ಕಾರ್ಯವನ್ನು ವೈವಾಹಿಕ ಜೀವನೋಗಾದಿ ಶುಭ ಕಾರ್ಯ ಸಂದರ್ಭಗಳು ಹಲವಾರು ಧಾರ್ಮಿಕವಾದ ಕಾರ್ಯಕ್ರಮದ ಮಕ್ಕಳು ಸಂಕಲ್ಪ ಮತ್ತು ನನಾಥ ಕಾರ್ಯಕ್ರಮ ಆವರಣಿ ಇಂಥ ಏನ ಶನೀಶ್ವರ ದೇವರನ್ನು ಪೂಜೆ ಮಾಡ್ತಾರೆ. ಈ ಜಾಗದಲ್ಲಿ ದೇವತಾನ ಕಾರ್ಯಕ್ರಮ ಕೃತಿಕಾ ಮುಖಾಂತರವಾದ ಗಣಪತಿಯವರೆಲ್ಲ ಕಲಶ ಮುಖಾಂತರವಾದ ಶನೀಶ್ವರ ದೇವರನ್ನ ಪಲ್ಲಿರನ್ನು ಪ್ರತಿಷ್ಠೆ ನಿರ್ವಿಘ್ನವಾದ ಆಪಿಲಕ್ಕ ಗಣಪತಿ ದೇವರು ಪರಿಪೂರ್ಣವಾದ ಅನುಗ್ರಹ ಮತ್ತು ಆದಿಂದ ಅಂತ್ಯಮತ ಈ ಗ್ರಂಥವು ಪಾರಾಯಣವು ಓದುವಲ್ಲಿ ಮರ್ಯಾದದಲ್ಲಿ ಕಲಶಾರೂಢ ಶನೀಶ್ವರ ದೇವರು ಕಲಶದ ಇತ್ಯಾದಿ ಪುಣ್ಯಪ್ರದವಾದ ಈ ಗ್ರಂಥವು ತನ್ನ ಸನ್ನಿಧಾನ ಸ್ವೀಕಾರ ಮತ್ತು ಗ್ರಂಥದ ಫಲದಾದವುಗಳ ಯಜಮಾನವರ್ಗವು ಅಂಜನೆ ಬಳ ಬಂಧು ಬಳಗವು ಅಂಜನೆ ಭಕ್ತವರ್ಗವು ಪ್ರಸನ್ನ ಪ್ರಸನ್ನ ಕಾಲ ಪ್ರಸನ್ನಾನುಗ್ರಹ ಪರಬೋಣ ಕಲಶದ ಆರೂಢರಾವರು ಬಂದು ಪೂಜೆಯ ಪ್ರಾರಂಭ ಕಾಡು ಮಾತಾ ಭಕ್ತರನ್ನು ಸೇವೆ ಮಾಡ್ತಾರೆ. ಈ ಒಂದು ಧರ್ಮ ಕಾರ್ಯವು ನಮ್ಮ ಊಟ ಗ್ರಾಮದೇವರು ಗ್ರಾಮಾದಿ ದೇವರು ನಮ್ಮ ಸತ್ಯದೇವನ ನಮ್ಮ ಗುರುವಿಗೆ ಪರಿಪೂರ್ಣವಾಗಿ ಅನುಗ್ರಹ ಮಾಡಿಕೊಂಡು ಬಂದು ಪೂಜಾರಂಭ ಕಾಡು ಮಾತು ಭಕ್ತರನ್ನ ಪ್ರಾರ್ಥನೆ. ಸ್ವಾಗತ. ಶನೀಶ್ವರ ದೇವರ ಪಾದಾರಂಭಕ್ಕೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದಾರಂಭಕ್ಕೆ ಗೋವಿಂದಾನಿ ಗೋವಿಂದ, ಈಶ್ವರಿ ಅಮ್ಮ ದೇವರ ಪಾದಾರಂಭಕ್ಕೆ ಗೋವಿಂದಾನಿ ಗೋವಿಂದ. ಗಜಮುಖದವಗೆ ಗಣಪಗೆ ಚೆಲ್ವತಿ ಜಗ ವಂದಿತನಿ ಭಾರತಿ ಎತ್ತೀರಿ. ಗಜಮುಖದವಗೆ ಗಣಪಗೆ ತೆಂಗಿನಕಾಯಿ ಕಡಲೆಯು ಎಳ್ಳುಂಡೋಳಿಗೆ ಕಪ್ಪು ಮೆಲ್ಲುವವಗೆ ಬೆಳ್ಳಿಯ ಹುರಿಗೆಜ್ಜೆಗಳ ಕಟ್ಟಿ ಕುಣಿಯುವ ಡೊಳ್ಳಿನ ಗಣಪಗಾರತಿ ಎತ್ತೀರೆ. ಗಜಮುಖದವಗೆ ಗಣಪಗೆ ದೇವತೆಗಳ ಕೈಯ ಕಪ್ಪವ ತುಂಬಗೆ ಭಾವಾಗ್ನಿಯಂದದಿ ಮೆರೆವರೆಗೆ ಆವಾಗ ಭಕ್ತರು ನೆನೆದ ಇಷ್ಟಾರ್ಥವ ಈವ ಗಣೇಶಗಾರತಿ ಎತ್ತೀರೆ. ಗಜಮುಖದವಗೆ ಗಣಪಗೆ ಕರದೊಳು ಪರಶು ಪಾಶಾಂಕುಶಧಾರಗೆ ಹರುಷರಿ ಭಜಗ ಪೊರೆವರೆಗೆ ಪುರಕ ಪುರ ವಿಭೂಷಣ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತೀರೆ. ಗಜಮುಖದವಗೆ ಗಣಪತಿ ಶನಿದೇವರು ಕಲಶ ಮಧ್ಯೆ ಬಿತ್ತೊಂದು ಈ ಕಥೆನ ಕೇಳುವರು ಪನ್ಪಿನ ಚಿತ್ತನ ಒಂದು ನಂಬುಳಿಗೆ. ಶನಿದೇವರನ್ನ ಕಥೆನ ಕೇಂದ್ರ ದಾನೆ ಫಲ ಪನ್ಪಿನೇನು ಇಡೀ ಕಥೆನ ಕೇಂದ್ರ ನಿಕ್ಲಿಗೆ ಅರ್ಥ ಆಪುಂಡು. ಕಲಿಯುಗ ವರದೆಯಾಯಿನ ಚಿತ್ತನ ಚಿನ್ಮಯದಾಸರ ವರೆಗಿನ ಪವಿತ್ರವಾಯಿನ ಚಿತ್ತನ ಶನಿದೇವರನ್ನ ಆ ಕಥೆ ವಿಕ್ರಮಾದಿತ್ಯ ಚರಿತ್ರೆ ನೆನೆ ಇತ್ತೆ ನಮ್ಮ ಪ್ರಾರಂಭ ಮಲ್ತೊಂದುಲ್ಲ. ಕಥಾ ಪ್ರಾರಂಭ ಮಲ್ಪರೆ ಭಾಗವತೆರಡ ಅನುಮತಿನ ಕೇಳೊಂದುಲ್ಲ. ಶ್ರೀರಾಮ ರಘುರಾಮ ಕೌಸಲ್ಯ ರಾಮ ಶ್ರೀರಾಮ ರಘುರಾಮ ಕೌಸಲ್ಯ ರಾಮ ಕಾಮತಂಪನೇನು ಭಕ್ತ ಜನ ಪ್ರೇಮ ಕಾಮಜ ವರದನೆ ಸ್ವಾಮಿ ಶ್ರೀರಾಮ ಕಾಮಿತಾರ್ಥಗಳ ಕೊಡುವ ಕಾಮಪಿತ ಶ್ಯಾಮ ಶ್ರೀರಾಮ ರಘುರಾಮ. ಅಂಬುರುಗದ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಲಿ ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡ ಮಡುತ ವರ್ಣಿಪೆನಿ ಕಥಾಮೃತವಂ. ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮಿ ಮುನಿ. ಆ ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮಿ ಮುನಿ. ಲಲಿತವಾಗಿ ಉಜ್ಜಯಿನಿ ಎಂಬ ಪಟ್ಟಣಕ್ಕೆ ತಾನು ಕಲ್ಜಿಗದ ವೀರ ವಿಕ್ರಮಾದಿತ್ಯಗ ಗೆಲ್ಮೆನಾವಡು ಪನ್ಪಿನ ಪಾತೆರ ನಾಲ್ಕಡೆಡ್ದಲ ಕೇಂದ್ರದ ವರ್ಪಿನಂಚಿನ ಈ ಪರ್ವಕಾಲುಡು ಸಂತೋಷಡು ಸಿಂಹಾಸನನು ಏರ್ದು ಕುಲ್ಲಿ ಲೆಕ್ಕ ಅಂಡು ಬಲವಂತೆ ಬಂಪಿನ ಪಾತೆರನು ಎಂಕಕಲು ಪನುಡುಂದಾಂಡ ಐತ ಹಿನ್ನೆಲೆಡುಪ್ಪುನ ವಿಚಾರದಾನೆ. ಮಂದೆದ ಬಲ ಉಂಡು, ಪಣವುದ ಬಲ ಉಂಡು, ಅತ್ತುಂದಾಂಡ ಬೇತೆ ಬೇತೆ ಬಲಯನಡ ಉಂಡು ಬಂಪಿನ ಕಾರುಣಗಾದತ್ತು. ಲೋಕಡು ಸರ್ವಸಾಮಾನ್ಯವಾಯಿನ ನರಮಾನ್ಯರಿಗೆ ತಿಕ್ಕಮ್ಮನಂಚಿನ ವಿಶೇಷವಾಯಿನ ಒಂಜಿ ಬಲದಾನೆ ಉಂಡ. ಆ ದೈವ ಬಲನು ವಿಕ್ರಮಾದಿತ್ಯ ಸಂಪ್ರಾಪ್ತಿ ಮಲ್ತೊಂದೇ ಪಂಪಿನ ಕಾರಣಗಾದೆ ಅಕಲು ಬಲವಂತೆ ಪಂಪುನಂಚಿನ ಪುದರಡಿ ಎನ್ನನಲ್ಲಿ ತೊಂದುಳ್ಳೇರಿ. ದೇವಲೋಕದ ದೇವಸಭೆಗೆ ಪೋದು ದೇವ ನರ್ತಕಿಯರ್ನ ನಡುಟು ನಡತನ ಬಾರಿ ಮಲ್ಲ ಒಂಜಿ ಸೋಡು ಪಾಡುದ ಲೇಸು. ರಂಭ ಊರ್ವಶಿಯರ ಅಕೇರಿಗೆ ಒರಿದು ಏರು ಬಿಗಿನ ನರ್ತಕಿ ಪಂಪಿನ ತೀರ್ಪುನು ಕೊರಿಯರೆ ನಾಲು ವೇದ ಆದಿಶಾಸ್ತ್ರ ಪದ್ನೆನ್ಮ ಪುರಾಣ ಅಜಿಪತ್ತನಾಲು ವಿದ್ಯೆನು ತೆರಿನಂಚಿತ್ತನ ವಿಕ್ರಮಾದಿತ್ಯನೇ ಸರಿಯಾಯಿನಂಚಿತ್ತನ ವ್ಯಕ್ತಿತ್ವ ಪಂಡದು ಅಕಲಿಯಂಕ ಲೆಪ್ಪುಕೊರ್ನೆತ್ತ ಪರಿಣಾಮವಾದು ದೇವಹಂಸದ ಬೆರಿಪತ್ತದು ದೇವಲೋಕಗು ಪೋದು ಆ ಸಭೆಟು ಯಾನು ತೀರ್ಪು ಕೊರ್ನಾಯಿ. ಯಾನು ಕೊರ್ನ ತೀರ್ಪು ದೇವತೆಲೆಗೆ ಸನ್ಮಂತಾಂಡು. ವಿಶೇಷವಾದ ವಿಶ್ವಕರ್ಮ ದೇವರು ನಿರ್ಮಾಣ ಮಲ್ತಿನ ಶಿವದೇವರನ ಅನುಗ್ರಹಡು ತಿಕ್ಕಿನಂಚಿನ ಮಯೂರ ಸಿಂಹಾಸನ ಪಂಪಿನಂಚಿನ ಸಿಂಹಾಸನನು ಭೂಮಿಗೆ ಕೊನಪುನಂಚಿತ್ತನ ಯೋಗ್ಯತೆ ದೈವ ಬಲುಡ್ದಾದು ಇಂಕ ತಿಕ್ಕನವು. ನನೊಂಜಿ ಮರ್ಗಿಂಡ ಆಲೋಚನೆ ಮಲ್ಪುನುಂದಾಂಡ 2000 ವರ್ಷದ ದೀರ್ಘಕಾಲೀನವಾಯಿನ ಆಯುಷ್ಯನು ಅಪ್ಪೆ ಮಾಂಕಾಳ್ದಿನ ಅನುಗ್ರಹುಡಿಯಾನು ಪಡೆವಂಡೆ. ಭೂಮಿ ಲೋಕೊಡಿತ್ತಿನ ನರಮಾನ್ಯರಿಗೆ ಆಯುಷ್ಯ ಏತೆಂದು ಕೇಂಡ ಶಾಸ್ತ್ರೊಡೇ ಕೊಂಜಿ ಉಲ್ಲೇಖ ಉಂಡು. ಕುರುವನ್ನೇಹ ಕರ್ಮಾಣಿ ಜಿಜಿ ವಿಶೇಷತ್ ಶತಂ ಸಮಾಂದ್ 100 ವರ್ಷದ ಆಯುಷ್ಯಗೆ ನರಮಾನ್ಯಗೆ ಐತ ಉಲೈಡ್ ಕೆಲವರು ಸೈಯರ್ಲ ಯಾರು ಅಂಚಿನ ಅದೃಷ್ಟವಂತರು 100 ಕಡತದ ಬದುಕಿರ್ಲ ಯಾರು. ಆಂಡ 100 ವರ್ಷ ಒಂಜಿ ಮಾನದಂಡ. ಆಂಡ ಎಂಕ್ 2000 ವರ್ಷ ಇಂಚ ತಿಕ್ಕಂಡು ಅವು ಕಾಳಿಕಾದೇವಿನ ಅನುಗ್ರಹ. ಕಾಪಾಲಿಕೆ ಪಂಪಿನಂಚಿತ್ತನಾಯೇ ನನ್ನ ಮೋಸಡು ಕೆರಿಯರೆ ತುಯೇ ಬೇತಾಳನ ಅನುಗ್ರಹದಾದಿಯಾನು ಬದುಕದುವರಿಯೇ ಮುಳ್ಳು ಮುತ್ತುಗದ ಮರಟು ನೇಲೊಂದಿತ್ತಿನಂಚಿನ ಬೇತಾಳನ ಪತ್ತದ ಕನೆಯರೆ ಕಾಪಾಲಿಕೆ ಪನ್ನ ಪೊರ್ತುಡು ಆಯನ ನಿಜಗುಟ್ಟುಡು ಏನಡ ತೆರಿಪಾದು ಯಾನ ಸೈಯುಡಾಯಿನ ಜಾಗಡು ಅಯಸೈಪು ಲೆಕ್ಕ ಮಲ್ತನ ಬೇತಾಳಗೆ ಯಾನ ಏಪಲ ಚಿರಋಣಿ ಆದುಲ್ಲೆ. ಇಂಕೊಂಜಿ 24 ಪ್ರಶ್ನೆ ಕೇಂಡಿದು ಎನ್ನ ಸತ್ವ ಪರೀಕ್ಷೆ ಮಲ್ತದು ಎನ್ನ ಜೀವನ ಒರಿಪಾಯಿನಾಯ ಬೇತಾಳಿ. ಇನಿ ಲೋಕಡು ಬಾರಿ ಮಲ್ಲ ಪ್ರಸಿದ್ಧಿ ಉಂಡು ವಿಕ್ರಮ ಬೇತಾಳ ಕತೆಗಳು. ಆಯ ಬಂತೀನಿ 24 ಮಾತ್ರೆ ಐಕೆ ಕೆಲವರು ಸೇರ್ಸಾದನ್ನು ನಾವು ಏತ ಮಲ್ಲಾಪುನುಂದವು ದೇವರಿಗೆ ಗೊತ್ತು. ಅಂಡ ಈ ಬಗೆಟ್ ಇನಿ ಲೋಕಡು ಮಾನಾದಿಗೆನ ಪಡೆ ಒಂದು ಲಲಿತವಾಯಿನಂಚಿನ ಇಂಕಲ್ನ ಈ ಉಜ್ಜಯಿನಿ ಆಳ್ವಿಕೆನ ಮಲ್ತೊಂದುಲ್ಲೆ. ದಾಯ ಲಲಿತವಾಯಿನ ಉಜ್ಜಯಿನಿಂದ ಬನುಡು ವಿಶೇಷವಾದ ಶಿವದೇವರು ತ್ರಿಪುರ ಮಥನನು ಮಲ್ಪುನಗ ಆ ತ್ರಿಪುರಾಸುರನ ಕಿರ್ನ ನಿಂಪುಗು ಬೋಡಾದ ಗೆಲ್ಮೆನದ ನಿಂಪುಗು ಬೋಡಾದ ಉಂಡಾಯಿನಂಚಿತ್ತನ ಒಂಜಿ ಪುಣ್ಯದ ಊರುಗೆ ಇಂಕಲ್ನ ಅಂಚ ಉಜ್ಜಯಿನಿ ಉತ್ಕೃಷ್ಟವಾಯಿನ ಜಯನು ಪಡೆಯಿ ನಡೆದಾದು ಪವಿತ್ರವಾಯಿನಂಚಿತ್ತನ ದ್ವಾದಶ ಜ್ಯೋತಿರ್ಲಿಂಗುಲಿಡು ಉಂಜಾಯಿನಂಚಿತ್ತನ ಕ್ಷೇತ್ರ ಇಂಕಲ್ನ ಉಜ್ಜಯಿನಿ. ಅಪ್ಪ ಮಾಂಕಾಲಿನ ದಿವ್ಯ ಸನ್ನಿಧಾನ ಮೂಲುಂಡು. ನರಹರಿನ ಭಕ್ತೆಯಾದ ಯಾನುಲ್ಲೆ ಇರುತ್ತಲಿರುವನು ಶೂರ ವಿಕ್ರಮ ನರಹರಿಯ ಭಜನೆಯನ್ನು ಮಾಡುತ್ತ ಶೈವ ಶಾಕ್ತೇಯ ವೈಷ್ಣವ ಮೂಜಿ ಧರ್ಮದ ಸಂಗಮ ಜಾಗವು ಒಂದು ಕೇಂಡ ಅವು ಉಜ್ಜಯಿನಿ. ಕರಿ ತುರಗ ಪಾಯ್ದಳದ ಸೇನೆ ಚತುರಂಗ ಸೇನಾ ಸಮೇತವಾದ ಇನಿ 54 ದೇಶದ ಅರಸುಲೆಗೆ ಚಕ್ರವರ್ತಿಯಾದ ಮೇರೆ ಒಂದುಲ್ಲೆ. ಚಂದ್ರಶರ್ಮೆ ಪಂಪುನಂಚಿತ್ತನ ಬ್ರಾಣನ ಮಗೆಯಾಂಡಲ ಆನಿಕಾಲುಡು ಈ ಪುಣ್ಯದ ಮಣ್ಣಿಗೆ ಬತ್ತನಾರು ಮುಲ್ಪ 4 ವರ್ಣೋಡ್ದು 4 ಜನನು ಮದಿಮಾಯರಿಗೆ ಐಟ ಕ್ಷತ್ರಿಯಾಣಿ ಆಯಿನಂಚಿತ್ತನ ಭುಜಕೀರ್ತಿರಾಯರ್ನ ಮಗಳಾಯಿನಂಚಿತ್ತನ ಧರಣಿ ಮೋಹಿನಿ ದೇವಿನ ಗರ್ಭೊಡ್ದು ಪುಟುದು ಬತ್ತನಂಚಿತ್ತನ ಎಂಕೀನಿ ಸಿಂಹಾಸನಡು ಕುಲ್ಲುನ ಯೋಗ ತಿಕ್ಕಂಡ ಮುಕುಲು ಮಾತ ಬೀರೆ ವಿಕ್ರಮೇಂದ್ರ ಪನ್ನಗ ಸಂತೋಷ ಪಡೆಯರೆ ಇಂಕ ಬಾರಿ ಅಭಿಮಾನ ಒಂದುಂಡು. ಅಂಚಂದು ಇನಿತ ದಿನ ವಿಶೇಷನ ಆಲೋಚನೆ ಮಲ್ಪುನಗ ನಡತೊಂದುಂಡು ನವರಾತ್ರಿದ ಪರ್ವಕಾಲ ಅವೆಟ್ಲ ವಿಜಯದಶಮಿದ ಪುಣ್ಯ ದಿನ ಎನ್ನ ಮಗೆಯಾಯಿನಂಚಿತ್ತನ ಕಂಠೀರವನ ಪುಟ್ಟು ಪರ್ಬದ ದಿನ ಒಳ್ಳೆ ಒಂಜಿ ಉಚ್ಚ ಯಾಪುನುಂದಾಂಡಲ ಅತುಂದಾಂಡ ಪರ್ವಕಾಲ ಇತ್ತಿಂಡಲ ಎನ್ನ ಆಸ್ಥಾನಡು ಒಂಜಿ ಜ್ಞಾನಸತ್ರ ಪನ್ಪುನವು ನಡಪುಂಡು. ಅಪಕಾಂಡ ಇನಿತ ಜ್ಞಾನಸತ್ರದ ವಿಷಯದಾನೆ ಇಂಚ ಆಲೋಚನೆ ಮಲ್ಪುನಗ ಕೊಂಡ ಕೆಬಿ ಮಲ್ತದು ಕೆಂಡೊಂಡೆ ಪಂಡಿತರು ಪಂಪಿನ ಪಾತರ ಕೆಬಿಕು ಬೂರೊಂದುಂಡು. ನವಗ್ರಹರ್ನ ಬಗ್ಗೆ ಚರ್ಚೆ ಮಲ್ತೊಂದುಲ್ಲೇರಿ ಅಂಚಿ ಇಂಚಿ ಬೇತೆ ವಿಷಯ ನಾಡುನ ಅಗತ್ಯಜ್ಜಿ ನವರಾತ್ರಿ ನವಗ್ರಹರ್ನ ವಿಷಯನೇ ಪ್ರಧಾನ ಆವುಡು ಅಂಚಾದು ಆ ಪಂಡಿತರನೇ ಲೆತ್ತ ಪಾತಿರುವೆ. ಓ ದೇವ ಪ್ರಾಣರೇ ದೇವ ಬ್ರಾಹ್ಮಣರಾದ ಪಂಡ ದೇವ ಬ್ರಾಹ್ಮಣರಾದ ಪಂಡಿತರ ಪೀಳಿ. ಓ ದೇವ ಪ್ರಾಣರೇ, ನುವೆ ಪುದರಡನಿಕ್ಲನೆ ಲೆಪ್ಪಡುಂದಾಂಡಲ ಬಲವಾಯಿನಂಚಿನ ಒಂಜಿ ಕಾರಣ ಉಂಡು. ದೇವರನು ಪ್ರತ್ಯಕ್ಷವಾದ ನಂಗೆ ಈ ಭೂಮಿಡು ತುಯ್ಯರೆ ಸಾಧ್ಯ ಆಪುಜಿ, ಅವುಲಾಯಿ ಕಲಿಯುಗಡಂತೂ ಸಾಧ್ಯನೇ ಇಜ್ಜಿ. ಅಪಗಾಂಡ ದೇವರೇ ಪಂಪಿನಂಚಿತ್ತನ ಶಕ್ತಿನ ಎಂಚ ತೆರೆಯರು, ಎಂಚ ತುಯ್ಯರು ನಮ್ಮ ಹಿರಿಯಾಕಲು. ಆಜಂದಿನ ತೋಜಂದಿನ ಮಾಜಂದಿನ ಪುರ್ಕಂದಿನ ಸಿರ್ಕಂದಿನ ನೀಡಿ ಕೈಕ ಎಕ್ಕಂದಿನ ಮಾಮಲ್ಲವಾಯಿನ ಒಂಜಿ ಶಕ್ತಿ. ಅಂಚಿನ ದೇವರನ್ನು ತುಯ್ಯರೆ ಕೆಲವೊಂದು ಪ್ರತೀಕೊಲೆನು ತೆರಿಪಾಯರು. ಗರುಡಡ ದೇವರನು ತುವಲಿ ಬಾನುಡು ರಾಪುನಂಚಿನ ಪಕ್ಕಿಲೆಡ ಪನ್ಪಿನ ಒಂಜಿ ನೆಲೆ ಅಂಡ ಭೂಮಿಡು ಪರಪನಂಚಿತ್ತನ ಸರೀಸೃಪ ಜಂತುಲು ಅವೆಟ್ ಬೇತೆ ಉವೇ ಜಂತುಲೆಟ್ಲ ದೇವರನ್ನು ತುಯ್ಯರಾಯಿಜಿ, ಆಂಡ ನಾಗಡ ದೇವರನ್ನು ತುಲೆ ಎಂದು ಪಂಡೇರಿ. ಚತುಷ್ಪಾದಿ ಪ್ರಾಣಿಲು ಉಪ್ಪರೆ ಏಡುಂಡು, ಆನೆ ಉಂಡು, ಸಿಂಹ ಉಂಡು, ಪಿಲಿ ಉಂಡು, ಇಂದೆಟ್ ವೈಟ್ಲ ದೇವರನ್ನು ತುಯ್ಯರಾಯಿಜಿ. ಆಂಡ ತುಯ್ಯರೆ ಸಾಧ್ಯಾಪನ ವೈಟೆಂದು ಕೆಂಡ ಗೋವುಡ ಮಾತ್ರೆ ಗಾವೋ ವಿಶ್ವಸ್ಯ ಮಾತರಂ. ಅಂಚನೆ ರಡ್ಡು ಕಾರದ ನರಮಾನ್ಯರು ಮಾತೆರ್ಲ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಂದು ಪನ್ಪಿನಲ್ಪ ಮಾತೆರ್ಲ ನರಮಾನ್ಯರೇ. ಆಂಡ ಬ್ರಾಣರೆಡ ದೇವರನ್ನು ತೂಲೆ ಎಂದು ಪಂಡಿರಿ. ಬ್ರಾಹ್ಮಣೋ ಮಮ ದೇವತ ಅಂಚಾದೆ ದೇವ ಬ್ರಾಣರೇ ಎಂದು ಲೆತ್ತೀನಿ. ನವಗ್ರಹರನ ಬಗ್ಗೆ ಅದ್ಭುತವಾಯಿನ ಚರ್ಚೆನು ಮಲ್ತೊಂದುಲ್ಲಾರು. ನಿಕಲು ಮಾತೆರ್ಲ ಘನ ವಿದ್ವಾಂಸರೆಂದು ಗೊತ್ತುಂಡು. ನವರಾತ್ರದ ಪರ್ವಕಾಲಡು ಇನ್ನಿಂದನೇ ವಿಷಯವಾದ ದೀನಿದಾಯ ಎಂದು ಕೇಂಡ ಮಕ್ಕಳಿಗೆ ವಿಶೇಷವಾದ ಒಂದು ತಿಳುವಳಿಕೆ ಬರುಡು, ಅವೆತ ಒಟ್ಟಿಗೆ ಒಂದು ಅನುಗ್ರಹಲ ಪ್ರಾಪ್ತಿಯಾವುಡು. ಕಲಿಯುಗಡು ವಾ ಗ್ರಹನು ಆರಾಧನೆ ಮಲ್ತನಂದಾಂಡ ಊರಿನ ಮಾತಾಗ್ರಹರೆಡ್ದಲ ಹೆಚ್ಚಿನ ಒಂದು ಅನುಕೂಲತೆ ನಮ್ಮ ಪಡೆಯರೆ ಕಾರಣಾಪುಡು. ಸೂರ್ಯಾದಿ ನವಗ್ರಹರು ಮೇಷಾದಿ ಪದರಾಡು ರಾಶಿಯಲ್ಲಿ ಸಂಚಾರ ಮಲ್ಪನೆತ್ತ ಪರಿಣಾಮವಾದ ನರಮಾನ್ಯನ ಜೀವಿತಡು ಎರ್ತೆ ಜಪ್ಪೆಲು ಪನ್ಪಿನವು ಬರ್ಪುಡು ಒಂದು ಮಾತೆರೆಗಳ ಗೊತ್ತುಂಡು. ಕೆಲವು ಸರ್ತಿ ಜನಕುಲಿಗೆ ಒಂಜಿ ಅಭ್ಯಾಸ ಉಂಡು. ಅಕ್ಲು ಹಾಳಾಂಡ ನಿರ್ಪಣ ಎನ್ನ ಗ್ರಾಚಾರ ಎಡ್ಡೆ ಅಜ್ಜಿ ಆ ಎಡ್ಡೆ ಅಂದಕ್ಲೆ ನಾಲ ಹಿಡಿದು ಬರ್ಪುಜಿ ಎನ್ನ ಗ್ರಾಚಾರ ಎಡ್ಡೆ ಆತನು. ಹಾಳಾಯಿ ಕೂಡಲೇ ದೇವರಿಗೆ ಗ್ರಾಚಾರಗು ದೂರು ಪಾಡ್ನು. ನಿಜವಾದ ಅಂಡಲ ಗ್ರಾಚಾರುಡು ಗ್ರಹಿರಿ ದಾಲ ಮಲ್ಪುಜೀರು, ನಿಮಿತ್ತ ಮಾತ್ರೆ. ನಮ್ಮ ಮಲ್ತಿನ ಎಡ್ಡೆನ್ನ ಚಲ್ಲನ್ನ ಕುರಿಯರೆ ಕಾರಣಕರ್ತೆರು ಮಾತ್ರ. ಅಕ್ಲು ಎಡ್ಡೆ ಮಲ್ತನಾಯಕ ಹಾಳು ದೇಶಟ್ಲ ದಾಲ ಹಾಳಾಪುಜಿ. ದಯಪಂಡ ಎಡ್ ಹಾಳೆ ಪೂಜತ್ತ ಹಾಳೇ ಮಲ್ತನಾಯಕ ಹಾಳು ದೇಶಟ್ ಎಡ್ಡೆ ಕಾಯುಂಡು. ಅಂಚಾದೆ ಈ ಫಲನು ಕೊರ್ಪುನಕ್ಲು ಗ್ರಹರಿಂದ ಅನಗ ಅಕ್ಲವಾಯಿನಂಚಿತ್ತನ ಯೋಗ್ಯತೆಯನ್ನು ತುಳಿತು ತೂದು ಏರ ಬಿಗಿನ ಗ್ರಹ ನೀನು ನಿತ್ಯರ್ಥ ವರುಡು ಐಕ್ ಬಡಾದು ನಿಕ್ಲು ದುಂಬಾವುಡು ಒಂದು ಸುರೂಟು ನಿಕ್ಲ ಕೈ ಮುಗಿದು ಕೇಣುಂಗುಲ್ಲೇ. ಏರ್ಲ ಗಡಿಬಿಡಿ ಮಲ್ಪಡೆ, ನಿಧಾನವಾದ ಉರಿ ಉರಿ ಲಕ್ಕುದುಂತುದು ನಿಖಲ್ನವಾಯಿನ ವಿಚಾರ ಮಂಡನೆ ಮಲ್ಪುಲೆ. ರಾಜಗ್ರಹವು ಸೂರ್ಯ. ಓಹೋ. ರಾಜ ರಾಜನು ತೇಜ ಮೂಜಗತುಳು ಖ್ಯಾತ ಸಾಗರ ಜಗಿ ಮಾತು ಅವನ ಆತಿಸೋ ಜನಕ್ಕೆ ಬೇಡಿದವರ ಕೊಡುವ ಸರ್ವ ಸಿದ್ಧಿಯುಳ್ಳ ನಿರ್ಮಲ ಸೂರ್ಯ. ರಾಜಗ್ರಹವು ಸೂರ್ಯ ರಾಜರಾಜನು ತೇಜ. ವಕ್ತ ದಶಸಹಸ್ರೇಶು ಪನ್ಪಿನಂಚಿನ ಪಾತೆರ ಸತ್ಯ ಅಂದು ಪನ್ಪಿನವು ಪಂಡಿತರು ಪನ್ನಗ ಅನುಭವ ಒತ್ತುಂಡು. ಒರಿ ಒರಿ ಪಂಡಿತರ್ಲ ಲಕ್ಕದುಂತುದು ಅದ್ಭುತವಾಯಿನಂಚಿತ್ತಿನ ಅಕಲ್ನ ವಿಚಾರಧಾರಿನ ಮಂಡನೆ ಮಲ್ತೇರಿ. ಸುರೂಟು ಲಕ್ಕನಾರು ಸೂರ್ಯನ ಬಗ್ಗೆ ಬಂಡೇರಿ. ಪಗೆಲಡು ಬೊಲ್ಪು ಕೊರ್ಪುನಾರು ಏರೆಂದು ಕೇಂಡ ಸೂರ್ಯದೇವೇರಿ. ಪಿತೃಕಾರಕ ಏರೆಂದು ಕೇಂಡವು ಸೂರ್ಯದೇವೇರಿ. ಕರ್ಮಸಾಕ್ಷಿ ಏರೆಂದು ಕೇಂಡವು ಸೂರ್ಯದೇವೇರಿ. ಅಂಚಿತ್ತಿನ ಸೂರ್ಯದೇವರು ಬಿಗಿನ ಗ್ರಹ ರಾಜಗ್ರಹ ಅಂದು ಪನ್ಪಿನ ಪಾತಿರನು ಬನ್ನಡೆಗೆ ಸೂರ್ಯನ ಬಲವಂತೇನಿ ಆನ ಸಂತೋಷಡು ಒತ್ತೊಂಡೆ. ಆ ಕ್ಷಣೊಟೆ ನನುರೆ ಲಕ್ಕುದುಂತುದು ಬಂಡೊಂದುಲ್ಲಿರು. ಪಗೆಳಗು ಬೊಲ್ಪು ಕೊರ್ಪುನಾರು ಸೂರ್ಯ ಅಂದುಂದಾಂಡ ರಾತ್ರಿಡು ಬೊಲ್ಪು ಕೊರ್ಪುನಾರು ಚಂದ್ರದೇವಿರಿ. ಸೂರ್ಯದೇವರನ್ನ ಬೆಪ್ಪು ಸಿಕ್ಕಿನ ತನ್ನ ಪ್ರತಿಬಿಂಬಿತದು ಪ್ರಶಾಂತವಾದ ಲೋಕಗು ಬುಲ್ಪುನು ಕೊರ್ಪುನ ಚಂದ್ರೆ ತಂದಿಗರೇ ಪನ್ಪಿನ ಪುದರಡಿತ್ತಿನಾರು. ಓಷಧೀಶೇನರಿಗೆ ಪುದರುಂಡು ಮಾತೃಕಾರಕೆ ಎಂದು ಪಂಡದು ಆಯರು ಬಿಗಿನ ಗ್ರಹ ಅಂದು ಪಂಡದು ಕುಲ್ಲಿಯದು. ಚಂದ್ರನ ಬಲವಂತೇನಿ ಒತ್ತೊಂಡೆ. ಅವೆಡ್ತು ಬಕ್ಕಲಕ್ಕನಾರು ಮಂಗಳನ ಬಗ್ಗೆ ಬಾರಿ ಪೊರ್ಲುದ ವಿವರಣೆನು ಕೊರಿಯರು. ಅಂಗಾರಕ ಮಹಾಭಾಗ ಭಗವಾನ್ ಭಕ್ತವತ್ಸಲ ತ್ವಂ ನಮಾಮಿ ಮಮಾಶೇಷಂ ಋಣಮಾಶು ವಿನಾಶಾಯ ಚ. ಪುದರು ಮಾತ್ರ ಮಂಗಳೆ ಆಂಡಾಯನ ದೃಷ್ಟಿ ಪೂರ್ಣಂದಾಂಡ ಬಾರಿ ಕ್ರೂರ ದೃಷ್ಟಿಯವು. ವಿಶೇಷವಾದ ಪೊಣ್ಣು ಜೋಕ್ಲೆಗಾವಡು ಆನು ಜೋಕ್ಲೆಗಾವಡು ಮದಿಮೆ ಆಪುನ ಕಾಲುಡು ಭಾರಿ ಜಾಗೃತ ಆವಡು, ಜಾತಕ ಪರಿಶೀಲನೆ ಆವಡು, ಓಲಾಂಡಲ ಕುಜದೋಷ ಇತ್ತು ನಿಂದಾಂಡ ತೂದು ಮದಿಮೆ ಆವಡು, ಪ್ರಾಯಶ್ಚಿತ್ತ ಮಲ್ತೋನುಡು. ಏತು ಪ್ರಮಾಣದ ಕುಜದೋಷ ಉಂಡೈನು ತೂದು ಅವೇ ಪ್ರಮಾಣದ ಕುಜದೋಷ ಇತ್ತಿನ ಆಣನೇ ತೂದು ಪೊಣ್ಣಗ್, ಪೊಣ್ಣನು ತೂದು ಆಣಗ್. ಒಂದು ವೇಳೆ ಅಂಚ ಆಯಿಜಿಂದಾಂಡ ಸಂಸಾರ ಗಡಿಪುಜಿ ಪಂಪಿನ ಪಾತಿರನು ಪಂಡಿರಿ, ಕುಜದೋಷಗೂ ಪರಿಹಾರವನ್ನು ತೆರಿಪಾಯಿರಿ. ಕುಜನ ಬಲವಂತೇನಿ ನಾನು ಒತ್ತೊಂಡೆ. ಅವೆಡ್ದು ಬಕ್ಕ ಲಕ್ಕಿನಾರು ಬುಧಗ್ರಹದ ಬಗ್ಗೆ ವರ್ಣನೆ ಮಾಡ್ತೀರಿ. ಸೌಮ್ಯಂ ಸೌಮ್ಯ ಗುಣೋಪೇತಂ, ಬುದ್ಧಿಕಾರಕವಾಯಿನ ಚಿತ್ತನ ಗ್ರಹ. ವಿಶೇಷವಾದ ಸೂರ್ಯನೇ ಈ ಪ್ರಪಂಚಗೂ ಕೊನನಗ ಮಾರ್ತಾಂಡೇ ಪಂಪಿನ ಪುದರಡು ಕೊನೆಯರೆ ಕಾರಣವಾಯಿನ ಚಿತ್ತನ ಗ್ರಹಗೆ ಬುಧೆ. ಒಂಜಿ ಪೊರ್ತೋಡು ಅದಿತಿ ದೇವಿ ಸೂರ್ಯದೇವರನು ಕೆತ್ತಿದ ರೂಪಡು ಮಂಜುನಾರಾದು ಪುನ ಪೊರ್ತುಡು ದಾನಕೇನಿರ ಬಯರಿಗೆ ಬುಧೆ ಬ್ರಾಣಿ ಪೋಯಿನ ಪೊರ್ತುಡು ದಾನ್ನಾಪನಿತ್ತು ದಿಂಜಿನ ಬಂಜಿನಾರಿಗೆ ಬನ್ನಗ ಪನೀ ಕಡೆಸನು ಆತೇ ತಟ್ಟ ಅಲ್ಪನೆ ಶಾಪನೆ ಕೊರಿಯರಿಗೆ ನಿನ್ನ ಬಂಜಿಡಿತ್ತಿನ ಚಿತ್ತನ ತೆತ್ತಿ ಹಾಳಾದು ಪಾಡು, ಅವು ಮೃತಾದು ಪಾಡು. ಆಂಡ ಕಶ್ಯಪೆರು ಬತ್ತದ ಅನುಗ್ರಹವಂತರಿಗೆ ತೆತ್ತಿ ಹಾಳಾವಡು, ತೆತ್ತಿದ ಉಲೈತನ ಬಾಲೆ ಬದುಕಡು. ಅಂಚ ಮಾರ್ತಾಂಡೆ ಮೃತವಾಯಿನ ಅಂಡೋಡು ಪುಟ್ಟಿನ ಎಂಚ ಸೂರ್ಯಗಾಪು ತರುವ ಇದನಿಗೆ ಅಂಚಾದ ಬುಧನ ಬಲವಂತೆ ಎಂದು ಒತ್ತೊಂಡೆ. ಅವೆಡ್ದು ಬಕ್ಕ ಲಕ್ಕಿನಾರು ಗುರುನ ಬಗ್ಗೆ ಪಂಡೇರಿ. ಬಾರಿ ಗೌರವಡು ಗುರುನ ಬಗ್ಗೆ ಯಾರು ಪನ್ನಗ ಪ್ರತಿ ಊರಿನ ಒತ್ತೊನುಡೆ ಆಡೆ ಮುಟ್ಟದ ಎಡ್ಡೆ ವಿಷಯನೇ ಪಂಡೇರಿ. ಏರ್ನ ಜೀವನುಡೆ ಅವಡ ಇಲ್ಲು ಕಟ್ಟೊಡ್ಡ, ಮದಿಮೆ ಒಡ್ಡ, ಜಾಗದೆ ಪೊಡ್ಡ, ಬೇತ ವಾದ ಶೇಟಿ ಏತ ಅಡಿಮೇಲೆ ಬುರ್ನಲ ಆಪುಜು. ವಾ ಜ್ಯೋತಿಷಿಯರ್ ನಡಿಬಹುದು ಜಾತಕ ಕೊರ್ನಗಲ ಸುರೂತು ಉಪುನಾಗೆ ಆಪ ಗುರುದಶವ ಇದು ಬರ್ಪುನು ದಯ ಪಂಡ ಆತ ಅನುಗ್ರಹ ಕೊರ್ಪುನಂಚಿನ ಗ್ರಹ. ಗುರುನ ದೃಷ್ಟಿ ಪೂರ್ಣಾಂಡ ಯಥೇಚ್ಛವಾಯಿನಂಚಿತ್ತನ ಬೆಳವಣಿಗೆ ಲಾಪುನು ನಮ್ಮ ಬದುಕಡು ಪನ್ಪಿನ ಪಾತೆರುನು ಪಂಡಿರು. ಗುರುನು ಬಲವಂತೇನಿ ನಾನು ಒತ್ತೊಂಡೆ. ಅವೆಡ್ದ ಬಕ್ಕ ಲಕ್ಕನಾರು ಶುಕ್ರನ ಬಗ್ಗೆ ಬಂಡೇರಿ. ಬ್ರಾಣ ಕುಲಟು ಪುಟ್ಟುನಾರು ಅಂದಿಡ್ಲ ರಕ್ಕಸರಿಗೆ ಗುರುವಾಯಿರಿ. ಲೋಕಡು ದೇವತೆಲೆಗೆ ಬೃಹಸ್ಪತಿ ಅಂಡ ರಕ್ಕಸರಿಗೆ ಶುಕ್ರೆ. ಬೃಹಸ್ಪತಿಗೆ ಸರಿತುಲ್ಯಮಾದು ಐದು ಒಂಜಿ ಪಟ್ಟು ಮಿತ್ತದ ಯೋಗ್ಯತೆ ಮೆರಿಪುನಾರು ಶುಕ್ರೆ ಎಂದು ಬಂಡೇರಿ. ಸೈತ್ಯನಕ್ಲೇನ ಬದುಕಾವು ನಂಚಿನ ಮೃತ ಸಂಜೀವನ ವಿದ್ಯೆನು ಲೋಕಗು ಕೊನತನಾರು ಏರಿಂದು ಕೇಂಡವು ಶುಕ್ರಾಚಾರ್ಯರು. ಬಜೀ ಕನ್ನಡ ಬಾಣಮಂಡಲಡು ತುಯ್ಯರ ದಿಕ್ಕುನ ಗ್ರಹ ಇತ್ತುಂದಾಂಡ ಶುಕ್ರೆ. ಮಾತಾ ಗ್ರಹರ್ಲ ಪೂರ್ವರ್ದು ಪಶ್ಚಿಮಗು ತಿರುಗುವರಡ ಪಶ್ಚಿಮರ್ದು ಪೂರ್ವಗು ತಿರುಗುನ ಒಂಜಿ ಗ್ರಹ ಇತ್ತುಂದಾಂಡವು ಶುಕ್ರೆ. ಮಾತಾ ಗ್ರಹೊಟ್ಲ ಪೂರ್ವಡೇ ಸೂರ್ಯ ಉದಿಪುನು ಆಂಡ ಶುಕ್ರ ಗ್ರಹೊಟ್ಟು ಬೋದು ತುಂಡ ಪಡ್ಡೆ ಇಡೇ ಸೂರ್ಯ ಉದಿಪುನು. ದಯಕೆಂಡ ತಿರ್ಗುಣ್ಣೆ ಪೆದಂಬು ಪೆದಂಬುದಕ್ಲೇನು ಸರಿಮಲ್ಪು ಅಂದು ಪಿದಡ್ನಾರು ಬಲವಂತೆ. ವಿಶೇಷವಾದ ಕೆಲವರು ಉರುಡ್ದೊರಣೆ ಮಲ್ಲಕಲಾರುಂಡು, ಕೆಲವರು ಗೊತ್ತೇ ಪುಜಿ. ಕೆಲವು ದಿನೋಡು ತುಂಬು ದಟ್ಟದರಿ ಇದೆ ಉರುಡ್ದೊರಣೆ ಶ್ರೀಮಂತಿಕೆ. ಅಪಗ ಕೆಲವು ಪನ್ಪುನ ಪಾತೆರುಂಡು, ಹಾಗೆ ದಾನ್ನ ಶುಕ್ರದಶ ವೈದ್ಯನು ಪಂಡ ಕ್ಷಿಪ್ರ ಬಲ ಕೊರ್ಪುನಂಚಿತ್ತಿನ ಗ್ರಹ ಅಂದ ಅರ್ಥ. ಶುಕ್ರನ ಬಲವಂತೆಯನ್ನು ಒತ್ತೊಂದನೇ ತಟ್ಟು ಐದು ಬಕ್ಕ ಲಕ್ಕಿನಾರು ಒರಿಯೇ ರಡ್ಡು ಗ್ರಹದ ಬಗ್ಗೆ ವರ್ಣನೆ ಮಲ್ತೇರು. ಜನ ಕಮ್ಮಿ ಐನಿಕ್ ಉರಿಯ ಸುಧಾರಣೆ ಎತ್ತವು ಐಕೆ ಹಿನ್ನೆಲೆನೇ ಎಂಚೆನೆ. ಸ್ವರ್ಬಾನು ಬನ್ಪಿನ ಇವರಿ ರಕ್ಕಸೆ ರುಂಡ ಮುಂಡ ಬೇತೆ ಆದ ರಾಹುಕೇತು ಪನ್ಪಿನಂಚಿನ ಪುದರಡು ಗ್ರಹ ಮಾಲಿಕೆಗೆ ಸೇರೋಣ್ಣ ಅಮೃತ ಮಥನದ ಕತೆ ಬಂಡೇರಿ. ಅಮೃತ ಬರಡು ಪನ್ಪಿನಂಚಿತ್ತನ ಅಂಗಲಪ್ಪುಡು ಸ್ವರ್ಬಾನು ಪನ್ಪಿನ ಈ ದೇವತೆಲ್ನ ಪಂತುಡು ಏಸಬಗತದ ಕುಲ್ಲುನ ಪುರ್ತುಡು ಅಮೃತನು ಪಟ್ಟೊಂದು ಬತ್ತುನಂಚಿತ್ತನ ಆ ಮೋಹಿನಿ ಮೋಹಿನಿನ ಕೈಡಿದ ಅಮೃತದ ಬಿಂದು ಬಾಯಿಗು ಬೂರ್ನಗ ಸೂರ್ಯಚಂದ್ರನ ತೆರಿಪಾಯರಿಗೆ ಜನಪಗರ್ದು ಪಂತ್ಯ ಬೇತ ಆ ಪಂತ್ಯುಡ್ದು ಬತ್ತದು ಕುಲ್ದು ನಾಯಿ ರಕ್ಕಸೆ. ಆ ಕ್ಷಣೊಟ್ಟೆ ಕೈಟಿತ್ತಿನ ಸಟುಗೊಡೇರು ಆ ಮೋಹಿನಿ ದೇವಿ ತರಣೇ ಕಟ್ತೇರೆ. ಪರಿಣಾಮವಾದ ಅಮೃತದ ಬಿಂದು ಬಾಯಿಗೆ ಬೂರ್ ನೀಡಿದ ಅದು ರುಂಡ ಮುಂಡ ಜೀವಂತವಾದ ಒರಿ ನೀಡಿದು ದೇಹಿ ಎಂಕಲ್ನ ಪರಗತಿ ದಾನ ಎಂದು ಕೇನ್ನಗ ಬೋಲೆ ಬಾನಮಂಡಲನು ಸೇರುಲ್ನೆ ರಾಹುಕೇತು ಬಂಪಿನ ಪುದರಡು ಮೇರೆ ಒಲ್ನೆ. ವಿಶೇಷವಾದ ನಾಗನ ದೋಷ ಇತ್ತಿನಂದಾಂಡ ಐಕೆ ಕಾರಕೆ ಆದ ಕೇತು, ಭೂತ ಪ್ರೇತ ಪಿಶಾಚಿದದಾಲ ದೋಷ ಇತ್ತಿನಂದಾಂಡ ಅಲ್ಪ ರಾಹುನು ಗುರುತ ಮಲ್ಪುನ ಕ್ರಮ. ಈ ರೂಪುಡಕ್ಲ ಪ್ರಭಾವನು ಕೊರ್ಪುನಕ್ಲು ಪ್ರಭಾವಿ ಗ್ರಹಕುಲು ಒಂದು ಒತ್ತೊಂಡೆ. ಏಳು ಜನ ಪಂಡಿತರು ಎಣ್ಮ ಗ್ರಹದ ಬಗ್ಗೆ ಅದ್ಭುತವಾಯಿನ ವಿವರಣೆ ಪಂಡಿರು. ಬಾನಮಂಡಲನು ತೋಣುಂದಾಂಡ ಗ್ರಹ ಮಾಲಿಕೆಡನ ಒಂಜಿ ಗ್ರಹ ಒರಿದಳು. ಪಂಡಿತರ್ನ ಸಾಲು ತೂನಗ ಬುಕ್ಕೊರಿ ಪಂಡಿತರ್ಲ ಒರಿದೇರಿ ಲಕ್ಕದುಂತಿರುತ್ತಾ ದಾದ ಪಂಪೆರು ಕೊರ್ಕಂ. ಕೇಳು ವಿಕ್ರಮ, ಶನಿಯ ಮಹಿಮೆಯ ಪೇಳುವೆನು ಲಾಲಿಸು ವಿಕ್ರಮ. ಶನಿಯ ಮಹಿಮೆಯ ವಿಕ್ರಮ. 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 ಪಂಡಿತರೇ. ನವರಾತ್ರಿದ ಪರ್ವಕಾಲ. ನವಗ್ರಹದ ಬಗ್ಗೆ ಚಿಂತನೆ. ಎಣ್ಮ ಗ್ರಹದ ಬಗ್ಗೆ ವಿಶೇಷವಾಯಿನ ಪಂಡಿತೇರ್ನಕುಲು ಮಂಡನೆ ಮಲ್ತೇರು. ಆನಂದ್. ತೀರ್ಪುಗೋಡು ನನ್ನ ಒಂಜಿ ಗ್ರಹ ಉಂಟು. ಆನಂದ್. ಅವೇ ಶನಿ ಗ್ರಹ. ಐತ ಬಗ್ಗೆ ಒಂಜಿ ರಡ್ಡು ಪಾತೇರ. ಇಂಚ. ಧರ್ಮನು ಸ್ಥಿರಮಲ್ಪರ ಬೋಡಾದೇ ಶನಿನ ಪುಟ್ಟಾತೀನಿ. ನಾರಾಯಣ ದೇವರನ ಸಂಕಲ್ಪಡೇ ಬುಡಿನ ಬಾಲೆ. ಸೂರ್ಯದೇವರನಲ್ಲ ಛಾಯಾದೇವರನಲ್ಲ ಪಾತ್ರಡೇ ಪುಡಿನಂಚಿನ ಬಾಲೆ. ತೆತ್ತ ರೂಪ ಎಂಚ ಅಂದಕೆಂಡ. ಇಂಚ. ಕಪ್ಪು ರೂಪ, ಕೆಂಪು ಕಣ್ಣು, ನೆರ್ಪ ಕೂದಲು, ಆಜಾನುಬಾಹುವಾಯಿನಂಚಿನ ಶರೀರ. ಕಕ್ಕೆನೇ ತನ್ನ ವಾಹನ. ಆಂಡ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಅಂದೊಂಜಿ ಪಂಡೆ ಅನುಪಾತ್ಯರ. ಅಂದಪ್ಪ. ಬಾಕಿ ಗ್ರಹಕ್ಕೂ ಉಪ್ಪಂದಿನ ಈ ಗ್ರಹಕ್ಕೆ ವಿಶೇಷವಾದಿತ್ತಿನಂಚಿನ ಒಂಜಿ ವಿಶೇಷ ದಾಂದ ಕೆಂಡ ಮಹಿಮೆ. ಈತ್ನೇಟ ಬನ್ನಕ್ಲಿ ಏರ್ಲ ಮಹಿಮೆ ಎಂದು ಬಣ್ಣದ ಒತ್ತುದು ಬಂತು ಜೇರು. ವಾ ಗ್ರಹಕ್ಲ ಮಹಿಮೆ ಇಜ್ಜಿ. ಅಂಡ ಮಹಿಮೆ ದಾದಾ ಅಂದಕೆಂಡ ದೃಷ್ಟಿ ಚಮತ್ಕಾರನೇ ಮಹಿಮೆ. ದೃಷ್ಟಿ ಚಮತ್ಕಾರ. ಅನ್ನ ನಂಗೆ ಮಾತ್ರ ರಡ್ಡು ಕಣ್ಣು ಉಂಡು. ಅಂಡ ನಮ್ಮ ದೃಷ್ಟಿ ಒಂಜೆ ತೂಪಿನ ಒಂಜೇ ಕೊಡಿ. ಅಂಡ ಶನಿ ಕಂಚತ್ ರಡ್ಡು ಕಣ್ಣುಗೆ ರಡ್ಡು ದೃಷ್ಟಿ. ಕೋಪ ದೃಷ್ಟಿ, ಶಾಂತ ದೃಷ್ಟಿ ಪನ್ಪಿನ ರಡ್ಡು ದೃಷ್ಟಿಲು. ಆಯ್ತಾ, ಪರಿಣಾಮ ದಾದ ಅಂದಕೆಂಡ ಕೋಪ ದೃಷ್ಟಿ ತೂಣುಂದಾಂಡ ಶನಿ ಗೊತ್ತುದ ಅಂತಿನಂಚಿನ ಕಷ್ಟ. ಪಂಡ ಎಣ್ಣೆರ್ನೇ ಸಾಧ್ಯ ಇಜ್ಜಿ. ಇಂಚಾಲ ಒಂಜಿ ಪ್ರಪಂಚ ಉಂಡಾ ಪನ್ಪಿನ ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆ ಮೂಡುನಂಚಿನ ಸಂದರ್ಭ. ಶನಿ ಮಲ್ತದ ಬಾಡ್ವಿ. ಶಾಂತ ದೃಷ್ಟಿ ತೋಣುಂದಾಂಡ ಶಾಂತುಡ್ದು ಉಂಡ. ಗೊತ್ತುದ ಅಂತಿನಂಚಿನ ಸುಖ. ಅವಲ ಅಂಚಿನ ನಿರೀಕ್ಷೆಗೆ ಮೀರಿದ ತಿಕ್ಕುಂಡು. ಇನ್ನು ಇತೇ ತಿಕ್కుంದು ನಂಗೆ ಆಲೋಚನೆ ಅಪ್ಪುಂಡು. ಅನ್ನಂದು. ಅವನು ಬೊಕ್ಕ ಜಾಸ್ತಿ ತಿಕ್ಕುಂಡು. ಅವು ನಮ್ಮ ನಿರೀಕ್ಷೆಗೆ ಮೀರ್ನ. ಶನಿನ ಅನುಗ್ರಹ ಪೂರ್ಣ ಬೋಡು. ಬೋಡು. ಅವು ಶಾಂತ ದೃಷ್ಟಿದ ಪರಿಣಾಮ. ಅಂಚಾದಿ ನವಗ್ರಹರು ಮಹಿಮಾನ್ವಿತೆ ಆಯನಂಚಿನ ಯುಗಾಧಿಪತಿ ಆಯನಂಚಿನ ಶನಿಯೇ ಶ್ರೇಷ್ಠ ಗ್ರಹ ಅಂದೆ ಅನ್ನವಾದ. ಭಾರೀ ಪೊರುಳುಡು ಕಿರಿದರುಳು ಪಿರಿದರ್ಥಮಂದು ಪನ್ಪಿ ಲೆಕ್ಕನೆ ಶನಿನ ಮಹಿಮೆ ಎಂದು ಪಂಡರು. ಅಂದ್. ರೂಪದ ಬಗ್ಗೆ ವರ್ಣನೆ ಕೊರಿಯರು. ಅಂಚನೆ ಕಲೆಕಾರ್ಮಿಕ ಪ್ರಭಾವ ಅಂದೆತ ಬಗ್ಗೆ ಮಾತ ವಿವರಣೆ ಕೊರಿಯರು. ಅಂದ. ಇಂದು ಒಂಜಿ ರೀತಿ ವ್ಯಾಖ್ಯಾನ ಅಂದಾಂಡು. ವ್ಯಾಖ್ಯಾನ ಪ್ರಪಂಚೋಡು ಏರೆಗ್ಲ ಪನೋಲಿ. ಆಂಡ ಅವು ಭ್ರಮೆ ಅಂದ ಆಯಿರಬಲ್ಲಿ. ಅವು ಪ್ರಮೆ ಎಂದ ಆವೋಡು. ಅಂದ. ಪ್ರಮೆ ಅಂದ ಪಂಡ ಅವು ಪ್ರಮೇಯ. ಪ್ರಮೇಯ ಅಂದ ಪನ್ಪಿನ ಅವು ಸ್ಥಿರ ಒಡ್ಡದಾನೆ ಆವೋಡು. ದಾದ ಆವೋಡು. ಐಕ್ ಒಂಜಿ ಪ್ರಮಾಣ ಅಂದ್ ಬೋಡು. ಪ್ರಮಾಣ ಬೋಡು. ಅಂಚಿನ ಪ್ರಮಾಣದಾನೆ ಅಂಡಲ ಉಂಡ ಇರಡ. ಪೂಜ್ಯನೀಯ ಶಕ್ತಿಯಿಂದ ಅವಡುಂದಾಂಡ. ದುಂಬಿಯರ್ಲ ಪೂಜೆ ಮಲ್ದಿನೇಕ ಆಧಾರ ಉಂಡ. ಆಧಾರ ಜನವಿಲ್ಲ ನಂಬರೆ ಅಪುಜಿತ್. ಅಂದ್. ಅವಾಗ ಆಧಾರಲ ಪೂರ್ಣ ಪ್ರಮಾಣ ಆವಡುಂದಾಂಡ. ಆಧಾರಲ ಸರಿ ಉಪ್ಪೋಡು. ಹೊಂದಾಣಿಕೆ ಆವಡು. ಅಂದ್. ಅಂದ್. ಒಂಜಿ ಕತೆ ಉಂಟು. ಎಂಚ? ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಶನಿಯ ದೃಷ್ಟಿಯು ಬೀಳುತ್ತ ತನು ಕಷ್ಟಮಾಗಿ ರವಿಯ ಸಾರಥಿ ಕಾಲು ಕೆಡವನಾದುದ ನೋಡು. ಅಶ್ವದ ಕಣ್ಣುಗಳು ಕಾಣದಿರುತ್ತಿರಲು ಶನಿ ಜನ್ಮಿಸಿದಾಗ. ವಿಕ್ರಮ. ಪಂಡಿತರೇ. ಪುಟಿನಂಚಿನ ಬಾಲ ನೇರವಾದ ತನ್ನ ಅಮ್ಮೆರಾಯನಂಚಿನ ಸೂರ್ಯದೇವರ ರಥನೇ ತುಯಿನಿಗೆ. ಓಹೋ. ಪರಿಣಾಮದಾದ ಅಂಡು. ದಾದ ಅಂಡು. ವಾ ಕಾಲೋಗಲ ಸೂರ್ಯದೇವರ ರಥದ ಚಲನೆ ಉಂತರೆ ಬಲ್ಲಿ. ಇಜ್ಜಪ್ಪ, ಬಲ್ಯ ಬಲ್ಯವು. ಉಂತುಂಡ ಪ್ರಪಂಚಕ್ಕೆ ಅನಿಷ್ಟ ಅಂದೇ ಲೆಕ್ಕ. ಕಲ್ಲೋಲ ಕಲ್ಲೋಲ ಅವು. ಅತ್ತ ಪರಿಣಾಮ ಅಂಚನೆ ಅಂಡು. ಸೂರ್ಯದೇವರ ರಥದ ಚಲನೆ ಉಂಟುಂಡು. ಆ ರಥ ಕಡದ ಕುದುರೆ ಕಣ್ಣು ತೋಜುಜಿ. ಹೆಳವ್ಯಾಳಂಚಿನ ಸಾರಥಿಗೆ ರಥ ದೇಗ ಉಂತಿ ನಿಂತು ಬಂದು ತೂಕ ಬಂಡ ಸುರುಟೆ ಅಂಗವಿಕಲಿ. ಕಾರಿಜ್ಜೆ. ಕಾರಿಜ್ಜೆ. ಅವಾಗ ಈ ಪೊರ್ತುಡು ಪ್ರಪಂಚದ ಅಂಡು. ಜನಜೀವನ ಅಸ್ತವ್ಯಸ್ತವಾದ ಪೋಂಡು. ಬದುಕು ದುಸ್ತರವಾದ ಪೋಂಡು. ದಾದ ದಾದ ಮಾತ ಪ್ರಶ್ನಾರ್ಥಕನೇ. ಆ ಪೊರ್ತುಡು ದೇವತೆಲ್ನಕಲ್ಲ ಮೊರೆ ಪೋಯರಿಗೆ. ದಿವ್ಯ ದೃಷ್ಟಿ ತೂನಗ ತೋಜಿನ ಸತ್ಯ ದಾದ ಅಂತ ಕೆಂಡ. ದಾದಪ್ಪ. ನಾರಾಯಣ ದೇವರ ಶನಿದೇವರನ ಸಂಕಲ್ಪೋಡು ಪುಡಿದಂಚಿನ ಬಾಲ ತನ್ನ ಅಮ್ಮೆರ ರಥನು ತೂಪಿನ ದೃಷ್ಟಿಯವು ಕೋಪ ದೃಷ್ಟಿ ಉಗ್ರ ದೃಷ್ಟಿ ಉಗ್ರ ದೃಷ್ಟಿ ಅಂಚಾದ ಇಂಚಾಂಡ್ ಅವಾಗ ಇಂಚನೆ ಉಪ್ಪುಣ ಇಂಚನೆ ಇತ್ತಿನದಾದವು ಅಡೆ ಮುಗಿಂಡಿ ಯುಗ ಅಂದಪ್ಪ ಅಂಚಾರ ಬಲ್ಲಿ ಬಾಲೆಡ ಕ್ಷಮೆನೆ ನಟಿಯರಿಗೆ ಪಂಡ ಪಂಡೇರಿಗೆ ಪ್ರಪಂಚ ಸುಸ್ಥಿತಿಯ ಉಪ್ಪುಡುಂದಾಂಡ ನಿನ್ನ ದೃಷ್ಟಿ ಬದಲಾವಣೆದ ಅನಿವಾರ್ಯತೆ ಉಂಡು ಅಂಚಾದ ಮಲ್ಲ ಮನಸ್ಸು ಮಲ್ತು ದೃಷ್ಟಿ ಒಂಜಿ ಬದಲಾವಣೆ ಮಲ್ಪು ಕೋಪ ದೃಷ್ಟಿ ಪೆರಗೆಪ್ಪು ಶಾಂತ ದೃಷ್ಟಿ ರಥದ ಮಿತ್ತ ಅಂದು ಪನ್ನಾಗ ಆ ಬಾಲದ ದೃಷ್ಟಿ ಬದಲಾವಣೆ ಸರಿ ರಥಕ್ಕೂ ಚಲನೆ ಬರ್ತದೆ ಕಡರಂಜನ ಕುದುರೆ ಕಣ್ಣು ತೋಜಿಂಡು ನಿರಾಮಯವಾದ ಆ ಅರುಣಿ ಸಾರಥಿ ಮಲ್ತಿ ರಾತ್ರಿ ಅಂಡು ಪುಲ್ಲಿ ಅಂಡು ಪ್ರಪಂಚಕ್ಕೂ ಸುಖ ಮುಗಿದಾದಿ ಪ್ರಾಪ್ತಿ ಅಂಡು ಸರಿ ವಿಕ್ರಮ ಉನುವೇ ಒಂಜಿ ಪೂಜ್ಯನೀಯ ಶಕ್ತಿ ಬಂದ್ಬಿಂಡ ಕೊಂಚ ಸರಿ ಆಯ್ನ ಆಧಾರ ಪ್ರಜಾಜನಗಳು ಪೂರ ಕುಳ್ಳಿರು ಕೆಬಿಕೊಂಡ ಮಲ್ತೊಂದುಳ್ಳೀರು ದಾದ ತೀರ್ಪು ಬರ್ಪುಣು ಅಂತಿಮ ತೀರ್ಪು ಇತ್ತ ಇನಿ ಏತು ಪುಟ್ಟ ತಂದು ಗೊತ್ತಿತ್ತು ಅಂತೂ ಈ ತೀರ್ಪು ಕೊರು ಯಾನು ಸ್ವಸ್ಥ ಪೋದು ಕುಳ್ಳೋಣ ಯಾನು ಸಭೆಕ್ಕೆ ತೀರ್ಪುನು ಕೊರ್ಪ ಆಗಲೇ ಪೂರ ಕೇರಳ ಮಾತಾಗ್ರಹರೆಲ್ಲ ಒತ್ತೊನ್ನಂಚಿತ್ತನ ಎಂಕ ವಾತಾವರಣಗಳ ಶನಿನ ಬಗ್ಗೆ ಗೌರವ ಮೂಡುದು ಬರ್ಪುಜಿ ದಾಯೆ ಮಹಿಮೆನು ಪನ್ಪೆ ಪನ್ಪಿನಾರು ಒವ್ವ ಒಂಜಿ ಕ್ರೌರ್ಯದ ವರ್ಣನೆ ಮಂತೆಲೆ ಕತೋಜಿನೆಂಕ್ ಅಸುರಿ ಶಕ್ತಿ ಇಲ್ಲ ಕೆಲವು ಸರ್ತಿ ದೇವರೇನ ತಪಸ್ಸು ಮಲ್ತದು ಲೋಕಕಂಟಕೆರಾದ ಮೆರೆತಿನಂಚಿತ್ತನ ಕತೆ ಕುಲುಂಡು ಆ ಸಾಲಿಗೆ ಶನಿನ ಸೇರ್ಸವಡತ್ತಂದೆ ದೇವವರ್ಗಕ್ಕೂ ಸೇರ್ಸವನ ವಾಯೋಗ್ಯತೆಲ ಶನಿಡ ಇಜ್ಜಿ ಪುಟೊಂದು ಬನ್ನಗನೆ ಪಡೆವೊಂದು ಬತ್ತಿನ ವಿಶೇಷವಾಯಿನ ಅಧಿಕಾರ ಅವೇನು ದುರ್ಬಳಕೆ ಮಲ್ತಿನಿ ಸುರೂಟೆ ಪಿತೃಸ್ಥಾನೀಯವಾಯಿನಂಚಿತ್ತನ ವಿಶೇಷ ಯೋಗ್ಯತೆ ಅಮ್ಮೆರೆ ದೇವರು ಪನ್ಪಿನ ಆರ್ಷವಾಯಿನ ಸಂದೇಶನು ಕೊರ್ನಂಚಿತ್ತನ ಪವಿತ್ರ ಧಾರ್ಮಿಕ ನಂಬಿಕೆಗೆ ಘಾಸಿ ಆಪು ಲೆಕ್ಕ ಶನಿ ಮಲ್ತೆ ಪುಟ್ಟೈನ ಅಮ್ಮೆರೆಗೆ ದೃಷ್ಟಿನ ಇದು ಕೊಟ್ಟಕೊನತನಂಚಿತ್ತನ ಒಂಜಿ ಗ್ರಹ ಅಯ ವಾಕಾರಣకు ಶ್ರೇಷ್ಠತೆಯನ್ನು ಪಡೆಯರೆ ಕಾರಣ ಆಪುಡು ಸೂರ್ಯ ಪುತ್ರೇ ಪನ್ಪಿನ ಪುದರುಡನು ಲೆಪ್ಪುನ ಎಂದೊಂದು ಮಗನೇ ಅತ್ತೊಂದು ಎನ್ನವಾದ ಮಗೆ ಆಯ್ನ ಅಮ್ಮಗೆ ಏಪಲಾಯನ ಕನ್ನಡ ಕನನೀರು ವರ್ಪುನ ಬೇಲೆ ಮಲ್ಪೆರವಲ್ಲಿ ಅಮ್ಮಡ ದೇವರನು ತೋಡು ಇತ್ತ ದೇವವರ್ಗೋಡು ಅಕ್ಲಿಗೆ ಬಾಲ್ಯ ಯೌವನ ಅದು ಮಾತ ಉಪ್ಪುಜಿ ಆಂಡ ಮಹಾತ್ಮೆರಿಂದ ಬಂದದಕ್ಲೇನು ಒತ್ತೋನ್ ಲೆಕ್ಕ ಆಪುಂಡಮ್ಮ ಮಹಾತ್ಮೆರ ನಡತನ ಸಾದಿಡು ಲೋಕೋಡು ಮಾತೆರ್ಲ ಪೋವಡು ಬನ್ಪಿನಂಚಿತ್ತನ ಆದರ್ಶ ಶನಿನ ಬದುಕಡಿ ಅಂಚಿನ ಆದರ್ಶನು ತುಯರೆ ಸಾಧ್ಯ ಆಪುಂಡು ಪುಟ್ಟೈನ ಅಮ್ಮೆರೆಗೆ ನಮ್ಮನೆ ದ್ರೋಹ ಮಲ್ಪೊಲಿಂದ ಅಂಡ ಎಲ್ಲೆಂದೇನೇ ಸಾದಿ ಪತ್ತೊಂದು ಪೋಯಿನ ಲೋಕದ ಜೋಕುಲು ದಾನೆ ಮಲ್ಪ ಮಗೆ ಮಲ್ಲಾಯೆ ಅಮ್ಮಗ ಕುಲ್ಲಾಯ ಎಂದು ಪನ್ಪುಣ ಆ ಸ್ಥಿತಿ ಬತ್ತುಂದ ಆಕ್ಷೇಪ ಆಪುಣ ಶನಿಯೇ ಮಲ್ತಿದೆಗೆ ಬಕ ನಮ ಮಲ್ತಿಂದ ದಾನೆ ಅಂಚಾಯಿ ನಡೆದ ಅವರ ಶನಿನ ಕತೆ ಬನ್ನಗ ಶನಿನ ಮಹಾತ್ಮೆ ತೆರಿಪಾನಗ ಈ ಪಂಡಿತರ ಬನ್ನ ಪಾತೆರನು ಓತಂಡ್ರೆ ಆಪುಜಿ ಶನಿ ಕುಪುತ್ರಿ ಶನಿ ಅಪುತ್ರಿ ಶನಿಗೆ ಪೂಜಾರ್ಹತೆ ಇಜ್ಜಿ ಶನಿ ಮತಿಹೀನೆ ಮತಿಹೀನೆ ಮತಿಹೀನೆ. ವಿಕ್ರಮರಾಯನು ಶನಿದೇವನ ಈ ಹೇಳಿದ ನಗುದಿರುವುದೊಂದರ ಬದೇ ಆದ ಚಮತ್ಕಾರವ ಪೇಳುತ್ತಿದ್ದರೆಂದೇನೆ ಆ ವಿಮಾನದಿ ತಾಕುಳಿತು ವಿಮಾನದಿ ತಾಕುಳಿತು ಶನಿದೇವ ಅಂತರಿಕ್ಷದಿ ಹೋಗಲು ಬ್ರಾಹ್ಮಣೋತ್ತಮನೊಡನೆ ವಿಕ್ರಮನಾಡಿದ ಮಾತು. ಶನಿ ಶನೈಶ್ವರೇ ಶನೀಶ್ವರಿ ಈ ಪ್ರಪಂಚ ಒಯ್ತು ಉಂಟು ಒಂದು ಕೇಂದ್ರ ಮೇಲಿಡ್ದ ಮೇಲೆ ಪೌರಾಣಿಕವಾದ ಪಂಡಿರು ಆದಿಶೇಷರ ಮಿತ್ತು ಉಂತುದುನು ಅಂಡ ತಾತ್ವಿಕವಾದ ದಾದ ಪಂಡಿರು ಈ ಪ್ರಪಂಚ ಉಂತುದುನು ಧರ್ಮದ ಮಿತ್ತು. ಓಹೋ. ಓ ಪ್ರಪಂಚನು ಉಂತಾದುಂಡ ಅವು ಧರ್ಮ, ಓ ನಮದೆ ತನೋಡ ಅವಲ ಧರ್ಮ. ಧಾರಯತಿ ಇತಿ ಧರ್ಮ. ನಮನ ಆಧರ್ತನ ಲಾವೇ ನಮ ಆಧಾರ ಪೋಡ ಆಯ್ನ ಲಾವೇ. ಓಹೋ. ಅಂಚಿನ ಧರ್ಮ ಎಂಚ ಒಂಜೇ ರೀತಿ ಅತ್ತು. ಬೊಕ ಒಂಜಿ ಕಾಲುಡು ಧರ್ಮ ಇತ್ತು ನಾವು ಬೊಕ್ಕೊಂಜಿ ಕಾಲುಡು ಧರ್ಮ ಅತ್ತು. ಒಂಜಿ ಕ್ಷೇತ್ರಡು ಧರ್ಮ ಇತ್ತು ನಾವು ಬೊಕ್ಕೊಂಜಿ ಕ್ಷೇತ್ರಡು ಧರ್ಮ ಅತ್ತು. ಒಂಜಿ ಪಾತ್ರಗೂ ಧರ್ಮ ಆಯಿ ನಾವು ಬೊಕ್ಕೊಂಜಿ ಪಾತ್ರಗೂ ಧರ್ಮ ಅತ್ತು. ಒಂಜಿ ಪರಿಸ್ಥಿತಿಡು ಧರ್ಮ ಇತ್ತು ನಾವು ಬೊಕ್ಕೊಂಜಿ ಪರಿಸ್ಥಿತಿಡು ಧರ್ಮ ಅತ್ತು. ಓಹೋ. ಕೃತಯುಗತ್ತ ಧರ್ಮ ತ್ರೇತಗೆತ್ತು, ತ್ರೇತದ ಧರ್ಮ ದ್ವಾಪರಗತ್ತು, ಆ ಮುಜಿಯುಗತ್ತ ಧರ್ಮ ಕಲಿಯುಗಡಗತ್ತು. ದಾಯಗಿ ಒಂಜಿ ಕಾಲುಡು ಮದುವೆ ಬಂದ್ಪುನ ಸಂಸ್ಕಾರನೇ ಇಜ್ಜಾಣಿಗೆ பொண்ணொருத்தி ஏறுன்னு பயக்கಣ್ಣಲ್ಲ ಆಣನೊಟ್ಟಿಗೆ ಪೋವಲಿ ಪನ್ಪುನಂಚಿನ ಒಂಜಿ ಕ್ರಮ ಇತ್ತುಂಡು. ಆ ಕ್ರಮದ ಆಯ್ತುಂಡು ತಿಕ್ಕಿನಕಲ್ನ ಚಿಕ್ಕಲ್ನಕ್ಕಲ್ನೊಟ್ಟಿಗೆ ಪೂರ ಪೊಣ್ಣು ಅಪಗ ಪೋಂದಿಜ್ಜಾಂಡು. ಆ ಪೊಣ್ಣಗಲ ಆತ ಸ್ಥಿರ ಇತ್ತುಂಡು. ಶ್ವೇತಕೇತು ಪನ್ಪುನ ಅಪ್ಪ ಏರಾವರಿ ಬತ್ತನಂಚಿನ ಸನ್ಯಾಸಿನೊಟ್ಟಿಗೆ ಪೋನಾಗ ಆ ಅಮ್ಮೆರಡ ಗಂಟೆಗೆ ಅನ್ನ ಮೇರೆ ಎನ್ನ ಅಪ್ಪ ಏರ್ನೊಟ್ಟಿಗೆ ಪೋಯಿ ನಾವು ಅವು ಕೇಂದ್ರ ಆಪುಜಿ ಮಗ ಪೊಣ್ಣು ಆಳಿಗೆ ಬೋಡಾಯನಕಲ್ಲೊಟ್ಟಿಗೆ ಪೋವಲಿ ಇತ್ತದ ಕಾಲದ ಧರ್ಮ ಅಂಚ ಅಂದ್ ಬಂಡೆಗೆ ಅಂಚ ಉಪ್ಪುನಾಗ ಶ್ವೇತಕೇತು ಯೋಚನೆ ಮಲ್ತದ ಒಂಜಿ ಮದಿಮೆದ ಸಂಸ್ಕಾರ ಅಂದ್ ಬಂತೆ. ಅದನ್ನೇಟ ಮದಿಮೆ ಇಜ್ಜಾಂಡು ನಿಮ್ಮ ಮದಿಮೆನ ಇಜ್ಜಾಂಡು ಅವು ಧರ್ಮ ಧರ್ಮನ ಅಪಗ ಧರ್ಮ. ಶ್ವೇತಕೇತು ಮದಿಮೆದ ಸಂಸ್ಕಾರ ಕೊಂದತ್ತಿ ಒಕ್ಕ ತಿಕ್ಕಿನಕಲ್ಲೊಟ್ಟಿಗೆ ಬೋಂಡ ಧರ್ಮ ದುಮ್ಮು ಬ್ರಾಣ್ಯರು ಸರಿ ಬರೊಂದಿತ್ತೀರಿ ಅಂದಪ್ಪ ಪರ್ಣ ತಪ್ಪತ್ತು ಅಂದಿತ್ತಿಡು. ಏಪ ಶುಕ್ರಾಚಾರ್ಯರು ಒಂಜಿ ಶಾಸನ ಮಲ್ತೇರ ಅಪಗ ಬ್ರಾಣ್ಯರು ನನ್ನ ಪರಂಡ ಬ್ರಹ್ಮಹತ್ಯ ದೋಷದ ಪರಿಣಾಮ ಆಪುಣು ಒಂದು ಲೋಕಗು ಪೂರ ಸಾರಿಯರು ಐದೊಕ್ಕ ಬ್ರಾಣ್ಯರು ಪರಿಯರ ಬಲ್ಲಿ ಬಂದ್ಬನ ಶಾಸನ ಬತ್ತದು. ದುಮ್ಮ ಬರೋನಿತ್ತೀರಿ ಯಾನ್ ಇತ್ತ ಬರ್ಪೆಂದು ಬ್ರಾಣ್ಯ ಪರಿಯರ ಆಪುಂಡ ನಿಯೋಗ ಪದ್ಧತಿ ಇಂದಿತ್ತುಂಡು. ದ್ವಾಪರ ಯುಗ ಮುಟ್ಟಲ ಇತ್ತುಂಡು. ಎಂಚ ನಿಯೋಗ ಪದ್ಧತಿ ಮಂಡ ಒಂಜಿ ಪೊಣ್ಣಗ ಸಂತಾನ ಆಯ್ಜಿಂಡ ಅಲ್ಲ ಕಣ್ಣನಿ ಸೈತದಿತ್ತುಂಡ ಅಲ್ಲ ಕಣ್ಣನಿ ಓಡಾಂಡ್ಲ ದೂರ ಪೋಯಿನ ಬತ್ತಿಜ್ಜಾಂಡ ಅಲ್ಲ ಕಣ್ಣನಿ ನಡು ಸಾದಿಡ್ ಕೈ ಬುಡ್ದು ಬೋದು ಸನ್ಯಾಸಿ ಆಂಡ ಅಲ್ಲ ಕಣ್ಣನಿ ನಪುಂಸಕೆ ಆಂಡ ಅಲ್ಲ ಕಣ್ಣನಿ ಚಾರಿತ್ರಹೀನೆ ಆಂಡ ಕಣ್ಣನಿನ ಮೆಗ್ಯನು ಸೇರ್ದ ಆತನ ಮಹಾತ್ಮನ ಸೇರ್ದ ಸಂತಾನ ಪಡೆಯಲಿ ಪನ್ಪುನಂಚಿನ ನಿಯೋಗ ಪದ್ಧತಿ ದ್ವಾಪರ ಯುಗ ಮುಟ್ಟ ಇತ್ತುಂಡು. ಓಹೋ. ಕಲ್ಜುಗಡಿಜ್ಜವು ದಾಯಗೆ ಅವು ಇಜ್ಜಂದಿನೇ ದಾದ ದಾದ ಉಳ್ಪೇರು ಅವು ಇತ್ತಂಡೆ ಏತು ದುರುಪಯೋಗ ಮಲ್ತೊನು ಅಂಚಾದೆ ಒಂಜಿ ಕಾಲದ ಧರ್ಮ ಬೊಕ್ಕೊಂಜಿ ಕಾಲಗತ್ತು. ಅಂಚಾದೆ ತೂಲೆ ನಾರಾಯಣ ದೇವರು ಪತ್ತಾವತಾರ ದೆಪ್ಪೊಡಾಯಿನ ಅನಿವಾರ್ಯತೆ ಬತ್ತುಂಡು. ಇಂಚಿನ ಹೊರ ಧರ್ಮ ಸ್ಥಾಪನೆ ಮಲ್ತದ ಮಣಿಪಂದೆ ಕೊಲ್ಲಾರ ಅಪ್ಪಜ. ಕೃತಟ್ಟು ಬೇತೆ ತ್ರೇತಡು ಬೇತೆ ದ್ವಾಪರುಡು ಬೇತೆ ಕಲ್ಜಿಗೊಡು ಬೇತೆ ಒಂಜಿ ಕೋಡಿಡಿತ್ತಿನ ಧರ್ಮ ಬೊಕ್ಕೊಂಜಿ ಕೋಡಿಗತ್ತು. ಕೆಲವು ಕೊಡ್ಡು ಮಾಮನ ಮಗಳೇ ಬಿಡಿದ್ದಿ, ಕೆಲವು ಕೊಡ್ಡು ಪಳಿನ ಮಗಳು ಬಿಡಿದ್ದಿ. ಎಲ್ಲ ಕಥೆನ ಎಂಕಲ್ನ ಉಡ್ಡು ಪಳಿನ ಮಗಳು ಉಂಡ ಮಗಳಿಗೆ ಸಮಾನ ಆಯ್ ವಾ ಸ್ವಯ ಜನ್ನೆ ಮಗಳಿನ ಮಗಳಿಗೆ ಸಮಾನ ಅಂಚಿನ ಪಳಿನ ಮಗಳಿನ ಮದುವೆ ಅಪ್ಪತ್ತ ಅಂತ ಕೇಳ್ರಿ. ಆ ಕ್ಷೇತ್ರದ ಧರ್ಮ ಕೆಲವು ಪಾತ್ರ ಕೆಲವು ಶರೀರ ಪ್ರಕೃತಿ ಕೆಲವರು 325 ದಿನ ಬೊಳಂತೇನೆ ಉಂಟು, ಕೆಲವರಿಗೆ ಒಂಜಿ ಹೊರ್ತು ಉಂಡಾಪು ಅವು ಒರಿಯನ ಪಾತ್ರ ಶರೀರ ಪ್ರಕೃತಿದ ಧರ್ಮ. ಹೌದಾ? ಆಗ ಆಪುಂಡು ಮ್ಯಾಗ ಆಪುಜಿಂದ ಕೇಂದ್ರಲ್ಲಿ ಮ್ಯಾರ ಮ್ಯಾರ ಶರೀರ ಪ್ರಕೃತಿ. ಯುದ್ಧ ಮಲ್ತುಂಡ ತಪ್ಪು ಒಂದು ಕೃಷ್ಣ ದೇವರು ಕೌರವಗೆ ಬಂಡೇರು. ಯುದ್ಧ ಮಲ್ಪಂದೆ ಕುಲ್ಲೊಡ್ಚಿ ಲಡೈ ಮಲ್ಪು ಒಂದು ಅರ್ಜುನಡ ಬಂಡೇರು. ಕನ್ನಡ ಕೃಷ್ಣಗೆ ಸ್ಥಿರ ಇಜ್ಜಿಂದ ಅರ್ಥನ ಕೌರವಗ ಅವು ಧರ್ಮ ಅರ್ಜುನಗಂದು ಧರ್ಮ. ಅಮ್ಮೆರ್ನ ಪಾತೆರ ಕೇಂದನೆ ರಾಮಗ ಧರ್ಮ, ಅಮ್ಮೆರ್ನ ಒಂಜಿ ಪಾತೆರನ ಕೇನಂದೆ ಉಪ್ಪುನನೆ ಪ್ರಹ್ಲಾದಗ ಧರ್ಮ. ಪ್ರಹ್ಲಾದ ದೆತ್ತು ಬಣ್ಣೆ ರಾಮ ಎಡ್ಡೆಂದ ಎಂದು ಮನೆಯರ ಉಂಡ ರಡ್ಡು ಜಲ್ಲ ಎಡ್ಡೆನ್ನಕಲು ಓಲ್ ಎಂಚಿನ ಬೋಡು ಒಂದು ಗೊತ್ತು ಬೋಡು. ಅಂಚಿನ ಧರ್ಮ ಪನ್ಪುನವು ಕಾಲಗೂ ಕ್ಷೇತ್ರಗೂ ಪಾತ್ರಗೂ ಪರಿಸ್ಥಿತಿಗೆ ಬದಲಾಯಿಲೆಕ್ಕನೆ ಧರ್ಮನು ಒರಿಪಾರೆ ಒಂಜೊಂಜಿ ಪ್ರತಿನಿಧಿಲು ಬೋಡು. ಕೃತಯುಗೊಟ್ಟು ನಾರಾಯಣ ದೇವರಿತ್ತರು, ತ್ರೇತಡು ತ್ರೇತಡು ರಾಮದೇವರಿತ್ತರು, ದ್ವಾಪರಾಯುಗೊಟ್ಟು ಕೃಷ್ಣ ದೇವರಿತ್ತರು. ಕಲ್ಜಿಗ ಉಪ್ಪು ಪುಳಿ ಖಾರ ಚೀಪೆ ಮಾತಲ ಬೋಡು ಅಂಡ ಒಯ್ಕಿ ಏತು ಒಂದು ಬೋಡು. ಕಂಚಲ್ ಕೈಪೆಚ್ಚವಂಡ ದುಂಬೆ ಕೈಪೆತ್ತವು ಮೂಂಡಿದನ ಸೇವುದ ಕೈಪು ಪುಳಿದಾಯ ಜಾಸ್ತಿ ಬಣ್ಣು ಇಜಿನ ಜಾಸ್ತಿ ಕಿರ್ಮುಡು ಪುಳಿ ಖಾರ ಇಂದು ಇತ್ತಿನ ಶನಿ ಏಪ ಬೋಡಾಯಿನಿ ಅಪಗ ಅಪಗ ಬೇರಿ ಕಿರ್ಮುನ ಕಾಲ್ಜಿಗೆ ಹೋಗು. ದಾಯಗ್ ದುಂಬೆ ಕಿರ್ಂಬೆಲ್ ಉಂಡು ಓಲು ಬೊಚ್ಚನ್ನ ಮಲ್ಪುನು ಓಲು ತತ್ತದು ಪೋಪುನು ಒಂಜಿ ಬೋಡಾಯಿನ ವಿಷಯ ಬರಡಿಗೆ ಐಕೆ ಪುರ್ಸೊತ್ತೆ ಇಜ್ಜಿ ಬೊಚ್ಚಂದನೆಗೆ ಏತ್ ಜನ ಸೇರೋಡಿ ಇರೆಗ್ ವಲ್ಲಗೆ ಒಂಜಿ ದಾಲ ಒಂಜಿ ಗಮ್ಮತ್ತು ಮಲ್ಲ ಇಜ್ಜಂದೆ ಪೊರ್ಲುದ ಒಂಜಿ ಒನಸ್ಸು ಕೊರ್ನ ಮದಿಮೆದಾನ ಜನ ಸೇರ್ನತ್ತು ಐಟ್ ಹೆಚ್ಚ ಬೋಡಾಯಿನ ಬೊಚ್ಚನ್ನ ಪೂರ ಕೊರ್ಪುನ ಮದ್ರಂಗಿದಾನೆ ಹೆಚ್ಚ ಜನ ಸೇರ್ನ ದಾಯಗವು ಹಾ ಅವಳಿತ್ರ ಗಮ್ಮತ್ ಅಕಲೆಗೆ ಮೂಲ ತೋಜ್ಜಿ ದಾಯಗ ಧಾರ್ಮಿಕತೆಗೆ ಹೆಚ್ಚ ನರಮಾನ್ಯಾಗ ಆಸಕ್ತಿ ಇಜ್ಜಿ ಅಂಚಿನ ಈ ಕಲ್ಜಿಗಳು ಓಲು ತಟ್ಟೊಡು ಓಲು ಮೆಟ್ಟೊಡು ಓಲು ಕುಟ್ಟೊಡು ಓಲು ಬೊಟ್ಟೊಡು ಇಂದು ಗೊತ್ತಿತ್ತನ ಯಾవుಡು ಅಂಚಾದೆ ಕ್ರೂರ ಗ್ರಹ ಕಠಿಣ ಮನಸ್ಸುದಾಯಿ ಎನ್ನ ಬೇಲೆ ಈ ಕಾಲುಡು ಹೆಚ್ಚ ಎನ್ನ ಬೇಲೆ ಈ ಕಾಲುಡು ಹೆಚ್ಚ ಅಂದ್ ಹೊರನೆ ಪೋಪುನತ್ತು ದಂಡನೆ ಕೊರ್ಪುನ ಎಂಚ ಸುರುಕು ವಾಗ್ದಂಡ ಕೇಂಡಿಜೆಂದ ದಿಗ್ದಂಡ ಧಿಕ್ಕಾರ ಅವಳ ಕೇಂಡಿಜೆಂದ ಅರ್ಥದಂಡ ನಿಕ್ ಈತ್ ತಪ್ಪು ತಪ್ಪು ಮಲ್ತನಿಕ್ ಈತ್ ಕರ ಈತ್ ತಪ್ಪು ಕಾಣಿಕೆ ಕೊರಡು ಪಂಡದ ಅರ್ಥದಂಡ ಅವಳ ಕೇಂಡಿಜಿಂದ ದೇಹದಂಡ ಅಂಚ ಒಂಜೊಂಜಿ ಹಂತ ಹಂತವಾದ ಪೋಪುನು ಕಲ್ಜಿಗೊಡು ಇರ್ನ ಸುರುತ್ತ ಮೂಜಿ ಪ್ರಯೋಜನ ಇಜ್ಜಿ ಕಲ್ಜಿಗೊಡು ದೇಹದಂಡನೆ ಕೊರಡು ಇದಿನ ಅರ್ಥನೇ ಆಪುಜಿ ಐಕ್ಯ ಏರ್ಲ ಮೂಲಕ ಲೋಕకు ಪ್ರಚಾರ ಮಲ್ಪೊಂದು ಯೋಚನೆ ಮಲ್ತು ಎನ್ನ ವಿಮಾನ ಎನ್ನ ಕಕ್ಕೆದ ಮಿತ್ತು ಕುಲೊಂದು ಪೋನಾಗ ಎಂಚಿನವು ಕೇಂಡಿನಿ ಕೇಳಿ ಶನಿದೇವ ಕೇಳಿ ಶನಿದೇವ ನಾನು ತಕ್ಷಣ ಇಳಿದು ಬಂದನು ಸಭಾಸ್ಥಾನಕ್ಕೆ ಕಳವಳಗೊಂಡಿದ್ದು ಜನರು ಎಲ್ಲ ನಿಂತರು. ದಾನವು ಕೇಳಿರಿ ಶನಿಯ ಪುತ್ರೇ ಶನಿ ಕುಪುತ್ರೇ ಪಣ್ಣಿನ ಏರು ಒಂಜಿ ಪಂಡಿನ ಎಂಚಿನ ಅಂದ ವಿಷಯ ಬೊಕ್ಕೊಂಜಿ ಪಂಡಿನ ಏರು ಇಂದ ವಿಷಯ ಲಡ್ಡುಂಡು ಆಯ್ ದಾದ ದಾದ ಪಾತೀರಿಯ ಮಾರೆ ಏರು ಪಾತೀರ್ನಿ ಆಯ್ ಪಂಡ ಪಗೆಲ್ಡು ಸರಿ ಇತ್ತೆ ಬಯ್ಯಡ್ ಅಂಚ ಪಾತೀರ್ನು ದಾನೆ ಆಯ್ ಪಾತೀರ್ನ ತಾಯನ ಉಲಾಯ್ದವು ಪಾತೀರ್ನ ಆಯ್ ಬೇತದೆ ತೊನ್ವೆ ಎಂದು ಆಯ್ ಕೊಂಚ ಕ್ಷಮೆ ಉಂಡು ದಯಪಂಡ ಆಯ್ ಸ್ಥಿರೊಟ್ಟು ಪಾತೀರ್ನತ್ತ ಆ ಬೇತೆ ಉಲ ಇತ್ತಿನ ಪಾತೀರ್ಪ ಅವನು ಒಂಜಿ ಎಡ್ಡ ತೆರಿನಾಯ್ ಆರು ಅಂಚ ಪನ್ಯಾರೆ ವಲ್ಲಿತ್ತು ವಿಷಯ ಉಪ್ಪುನತ್ತು ಏರು ಪನ್ನಿಂದಲ ಉಪ್ಪುಂಡು ಜಾಗ ಉಂಡು ನರಮಾನೆ ಉಂಡು ಸ್ಥಾನ ಉಂಡು ವಿಷಯಡು ಮಾತ್ರ ಉಪ್ಪುನತ್ತು ಪಾತ್ರ ಪ್ರಸ್ತುತಿ ಮಲ್ಪನಗಲ ಅಂಚೆನೆತ್ತ ರಾವಣೆ ಬಾತೇರಿ ಪೂರ ರಾಮೇ ಬಾತೇರಿ ಪುಂಡ ಕೃಷ್ಣ ಬಾತೇರಿ ಪೂರ ಕಂಸೆ ಕೃಷ್ಣ ಕಂಸೆ ಬಾತೇರಿ ಪೂರ ಕೃಷ್ಣ ಬಾತೇರಿ ಪುಂಡ ಒಂಜಿ ವ್ಯಾಪ್ತಿ ಇನ್ನುಂಡು ಓ ಉಲ್ಲೇ ಚಕ್ರವರ್ತಿ ವಿಕ್ರಮಾದಿತ್ಯ ಪಾತೆರ್ನ ಮಹಾಕಾಳೇಶ್ವರಿ ಪಾತೆರ್ನ ದೇವರಿಂದ ಆಯ್ಬೊಕ್ಕ ಕೆಲವರ ಅಭಿಮಾನ ಹೆಚ್ಚಾಂಡ ಪಾತೆರ್ನೆ ಪೂರ ದೇವರನ ವಾಕ್ಯ ಅಂದಿನ್ನಿವೇರು ಎಡ್ಡೆ ಆಳಾಂದ ತುಪ್ಪುಜೇರು ಅಂಚಿನ ನರಮಾನಿ ಉಪ್ಪುನಂಚಿನ ಕಾಲುಡು ಶನಿನಿಂದ ಮಲ್ಪೆ ದೇವನಿಂದ ಮಲ್ಪೆ ಎಂದು ಬಂಡ ಅರ್ಥೆಂಚಿನ ಅತಿ ಸರ್ವತ್ರ ವರ್ಜಿ ತೊಡ್ಡೆನೆ ಈ ಚೀಪೆನೆ ಲೆಕ್ಕೊರ್ದೆಚ್ಚ ತಿಂಡ ಮದವರ ಪುಂಡು ಐಕೆ ಕಲ್ತನ ಕಲ್ಪಾದಿಗೆ ಹೆಚ್ಚಾಂಡ್ ಕಲ್ತನವು ಏತಿತ್ತನ ಹೆಚ್ಚಾಪುಜಿ ಯಾನ್ ಕಲ್ತನ ಹೆಚ್ಚಾಂಡ್ ತರೆಟ್ಟಿತ್ತನ ಹೆಚ್ಚಾಪು ಅವು ಉಂಡಾಯಗ್ ಐಕ್ ಸರಿಯಾಯಿನ ಮರ್ದಾವಡು ಐತೊಟ್ಟಿಗೆ ನಮ್ಮ ಬೇಲಲಾವಡು ನಮ್ಮ ಬೇಲೆ ಎಂಚ ಅಂದ್ ಕೇಂಡ ಅವು ಸುರುಕು ಗೊತ್ತಾರಿಜ್ಜ ಅವು ಪರಿಣಾಮಡು ಗೊತ್ತಾಪುನು ಮಾತೆರ್ಲ ಇಲ್ಲಲ್ಲ ತುಳಸಿದೈಕ್ ನೀರು ಮೈತಿನ ತುಳಸಿದೈಯೇ ಬುಲೆಪ್ಪುನು ನಮಂಚತ್ತು ತುಳಸಿದೈಕ್ ನೀರು ಮೈತದ ಕುಕ್ಕುದ ಮರಲ್ಲ ಬುಲೆಪ್ಪಾವ ಕುಕ್ಕುದ ಮರನ ಕರ್ತದ ತುಳಸಿದ ಇಲ್ಲ ಕೆರ್ಪ ನಮ್ಮ ಒಂಜಿ ಕೋಡಿಡು ಪಾಣ್ಣು ಬೊಕ್ಕೊಂಜಿ ಕೋಡಿಡು ಪರಿಣಾಮ ಆಪುನು ಐನು ಪೂರ ಪಣಿಯರೆಚ್ಚಿ ಆಂಡ ಮಲ್ತನೆಕ್ ಸರಿಯಾಯಿನಂಚಿನ ವರ್ತಮಾನಡು ಕಡೆಸ ಅಂದೆ ಒಂಜಿ ಪರಿಣಾಮ ಆವಡು ಐಕ್ ಬೋರ್ಡ್ ಅದು ಎನ್ನ ವಿಮಾನದೊಟ್ಟಿಗೆ ಜಾತದು ಆಯನ ಆನೆ ಬಾಕಿಲ್ದೆ ಎದುರು ದತ್ತ ಕಾರಣದಿಂದ ಆಶ್ಚರ್ಯನು ತೋರ್ಬಂಡು. ಒರೊಡೊರಣೆ ಬಾನಮಂಡಲೊಡ್ದು ಕರಿಮುಗಲೊಂಜಿ ತಾನಾದೇ ಆಕಾರದಿತ್ತೊಂದು ಎನ್ನ ಆಸ್ಥಾನ ಪ್ರವೇಶ ಮಲ್ತನ ಪಂಪಿಲೆಕ್ಕನೆ ಕುಪುಲು ಕಣ್ಣುದ ಕೆಂಚಿ ಮೀಸದ ಕರ್ಗಂಡ ಕಾಲ ಏಸ ಎನ್ನ ಆಸ್ಥಾನದ ಉಲೈ ಪುಗ್ಗೊಂದುಂಡು. ಸೇರಿ ಜನವಂದ ಮಾತೆರ್ಲ ಒರೊಡ್ದೊರಣೆ ಅಜಪ್ಪಾದು ಆನೆ ಬಾಕಿಲ್ಲಂಚಿ ದಿಟ್ಟಿದೀನಗ ಯಾಲ್ನಾ ದಿಟ್ಟಿದೀಯೆ. ಪಂಡಿತರು ಪನ್ನ ರೂಪರಾಶಿಗೆ ಸಾದೃಶ್ಯವಾಗಿ ನಂಚಿತ್ತನ ಈ ರೂಪ ಶನಿದೇವೆರ್ನವು ಎನ್ನ ಗೇನಗು ಬರೊಂದುಂಡು. ಯಾನು ಪನ್ನ ಬುಡ್ಚಾಂದಿನ ಪಾತರ ದೇವೆರ್ನ ಉಡಲಿಗೆ ತಟ್ಟದು ಉಗ್ರದಿಟ್ಟಿನ ದೀದು ಬೈದರಿಂದ ಅಂಡ ದೇವರು ದಾದನಾ ಒಂಜಿ ಕ್ರೂರ ಪರಿಣಾಮ ಕೊರ್ಪೆರು ಪನ್ಪಿನವು ಸತ್ಯ. ಇಲ್ಲ ಬಾಕಿಲ್ಗೆ ಪಗೆನಾಯ ಬತ್ತನಿಂದಾಂಡಲಾಯನ ಎದುಕೊನುಡು ಹಾಗೆ ಪುರ್ಲುಡು ಮಿನ್ನೊತ್ತುವ ಸೊಲಮರೆನು ಕೊರಡು ಒಂದು ಶಾಸ್ತ್ರದ ಪಾತೆರ. ದೇವರೇ ಬೈದರಿಂದ ಅಂಡ ಅಪರಾಧಿ ಪ್ರಜ್ಞೆ ಜಾಗೃತ ಆಯಿನಂಚಿತ್ತನ ಯಾನು ಕೊಲ್ಲುನ ಪೀಠನು ಬುಡ್ದು ದಿರ್ಕಾಂದು ಲಕ್ಕದು ಉಂತುದೆ ಪತ್ತಜ್ಜ ದುಂಬು ಬೈದೆ ಶನಿದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರನು ಮಲ್ಪುನಂಚಿನ ಪೊರ್ತು. ಶನಿದೇವರೇ ಇರಗ ವಿಕ್ರಮಾದಿತ್ಯ ಮಲ್ಪುನ ಭಕ್ತಿದ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿನ್ನ ನಮಸ್ಕಾರ ತಿರಸ್ಕಾರ. ಏನೋ ರಾಜ ನಿನಗೆ ಏನೋ ರಾಜ ನಿನಗೆ ಒಂದು ಗರ್ವವೇ. ನಿನ್ನ ಗರ್ವವನ್ನು ನಾನು ನೋಡುತ್ತಿದ್ದೆ. ವಿಕ್ರಮ ಶನಿದೇವ ತಲೆ ಬಗ್ಗಾಯನ ಅಂದು ದೇವರೇ. ಬೆರಿ ಬಗ್ಗಾಯನ ಅಂದು ಸ್ವಾಮಿ. ಕೈ ಮುಗಿಯನ ಅಂದು ದೇವರೇ. ನಮಸ್ಕಾರ ಮಲ್ತಾನ ಎಡತ್ತ ಕಾರಣ ದಂಟದ ಚೆಲ್ಲುವೆ. ಶಿವ ಶಿವ. ವಿಕ್ರಮ ಓ ಒಂಜಿ ಪಜ್ಜೆ ದಿನಗ 10 ಸರ್ತಿ ತೂವೋಡು. ಅಂದು ಸ್ವಾಮಿ. ಒಂಜಿ ಪಾತೆರ್ನಗ 1000 ಸರ್ತಿ ಯೋಚನೆ ಮಲ್ಪೋಡು. ಹಾ ಬಾಕಿದಕಲು ಮಲ್ಲ ಸಂಗತಿ ಅತ್ತಿಯ ಹಾ ದಾಯಿಗ ಅಕಲ್ನ 32 ನಾಲಾಯಿ ಕೂಲಿದ ಉಲಾಯಿ ಒಂಜಿ ನಾಲಾಯಿ ಉಂಡು. ಅಂದಪ್ಪ. ನಿನ್ನ ಅಂಚತ್ತು ಹಾ ಐಕ ಸರಸ್ವತಿನ ರಂಗಮಂಟಪ ಅಂದು ಪುದಾರು. ಅಂದು ದೇವರೇ. ಐನೇ ಆದರ್ಶ ಎನ್ನಿವೇರು. ಖಂಡಿತ. ಕೆಲವು ಮಲಮಲ್ಲಕುಲು ಮಲ್ತನ ದುರಭ್ಯಾಸಲ ಹಾ. ಕೆಲವರಿಗೆ ಆಕರ್ಷಣೆ ಆಪುಂಡು. ಅವನೇ ಬೊಕ್ಕ ಪಾಲನೆ ಮಲ್ತೊಂದು ಅವೇ ಮಲ್ಲ ಸಂಗತಿಯಿಂದ ಪೋಪುನಕ್ಲು ಉಳ್ಳೇರು ಸ್ವಾಮಿ ಅತ್ತಂದತ್ತು. ಏರಾವರಿ ಬಾರಿ ಮಲ್ಲೈ ಹಾ ಧೂಮಪಾನ ಮಲ್ತೊಂದು ಒಂಜಿ ಸುತ್ತು ಬತ್ತುಂಡ ಹಾ ಜೋಕಲಾಟಿಗೆ ತಗಲೇ ತೋಜಿನ ಎಂಕಲ ಅಂಚ ಮಲ್ಪುಗ ಅಂದು ಅಂದಪ್ಪ. ಆಯ ಮಲ್ಲ ಜನ ಜನ ಮಲ್ಲತ್ತ. ಕೆಲವರು ತಾಂಬೂಲ ಚರ್ವಣ ಮಲ್ಪುನಗ ಹಾ. ಅಕುಲು ತಿನ್ಪುನ ಒಂಜಿ ಶೈಲಿಡೆ ಹಾ. ನಮಕ್ಲ ತಿನ್ನೋಡು ತೋಜು. ಹೆಚ್ಚಿನ ಒಂಜಿ ದುರಾಭ್ಯಾಸದ ಬೂರುನ್ನೇ ಹಿಡ್ದಿ. ಅತ್ತ ಹಾ ವಿಕ್ರಮೆ ಹಾ ಒಂಜಿ ನಾಲೈ ಶನಿ ನಿಂದೆ ಮಲ್ತುಂಡಲ ಅಂದಪ್ಪ. ಐನ ಆದರ್ಶ ಅಂದ್ ತೆರಿನಕುಲು ಸುಮಾರು ಜನ ಉಳ್ಳೇರು. ಬಜಿ ವಿಕ್ರಮೆ ಅತ್ತಿ ಹಾ ವಿಕ್ರಮಾದಿತ್ಯ ಹಾ ವಿಕ್ರಮಾದಿತ್ಯ ಬಂಡ ಲೋಕకు ಬೊಲ್ಪು ಕೊರ್ಪುನಾಯಿ ಹನ್ನೊಂದು ಕತ್ತಲೆನು ಬೋಧನೆ ಮಲ್ಪುನಾಯತ್ತು ಹ್ಮ್ ಸೂರ್ಯ ಲೆಕ್ಕ ಹಾ. ಸೂರ್ಯಗಣ್ಣ ಒಂಜಿ ಮಿತಿ ಉಂಡು ಹಾ. ರಾತ್ರಿ ತೋಜಿಜೇರು ಇಜ್ಜಿ. ಸೂರ್ಯದೇವರು ಉಪ್ಪುವೇರು ಉಳ್ಳೇರು. ಬೇತೆ ಬೇತೆ ಜಾಗಡ್ ಉಪ್ಪುವೇರು. ಅಂದಪ್ಪ. ಆಂಡ ವಿಕ್ರಮಾದಿತ್ಯ ಒಂಜಿ ಚಕ್ರವರ್ತಿ ಆಯ್ನೆ ರಾತ್ರಿ ಪಗೆಲ್ ಹಾ ಆಯ್ ಸೂರ್ಯ ಲೆಕ್ಕ ಕತ್ತಲಿನ ದೂರ ಮಲ್ತೊಂದು ಪೊಡು ಹಾ ಅಂಚಿನವನು ಹಾ ಅಪುತ್ರೆ ಅಂದು ಕುಪುತ್ರೆ ದೇವಲೋಕ ಮುಟ್ಟ ಪೋದು ಬತ್ತನಾಯಿ ಹಾ ದೇವಧರ್ಮದ ಬಗ್ಗೆ ನಿಕ್ಕ ಬಾಲಪಾಠ ಬೋಡಯ. ಬೊಡ್ಚಿ ಸ್ವಾಮಿ. ಅಪ್ಪೆ ಅಮ್ಮೆ ಗುರು ಅಣ್ಣೆ ಮೆಗ್ಗೆ ಬೊಡೆಜ್ಜಿ ಬಾಲ ಎಂದು ಸಂಬಂಧದ ಬೇರೆ ಏಳಗಿ ಹಾ ಪ್ರಾರಬ್ಧಡು ಋಣಾನುಬಂಧಡು ಪುಟ್ಟಿನಾಯಗೆ ಅಂದಂದು. ಐಕೆ ಬಂದಿದ್ದುಲ್ಲ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ. ಅಂದು. ಎಂಕ್ಲೆಗೆ ಋಣಾನುಬಂಧ ಉಂಡಾ? ಖಂಡಿತ ಅಜ್ಜಿ. ಅಮ್ಮೆರ್ನೊಟ್ಟಿಗೆ ಇಂಚೊಪ್ಪುಡು ಅಪ್ಪೆನೊಟ್ಟಿಗೆ ಅಂಚೊಪ್ಪುಡು ಆ ಹಾ ದಯಪಂಡ ಇಂಕಲ್ನ ಪ್ರಜ್ಞೆ ಇಂಕುಲು ಮಲ್ಪುನತ್ತು ಹಾ ಇಂಕುಲು ಮಲ್ಪರೆ ಸಂಕಲ್ಪ ಬೇತೆ ಉಂಡು. ಹಾ ಆಯ್ತಾ ಮೋನೆ ಅದು ಮಾತ್ರ ಇಂಕುಲು ಪುನ ಹನ್ನೊಂದು. ನಾರದರು ಬೇತೆ ಬೇತೆ ಕೋಡಿಡು ಬೋದು ಪನ್ಪೇರು. ಹಾ. ಓ ಸಚಿನ್ ಕೊಂದಲ ಶೂರಪದ್ಮ ನಿಕ್ಕೆ ಎಡ್ಡೆ ಆಪುಂಡು. ಹಾ ಓ ಸಚಿನ್ ಕೊಂದಲ ನರಕಾಸುರ ನಿಕ್ಕೆ ಎಡ್ಡೆ ಆಪುಂಡು. ಹ್ಮ್ ಎಡ್ಡೆ ಅಂಡಕ್ಲೆಗೆ ಎಡ್ಡೆ ಆವಡುಂದಾರ ತಿನ್ನೇತು. ಸಂಕಲ್ಪ ಬೇತೆ ಅಕುಲು ಸೈಯೋಡು ದೇವಂತ. ಆನಂದ್. ನಾರದರು ಬಂಡ ಬಜಿ ದೆತ್ತು ಬಣ್ಣಾರ್ ತಾಗದು ಬಣ್ಣ ಬುದ್ಧಿ ನೂರಿ ಪಂಡೆ ಎಂದಾಂಡ ಹಾ. ಹಾಗೆ ದೇವಧರ್ಮ ಗೊತ್ತಿಜ್ಜಿ ಅರ್ಥ. ಪರಿಣಾಮದ ಲಕ್ಷ್ಯ ಸ್ವಾಮಿ ಒಬ್ಬರ. ಅತ್ತ ಹಾ ಸೂರ್ಯ ದೇವರ ಎಂಚಿನ ಆನಂದ ವಿಷಯ ಹಾ ಹೊರ ಎಂಚಿನ ಸ್ತಬ್ಧ ಆನಂದ ವಿಷಯ ಹಾ ಐದು ಲೋಕಗಿಂಚಿನ ಪಾಠ ಆಡು ಒಂದು ವಿಷಯ. ವರ್ಷೋಡರ ಪರ್ಪನ ಕೈಪೆದ ಕಷಾಯ ಕೈಪೆ ಉಂಡ ಚೀಪೆ ಉಂಡ ಅಂದ ವಿಷಯ. ವರ್ಷ ಇಡೀ ಆರೋಗ್ಯದ ಒರಿಪುಣ ಒಂದು ವಿಷಯ. ಆನಿದ ಒಂಜಿ ದಿನಕ್ಕೂ ವಿಶೇಷವಾಯಿನ ಫಲ ಇಟ್ಟು ತಿಕ್ಕೊಂಡು ಪನ್ಪಿನ ನಮ್ಮೊಳಿಗೆ ಸ್ವಾಮಿ ಅವು. ಏರೆಗಾವು ನರಮಾನ್ಯಗಾವು ಆ ಕೈಪೆದ ಕಷಾಯ ಪುನತ್ತು ಪರಿಣಾಮ ಇಂಚಿನ ಲೋಕಗು ಪೋಡಿಗೆದ ಪ್ರಭಾವಡು ಧರ್ಮ ಒರಿಯಾಡು ಪಂಡಿದು ಶಾಸನ ಮಲ್ಪರೆ ಒಂಜಿ ರೂಪಕ ಮಾತ್ರ. ಸೂರ್ಯದೇವರು ಋಷಿಮುನಿಕ್ಕುಲು ದೇವಕಲ್ಪ ಒತ್ತೊನ್ಯಾವ ಆ ವಿಷಯ ಉಂಡೋ ಐನು ಈ ಆಕ್ಷೇಪ ಮಲ್ ಸ್ವಾಮಿ ಸಮಸ್ಯೆ ನಿನ್ನತ್ತು ನಿಕ್ಕ ಸನ್ಮಾನ ఆయన ಹೆಚ್ಚಾಂಡು ಹನ್ನೊಂದು ದೇವಲೋಕ ಕೊಡ್ಬೋದು ಮಯೂರ ಸಿಂಹಾಸನ ಆಯನೆ ಬಾರಿ ಮಲ್ಲ ಜನ ಅಂದ ನಿಕ್ಕ ಬನ್ನಿ ಬೇತಾಳ ಪರಿಗ್ರಹಣ ಆದಿ ಅಪ್ಪನ ಅನುಗ್ರಹ ಐತೊಟ್ಟಿಗೆ ಕತ್ತಿ ಅಂದಪ್ಪ ಲೋಕಡಜಿ ಬಾತೆರುಂಡು ಎಡ್ಡೆ ಬೇಲೆ ಮಲ್ತನೆಕ್ ನಾಲು ಜನ ಆರು ಬಾರಿ ಎಡ್ಡೆ ಬೇಲೆ ಮಲ್ತೇರಿ ನಾಲು ಜನ ಆರಿ ಮಾತೆರಿಗಳ ಆ ಬಯಕೆ ಉಪ್ಪುಂಡು ಅಂಡ ಇಂಚಿ ಶಾಸ್ತ್ರ ಇಂಚಿನ ಮನ್ಮುಂಡು ಕೇಂಡ ಅವು ಪಂಡಂದೆತ್ತ ಫಲ ಪೋಂಡು ಒಂದು ಲೆಕ್ಕ ಅಂದ ಸ್ವಾಮಿ ಪಂಡ್ರೆ ಬಲ್ಲಿ ಅತ್ತ ಆಂಡ ನರಮಾನ್ಯಾಯನಾಗಿ ನಾಲ್ತಿಗಿರು ಪನಂದಾಯನ ನಾಲೈದ ಕಿರುಂಬೇಲು ಉಂಟು ಜೋ ಅತ್ತ ಆಯನೇ ಪಂಡ್ರೆಲ್ಲ ಬಲ್ಲಿ ಬೇತಕಲು ಪಂಡಲ ಅಂದ. ಫಲ ಕಮ್ಮಿ ಆಪುಂಡು ಒಂಜಿ ಎಡ್ಡೆ ಬೇಲೆಗೆ ಸನ್ಮಾನ ಜಾಸ್ತಿ ಆಯ್ನಾತ್ ಆ ಎಡ್ಡೆ ಬೇಲದ ಫಲ ಪೋಂಡು ಒಂದು ಲೆಕ್ಕ. ಒಂಜಿ ಅವು ಸ್ವಾಮಿ ಒಕ್ಕೊಂಜಿ ಮನವಲ್ಲ ಪುಗಾರ್ತೆ ಒಂಜಿ ಎಡ್ಡೆ ಕೆಲಸ ಮಲ್ತದ ಆತಂದ ಹೂವ ಪ್ರದರ್ಶನ ಕೊರ್ದ ಹೊರ ಎಡ್ಡೆ ಪುದರ್ ಬರ್ಪುಂಡು ಅಂಚಂದ ಅಲ್ಪ ಪಂಡದ ದನ ಎಲ್ಲ ಒಂಜಿ ಬೊಡ್ಚಾಂದು ನಾಂಡ ಈತನೇಟ ಬತ್ತನ ಈ ಎಡ್ಡೆ ಹಿಡಿದು ನೂದು ಪಾಲು ನೆರಪೇರು ಸ್ವಾಮಿ ಹಿಡಿದು ಹೆಚ್ಚಿಗೆ ತಿನ್ನೋಡ. ಅವು ಲೋಕದ ಕ್ರಮನೇ ಅಂಚೆನೆ. ಸಾವಿರ ಎಡ್ಡೆನ ನರಮನಿ ನೆನಪು ದೀಪಜೇರು ಒಂಜಿ ಹಾಳು ಅವಲ ಏರ ಒರಿ ಅಣ್ಣಮಲ್ಲ ಸಂಗತಿ ಅತ್ತು ಈತ ಮಾತಮಲ್ಲ ಮಾನಾದಿಗೆ ತೊನ್ನ ಈ ದೇವನಿಂದೆ ಮಲ್ತನಯ ಗ್ರಹನಿಂದೆ ಮಲ್ತನಯ ಒಟ್ಟು ಮೊಡಮೆ ಅತ್ತಿ ನವಗ್ರಹದೊಳಗೆಲ್ಲ ಬಲವಂತರಾರು ಗ್ರಹ ಮಾಲಿಕೆಡು ಉಪ್ಪುನಂಚಿನ ಒಂಜಿ ಗ್ರಹನು ಈ ಆಕ್ಷೇಪ ಮಲ್ಪು ಅಂದಂಡ ದೇವಕಲ್ಪ ಋಷಿಕಲ್ಪಡ್ದು ಮಲ್ಲತ್ತತ್ತ ಈ ಅಂಚಂಡ ದಾದ ಆಪುಜಿ ಪನ್ಪುನ ಭಾವ ಏರೆಗೆ ದಾಲ ಆಪುಜಿ ಪನ್ಪುನ ಭಾವ ವರ್ಪುಣ ಅವ ಆಯನ ಅವಸಾನಗು ಮೂಲ ಅಂದ ಲೆಕ್ಕ. ಓಲ್ಲದಿಂದ ನಾರಾಯಣೆ ಪ್ರಹ್ಲಾದಡ ದಟ್ಟಿದ ಕೇಂದ್ರ ಹಿರಣ್ಯ ಕಶ್ಯಪೆ ಕೇಂದ್ರ ಉಲೈಡಿತಿರಂಜಿನ ಗೊತ್ತುಂಡ ಏರ್ಲ ಬರ ಇರಂದು ಆ ಧೈರ್ಯ ಅತ್ತ ನೀಲ ಒಂಜಿ ರೀತಿಡು ಆ ಆವಾಹನೆ ಬಂಡ ಹಿರಣ್ಯ ಕಶ್ಯಪೆಯಿಂದ ರಾಕ್ಷಸತ್ವಲ ದೇವತ್ವಲ ಉಲೈಡಿ ಉಪ್ಪುಂಡು ನಮ್ಮ ಒಯ್ಕ್ ತೆನಸು ಕೊರ್ಪ ಒಮ್ಮಿತ್ತು ಬರ್ಪುಂಡು ಇತ್ತೆ ನಿನ್ನಡ ರಾಕ್ಷಸತ್ವ ಬತ್ತದುಂಡು ಆ ರಾಕ್ಷಸತ್ವದ ದಮನಗು ದಾದಮಲ್ಪೆ ಎಂದು ಕೇಂಡ ನಿನ್ನ ದ್ವಾದಶ ರಾಶಿ, ತುಲಾ ರಾಶಿ, ನಿನ್ನ ಜನ್ಮ ರಾಶಿ, ವೃಶ್ಚಿಕ ರಾಶಿ, ನಿನ್ನ ದ್ವಿತೀಯ ರಾಶಿ. ಅಂದು ದೇವರೇ ಎನ್ನ ಬಲವತ್ತರವಾಯಿನ ಐನು ಜಾಗಡು ಮೂಜಿ ಜಾಗ ಜನ್ಮ ದ್ವಿತೀಯ ದ್ವಾದಶ ಬೊಕ್ಕರಡ್ಡುಗುಂಡು ಪಂಚಮಲ ಅಷ್ಟಮಲ ಯಾನ ದ್ವಾದಶಡು ಬತ್ತೆಂಡ ಇತ್ತಿನ ಆದಾಯನು ಪೂರ ದೆಪ್ಪುವೆ. ನಿನ್ನ ದ್ವಾದಶ ರಾಶಿಯಾಯಿನ ಕನ್ಯಾ ರಾಶಿಡು ರಡ್ಡರೆ ವರ್ಷ ನಿನ್ನ ಅಧಿಕಾರದ ಅಮಲು, ನಿನ್ನ ಸಂಪತ್ತದ ಸೊರ್ಕು, ನಿನ್ನ ನೆತ್ತೆರದ ಬೆಚ್ಚ, ತಾಟಿ ಒಟ್ಟಿನ ನಿನ್ನ ಕೈತ ಬಲ, ಭೂಮಿ ಅಪ್ಪೆಗೆ ದೊಂಕಿನಂಚಿನ ನಿನ್ನ ಕಾರ್ದ ದಾಷ್ಟ್ಯ, ಪಣ್ಯನ ಕೇನು ಬೇರೆ ಪನ್ಪಂಚಿನ ನಾಲೈದ ಬಲ, ಕೈಕೊಂಜಿ ಕಾರುಗುಳ್ಳೆ ಜನ ಉಲ್ಲೇರು ಪನ್ಪಂಚಿನ ಅಧಿಕಾರದ ಅಹಂಕಾರ, ಯಾರು ಈತನ ಮಾತೆರೆಗಳ ಆದರ್ಶವಾದ ಬದುಕದು ಮಾತೆಲ್ಲ ಕೈಮುಗ್ಗಿನ ಜಾಗಡುಲ್ಲೆ ಪನಪನಂಚಿನ ಹೆಮ್ಮೆ ನೇನು ಮಾತ ದೆತ್ತದು. ಆ ದೆತ್ತಿನ ಪರಿಣಾಮನು ನಿಕ್ಕು ಗೊತ್ತಾರೆ ನಿನ್ನ ಜನ್ಮ ರಾಶಿ ತುಲಾ ರಾಶಿಡು ಈತ ಇತ್ತಿರೇಟ ಬಾರಿ ತೂಕದ ನರಮಾನಿ ಆದಿತ್ತಿನ ನೀನನು ಜನಕ್ಕುಲು ತೂಕುದು ತೂಪೇರು ಈ ಏತು ಹಗುರ ಅಂದ್ ಪ್ರಪಂಚದ ಕಲಿ ಗೊತ್ತಾಪುಂಡು ಅತ್ ಯಾನ್ ಬಲ್ಲ ದುನ್ನದ ನರಮಾನಿ ನಿನ್ನ ನಿಕ್ಕೆ ಗೊತ್ತಾಪುಂಡು ಯಾನ್ ಏತು ಹಗುರ ಆತೆ ಅಂತ. ಆಡೆಗೆ ಮುಗಿಜಿ ನಿನ್ನ ದ್ವಿತೀಯ ರಾಶಿ ವೃಶ್ಚಿಕ ರಾಶಿ ರಡ್ಡರೆ ವರ್ಷ ಉಗುರು ಸುತ್ತುದ ಮಿತ್ತು ಉಜ್ಜೇರ್ದ ಪೆಟ್ಟು ಬಲ್ಲೆಕ್ಕ ಚೇಳಿದ ಲೆಕ್ಕ ತುಚ್ಚಿದು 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 7.5 ವರ್ಷ ಅಲುಕಾದು ಅಸ್ಕಾದು ನಿನ್ನ ಬದುಕನ್ನು ತುಳಿತದು. ದೇವರೇ ಈರತ್ತಂದೆ ಬೇತೆ ಗತಿ ಜೀ ಪಂಡದು ಈ ನಿನ್ನ ಬುಲಿಪುಳು ನಿನ್ನ ಅಹಂಕಾರದ ಪರ್ವತ ಕರಗು ಲೆಕ್ಕ ಮಲ್ತಜಿ ಯಾನ ಛಾಯಾ ಮಾರ್ತಾಂಡ ಸಂಭೂತೆ ಶನೀಶ್ವರೇ ಅತ್ತು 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 ಇದಾಡಿಯೇ. ಪೋವಡೆ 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 ನಿಮ್ಮ ಮಹಿಮೆ ವರ್ಣಿಸುತ್ತ ಅಪರಾಧವನ್ನು ಸ್ವಾಮಿ ನಿಮ್ಮಯ ಮೋಹದ ಕಂದನಲ್ಲವೇ ಕ್ಷಮಿಸು ಕ್ಷಮಿಸು ಅಪರಾಧವನ್ನು ಕ್ಷಮಿಸು ಅಪರಾಧವನ್ನು ಕ್ಷಮಿಸು ಶನಿದೇವ ಶನಿದೇವರೇ ಇದಾಡಿಯೇ. ಪಿದಡಿಯ ಬನ್ನಗನೇ ಎನ್ನ ಕಾರದ ಮಿತ್ತು ಮರಂಕನೆ ಬೂರ್ತೆ ದೇವರೇ ದಾಯ- ಪೋವಡೆ ಪಂಡದೀರಿನ್ನು ನಟ್ಟೊಂದುಲ್ಲ ದೇವರೇ ನಾನು ಎಕ್ಕಡದಿಂದ ತೂಪುನು ಏಪ ಪೋಪುನೊಂದು ಸ್ವಾಮಿ ಓ. ಈರು ಬೋಡೊಂದು ಬಣ್ಣ ಬರ್ಪುನಾರ್ಲತ್ತು ಪೋಡೊಂದು ಬಣ್ಣಗ ಎಂಕುಲು ಬಂಡದ ಪೋಪುನಾರ್ಲತ್ತು ನೀಂಕು ಗೊತ್ತುಂಡು ಸ್ವಾಮಿ ಆ ಅಂಚಂದ ಈ ಪೊರ್ತುಡಾನಗ ಈರು ಬರೋಡು ಬಂಪಿನ ಸಂಕಲ್ಪನು ಆ ಎನ್ನ ಕಾರಣೊರ್ದಾನೆ ಯಾನೆ ಮಲ್ತೇನ ಆ ಹತ್ತೊಂದಾಂಡಲ ದ್ವಾದಶ ಅಂದ ಪನ್ಪಿನ ವೀರ್ನ ಜಾಗ ಅಂದೊಂದಾಂಡ ಆ. ಈರು ಬರ್ಪುನವು ತಪ್ಪುನವುಲಾತ್ ಆಂಡ ಐಕ್ ಪೂರಕವಾದ ಆಯಿನಂಚಿತ್ತನ ಈ ಕತೆಟ್ ಆ. ಈ ಒಂಜಿ ಘಟನೆಡ್ ಆ. ಯಾನ ಅಪರಾಧಿ ಪನ್ಪಿನವು ಮಾತ್ರ ಇಂಕ್ ಜಾಗೃತಿಗೆ ಬತ್ತಂಡು ದೇವರೇ ಅನನ್ ಈತ ಪೊರ್ತು ಈರು ಬತ್ತದ ಪನ್ನಗ ಯಾನ ಮಲ್ತನ ತಪ್ಪುದಾನ ಪನ್ಪಿನವು ಎನ್ನ ಗೇನುಗು ಬತ್ತಂಡು ಸ್ವಾಮಿ ಓ. ನರಮಾನ್ಯರ ಎಂಕುಲು ಉಪ್ಪು ತಿನ್ಪುನಕ್ಲು ಸ್ವಾಮಿ ಅಂದಪ್ಪ ವ್ಯರ್ಥ ಜಪ್ಪೆಲು ಪನ್ಪಿನವು ಕಡಲುಗುಂಡು ಆ ಅಂಚನೆ ನರಮಾನ್ಯರ್ನ ಎಂಕಲ್ನ ಬದುಕಡ್ಲ ಏರ ಮೀರ ಪನ್ಪಿನವು ಉಂಡು ಲೋಕಡು ಮಹಾತ್ಮರು ಅಚಿಂತ್ಯವಾಯಿನ ಶಕ್ತಿ ಇತ್ತನಕಲ್ಲ ಏತೋ ಸರ್ತಿ ತತ್ತದ ಪೂರ್ಣ ಇತಿಹಾಸವು ಉಂಡತ್ತೆ ಸ್ವಾಮಿ. ಭೂಮಿ ಲೋಕದ ಸಂಸರ್ಗದ ಪರಿಣಾಮವಾದ ಆ ಕೈಲಾಸ ಪರ್ವತದ ಪೋಡಿತ್ತನಂಚಿತ್ತನ ದೇವೇಂದ್ರಳ ಒಂಜಿ ಪೊರ್ತುಡು ಬೊರ್ಚಾಂದನ ಕಲಿನೇ ಪರ್ತೇಂದು ಪನ್ಪಿನಂಚಿತ್ತನ ಕತೆ ಆ. ಪೋದು ಶಿವದೇವರನ ತರೆಕ್ ದೆರ್ತದು ಪೆಟ್ಟುಬಾಡಿರ ಪೋಯಿನಂಚಿತ್ತನ ಕತೆ ಆ. ಅಪಗಾಂಡ ಲೋಪ ಈ ಕರ್ಮಭೂಮಿ ಇತ್ತಿನಂಚಿನಕ್ಲಿ ದೇವವರ್ಗಗೆ ಅಂಚಿತ್ತಿನ ವ್ಯತ್ಯಾಸ ಆಪುಣು ನಾನಗ ನರಮಾನ್ಯರಾಯಿನ ಎಂಕ್ಲೆ ಗಾಂಡಲ ಉವ್ವಾ ಕಾಲದ ಪ್ರಚೋದನೆನ ಕರ್ಮದ ಪ್ರಚೋದನೆನ ಆ. ಒಂಜಿ ಸತ್ಯಸ್ವಾಮಿ ದಾಯಪಂಡ ಈ ಬಾಕಿ ಗ್ರಹರೆಡ್ಲ ಲೋಪನೆ ತೂವಡು ನಿತ್ತಂದಾಂಡ ಈರೆಡ ತುಯಿ ಲೆಕ್ಕನೆ ಏತೋ ಲೋಪನ ತುಯ್ಯರ ಅವಕಾಶ ಎತ್ತನೆ ಅಣ್ಣನ್. ಅಂಡ ದಾಯಗೆ ಇರ್ನನೇ ವಿಷಯ ಬನ್ನಗ ಇಂಕೆಂಚಿನ ಪಾತ್ರ ಬತ್ತುಂಡು ಬರ್ತದೆ ದೇವಕಲ್ಪ ಬಂಡದಾನೆ ದೇವ ಧರ್ಮದಾನೆ ಭೂ ಧರ್ಮದಾನೆ ಮನುಷ್ಯ ಧರ್ಮದಾನೆ ಹಾ. ನೀನು ಪೂರ ಗೊತ್ತುಂಡು ಸ್ವಾಮಿ ಯಾಲ್ಲ ಪನ್ನೊಂದಿತ್ತಿನ ಏನೇ ಗೊತ್ತಿಜ್ಜನ್ನ ಎಂಗೆ ಈತ ಬಿಸಿರ್ಲ ಬರ್ತದ ಅಂದು ಸ್ವಾಮಿ ಓ. ಎಂಕಿತ್ತ ಈತ ಪಶ್ಚಾತ್ತಾಪಾಯರೆ ಕಾರಣದಾನೆ ದಾನೆ. ಗೊತ್ತಿತ್ತದಲಂಚ ಆಂಡತ್ತ ಹಾ, ಹಾ. ದಾಯಿಗೆ ಅನು ಜಾರ್ದ ಬುರಿಯೆ ಹಾ. ಒಂಜಿ ಮೇಟಿ ಈ ಆಲೋಚನೆ ಹಾ. ಒಂಜಿ ಮೇಟಿ ಇರು ಪನ್ನಂಚಿತನ ಬಲು ಭಾಷೆದ ಆ ಒಂಜಿ ಸೂತ ಎರಿತಂಚಿನ ಎರಿ ಹಾ. ಒಂಜಿ ವೇಳೆ ಇರು ಪನ್ನವು ಪೂರ ಸತ್ಯ ಆನಂದಾಂಡ ಯಾನು ಓಲು ದಾನೆ ಆದು ಪೋವೆ ಸ್ವಾಮಿ ಹಾ. ಅಂಡ ಒಂಜಿ ವಿಶ್ವಾಸದೀದಿರ್ನ ಕಾರ್ ಬತ್ತೊಂದುಲ್ಲೆ ಹಾ. ಬಾಯನ್ನು ಬಂಡ ಏತ್ ಉಗ್ರದಿಟ್ಟಿನ ದೀಯರೆಂದಾಂಡಲ ದೇವವರ್ಗೋಡಿತ್ತಿನಕ್ಲು ಕ್ಷಮಾಗುಣನು ಬುಡ್ದಿತ್ತಿನಕ್ಲತ್ತು ಅತ್ತೆ. ದೇವವರ್ಗೋಡು ದೇವತೆಲಾಯಿನಕ್ಲು ಅಪ್ಪ ಉಡಲನ ದೇವನ್ನಕ್ಲಿಗೆ ಕರುಣೆ ಪಲ್ಪಿನವು ನಿಕ್ಲಿಗೆ ಸ್ವಭಾವಗೆ ಅಂಚಿತ್ತನಲ್ಪ ಕರುಣಾಮೂರ್ತಿ ಆಯಿನಂಚಿತ್ತನ ಎರಡೆ ಇಂಕ ಕ್ಷಮೆ ತಿಕ್ಕು ಯಾನು ಮಲ್ತಿನ ಅಪರಾಧ ಪ್ರಜ್ಞೆ ಇಂಕ ಜಾಗೃತಿ ಆಯಿನಡೆಗೆ ಎನ್ನ ಪಶ್ಚಾತ್ತಾಪ ಪಂಪಿನವು ಇಂಕ ಪ್ರಾಯಶ್ಚಿತ್ತಾವು ಈ ವಿಶ್ವಾಸಡು ಇರ್ನ ಕಾರ ಮುದಲಿಗೆ ಬೂರ್ದು ಪಂಡೊಂದುಲ್ಲೆ ದೇವರೇ ಆ. ಯಾನು ಮಲ್ತನ ಅಪರಾಧ ಅಂಡು. ಇಲ್ಲಿ ಅಪರಾಧ ಅತ್ತೊಂದು ದೇವನಿಂದೆ ತತ್ವನಿಂದೆ ಬ್ರಹ್ಮನಿಂದೆ ಐಕ್ ಬಡನ ಪೂರಕವಾದ ಏತಿನ ಸೇರ್ಸಬಲಿ ದೇವರ ಆಡೆಮುಟ್ಟದ ಘನ ಅಪರಾಧ ಮಲ್ಲ ಪೀಠೊಡು ಕುಲ್ಲೊಂದು ಮಲ್ಲ ತಪ್ಪುನು ಮಲ್ತೆ ಆಂಡ ಅಪ್ಪ ಉಡಲಿನ ದೀವೊಂದು ಎನ್ನ ಮಿತ್ತ ಕ್ರೂರ ದೃಷ್ಟಿನ ದೀವಂದೆ ಬಲು ಭಾಷೆನು ಪಿರದೆತ್ತದು ಎಂಕ್ ದಾದಾಂಡ ಪ್ರಾಯಶ್ಚಿತ್ತೊಡು ಎಲ್ಲಿಯ ರೂಪಡು ಪರಿಹಾರನು ಪಂಡದು ಏನನ್ನು ಕಾತನುಡು ದೇವರೇ ಅಂದಿರಡ ನಟ್ಟೊಂದುಲ್ಲ ದೇವರೇ ಕ್ಷಮೆ ಕೊರ್ಲಿ ವಿಕ್ರಮ ಓ ದ್ವಾದಶ ರಾಶಿನ ಯಾನು ಬರಿಯರೆ ಕಾಲಂದ್ ಆಂಡ ಕಾಲ ಬಂಡದ ಐತ ಪ್ರಭಾವಗೂ ಎನ್ನ ಸಂಕಲ್ಪ ಉಂಡು ಹೆಚ್ಚನ ಕಡಿಮೆನ ಸಂಕಲ್ಪ ಎಂಚ ಅಂದಕ್ಕೆ ಎಣ್ಣ ನರಮಾನಿನ ಕ್ರಿಯೆಗೆ ಸರಿಯಾದ ಪ್ರತಿಕ್ರಿಯೆ ಒಂಜಿ ಈತಂದು ಮಿತಿಟ್ಟು ಕೊರಿಯರೆ ಉಂಡು ಐದು ಹೆಚ್ಚಾಪನ ಎಂಚ ಆಯ ಅಪ್ಪಗ ಎಂಚ ಆಚರಣೆ ಮಲ್ಪ ಎಂದು ಇದೇ ನಿಘಂಟು ದುಂಬೆ ಕೊರ್ನ್ಯಾತ್ ದುಂಬೆ ಕೊರ್ಪುನಾತ್ ನಿಘಂಟು ಮಲ್ತದೆ ಕೊರ್ಪುನಾಂಡ ಪ್ರಾಯಚಿತ್ತ ಮಲ್ಪರಣೆ ಇದ್ದತ್ತ ಶನಿದೇವರನ ಪ್ರಭಾವದ ಪೊರ್ತು ಇಂಚಿನ ಪ್ರಾಯಚಿತ್ತ ಮಲ್ಪಡು ಮತ್ತೆ ಉಪ್ಪುನುದಾಯಗೆ ಕಡಿಮೆ ಮಲ್ಪರಲ್ಲ ಆಪುಂಡು ರಾವಣ ವಧಕ್ಕೆ ಪುಟ್ಟುದುನು ರಾಮದೇವರು ರಾವಣನ ಕೆರಿಯರನೇ ಪುಟ್ಟುದುನು ಸೀತಾಪಾರ ಮಲ್ತನ ರಾವಣನ ತಪ್ಪುದಾದ ಅಂತ ಕೆರಿಯರ ಉಂಡ ಇಜ್ಜಿ ಆಯ ಅಂಚಿನ ತಪ್ಪು ಮಲ್ಪುನಗನೇ ಆರು ಪ್ರಚೋದನೆ ಆದ ಕೇರೋಡು ಅವು ಲೋಕೋಗಿತ್ತನಂಚಿನ ನೀತಿ ಬೊಕ ದೇವೇಂದ್ರ ಕಲಿ ಬರ್ತಿ ಬೃಹಸ್ಪತಿ ಇಂಚ ಮಲ್ತೆ ಪನಿಯರ ಸುಲಭ ಅಂಡ ದೇವಕಲ್ಪದ ನಿರ್ಣಯ ಅಕ್ಲೇ ಬೋಡಾದ ಮಲ್ಪುನತ್ತು ದೇವೇಂದ್ರ ಆಯಗ ಬೋಡಾದ ಬದುಕು ನಂಡ ನೂದಿ ಯಾಗ ಮಲ್ಪೊಡುಂದೇ ಇಚ್ಚಿ ಇದಂ ನಮಮ ನು ಎನ್ನತ್ತು ನು ಎನ್ನತ್ತು ಪಾಣ್ಣ ಹವಿಸ್ಸು ಮಾತ್ರತ್ತು ಆಯ ಮಲ್ಪುನ ಪ್ರತಿಯೊಂಜಿ ಕರ್ಮಲ ಅವು ಎನ್ನತ್ತು ಪನ್ಪುನ ಅಹಂಕಾರ ಭಾವನು ಬುಡ್ದು ಮಲ್ತನ ಕಾರಣ ಆ ಎಂಚಿನ ಮಲ್ತೆಂಡಲ ಅವು ದೇವ ಪ್ರಚೋದನೆ ಎಂದು ಎನ್ಯೋಡು ಏರಾವರಿ ಇತ್ತರಂಚಿನ ರಕ್ಕ ಸೇರಿ ಕಾಲಕ್ಕೆ ಏರು ಪನ್ಪುನಕಲು ಸಮುದ್ರದ ನಡುಟು ಇತ್ತನಕಲು ಸಯ್ಯರೆ ಈಶ್ವರನ ತರಕ್ಕೆ ಹಾಕದು ಈಶ್ವರನ ಮೂಜಿನ ಕಣ್ಣದ ನೆತ್ತ ಸೂ ಆ ಸಮುದ್ರಕ್ಕೂ ಬೂರಡಾಂಡು ಐಟೋರಿ ಜಲಂಧರ ಎಂದು ಬುಟ್ಟಿ ಬೊಕ ಪ್ರಸಂಗ ಮಲ್ಲ ನಾವು ಬಿಡು ಅಂದಪ್ಪ ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ಪರೆ ಈ ಖಲನಾಯಕೆ ಆದ ಬತ್ತುಂಡಲ ದೇವೇಂದ್ರಗೆ ಇಂಚಿನ ಅಭಯ ಕೊಡ್ತೀರಿ ಈಶ್ವರ ದೇವೇರು ಗುಹಗಣ ಪೆರೆಡ್ದು ಈ ಮುಟ್ಟ ಎಂಕ್ ದಾಯಗೆ ಬಾರಿ ಪ್ರೀತಿದಾಕುಲು ಹಾಕಂಡಲ ನಮ್ಮ ಜೋಕುಲು ಬತ್ತ ನಮ್ಮ ಕೊಂಜ ಹಾಕಂಡಲ ಬೇಜಾರಿಜ್ಜಿ ದಾಯಗೆ ಹಾಕಿನ ಸರಿ ದತ್ತು ನಮ್ಮ ಬಾಲೆ ಪನ್ಪುನಂಚಿನ ಮೋಕೆ ಅವಲ ಬಜಿ ಪೊಡಿ ಬಾಲೆ ಹಾಕಂಡ ಮಾತ್ರಿ ಅಂದ್ ಮಲ್ಲಾದ ಹಾಕಂಡ ಒಂದು ಅವು ದೇವೇಂದ್ರನ ಆ ಜಾಗಡ್ ದೀತೆರಾರು ಅವನಿ ಪ್ರಸಂಗ ಆರೆ ಬೊಕ್ಕಣಿ ಮಂಡೈ ದೇವರೇ ನಿಕ್ಕಲು ಕರುಣೆ ದಕ್ಕಲು ವಿಷಯ ಅಂದ ಅಂಡ ಒಂಜಿ ಉಂಡು ಇದೇ ಚಂದನ ಗಂಧ ತಂಪತ ಶೀತಲವು ಶೀತಲ ರಡ್ಡು ಗಂಧದ ತುಂಡುನು ಜೋರ್ ತಿಕ್ಕಂಡದ ಅವನು ಇಟ್ಟು ಸೂರ್ಯ ಬರ್ಪುಂಡು ಅಂದ ತಂಪುದ ಗಂಧದ ತುಂಡುಲ್ಲ ಜೋರ್ ತಿಕ್ಕಂಡ ಸೂ ಬರ್ಪುಂಡು ಕರುಣೆ ಅಂಕಲ್ನ ಸ್ವಭಾವ ಗಂಧದ ಸ್ವಭಾವ ಆಂಡ ಕೆಲವರ ತಿಕ್ಕಿನ ಹೆಚ್ಚಾಂಡ ಇಂಚ ಎರಿ ಹಾಕೊಂಡು ಸೂ ಬರ್ಪುಂಡು ಈ ಒಂಜಿ ಎಂಕನನ್ನು ಸಮಯ ಕೊರಡು ಎಂಕೊಂಜಿ ಕ್ಷಮೆ ಕೊರಡು ಒಂದು ಬಂಡತ್ತೈ ದೇವರ ಕೊಂಜಿ ನೈವೇದ್ಯ ದೀನ ನೈವೇದ್ಯನು ದೇವರ ಸ್ವೀಕಾರ ಮಲ್ಪೊಡು ಐನೇ ಪ್ರಸಾದ ಅಂದ್ ಕೊರಡು ಅಂಚತ ಲೆಕ್ಕ ಅಂಡ ದೇವರಿಗೆ ದೀನ ನೈವೇದ್ಯನು ಬೇತೆ ಹೂವನ್ಲ ಬತ್ತದು ಕುರ್ತಿಯಲ್ಲಿ ಮಲ್ತ ನಾವು ನೈವೇದ್ಯ ಆಪುಡ ಏತೋತಿಗೆ ಅಂಚ ಆಪುಂಡುಗೆ ಅವು ದೇವರಿಗೆ ನೈವೇದ್ಯ ಮುಟ್ಟುದು ಜಿಂದೆ ತೋಜುನು ಪ್ರಶ್ನೆ ದೀನಗ ಅತ್ತ ಆನಂದ್ ಅವು ದಾದನ ಒಂಜಿ ದುಷ್ಟ ಶಕ್ತಿಗೆ ಕೈ ಪಾಡುನು ಕೆಲವರಿಗೆ ಕುರ್ತೆಲ್ ಆನ ಗೊತ್ತಾಪುಂಡು ಆನಂದ್ ಕೆಲವರಿಗೆ ಕುರ್ತೆಲ್ ಆನ ಗೊತ್ತಾಪುಜಿ ಪೋನಗ ಸಂಕಬಲಿನ ಗೊತ್ತಾಪುಂಡು ಅಂದಪ್ಪ ದುರ್ನಿಮಿತ್ತ ಆನಗನೇ ಗೊತ್ತಾಪುಂಡು ಆನಂದ್ ಎಚ್ಚರ ಪಾಡು ಬೊಕ್ಕ ಕೇಳ್ವೇರತ್ತ ಅಂದ್ ಅವು ಆಸ್ತಿಕ್ಯ ಆನಂದ್ ಯಾನ್ ದಾಯ ಪಂಡೆ ದಾಯೆ ಏನನ್ನು ಕ್ಷಮಿಪೊಡು ಈ ನೈವೇದ್ಯ ದೀಯತ್ತ ಆ ನೈವೇದ್ಯಗೂ ನಿನ್ನ ಅಹಂಕಾರ ಕುರ್ತಿಯಲ್ಲಿ ಮಲ್ತದಂತೆ ಆ ಅಹಂಕಾರದ ಕುರ್ತಿಯಲ್ಲಿ ನೈವೇದ್ಯರ್ದು ಪೋದು ಎಡ್ಡೆ ಶುದ್ಧ ನೈವೇದ್ಯ ಬರೋಡಾಂಡ 7.5 ವರ್ಷ ಬೋಡು 7.5 ವರ್ಷದ್ದು ಬೊಕ್ಕ ಈ ನೈವೇದ್ಯ ಶುದ್ಧ ಉಂಡಾ ನಲ್ಲ ಕುರ್ತೆಲ್ ಉಂಡ ಈ ಅತ್ತು ಪನ್ಪುನು ಯಾನ್ ಪನ್ಪೆ ಸ್ವಾಮಿ ಒಂಜಿ ಪವಿತ್ರವಾಯಿನ ದೇವಸ್ಥಾನ ಅವಳು ನವೀಕರಣ ಅವಳು ಇರು ಬನ್ನ ಲೆಕ್ಕನೆ ಇಂಚಿತ್ತನ ಅಶುದ್ಧ ದುಷ್ಟಶಕ್ತಿಯ ಪ್ರಚೋದನೆ ಅಲ್ಪವು ನಿಮಿತ್ತ ಮಾತ್ರಡು ಗೋಚಾರಾನಗ ಅವಿನ ಉಚ್ಚಾಟನೆ ಮಲ್ಪುನಿ ಇನ್ನುಂಡು ಸ್ವಾಮಿ ಎನ್ನ ಉಚ್ಚಾಟನೆ ಈ ಅಹಂಕಾರ ಪನ್ಪುನಂಚಿತ್ತನ ಬ್ರಹ್ಮರಕ್ಕಸನ್ ಈ ಮಲ್ಲ ಪೌರೋಹಿತ್ಯಡು ದೆಪ್ಪರುಂದಾಂಡ ಆ ನಿಲೆಟ್ಟು ಯಾನೇ ಇಕ್ ಆಹುತಿ ಅವರೇ ತಯಾರುಳ್ಳೆ ಸ್ವಾಮಿ ಆಂಡ ನಿಮಿತ್ತ ಮಾತ್ರವಾದವು ಎನರ್ದೇ ಆವಡುಂದಾಂಡ ಸನ್ನಿಧಾನ ಇನ್ನು ಸೂಚನೆ ಕೊರ್ಪುಣುಂದಾಂಡ ಯಾನು ವೇದನೆ ಅನುಭವಿಪುಣವು ಎನ್ನ ಬದುಕಡು ಉಂಡುಂದಾಂಡ ಐನು ತಪ್ಪಯರಾಪು ಜಿನ್ನತ್ತ ಇರ್ನ ಪಾತೆರದ ಮರ್ಮ ದಾದ ಗೊತ್ತುಂಡ ಪೆಟ್ಟು ತಿನ್ನಗ ಸುತ್ತೆಡೋರಿ ಪೆಟ್ಟು ಪಾಂಡ ಕಲ್ಲಿಗೆ ಸರಿ ಪಾಂಡ ಒಂಜಿ ಆಕಾರ ಆಪುಂಡು. ಅಂದ್. ಕುಪ್ಪಿಗೆ ಪಾಂಡ ಪುಡವನು. ಈ ಕುಪ್ಪಿಯ ಕಲ್ಲ ಅಂದ್. 7.5 ವರ್ಷದ ವೇದನೆ ಲೋಕ ಗೊತ್ತಾಪುಂಡು. ಐದು ಬೊಕ್ಕ ನಿರ್ಣಯ ಇತ್ತೆ ಮನ್ಯಾರ ಇಚ್ಚಿ. ಅಪಗಾಂಡ ಶನಿ ಪ್ರಭಾವದ ಸುತ್ತದ ಪೆಟ್ಟು ಬುರುಡು. ಕುಪ್ಪಿಯಾಪನ ಕಲ್ಲಾಪನ. ನಿನ್ನ ಯೋಗ್ಯತೆಗೆ ಪುಣ್ಯ. ಕಲ್ಲಾವಡು ಪನ್ಪಿನಂಚಿತ್ತಿನ ಸಂಕಲ್ಪಡು ಪದಮೂಲಗ ಕೈ ಮುಗಿದೆ ದೇವರೇ. ಪಿದಡಿಯೇ ಪಿದಡಿಯೇ. ಜಯ ಜಯ. ಬಲು ಪರಾಕ್ರಮಿ ಶನಿಯು ಸುಮ್ಮನಿರದೆ ನಾವು ಆಡೆ, ಬಲು ಕಷ್ಟವನ್ನು ಕೊಡುವನು ಅವನು. ಓ ಬ್ರಾಹ್ಮಣೋತ್ತಮರೇ, ಶನಿ ಪುರುಷನ ಮಹಿಮೆ ಅರಿಯದು ಎನಗೆ ತಿಳಿಯದು, ಅರಿಯದು ಎನಗೆ ತಿಳಿಯದು. ಬಲು ಪರಾಕ್ರಮಿ ಶನಿಯೋ. ಬಲು ಭಾಷಣ ಪಂಡಿತ ದೇವರು ಪೋದೇ ಬುಡಿಯರು. ನಿಕ್ಕ ಕ್ಷಮಾಯೋಗ್ಯತೆ ಪನ್ಪಿನವು ಇತ್ತ ಇಜ್ಜಿ ವಿಕ್ರಮ. 7.5 ವರ್ಷ ಕರಿನೆಡ್ದು ಬಕ್ಕ ನಿನ್ನ ಜೀವಯೋಗ್ಯತೆನು ತೂದು ನಿಕ್ಕ ಶಿಕ್ಷಣ ರಕ್ಷಣಾ ಪನ್ಪಿನ ಪಾತೆರನು ಪಂಡೇರು. ಕಲ್ಲಾದ ಉಂತ್ವನ ಅತ್ತುಂಡಾಂಡ ಕೇವಲವಾಯಿ ನಂಚಿತ್ತಿನ ಒಂಜಿ ಕುಪ್ಪಿಯಾದ ಪುಡಪನ ಪನ್ಪಿನ ಪಾತೆರನು ಕೇನ್ನಗ ಅಂತರಂಗಡೊಂಜಿ ಸಂಕಲ್ಪಗು ಬತ್ತೊಂಡೆ. ಕಲ್ಲಾಗು ಕಷ್ಟಗಳ ವಿಧಿಯ ಮಳೆ ಸುರಿಯೇನ್. ದೇವರ ರಾಶಿ ಪ್ರವೇಶ ಮಲ್ತೆರಿಂದಾಂಡ ಕನಿಕರ ದೀಪುಜೆರಿಂದು ಪನ್ಪಿನ ಪಾತೆರ ಆರ್ನ ಪಾತೆರೊಡ್ಲ ಗೊತ್ತಾಂಡ. ಈ ದುಂಬು ಬನ್ನ ಪಂಡಿತೆರ್ಲ ಇನ್ನು ಪಂಡೇರಿ. ಕಾಠಿಣ್ಯಮಾನ ಸಾಯ ನಮಃ. ಅಂಚಿತ್ತನ ಕನಿಕರಜ್ಜಂದನ ದೇವರೇ ಎನ್ನ ರಾಶಿ ಪ್ರವೇಶ ಮಲ್ತಂದನ ಓಲುದಾನೆ ಆಪುಡು ಪನ್ಪಿನ ಸತ್ಯ ಇಂಕ ಗೋಚಾರಗು ಬನ್ನಗನೇ ಮಾತ ಆಶೆಲು ಕಡಿದೇ ಪೋಂಡು. ಸೇರ್ನಂಚಿತ್ತಿನ ಬ್ರಾಣಿರ್ನ ಮೋನೆ ತೋಪುನ ಯೋಗ್ಯತೆ ಎಂಕಿಜ್ಜಿ. ಅಂಚಾದಕ್ಲಿಗೆ ಪೂರ ಕೈ ಮುಗಿದು ಎಂಕ್ ಮಾಪು ಕೊರ್ಲೆ, ವಾ ಕಾರಣಗುಲಾನಿಕ್ಲೆಗೆ ನನ್ನ ಅರಸುವಾದ ತುಯರ ತಿಕ್ಕುಜಿ ಪನ್ಪಿನ ಪಾತೆರನು ಪಂಡೆ. ಏಳಿದ ಯಮಗುಂಡುಗು ಸಮವಾಯಿನಂಚಿತ್ತಿನ ಕತ್ತಲದ ಕರ್ಪಿಲ್ಲದ ಕೋಣದ ಉಲಾಯಿ ಬತ್ತುಕುಲು ಒಂದೆ. ನಿನ್ನ ಅಹಂಕಾರ ಪಂಪಿನವು ತರೆ ಕಡಾರ್ದನು. ಸುರು ನಿನ್ನನು ತೆರೆಯಲ್ಲ, ಆ ಬೊಳ್ಪುಡಿ ಅನ್ನನು ತೆರಿಲ. ಲೋಕಡು ಮಾತೆನು ತೆರಿದು ಮಲ್ಲ ಫಲಜ್ಜಿ. ಎಲ್ಲ ಎಲ್ಲವನರಿತು ಫಲವೇ ನರಿಯದಿರ್ತೊಡೆ. ಯಾನು ಏರು ಪನ್ಪಿನವೇ ಗೊತ್ತೀಚಂದೆ ಲೋಕಡು ಬಾರಿ ಮಲಮಲ್ಲ ಜ್ಞಾನ ಪಡೆದು ಸುಖಜ್ಜಿ. ಅಪಗಾಂಡ ಏನನು ತೆರಿಯೊಡ್ಡ ಎನ್ನ ಪನ್ಪಿನ ಬುಡೋಡಿಯಾನ್. ಆತ್ಮಾರ್ಥೇ ಲೋಕಂ ತ್ಯಜೇತಂದೊಂಜಿ ಪಾತ್ರ ಉಂಡು. ಎನ್ನ ಬುಡದಿ, ಜೋಕುಲು, ರಾಜ್ಯ ಸಂಪತ್ತು, ಚಕ್ರವರ್ತಿತ್ವ ಮೇಕ ಪೂರ ಬೆರಿಪಾಡಿಯೇ. ಎನ್ನ ಮೆಗ್ಗನ ಮಿತ್ತು ವಿಶ್ವಾಸ ಉಂಡು. ಎನ್ನ ರಾಜ್ಯಪಾಲನ ಆಯ ಮುಂದುವರಿಸಾವೆ. ಅಂಚಂದು ತ್ಯಾಗವೂ ಇಷ್ಟವಾಯಿನ ಜೀವನತ್ತು ವ್ರತನಿಷ್ಠವಾದ ಎನ್ನ ಬದುಕಡಿ ಎನ್ನನ ತೆರಿಯರೆ ಬಡಾದು ಸರ್ವಸಂಗ ಪರಿತ್ಯಾಗ ಪನ್ಪಿನ ತೀರ್ಮಾನಗು ಬತ್ತೊಂದು ಮೌನವಾದಿ ಕತ್ತಲೆದ ಕೋಣಿಡು ಕೊಳ್ಳುದೆ. ಪೊರ್ತು ತತ್ತದ ವನಸು, ಪೊರ್ತು ತತ್ತದ ಮೀಪುನವು, ಅನುಷ್ಠಾನಾದಿ ಕರ್ಮಲು ನೀನು ಪೂರ ಕರ್ಮಟೆ ಆದ ಮಲ್ತೊಂದಿತ್ತಿನ ಇಂಕ ಮಲ್ಪೆರ್ನೇ ಮನಸ್ಸಾವೊಂದಿಜ್ಜಿ. ಕನ್ಯಾ ರಾಶಿಗೆ ದೇವೇರು ಬರ್ಪೇರು. ನಡತೊಂದುಂಡು ಸಿಂಹರಾಶಿ. ನನ್ನ ಒಂಜಿ ತಿಂಗುಳುಡ್ದು ಬೊಕ್ಕ ದಾದಾಪುಡು ಬರ್ಪಿನವು ದೇವಚಿತ್ತ. ಆರವಾರನು ಶನಿದೇವರನ ಪುಣ್ಯ ಪಾದಗು ಪಾಡ್ದು ಈ ಕತ್ತಲೆದ ಕೋರಡು ಮೌನಡು ಕೊಲ್ಲುವೆ. ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ ಒಂದು ಮಾಸವನ್ನು ಹೀಗೆ ಕಳೆಯಲು, ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರದಲ್ಲಿ ಒಂದು ಮಾಸವನ್ನು ಅನ್ನ, ನೀರು, ಆಹಾರ, ನಿದ್ರೆಗಳಿಲ್ಲದೆ ಹೀಗೆ ಕಳೆಯಲು, ದಾದಾದು ಪೋಂಡು. ನಂತರ ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವನ ಪೂಜೆ ಹೀಗೆ ಮಾಡೆಂದು ಪೇಳುತ್ತಿದ್ದರೆಂದೇನೆ. ಇಂತೆಂದು ವಿಕ್ರಮರಾಯನು ಉಜ್ಜನಾಪುರ ತಾರಸುಳಗು ಇಂಚಿನ ಒಂಜಿ ಸ್ಥಿತಿ ಬರುವುದು ಎಂಕ್ಲು ಕನಟ್ಟುಲಾಯ ನಿಣಕ್ಲತ್ತು. ಇಡೀ ಉಜ್ಜಯಿನಿಗೆ ಬೋಡಾಯಿನ ಅಂಚಿನ ಬಂಗಾರದ ಬದುಕನ ಕೊರ್ನಾಗ ಎಂಕ್ಲ ಅರಸುಲು ಕುಲ್ಲೆರ ಇಲ್ಲಿಜ್ಜಾಂದನಕ್ಲೆಗೆ ಇಲ್ಲ ಕೊರ್ನಾರು, ಬದುಕು ಕೊರ್ನಾರು, ಪಂಜಿಗೆ ನುಪ್ಪು ಕೊರ್ನಾರು. ಅಂಚಿನ ಉಜ್ಜನಾಪುರತ ವಿಕ್ರಮಾದಿತ್ಯರು ಇನಿಕಾನಗ ಮದೆ ಸೇರಿದಿರು ಕತ್ತಲೆ ಕೋನಾಡು ಉಳ್ಳೇರು ಅಂದಾಂಡ ಇಂಚಿನ ಒಂಜಿ ಸ್ಥಿತಿ ಅರೆಗ್ ಬರು ಎಂಕ್ಲ ಉಜ್ಜನಾಪುರಕ್ಕೆ ಬರು ಅಂದು ಎಂಕ್ಲ ಎಣ್ಣಕ್ಲತ್ತು ಅಪಗ ದಾಯಗಿಂಚಾಂಡು ಆ ಉತ್ತರ ಸ್ಪಷ್ಟ ಆನಿ ಜಿಂಜಿನ ಸಬೆಟ್ಟು ಶನಿದೇವರನ ನಿಂದೆ ಮಂತೇರತ್ತ ಆ ಪೊರ್ತುಗು ಶನಿದೇವರ ಪಂಡಿನಂಚಿನ ಪಾತೆರಡ್ದಾವರಣೆ ಮನಸ್ಸಿಗೆ ಬಾರಿ ಬೇಜಾರಾದಾರ ಮದೆ ಸೇರೊಂದೇರ ಪನ್ಪಣವು ಸತ್ಯನೇ ವಾ ಕಾರಣಗಳ ದೇವನಿಂದೇನು ಮನ್ಪೆರೆ ಬಲ್ಲಿ ಇಂದು ಶಾಸ್ತ್ರ ಪಂತನು ಆಂಡ ಉಪ್ಪು ಪುಳಿ ತಿನ್ಪುಣ ಖಾರ ತಿನ್ಪುಣಂಚಿನ ನಾಲೈ ತತ್ತದ ಒಂಜಿ ಪಾತೆರ ಬತ್ತುಂಡಲ ಐನು ದೇವತೆಲು ಅನುಗ್ರಹ ಮನ್ಪೇರು ಪನ್ಪುಣವು ಸತ್ಯ ಆಂಡ ಐತ ಪಿರಾವುಡು ಮನ್ಪೊಡಿ ತಿನಂಚಿನ ಕಜ್ಜೋಲು ಮಸ್ತು ಉಂಡು నేను ಒವ್ವುಳ ತೆರಿಯಂದೆ ಅರಸುಳು ಈ ಪೊರ್ತು ಇಂಕ ದಾಲ ಬೊಡ್ಚಿ ಬದುಕೇ ಬೊಡ್ಚಿ ಪನ್ಪುಣಂಚಿನ ಸ್ಥಿತಿಟ ಆರು ಉಳ್ಳೇರುಂದಿತ್ತಂಡ ಮಾತೇರ್ಲ ಕಣ್ಣೀರು ಪಾಡೊಂದುಲ್ಲೇರು ಅರೆ ನೇ ನಂಬಿನಂಚಿನ ಸಂಸಾರ ಉಂಡು ಬಿಡದಿಯಾಯಿನಂಚಿನ ಪ್ರಭಾವತಿ ಮಗೆ ಕಂಠೀರವೇ ಮೆಕ್ಲು ಮಾತ ಕಣನೀರು ದೆತ್ತೊಂದುಲ್ಲೇರು ನೀನು ಕಣ್ಣಾರೆ ತೊಯ್ನಂಚಿನ ಎಂಕುಳು ಈ ಊರ್ದ ಪುರೋಹಿತರು ಈ ಪುರದ ಹಿತನು ಎಂಕ್ಲು ಬಯಸನಾಕ್ಲು ಎಂಕ್ಲು ಮಣಿಪಂದೆ ಕುಳ್ಳೆರೆಜ್ಜತ್ತ ಎಂಕ್ಲು ಅರೆಗ್ ಬೋಡಾಯಿನಂಚಿನ ಪಾತೆರ ಪನೋಡು ಅರೇನು ನನ್ನ ದುಂಬುಗು ಅರಸು ಗದ್ದಿಗೆಡು ತೂಪುನಂಚಿನ ಯೋಗ್ಯತಾವಂತೆ ಆರಾಯಿನಡ್ ದಾವರ ಅರಸು ಗದ್ದಿಗೆಡ ಅರೇನು ತೂಡು ಪನ್ಪುನಂಚಿನ ಆಶೆ ಎಂಕ್ಲೆಗುಂಡು I ಕಾತ್ರ ಆರು ವಾ ಮದೇನು ಸೇರ್ದೇರ ಆ ಮದೆ ತಂಚಿಗೆ ಎಂಕ್ಲು ಮಾತೆರ್ಲ ಬ್ರಾಣಿರ್ ಮಾತೆರ್ಲ ಒಟ್ಟಾತ ತೂಕ ಅರ್ಣಗೈತಾಡೆಗೆ ಪೋಪ ಅರಸುಳೆ ಹಾ ಸ್ವಾಮಿ ದಾದ ಅರಸುಳೆ ಒಂದು ಇರ್ನ ಸ್ಥಿತಿ ಪುರೋಹಿತರ್ನಕ್ಲು ಅಂದು ಪ್ರಾಣ ಮುಂದೆ ಹಾ. ಒರಿಯತ್ತು ರಡ್ಡತ್ತು ಸಾರ ಸಾರ ಸಂಖ್ಯೆಡು ಬೈದಾರು ಹಾ ಸ್ವಾಮಿ ಓ ಇತ್ತ ಬ್ರಾಣಿರೇನು ತೂನಗನೆ ಪೊಡಿಗೆ ಆಪಣಿಂಗ್ ಇರ್ ಜಿಂಜಿನ ಸಬೆಟ್ ಬ್ರಾಣೆರ್ ಸಬೆಕ್ ಬತ್ತೇರಂದಾಂಡ ಹಾ. ಕೈ ಏರ್ದು ಬಲೆ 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 ಅಂದು ಅಕ್ಲೆಗ್ ತುಂಬೆರೆ ತೀರ್ಜಿಂದಾಂಡ ಹಾ. ಪುಗೆಲುಡ ತರೆಟ ಕೊರ್ದು ಕಡಪುರ್ನಾರು ತರೆಕ್ ತರೆ ಪುದೆ ಬೆರಿಕ್ ಬೆರಿ ಪುದೆ ಎಂದು ದಿಂಜ ಅದು ಕೊರೊಂದಿತ್ತೆ ಎಂಕ್ಲೆಗ್ ಕೊಂಡೇರೆ ತೀರ್ಜಿನ ಎಂಕ್ಲ ಮೂಳು ಉಪ್ಪಡು ಎಲ್ಲ ಬತ್ತದ್ದು ಕೊಣಪ್ಪ ಅಂದ್ ಎಂಕ್ಲ ಕೊಂಡೈನಾಕ್ಲಿ ಎಲ್ಲ ಕೊನೊಣ ಕೈ ಕೊಂಜ ಆತ ಸೇರ್ಸಾದು ಸೇರ್ಸಾದು ಕೊಂಡೈನಾಕ್ಲಿ ಸ್ವಾಮಿ ಓ ಹೊರ ಉಚ್ಚು ತುಚ್ಚಿನಾಗಿ ಬೊಕ್ಕ ಬಲ್ಲುದುಂಡಲ ಪೊಡಿಗೆ ಕೋಡಿಗೆ ಆಪುಂಡಿಗೆ ಹೊರ ಒಂಜಿ ಪಂಡಿತೆರಡ ಬುಡ್ಚಾಂದನ ಪಣ್ಣಿಡ್ದು ಬೊಕ್ಕ ನಿಕ್ಲೇನ್ ತೂನಗಂಚ ಕುಳ್ಳಲ್ತೆ ಕುಂಬಾರ್ನೆ ದಾನೆ ಸ್ವಾಮಿ ಉಲೈ ಬರ್ಪುತಾರ ಅರಸುಲೆ ಅತ್ತು ಈರು ಉಳೈ ಬರೋಳಿಂದಾಂಡ ಹಾ. ಈರ ಸ್ಥಿತಿನ ತೂನಗ ಎಂಕ್ಲೆಗೆ ಆಲೋಚನೆ ಬೇಜಾರ ಆಪುಂಡು ಹಾ. ರಡ್ಡು ಎಂಕ್ಲು ತೂವೊಂದುಲ್ಲ ಇರ ಈ ಸ್ಥಿತಿಟ್ ಎಂಕ್ಲು ತೂಯಿನಾಕ್ಲತ್ತು ಆಹಾ. ರಡ್ಡು ಕೈಟ್ಲ ತರೆಗಿರ್ಮೊಂದುಲ್ಲಾರು ಕಿರುಮುನತ್ತು ಸ್ವಾಮಿ ಕಿರುಮುದು ಪೋಪುನು ದಾಯೆ. ತಡ್ಡಿ ಅಡುಕೊಳ್ಳುದಾರು ಓ ಏನ್ ತಡ್ಡಿರುಳ್ಳತಿ ಅಂದ್ ಎಂಕ್ಲು ಉಳೈ ಬರ್ಪುಣ ಎಂಚ ಛೇ ಉಗುರು ತುಚ್ಚ ಒಂದುಲ್ಲಾರು ಸ್ವಾಮಿ ಓ ಐಟ್ ಬಣ್ಣಗ ದೂರ ಹೊಡ್ತೀಯಾರು ಉಂತುದು ನೀರು ಬರೊಂದುಲ್ಲಾರು ಯಾನು ಹಾ. ದಾದ ಮಲ್ತೊಂದುಲ್ಲೇನು ಇಂಕೆ ಅಂದಾಜ ಒಂದು ಇಜ್ಜೆ ಸ್ವಾಮಿ ಉದಯ ಬರೋಲಿ ಆ ಬುಲ್ಪುತುನ ಪೋಡಿಗೆ ಆಪುನು ಕತ್ತಲಡಿ ಕುಲ್ಲಿನ ಬೊಡ್ಚಿ ಇಂಗ್ಲಾಪುನು ಅಂಚಾದ ಅಡತಡ್ಡಿಡೆ ಕುಲ್ದಿನಿ ಮಲ್ತನ ಬೇಲೆ ಓ ದೇವರೆಂಚ ಪಂಡ್ರೆ ಬಲ್ಲಿ ಇತ್ತನೆ ಅಂದು ಉಗುರು ತುಚ್ಚಿದು ಪೋಪಿನಿ ಅವು ಓಹೋ ಅಯ್ಯೋ ದೇವರೆಂಚ ಆಂಡೆ ಅಂದು ತಾರೆ ಕಿರ್ಮುನತ್ತ ಕಿರ್ಮುದು ಪೋಪಿನಿ ಸ್ವಾಮಿ ಓ. ಅಪರಾಧ ಮಲ್ತೆ ನಿಕ್ಲೆಕಂತನ ಮೋನೆ ತೋಪು ನಂಚಿತ್ತನ ಯೋಗ್ಯತೆ ಕಳೆ ಉಂಡೆ ಸ್ವಾಮಿ ಅಂದ್ ಕಳೆ ಉಂಡೆ ಅರಸುಲೆ ಓ ಮಾತ ಕಳೆ ಉಂಡೆ ಎನ್ನ ಬದುಕುಡು ಬದುಕು ಯಾನೇ ಕಲ್ಲು ಪಾಡ ಉಂಡೆ ಅಂದ್ ಈ ಪೊರ್ತು ಎತ್ತದೆತ್ತೊಂದುಲ್ಲಾರು ಆ. ಎತ್ತದೆಪ್ಪಡೆ ಅರಸುಲೆ ಆ. ದಾಯಿ ಎಂದು ಕೇಂದ ದೇವತೆಲು ಮಾತ ದೇವರ ಕೃಣಕ್ಲು ಮಾತ ಆ. ನಮ್ಮ ನಮ್ಮ ಮಂತಿನಂಚಿನ ಕರ್ಮವೂ ಉಂಡು ಐಕ್ ಸರಿಯಾಗಿ ನಂಚಿನ ಫಲ ಕೊರ್ಪುಣಕ್ಲು ಎಂದು ನಮ್ಮ ತೆರಿದ ನಂಚಿನ ಸತ್ಯ ಶಾಸ್ತ್ರ ಪಂತರಿಗೆ ದೇವತೆಲು ಕರ್ಮ ಫಲದಾತೇರು ಆ. ನಮ್ಮ ವಾ ಕರ್ಮೋಣ ಮನ್ಪೋಣ ಐಕ್ ಸರಿಯಾಗಿ ನಂಚಿನ ಫಲ ದೇವತೆಲು ಕೊರ್ಪೇರು ಹಾ ನಮ್ಮ ಎಡ್ಡೆ ಕರ್ಮೋಣ ಮಂತಂದ ಎಡ್ಡೆ ಫಲ ಕೊರ್ಪೇರು ಹಾ. ಹಾಲು ಕರ್ಮೋಣ ಮಂತಂದ ಹಾಲು ಫಲವನ್ನು ಕೊರ್ಪೇರು ಹಾ. ಅಂಚಾದು ನಮ್ಮ ಮನ್ಪುಣಂಚಿನ ಕರ್ಮವೂ ಉಂಡು ಐನು ಸರಿಯಾದ ಮನ್ಪೊಡು ಹಾ ತೀರು ತೆರಿದೋ ತೆರಿಯಂದೆ ನಾನಿ ಸಬೆಟ್ಟು ಒಂಜಿ ಪಾತೆರ ಪಂಡರು ಹಾ ಅಂಡ ಐಕ್ ಪರಿಹಾರ ಇಜ್ಜೆ ಉಂಡೆ ಬ್ರಹ್ಮ ಹತ್ಯೆ ಮಂತುಂಡ ಐಕ್ ಪರಿಹಾರ ಉಂಡು ಸ್ವಾಮಿ ಹಾ, ಅಂಚೆ ಹಾ. ಪರಿಹಾರ ಉಂಡು ನಂಟು ಬ್ರಹ್ಮ ಹತ್ಯೆ ಮನ್ಪುಣೆತ್ತು ಅತ್ತ, ಅತ್ತ. ಅಂಡ ಶಾಸ್ತ್ರ ಬಂತುಂಡು ಹಾ. ಬ್ರಹ್ಮ ಹತ್ಯೆ ಮಂತುಂಡಲ ಅದಕ್ಕೆ ಐಕ್ ಪರಿಹಾರ ಉಂಡು ಮರಿನ ಕೆರಂಡಲ ಐಕ್ ಪರಿಹಾರ ಉಂಡು ಪರಿಹಾರ ಉಂಡು ನಂಟು ನಮ್ಮ ಊಲ ಮನ್ಪೆರತ್ತು ಹಾ. ಅಂಡ ಮಂತುದು ಪೋಣು ಅಂಡ ಹಾ. ಐಕ್ ಪರಿಹಾರ ಉಂಡು ಒಂಜಿ ಪೊರ್ತುಡು ರಾಮದೇವರು ರಾವಣನ ಕಿರ್ಣಿಕ್ಕೆ ಬೋಡಾದು ಲಾವು ಪರಿಹಾರ ರೂಪವಾದ ಅಶ್ವಮೇಧ ಮಲ್ತೇರಾರು ಅಂದು ಅಂಡ ಲೋಕಗೆ ಎಡ್ಡ ಉದ್ದೇಶಡು ಬೋಡಾದು ಮಲ್ತಿ ನಾವು ಹಾ. ಅಂಡ ಎನ್ನವಾಯಿನ ಕೆಲಸ ಅಂಚನ ಸ್ವಾಮಿ ಬುಡ್ಚಾಂದನ ಮಲ್ತೆ ದೇವನಿಂದ ಮಲ್ತೆ ಬ್ರಹ್ಮನಿಂದ ಮಲ್ತೆ ತತ್ವನಿಂದ ಮಲ್ತೆ ದೇವರನಿಕ್ಕೆ ಕ್ಷಮೆಜ್ಜಿನ ಪನ್ನೆಡ್ದು ಬೊಕ್ಕಲ ಈರು ಪಂಪಿನ ಪಾತೆರಡು ದಾದನ ಒಂಜಿ ಆಶಾವಾದ ತೋಜೊಂದುಂಡವು ಎಂಚ ಫಲಿಪ್ಪು ಬರ್ಪುಂಡು ಸ್ವಾಮಿ. ಉಂಡು ಅರಸುಲೆ. ಎಂಚವು? ಸುಲಭಡು ಇರಗ್ ಭಾರೀ ಪೊರ್ಲುದ ಪರಿಹಾರ ಉಂಡು. ಇತ್ತ ಈರು ಮಂತನ ಶನಿ ನಿಂದತೆ. ಅಂದ್. ಅವೇ ಶನಿದೇವರನ ಪೂಜೆ ಮನ್ಪುಳೆ. ಅಂದ. ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎಂತ ಬ್ರಾಹ್ಮಣರೆಲ್ಲ ಬೇಡರು ದೊರೆಗೆ ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸೈಗ ಮುಸಲಿ ಕುಂಭದ ಮೇಲೆ ಇರಿಸಯ್ಯ ಬೇಗ ಕಟ್ಟಿಗೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡು ಈ ರೀತಿ ಷೋಡಶೋಪಚಾರದಿಂದ ಮಾಡಯ್ಯ ಶನಿ ಪೂಜೆ ಕಷ್ಟ ಬಾರದ ತೆರದಿ ಶನಿದೇವ ಕಾವ ಸೇವಿಸ ಜಪ ಸಹಸ್ರ ಸಾವಧಾನದಿ ಈಗ ಕೊಡುದಾನ ಧರ್ಮಗಳ ಸಡಗರದಿ ಬೇಗ ಉತ್ತಮ ಫಲದಾನ ನೀಟಾಗಿ ನೀಡಯ್ಯ ಕ್ರಮವಾಗಿ ಮಾಡಯ್ಯ ಶನಿ ಪೂಜೆ ಬೇಗ ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ದೊರೆಯೇ. ಅರಸುಲೆ. ಪುರೋಹಿತರೇ. ದೇವರನ್ನು ಸುಲಭಡು ಒಳಿಸಾವನಂಚಿನ ತಾದಿವು ಒಂದು ಬಾರಿ ಸುಲಭ ಶಾಸ್ತ್ರಗಳು ಪಂತಂಡು ದುಂಬು ಕೃತಯುಗೊಟ್ಟು ಸತ್ಯಯುಗೊಟ್ಟು ದೇವರನ್ನು ತೂವೋಡು ನಾಡ ತಪಸ್ಸು ಮನ್ಪೊಡಿತ್ತನಿಗೆ. ಹನ್ನೊಂದು. ಅವೇತೋ ಕಾಲ ತಪಸ್ಸು ಮಂತದ್ದು ಋಷಿಮುನಿಗಳು ಮಾತ ದೇವರನ ಅನುಗ್ರಹವನ್ನು ದೇವರ ತಪಸ್ಸುರ್ದಾವರ ಪಡೆಯುವಂತೇರು. ಅವಿಡ್ದು ಬಕ್ಕ ತ್ರೇತೋಗೆತ್ತನಾಗ ಅವು ಯಾಗ ಯಜ್ಞ ಇಂಚಾದ ದೇವರನ ಪೂಜೆನ ಮಂತದ್ದು ಹೋಮನೇಮ ಮಂತದ್ದು ದೇವರನ ಅನುಗ್ರಹವನ್ನು ಪಡೆಯುವಂತೇರು. ಅಂಡ ಇತ್ತೆ ಕಲಿಯುಗೊಟ್ಟು ತಪಸ್ಸುಲ ಮನ್ಪೊಡೊಂದು ಇಜ್ಜಿ, ಯಾಗ ಮಲ್ಲ ಮಲ್ಲ ಯಾಗ ಮನ್ಪೊಡೊಂದು ಇಜ್ಜಿ. ಮಲ್ಪುನಕಲ್ನ ಇಜ್ಜೇರಿತ್ತೆ. ಅಂಡ ಇತ್ತೆ ಸುಲಭ ಉಂಡು ದೇವರನ ಪೂಜೆ. ಅವು ನಮಕ್ ಏತು ಸುಲಭಡು ಆಪುಂಡು ಆತು ಸುಲಭಡು ದೇವರನ ಪೂಜೆ ಮಂತಂದಾಂಡ ದೇವರನ ಸ್ಮರಣೆ ಉಂಡತೆ, ಆ ದೇವರನ ನಾಮಸ್ಮರಣೆ ಅರ್ನ ಪುದರ್ ಪಂಡುಂಡ ಯಾವು ದೇವರನ ಅನುಗ್ರಹ ಆಪುಂಡು. ಶನಿದೇವರನ ಪೂಜೆ. ಈರು ಶನಿದೇವ ಶನಿ ನಿಂದೇನ ಮಂತ್ ನಡೆದ ಅವರ ಶನಿದೇವರನ ಪೂಜೆ ಮನ್ಪುಳೆ. ಇಂಚ ಸ್ವಾಮಿಯು. ಬಾರಿ ಸುಲಭ ಉಂಡು. ಕಲಶ ಮಧ್ಯುಡು ಸಂಕಲ್ಪ ಮಂತದ್ದು ಯಾನು ಮನ್ಪುಣಂಚಿನ ಪೂಜೆದ ಉದ್ದೇಶ ದಾದ ಆ ಉದ್ದೇಶಕ್ಕೂ ಬಾಡೋದು ಯಾನು ಪೂಜೆ ಮಂತೊಂದುಲ್ಲೆ. ಇಂಚ ಕಲಶ ಒಂಜಿ ಕಲಶನು ಮಣ್ಣುದ ಮುಗ ಮುಗೈಡು ಕಲಶ ಮಾವುಡು. ನಮ್ಮಡ ಸಂಪತ್ತು ಉಂಡು ನಂಡದ ಐಕ್ ಬಂಗಾರ ಒಳ್ಳೆಯ ಅವತ್ತು ಮಣ್ಣುದನೆ ಅವಡು ದಾಯಗಿಂದ ಕೇಂದ್ರ ಇಟ್ಟು ಪಂಚತತ್ವలు ಉಂಡು. ಅಗ್ನಿ ತತ್ವನೋ ವಾಯು ತತ್ವನೋ ಜಲತತ್ವನೋ ಇಂಚ ಉಂಡು. ಪಂಚತತ್ವ ಇತ್ತಿನಂಚಿನ ಮಣ್ಣುದ ಮುಗೈಡು ದೇವರನ ಕಲಶ ಮನ್ಪೊಡು. ಸರಿ. ಕಲಶ ಮಂತದು ಐಟ್ ಕುದುರೆದ ಕಾರದಾಡಿಕ ಪಾಟಂಚಿನ ಲಾಲ ಉಂಡತ. ಕುದುರೆದ ಲಾಳ. ಲಾಲದ ಕರ್ಬದ. ಕರ್ಬದ ಲಾಲದು ಶನಿದೇವರನ ಪ್ರತಿಮೆ ಮನ್ಪೊಡು. ಶನಿದೇವರನ ಪ್ರತಿಮೆ ಮಂತದು ಐತ ಮಿತ್ತದು ಇದು ಐಕ್ ತೈಲದ ಅಭಿಷೇಕ ಎಳ್ಳುದ ಎಣ್ಮೆದ ಎಣ್ಮೆದ ಅಭಿಷೇಕ ಅಂದ್ ತಿಲೋಡ್ದು ಬತ್ತ ನಡೆದ ಅವರನ್ನೇ ತೈಲ ಅಂದ್ ಪನ್ಪೆರು. ತಾರೈದೆನ್ನೆಗ್ಲ ಪನ್ಪೆರು ತೈಲ ಅಂದ್. ಅಂಡ ವಾಸ್ತವಡು ಅವು ರೂಢಿಡು ಬತ್ತ ನಾವು ಅಂಚ ಅದು ತೈಲದ ಅಭಿಷೇಕ ದಾಯಕ ಎಳ್ಳು ಎಣ್ಮೆದ ಎಣ್ಣೆದ ಅಭಿಷೇಕ ಆವಡು. ನವಗ್ರಹಗಳಿಗೆ ಒರಿ ಒರಿಯಾಗ ಒಂಜೊಂಜಿ ರೀತಿಯ ದಳಧಾನ್ಯದ ವಿಶೇಷತೆ ಉಂಡು. ಸೂರ್ಯಗ ಗೋಧಿ, ಅಂಚನೆ ಕೆಂಪು ಬಣ್ಣದ ಪುರ್ಪ, ಚಂದ್ರಗ್ ಪದೆಂಜಿ, ಬಂಗಾರ ಬಣ್ಣದ ಬಣ್ಣದ ಪುರ್ಪಣು ಕೊರ್ಪಣೆ. ಅಂಚನೆ ಶನಿದೇವರಿಗೆ ಎಣ್ಮೆದನೆ ಆವಡು. ರಾವುಗು ನಮ್ಮ ಉರ್ದುನು ಅಭಿಷೇಕ ಕೊರ್ಪ ಪ್ರೀತಿಯಾದ ಪ್ರೀತಿದ ಧಾನ್ಯ ಉರ್ದು ಉರ್ದು. ಅಂಚೆನೆ ಶನಿಗೆ ಎಣ್ಮೆಡು ಅತಿ ಪ್ರೀತಿ. ಸರಿ. ಅಂಚ ಅದು ಎಣ್ಮೆದ ಅಭಿಷೇಕನೇ ಐಕ್ ಮನ್ಪೊಡು. ಮಂತುದು ಶನಿದೇವರನ ಪೂಜೆ ಮನ್ಪೊಡು. ಬೊಕ್ಕ 23,000 ಶನಿದೇವರನ ನಾಮಸ್ಮರಣೆ ಜಪ ಜಪ ತಪ 23,000 ಸಾವಿರ ಅದೇ ಸಂಖ್ಯೆ. ಒರೋಣೆ ಮನ್ಪೊಡುಂದು ದಾಲಜ್ಜಿ ದಿನೊಟ್ಟು ಒಂಜಿ ರಡ್ಡ ಮಂತಂದಾಂಡ ಅದು ನಮಕ್ ಏಪ ಸೌಕರ್ಯ ಉಂಡು ಏಪ ನಮಕ್ ತೀರುಂಡು ಆ ಪೊರ್ತುಡು ಶನಿದೇವರನ ಉದಾಹರಣೆ ಪಂಡೊಂದಿತ್ತಂದಾಂಡ ಆ ಜಪ ಮಂತಂದಾಂಡ ನಮಕ್ ಮಲ್ಲ ಬರ್ಪಣಂಚಿನ ಕಷ್ಟವೋ ಉಂಡು ಆ ಕಷ್ಟ ಪರಿಹಾರ ಆಪುಂಡು ಮಾತ್ರ ಅತ್ತು ಈತ ಮಂತುಂಡ ಯಾರುಜಿ ದಾನ ಕೊರಡು ಪೂಜೆಡಿತ್ತಿನ ಒಂಜಿ ಭಾಗವು ದಾನ ಅಂದು ದುಂಬುಡು ಮಾತ ಗೋದಾನ ಹಿರಣ್ಯದಾನ ಭೂದಾನ ಇಂಚ ಮಾತ ಕೊರಂತೇರು ಭೂಮಿದ ದಾನ ಕೊರಲಿ ವಸ್ತ್ರದಾನ ಅನ್ನದಾನ ಕೊರಲಿ ಮತ್ತೆ ಪದ್ಯ ಬಂಗಾರ ಇಂಚಿನ ದಾನ ಮನ್ಪೊಳಿ ಅಂದ್ರೆ ಶನಿದೇವರನ್ನು ಸುಲಭದ ದಾನವು ಒಂದು ಕೆಂದ ಕೂಷ್ಟಮ ಫಲ ಪಂಡ ಬಜ್ಜೈ ಬಜ್ಜೈ ದಾನ ಬಜ್ಜೈ ದಾನನು ಕೊರಲಿ ನಮ್ಮಡ ಉಂಡು ಉಂಡದು ಗೋಣಿ ಗೋಣಿ ಕೊರ್ಪುನದು ಕೊರೊಡು ಅಗತ್ಯ ಅಲ್ಲ ಇಜ್ಜಿ ಒಂಜೊಂಜಿ ಬಜ್ಜೈ ಇದನ್ನು ದಾನ ಮಂತಂದಾಂಡ ಈ ಸುಲಭಡು ಶನಿದೇವರನ ಪೂಜೆನ ನಮ್ಮ ಮಂತಂದಾಂಡ ಶನಿನ ಅನುಗ್ರಹಗೂ ನಮ್ಮ ಪಾತ್ರರಾಪ ಆಯ್ನೆಡ್ದವರ ಶನಿ ದೇವರ ನಿಂದೆ ಮಂತನಂಚಿನ ಇರು ಸುಲಭಡು ಶನಿದೇವರನ ಪೂಜೆ ನೀರು ಮಂತರಂದಾಂಡ ಹಿರೇಗ ಬರ್ಪಣಂಚಿನ ಕಷ್ಟವೂ ಉಂಡು ಅವು ದೂರ ಆಪುಂಡು ಪೂಜೆ ಮಂತದ್ದು ಶನಿದೇವರ ನಮ್ಮ ಭಕ್ತಿಡ ನಟ್ಟೊಣಗ ಕತ್ತಲೆ ಸಾದಿಗೆ ಬಲ್ಪುದ ಜೀಟಿಗೆ ಪತ್ತುದು ತೋಜಾಲ ಬೇಸ್ಯದ ಬೇಂಕೆಗೆ ಪಣಿ ಬರ್ಸಾದು ಮಂದೇನ ತನಿಪಾಳ ಪಯಣದ ಪಾಪುಗು ಕೈ ಸಾಂಗ ಅದು ಈ ಕೈ ಕೊಣಲ ಇಂಚಂದು ಶನಿದೇವರಡಕ್ಕೆ ನಮ್ಮ ಕೆಂಡನಂದಾಂಡ ಕಣ್ಣಿಗೆ ಬರ್ಪುಣಂಚಿನ ಸಂಕಟವೂ ಉಂಡು ಅವು ಕಣ್ಣದ ಅರುಕು ಬತ್ತದು ಪೋವು ನಮಕ್ ಮಳೆಯಾದು ಬರ್ಪುಣಂಚಿನ ಮಲ್ಲ ಸಂಕಷ್ಟವೂ ಉಂಡು ಅವು ಮೈಂದದ ಲೆಕ್ಕ ಪಾರಾದು ಪೋವು ಆಯ್ನ ಅದು ಆಯ್ನ ಹಿಡ್ದವರ ಅರಸ ಇರು ಮಲ್ಲ ಎತೆದೆಪ್ಪನ ಅಗತ್ಯ ಇಜ್ಜಿ ಶನಿದೇವರನ ಪೂಜೆ ಮನ್ಪುಳೆ ಇರಕ್ಕೆ ಬರ್ಪುಣಂಚಿನ ಕಷ್ಟ ಪೂರ ದೂರ ಆದು ಪೋಪುಂಡು ದೂರೊರ್ದೆ ಬರ್ಪುಣಂಚಿತ್ತನ ಕಷ್ಟವನ್ನು ತೀರಿದ ಪರಿಹಾರ ಕೊರ್ಪುಣಕಲ ಆಯ್ನ ಹಿಡ್ದಾದ ನಿಖಲು ಪುರೋಹಿತರು ಅವೇ ರೀತಿಡು ಪುರತ ಹಿತನು ಬಯಕುನಕಲ ಆಯ್ನ ಹಿಡ್ದ ಆವರಣ ನಿಖಲು ಪುರೋಹಿತರು ಎನ್ನ ಕಷ್ಟನು ತೋದು ಮರಗದು ಇಂಕ್ ಸಹಾಯ ಆವುಡು ಎನ್ನ ಬದುಕುಡು ನೀ ಬುಲ್ಪು ತೋಜಡು ಪನ್ಪಿನಂಚಿತ್ತನ ಆಶೆಯಡು ಪಂಡರು ನಿಖಲ್ನ ಈ ಸಲಹೆಗೆ ಯಾನು ಕೃತಜ್ಞ ಅದುಲ್ಲೆ ಮನ್ಪೊಲಿಯಾಂದ ಕೇಂಡ ಪರಿಸ್ಥಿತಿ ಸಮಜ್ಜಿ ಸ್ವಾಮಿ ಆಪು ಜತೆ ಈಗ ಕೇಳಿದ್ರಿ ಬ್ರಾಹ್ಮಣರಿರ ಸಾಂಗತಿ ಶನಿ ಪೂಜೆ ಮಾಡೋದೇ ಇಲ್ಲ ಸಾಂಗತಿ ಶನಿ ಪೂಜೆ ಮಾಡೋದೇ ಇಲ್ಲ ಸುಮ್ಮನೆ ಮಾಡುವುದೇಕೆ ನಮ್ಮನ್ನು ಬಿಡೋದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದಾಗ ಸುಮ್ಮನೆ ಮಾಡುವುದಕ್ಕೆ ನಮ್ಮನ್ನು ಬಿಡೋದಿಲ್ಲ ನಮಗೆ ತಾಯಿ ತಂದೆ ಶನಿದೇವ ಎಂದ ಆಗದಾಗದು ಗೀತ ಕೇಳಿರೈ ಬ್ರಾಹ್ಮಣರಿಗ ಆಗದು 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 ಸ್ವಾಮಿ ಆಯರ್ನೇ ಆ ಒಂದೊಂದು ಬಲವಾದ ಪಣಿಯರ್ಲ ಕಾರಣ ಉಂಡು ಸ್ವಾಮಿ ದಾದನ ಆನಿ ಪಂಡಿತರ ಪನ್ನಗ ಒಂದೇ ಪಾತೆರುಡು ಅರಿಣಿ ತಲ್ತದು ಶನಿ ನಿಂದೆ ಮಲ್ತನಾಯ ಯಾನು ಇತ್ತೆಲ ಯಾನು ಶನಿ ಪೂಜೆ ಮಲ್ಪುಜಿಂದ ಪನ್ಪುನಲ್ಪ ಆನಿ ಇತ್ತನ ಆ ಭಾವಡು ಬನ್ನಿಯತ್ತು ಬೊಕ್ಕ ಇತ್ತೆ ಪನುಡುಂದಾಂಡೈಕ್ ಪಿರವು ಬೇತೆನೇ ಹಿನ್ನೆಲೆ ಉಂಡು ದಾದನ ಪೂಜೆ ಪಂಡದಾನೆ ಅವೊಂಜಿ ಕೇವಲ ಶುಷ್ಕ ವಿಧಿಯತ್ತು ನಿಕ್ಲು ಪುರೋಹಿತರ ನಕ್ಲು ನಿಕ್ಲು ತೆರಿ ನಕ್ಲು ನಿಕ್ಲಿಗೆ ಯಾನು ಪಂಡದ ಆವಡು ಇಜ್ಜಿ ಪೂಜೆ ಅನ್ನು ಪಂಡ ಅವು ಒಂಜಿ ರೀತಿ ತ್ರಿವೇಣಿ ಸಂಗಮದ ಲೆಕ್ಕ ಒಂದು ಕಾಯೇನ ವಾಚಾ ಮನಸ ಮೂಜಿಲ ಸರಿಯಾದಿತ್ತಂಡ ಮಾತ್ರ ಅವು ಪೂಜೆ ಆ ಪೂಜೆ ಮನ್ಪು ನಮ್ಮ ಪೂಜೆ ಮನ್ಪು ಆರತಿ ಬತ್ತು ಮನಸ್ಸು ಓಳೋ ಇತ್ತು ಇನ್ನು ಅಡೆಪೋ ಓಡಿತ್ತದು ಇಡೆಪೋ ಓಡಿತ್ತು ಮಂಡವ ಆಯ್ಜಿ ಅಂಚಾಯಿ ನಡೆದ ಅವರನೆ ಮನುಷ್ಯ ಮಲ್ಪನಂಚಿತ್ತಿನ ಪೂಜಾ ಕರ್ಮ ಅಂದು ಪನ್ಪಿನಲ್ಪ ಕೇವಲ ಮನಸ್ಸು ಶುದ್ಧ ಇತ್ತಿಂದ ಯಾವುಜಿ ಆಯನ ದೇಹ ಶುದ್ಧಲಾ ಬೋಡು ಆಲೋಚನೆಲಾ ಶುದ್ಧ ಬೋಡು ಎನ್ನ ಬದುಕುಡು ಶನಿದೇವರನ್ನು ನಿಂದೆ ಮಲ್ತನ ನಾಲೈ ಎನ್ನ ಶನಿದೇವರಿಗೆ ದಡಿಬೊಟ್ಟುನ ಕಾರಿಯನ್ನ ಶನಿದೇವರನ ಬಗ್ಗೆ ಬುಡ್ಚಾಂದನ ಆಲೋಚನೆ ಮಲ್ತಿನ ಮನಸ್ಸು ಎನ್ನ ಉರಿಯಡ ಉಂಡುಂದು ಪಂಡದು ಏತ ವಿಜೃಂಭಣದ ಪೂಜೆ ಮಂತಂದಾಂಡಲ ಅವು ಪೂಜೆ ಅಂದ ಪೂಜೆ. ಆಯನ ತ್ರಿಕರಣ ಪೂರ್ವಕವಾದ ಶುದ್ಧ ಇಜ್ಜಂದ ಮಲ್ತನ ಪೂಜೆ ಚಿತ್ತಶುದ್ಧಿ ಇಲ್ಲದ ಪೂಜೆ, ಭಾಂಡ ಶುದ್ಧಿ ಇಲ್ಲದ ಪಾಕದಂತೆ. ಅವು ದಾನ ಕೊರ್ಪುಣ ಉಲ್ಲ ಅಂಚೆನೆ. ಹಾ. ನಮ್ಮಡ ಉಂಡು ದೊಂಡದು 10 ಜನಕ್ಕೆ ತೆರಿಪುಳಕಲ್ ಎತ್ತುದು ಯಾನ ಇನಿ ದಾನ ಆಗಿ ಈತು ಕೊರೊಂದುಲ್ಲ ಅಂತ ಪಂಡ ದಾನ ಕೊರ್ನೆಟ್ ದಾಲ ಪ್ರಯೋಜನ ಅಜ್ಜಿ. ಬಲ ಕೈ ಗೊತ್ತು ಕೊರ್ನ ಎಡಕೈಗೆ ಗೊತ್ತಾಯರ ಬಲ್ಲಿ ಪಂಪಿನಂಚಿತ್ತನ ಪಾತೆರ ಅಂದು ಅವಾಗ ಅಂಚಿತ್ತನಲ್ಪ ಇನಿ ಯಾನು ಮಲ್ಪುನಂಚಿತ್ತನ ಈ ಪೂಜೆಯನ್ನು ಪನ್ಪುನವು ಶುದ್ಧವಾದ ನಡಪಡುತ್ತಂದೆ ಅವ ಅಶುದ್ಧವಾದ ಆಯರ ಬಲ್ಲಿಯತ್ತೆ. ಸಾಂಗದಿಂ ಶನಿ ಪೂಜೆ ಮಾಡುವುದೇ ಇಲ್ಲ. ದಯಪಂಡ ಯಾನು ಮಲ್ತಂದಾಂಡವು ಸಾಂಗವಾದ ಆ ಪೂಜೆ. ಹಾ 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 ಉರಿಗೆ ಸಾದಿ ನಡತೊಂದು ಪೋವೊಂದು ಇತ್ತೆಗೆ ಸಾದಿ ನಡತೊಂದು ಪೋನಾಗ ರಡ್ಡು ಜನ ಬೇಲೆ ಉಂಟು ಅಂತೇರಿಗೆ ಉರಿ ಕೊಟ್ಟು ಬತ್ತದು ಗುರಿ ಒಕ್ಕೊಂದುಲ್ಲೆಗೆ ಆಯನ ಗುರಿ ಆದ ಪುಣ್ಯ ಪಿರವು ಕಾತುಗುಲ್ಲದು ಬುಕರಿ ಬತ್ತದ ಇನ್ನು ಮುಚ್ಚೊಂದುಲ್ಲೆಗೆ. ಈ ಸಾದಿಯ ಪೋಪುನ ಏಕೆಂಡೆಗೆ ನಿಕ್ಲಿದ್ದಾನೆ ಮಂಡೆಗೆ ಪೆಟ್ಟಾತನ ಅಂದು ಉರಿ ಗುಂಡಿ ಒಕ್ಕುನಿ ಉರಿ ಗುಂಡಿ ಮುಚ್ಚೊನು. ಅಪಗಾಕಲು ಬಂಡೇರಿಗೆ ಸ್ವಾಮಿ ಇಂಕಲು ಮೂಜಿ ಜನ ಇನಿ ಬೇಲೆಗೆ ನೇರೆ ಬುದಿತ್ತು ಒಂಜಿ ಯಜಮಾನ್ರಡ ಆ ಯಜಮಾನೆ ಇಂಕಲಿಗೆ ಬೇಲೆ ಗುರಿ ಉರಿಯಾಗ ಗುರಿ ಒಕ್ಕ್ಯಾರೆ, ಉರಿಯಾಗ ದೈ ನಡಿಯರೆ, ಬೊಕೊರಿಯಾಗ ಗುರಿ ಮುಚ್ಚಿಯರೆ. ಈ ದೈ ನಡಪುನ ಇಜ್ಜಿ ಅಂಚ ಮುಕ್ಕುಲಕ್ಲ ಬೇಲೆ ಮಂತ ಒಂದು ಪೋಪುಣೆ. ಅಂಚ ಎಂಚ ಆಂಡವು ಹಾ ಒಕ್ಕಡೆ ಮಂತಲೆ ಕಾಯ್ಜ ಅವ್ವಾತೆ. ಇತ್ತೆ ಯಾನು ಮಂತ ಅಂಚ ಆಪುನು ಐಕ ಬಡದು ಸುಮ್ಮನೆ ಮಾಡುವುದು ಇಲ್ಲ. ಶನಿದೇವರು ಪಂಡದು ಪೋತೇರು ನೀನು ಎಂಚಿನ ಮಲ್ತಂಡ ಯಾನು ಬುಡುಪೂಜಿ ಅಂಚ ಮನಸ್ಸಡಿ ಯಾಲ್ನ ಒಂಜಿ ತೀರ್ಮಾನకు ಬೈದೆ. ಎಂಚನ ಆರು ಬುಡುಪೂಜೆ ರತ್ತ ಆ. ಯಾಲ್ನ ಬುಡುಪೂಜೆ ನೀನು ಓಹೋ ಅರೆಗೆ ತಾಂಟು ಎಡುಪು ಅರೆಗೆ ಬಂಗ ಕೊರ್ಪೆ ಎಂದತ್ತು ಬಾಲೆ ಪೆಟ್ಟು ಬಾಲೆಗೆ ಅಪ್ಪೆ ಪೆಟ್ಟು ಪಾಡ್ನಗ ಏರ್ಲ ಇಜ್ಜಂದೆಪ್ಪುನಗ ಬಾಲೆ ದಾದ ಅನ್ಪೋಡು ಕೂಡ ಅಪ್ಪೆನೇ ಪುದಾರಾದ ಬತ್ತುನು. ದಯಬಂಡ ಪೆಟ್ಟು ಪಾಡ್ನಲ್ಲ ಅಲೇ ಸಮಾಧಾನ ಮಲ್ಪೊಲಂದ್ರೆ ವಿಶ್ವಾಸ ಇಂಕುಂಡು. ಇಂಕ ಅಪ್ಪೆಲಾರೆ ಇಂಕ್ಲೆಗೆ ಅಮ್ಮೆಲಾರೆ ಎನ್ನ ಬದುಕಿಗೆ ಸರ್ವಸ್ವಲ ಶನಿದೇವಿರಿ. ಪೇರಿಡಾಂಡಲ ಪಾಡಡು ನೀರಿಡಾಂಡಲ ಪಾಡಡು 7.5 ವರ್ಷ ಕರಿ ಹಿಡಿದು ಬೊಕ್ಕ ಶುದ್ಧ ಮುದ್ರಿಕೆಡಾರು ಉಂತ ಎರಡ ಆನಿದ ದಿನ ಇನ್ನ ಪುದರು ನೆಂಪುದೀದು ಗಣೇಶ ಭಟ್ರೆಡನೇ ಪೂಜೆ ಅಲ್ಪ. ಆವಡೆ ಅರಸುಲೆ ಈರ್ನ ಸ್ಥಿತಿನ ಎಂಕ್ಲೆಗ್ ತುಯರ ತೀರಂದೆ ಬತ್ತದ ಈರ್ನ ದುಂಬುಡು ಇಂಚ ಪಂಡ. ದೇವರನ್ನು ಎದುರಿಸ ದೇವರನ್ನು ಪೂಜೆ ಮನ್ಪೆರೆ ದೇವರನ್ನ ಪ್ರೀತಿಗೆ ಪಡೆಯರೆ ದೇವರನ್ನ ಅನುಗ್ರಹವನ್ನು ಪಡೆಯರೆ ಸಾಧಿಸು ಮಸ್ತ್ ಉಂಡು. ನಮ್ಮ ಒಂಜಿ ಜಾಗೆಗೆ ಪೋಪ ಪೋವಡ್ ನಡ ನಡತೊಂದುಲ ಪೋವಲಿ ಮಿತ್ತು ವಿಮಾನ ಒಡ್ಲ ಪೋವಲಿ ಪೋಪುನ ನಮ್ಮ ಪೋಪುನ ಅಂಚಿನ ಎತ್ತುನ ಸಾದಿ ಮುಖ್ಯವು. ಆ ಸಾದಿದೆ ಪೋವಡು ಪನ್ಪುಣವು ದೇವರನ್ನು ಸುಲಭಡು ಇರ ಅನುಗ್ರಹ ಪಡೆವಡು ಅಂದಾಂಡ ಇರು ಈ ತಾದಿನ ಪತ್ತೊಂದರಂದು ಇತ್ತಂದಾಂಡ ದೇವರನ್ನು ಎದುರಿಸಾದೇ ದೇವರನ್ನ ಅನುಗ್ರಹವನ್ನು ನಾನು ಪಡೆಪೆಂದಿತ್ತಂದಾಂಡ ಈರು ಎತ್ತುನಂಚಿನ ಸಾದಿ ಅವು ಇರೆಗ ಅನುಗ್ರಹ ಅದೇ ಉಪ್ಪಡು ಆಯ್ನಾತು ಬೇಗ ಶನಿನ ಅನುಗ್ರಹ ಇರೆಗ ಆವಡು ಶನಿದೇವರ ಇರೆಗ ಅನುಗ್ರಹ ಮನ್ಪಾಡುದು ಇಂಕ್ಲ ಮಾತೆರ್ಲ ಇತ್ತು. ಆಶೀರ್ವಾದ ಒಪ್ಪಡಿ ಪ್ರಾರ್ಥನೆ ಮನ್ಪುವ ಸರಿ. ಆವಡು. ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ ಘನವಾದ ಅಶ್ವವನ್ನು ಶನಿರಾಜ ತಾರೆ ಬೇಕಾದ ಬಾರಿ ಜನರೆಲ್ಲ ಕೂಡ ವಿಕ್ರಮರಾಯ ತಾನು ಅಲ್ಲಿಗೆ ಬರಲು ಶನಿರಾಜ ಬಂದನು ಉಜ್ಜಯಿನಿ ನಗರಿಗೆ. ಒಯ್ಯ ನಮಸ್ಕಾರ ರೀ. ನಮಸ್ಕಾರ. ವೈಪುವರ್ ಬಾರಿ ಶನಿರಾಜ ಬಂದಾನು ಉಜ್ಜೇರ್ ನಗರಿಗೆ ಇಂಜಿನ? ಉಜ್ಜಯಿನಿ ನಗರಿ. ಉಜ್ಜಯಿನಿ ನಗರಿಗೆ ಅಂದ. ಯಾನ್ ಯಕಡೆ ಬೈದೆ ಅಂದ. ಯಾನ್ ಬೇ ಬೈದೆ ನೀ ಅಂದ. ಬೊಕ ಆಹಾ. ನಿಕುಲ್ ಬಂದಾಗ ತಾಡಾತನು ದೇಗ್ ಬೈರ ಕಾರಣ ಉಂಡು. ಉಜ್ಜಯಿನಿದ ವಿಕ್ರಮೆ ನವಗ್ರಹದ ಚಿಂತನೆಗೆ ಆಯನ ಅಂದ. ಭಾರಿ ಮಲ್ಲ ಸಾಹಸದ ಕೆಲಸ. ಅನ. ಪಂಡಿತರ್ನಾಗ್ಲು ಪೂರ ಸಾಲ್ ಸಾಲಾದ ಪಂಡೀರ್ ಪೂರಾ ಕೇಂಡಿ ಎನ್ನ ಗ್ರಹತ ಒಂಜಿ ಪಂಡಿತರು ಪಂಡೀರಿ ಪಂಡಿನಾಗ ಆಯಗಿ ಮಂಡಿ ತೆಂಡೆಲ್ ಬುರ್ದೀನಿ ಎಂಚಿನ ಅದನ್ನ ಗೊತ್ತು ಚರ ತಿರುಗಿ ನಾವಲ್ಲ ಅದ. ನಿರ್ಣಯತೆ ಅಂದ. ಶನಿಕೊಂಜಿ ನೆರೊಡ್ಡ ಆಗಿ ತಂಕ ಉಪ್ಪು ಬೊಕ್ಕ. ಅವಳು ಎಂಚ ಎಂಚ? ಆಯ್ ಅಮ್ಮಗ ಮಗೇನ ಅಂದ. ಆಯ್ ಕುಪುತ್ರಿ ಆಯ್ ಕುಪುತ್ರಿ ಆಯ್ ಸೂತ್ರಿ ಎಂಚಿ ಪೂತ್ರಿ ಎಂದಿ ಪುತ್ರಿ. ಈತ ಪೂರ ನಿರ್ಣಯತೆ ಒಂದು ಹೆಂಗ್ ಯಾನ್ ಆಕಾಶೋಡು ವಿಮಾನೋಡು ಒಂದಿತ್ತೆ ಅದ. ಕಕ್ಕೆದ ಮಿತ್ತು ಕುಲೊಂದಿಯೇ ಅಂದ. ಆತನ ಹೆಂಗ್ ಕೇಂಡು ಯಾನ್ ಆಯನ ಆಸ್ಥಾನ ಜೊತೆ ಭಾಷೆ ಕೊಡ್ತೆ ನಿಕ್ ಮಂಡ್ಯ ದಿನ ಜಾಸ್ತಿ ಆತನು ಬಾರಿ ಕಲ್ದೈ ಚಕ್ರವರ್ತಿ ಬಿಟ್ಟೋ ನಿನ್ನ ಮಣ್ಣು ಬುರುಡು ನಿನ್ನ ಚಕ್ರವರ್ತಿ ಬಿಟ್ಟೋಡು ಲಕಡಾವೆ ಕನ್ಯಾ ರಾಶಿ ಪ್ರವೇಶ ಗೆತೋನು ನಿನ್ನ 7.5 ವರ್ಷ ಬೀದಿ ಬಿಕಾರ್ ಲಕ ಮಲ್ತದ ನಟ್ಟು ನಾಲ್ಕ ಮಲ್ತಿಜಿ ಯಾನ್ ಶನಿ ಎತ್ತಂದು ಬಂದು ಯಾನ್ ಇಂಚಿ ಬೇದೆ ಪೋದು ಕತ್ತಲ್ದ ಕೊಂಡು ಕುದೊಂಡಿ. ಬತ್ತೇರತಿ ಪುರೋಹಿತರ್ನಾಗುಲು. ಪುರೋಹಿತರ್ನಾಗುಲು ಪಂಡೇರ್ ಭಯಂಕರ ಮಾತ್ರ. ಆತ. ಅದು ಹಾಗೆ ಅರ್ಥ ಆತನ ದೇವರಿಗೆ ಅಭಿರ ಗಡಬಡಿಯೇ. ಇತ್ತೆ ಯಾನ್ ತಯಾರಾಯಿಂದೇಗಿ. ಹೇಗೆ? ಎನ್ನ ಕೆಲಸ ಅವಡತಿ. ಬೊಕ. ಇದಾಯನ್ ಒಯ್ಪೋಡತ್ತ. ಅನ್. ಎಂಚ ಒಯ್ಪುನು? ಎಂಚ? ಬಲ್ಬಾರ್ದ. ಬೊಕ. ಒಂಜಿನ ಬ್ರಹ್ಮರದ ಒಯ್ಪುನು. ಹೌದು. ಅಂಚತ್. ಬೊಕ. ನರಮಾನ್ಯನ ಒಂಜಿ ದೌರ್ಬಲ್ಯನ್ ತೂಪೊಡು ನಮ್ಮ ಪೊಗ್ಗಿಯುನು. ಅನ್. ಐಡ್ದು ಬೊಕ್ಕ ನಮ್ಮ ಕೆಲಸ. ಅನ್. ಅಂಚ ಅದು ಇಂಬ್ಯಾಗ ಒಂಜಿ ಮರಳುಂಡು. ಮರಳುಂಡ? ಮರಳುಂಡ ನೀರು ಸೇಮದಡ್ಡೆ ಹೊತ್ತೋರ್ಚಿ ಅವ ಮರಳು ಹತ್ತವು ಕುದುರೆದ ಮರಳು. ಕುದುರೆದ ಮರಳು. ದೊಡ್ಡ ದೊಡ್ಡ ಜಾತಿದ ಕುದುರೆನಿಗೆ ತೊಂದು ಕಂತ ಲೈಟು ಕಟ್ಟುಂಡು. ಲೈಟು. ಅವು ಲಾಯ ಮಾರೆ. ಲಾಯನ ಒಯ್ಪುಲೆ ಇರು ಲಾಯೋಡು ಕಟ್ಟುಂಡು. ಅಂಚೆ ಯಾನ್ ಕುದುರೆ ಮಾರು ವೇಸೋಡು ಪಾಡ ನಂಜಿ ಕೆಲಸ ಆಪುಂಡತ್ತ. ಅನ್. ಅಂಚೆ ಒಂಜಿ ವೇಸ ಪಾಡ್ನಿ. ವೇಷ. ಅಂಚೆ ಯಾನ್ ಎನ್ನ ಗುರ್ತಾಯಿಜೀರಿ. ಅನ್. ಗೊಂಡೆ ಟೊಪ್ಪಿ. ಟೊಪ್ಪಿ. ನೀಲು ಅಂಗಿ. ಅಪ್ಪ ಉಂಜಂಗಿದೆ. ಒಂಜಿ ಅಂಗಿ ಬಂಡ ಬೇರೆದಾಗಲು ರಡ್ ರಡ್ ಅಂಗಿ ಪಾಡ್ರಾಜಿ ಮಿತ್ತಿರ್ತು ಪೂರ ಪಾಂಡಾವು. ಆತ. ದಾದಾಂಡ್ಲ ಚೂರು ಹೆಚ್ಚಿಗೆ ಕಮ್ಮಿ ಗಲಾಟೆ ಅಂಡ ಬಲ್ಪು ನೋಡಿ. ಅಮ್ಮ. ಬೊಕ ಒಲ್ಲ ಗುರಿಗೆ ಪೋದು ಬೂರೋಡವು ಕಾರ್ ಕಾಟು. ಮೂಲು ಬಲ್ತಂಡ ಅವು. ಮೂಲ್ ಬಲ್ಪುನ ಬಂಡ ಮೂಲ್ ಗುಡ್ಡೇಡು ಓಲ್ ಬಲ್ತಂಡ ತಾದಿ ಓಲ್ ಓಲ್ ಬಾರಿ ಜಾಗ್ರತೆ ಬೋಡು. ಅನ್. ಅಂಚ ವೇಷ ಪಾಡ್ನಿ. ವೇಷ. ಅಂಚೂರು ಚೂರು ಗಡ್ಡ. ಆ ಗಡ್ಡ ಬೋಡು. ಗಡ್ಡ ಬೋಡು. ಮೀಸ ಅಗತ್ಯ ಬೋಡು. ಓ. ಮೀಸ ಅಗತ್ಯ ಬೋಡು. ಮೀಸ ಈರ್ನ ಅಜ್ಜರ್ನ ಭಾವಚಿತ್ರ ಬತ್ತಾಲಿ. ಹೌದೇ? ಅತ್ತಿಯೇ ಕಾರವಾನನ ವೇಷ ಪನ್ಪ ಈರು ಗಡ್ಡ ಮೀಸ ಬೋಡು ಪರಿ. ಮೀಸ ಕೊರ್ಚ? ಮೀಸ ಇಜ್ಜಪ್ಪ. ಆ. ಮೀಸ ಇತ್ತನ ನಂಬುಜೇರು ಬೊಕ್ಕ. ಆ. ಪೆಡ್ತಿ ನೋಡವು. ಆ. ಸುರುಟೆ ಕಾತೊಂದುಲ್ಲೇರಿ ಏಪ ತಿಕ್ಕುವೇರಂದು ನಮ್ಮ ತಪ್ಪ ತಪ್ಪ ಅದು ಗೋಪಿ ವೇಷ ಅಂಡು. ವೇಷ. ಕುದುರೆ ಅವಡತ್ತ. ಅಂದು. ಎರಡು ಕುದುರೆ ಮೆನ್ನಿಂಡ. ಕೂಲ್ತುರು. ಎರಡು ಒಂಜಿ ಎರಡು ಪುಚ್ಚದ ಗಿಂಜುಪ್ಪು ಅವಳೆ ಬೆಚ್ಚ ಪೇರ್ಬಾರ್ದು ಇಲ್ಲು ಬುಡ್ದು ಬಲ್ದಿನ ಬೈದಂಡವು. ಅಯ್ಯ ಬೈ. ಈರ್ನ ಕುದುರೆಲ ಬರ್ತಿ ಅಂಕ ಪುಜದ ಗಿಂಜಿಲ ಬರ್ತಿ ಅಣಿಮಾದಿ ಅಷ್ಟ ಸಿದ್ದಿಲ್ಲ ಅಂಕ ಗೊತ್ತು ನಮ್ಮ ಒಂಜಿ ಕ್ಷಣ ಏತ್ಲಾ 60 ಮಲ್ಪುವ. ಎಂಚಿನ? 60. ಸೃಷ್ಟಿ. ಅವು ಏರಿ ಒತ್ತು ನೀರಿ ಸೃಷ್ಟಿ ಮಲ್ಪುವ ನಮ್ಮ ಆ ಇತ್ತ ತೂಪಾರ. ಅಂದು. ಕಣ್ಣು ಬುಲಾತುಲೆ ಸೃಷ್ಟಿ ಅಂಚಾನ್ ಓಂ ಬ್ರಾಂ ಬ್ರೀಂ ಬ್ರೀಂ ಉಸ್. ಈತುಲ ಕುದುರೆನ ಮಾರೆ. ಒಂದು ಪೂರ ನಮ್ಮನೆ ಕುದುರೆಲಿ. ಆಂಡ ಒಂಜಿ. ಓ. ಮಾತ ಕುದುರೆಲ ಜೈದನು ಮಾರೆ. ಜೈದಿನತ್ತು ಒಂಜಿ ಕುದುರೆ ದಾದ ಕುರ್ಚಿ ಬೂರ್ಣ ತಿರ್ತು. ಬೊಕ ಆನ ಮಾತ ಜೈದನು ಕಣ್ಣು ಗುರನುಂಡು. ಅವು ಕಾರಣ ಉಂಡವು. ಎಂಚ? ಸೆಕೆ ಅತಿ. ಅನ್. ದಾದ ಮಂಡೆಗೆ ಪೂರ ದುಂಬು ಬುಡ್ದು. ಆಹಾ. ಅಂಚ ಅಂಚ ಬಂದು ಈ ಕುದುರೆ ನಮ್ಮ ಬುಡ್ರಾಬುಜಿ. ಬೊಕ? ಈ ಕುದುರೆ ಬೋಡು. ಹಾ. ಒಂದು ಅಲಂಕಾರ. ಆಹಾ. ಎಂಕ್ ಒಂಜಿ ಎನ್ನ ದೃಷ್ಟಿ ಬೇತೇನೆ ಒಂಜಿ ಕುದುರೆ ಉಂಡು. ಅತ. ಎನ್ನ ಕಕ್ಕೇನ ಒಂಜಿ ಕುದುರೆ ಮಲ್ಬೋಡಿತ್ತೆ. ಅಂದು. ಐಕ್ ಕಲ್ಯಾಣಿಂದ ಪುದಾರ್ದು ಇದು ಮಂದ್ಯದ ಮದ್ಯೋಡು ಪಾಡಿಯ. ಉಂಡು. ಎಂಜಿನ? ಇತ್ತ ಕುದುರೆ. ಅವು ಮಾಯಕದ ಕುದುರೆ ಪನ್ಪ ಈರು ಓಂಡು ಈರ್ನ ದೃಷ್ಟಿ ಯಾವಂದೈಕೆ ಅವನ್ ತೂವರೆ. ಓಕೆ. ಅವು ಎಂಕಲ ವಿಕ್ರಮಗ್ಲ ಮಾತ್ರ ತೋಜುನು. ಅತ. ಅಂದು ಮಂದ್ಯದ ಮದ್ಯೋಡು ಪಾಡ್ದೆ ನಾನು ತಡ ಮಲ್ಪುನು ಸರಿಯಾತ್ ಮೂಲ್ಪುರ ಬ್ಯಾರ ಆಪಿನವ್ರು ಗಗನ ಚುಮ್ಮಿ ಮೈದಾಂಡ್. ಅಂದು. ಈ ವೇಷಗೊಂಜಿ ಭಾಷೆ ಕುದುರೆದ ಮಂದೆ ದೇರೊಂದು ಪೋಪೆ ಗೋಡ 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 ಗೋಡ. ಓ ಓ ಬೋಡು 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 ವೈ ಬಾಚ ಕೆಟ್ನೆ ಕೆಬಿ ಪುಡಾದನೆ ನಿನ್ನ. ಏರ್ಲಿತ್ತೀನಿ. ಈತು ಜೋರು ಮುಳು ಬೊಬ್ಬೆ ಪಾಡೊಂದುಲ್ಲ ಯಾರಿಂದ ಆಯ್ತು ಪುನು? ಆರು ಶಬ್ದ ಮಲ್ತೊಂದುಲ್ಲೇರು. ಆರು ಆರ್ನಾಲಿಗೆ ಎಕಡೆ ಕುಲ್ದೇರವು. ಒಗದೆ- ನಿಕ್ಕ ಬೊಬ್ಬೆ ಬಾಡ್ಲೆತ್ತಿನ ಯಾನತ್ತ ಮುಳು? ಈರ್ಲೆತ್ತಿನ. ಬಗೆಂಗಿನ. ಓ ಮಾರೆ ಇರೋನ್ ಸ್ವರನೆ. ನಿನ್ನ ನಾಲಾಯ್ಡು ಮಜ್ಜೆಜ್ಜತ್ತ. ಮಾಜೇಜು ಅಂತ ಬರ್ತಾನ ಗೋಲಿ ಬಜೆ ಬರು. ಯಾನ್ ಬದುಕೊಂದು ನಾ ಸೊರಟು ಮಾರೆ ಐಕೊಂಜಿ ಮೊರೆಡೊಡ್ಚಿ. ಅಂದ. ಹಾ ಇತ್ತೆ ಪೂರ ಪೋತುನು ಅಂತೆ. ಅತಿ ಇತ್ತೆ ಇಂಚನೆಂಡ ಪೂರ ಪೋಪು ನಾನು ಬುಜಿ. ಸ್ವರ ಎನ್ನತ್. ಬೊಕ? ಸ್ವರ ನಿನ್ನ. ಎಂಚವು? ನಿನ್ನ ಸ್ವರಟೊಂಜಿ ಒಯ್ಪುಂಡು. ಹಾ ಒಯ್ಪುಂಡು. ಶ್ರುತಿ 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 ಉಂಡು. ನಾನು ನಮ್ಮ ಓಬುಂಡಲ್ಲ ಓಬುಂಡು ಪೂಜೆ. ಐನೋಡು ಪೂಜ ಉಲಾಯ್ಕುಲೋ ನಿತ್ತೆ. ಹಾ. ಮೌನೋಡು. ಹಾ. ದಾಲ ಬುಡ್ಚಿನ್. ಹಾ. ನಿನ್ನ ಸ್ವರಕ್ಕೆ ಆಪಿನಿ. ಹಾ. ಬತ್ತಿನೆತ್ತು. ಹಾ. ನಿನ್ನ ಸ್ವರ ಒಯ್ತೀನಿ ನಾನು. ಒಯ್ತೀನಿ. ಅಂದಪ್ಪ. ಹಾ. ಎಂಜಿನ ಗೋಡೆ ದೀಪುಣೇನಿ. ಗೋಡ ಇಲ್ಲಿ ಮಗರ್ದ. ಬೊಕೆಂಜಿನ ಗೋಡೆ ಇಂಜಿನ. ಗೋಡ ಗೋಡ ಕುದುರೆ ಕುದುರೆ. ಹಾ ಈ ನಿನ್ನ ಭಾಷೆ ಈ ಊರ್ದ ಎತ್ತು. ಯಾನ ಅರಬ್ ದೈ. ಬಲ್ತೆ. ಏ ಅರಬ್ ಅರಬ್. ಪರಬು. ಪರಬತ್ತಿ ಅರಬು ಈರ್ನ ಒಂಜಿ ಆ ಪರಬು ನಮಿತ್ತೊಂಜಿ ಅರಬ್ ಅರಬು. ಹಾ ಹಾ, ಊರು ಊರು. ಏಳ್ ಕಡಲ್ದ ಅಂಚವು. ಈ ಪರ್ದೇಸಿ. ಈರ್ ಪನ್ಪಿನಾಥ್. ಕಡಲ ಆಯರದೆ ಎತ್ತೈ. ಈರ್ ತಪ್ಪು ಕಾಲ ಮಿಟ್ಟಿಟ್ಟೇವಲ್ವಾರ. ಗೋಡತ್ತ ಮಾರೆ. ಹಾ ಅಂದಂದು ಆತ ಬಂದು ಒಯ್ಪುನು ಒಯ್ಪುನು ಇರಲಿ ಕಾಲ ಮಿತಿ ಪರಬತ್ತ ಅರಬು. ಅಂದು ಮಾರೆ ಐತೆ ಈ ಪಿರ ಪಿದಾಯಿ ಊರ್ದ ಎಂದು ಬನ್ನಿ. ಹಾ. ಇನ್ನ ಪುದರಿಂಚ. ಎನ್ನ ಪುದರ್ ಶೇಖ್ ಚಾಯಬ್ಬಿ. ಇಂಚ. ಶೇಖ್ ಚಾಯಬ್ಬಿ. ಅವ ಪಣ್ಣ ಕಂಚೆ ಇಂಚ ದಯ. ಶೇಖ್ ಚಾಯಬ್ಬಿ. ಹಾ ನಿಖಲ್ ಅಲ್ಪದಕ್ಲೆ ಲೆಪ್ಪುನ ಅಂಚ. ಅಂಚ ಆ ಊರ್ದೆ ಛಾಯಬ್ಬಿ ಛಾಯಬ್ಬಿ ಎಕಡಿಡ್ದು ಬೊಕ ತೂಪ ಮಾರಾಯ ವಾ ಗಡಿ ಬಿಡಿ ನಿನ್ನ ಅಂಚುವರ ತೂಪ ಅಂಚುವರ ತೂಪ ಇರ್ಲ ಬರ್ಪೆ ಅಂತೀರಿ ಇಡಿ ಬರ್ಪೆ ಬಂದಿನ ಅತ್ತಿ ಎನ್ನ ಕುದುರೆದ ಬೇರ ಹೊಡತ ಒಂದು ಉಜ್ಜಯಿನಿ ಅತ್ತ ಉಜ್ಜಯಿನಿ ಉಜ್ಜಯಿನಿ ಬಂಡಿ ಬೇಕಾಗಿ ಕೊಂಚ ಉರುಸು ಉಂಡಜ್ಜ ಎಂಚ ಉಜ್ಜಯಿನಿ ಕೊಂಚ ಉರುಸು ನಿಕ್ಲೊಂಜಿ 10 ಜನ ಸೇರ್ ನಾವು ದಾಲ ಇತ್ನೇಟ ಆತ ಜವು ಮುಲ್ತ ಉರು ಸತ್ತು ಮಾರೆ ವರಸು ವರಸು ಆರೆ ವಿಕ್ರಮೇರ್ ಏರೆ ವಿಕ್ರಮೇರ್ ಅರೆಗಿಂಜಿನ ಸೀಕುಂಡ ಗೊತ್ತಿದ್ಯ ಸಣ್ಣ ಮೀರ್ನ ಇನ್ನ ನಾಲಾಗಿ ಪೆತ್ತದೊಂಕುದಿನಿ ಅಂಚತ್ತ ಒತ್ತೊಡೆ ಅಂದ ವಿಕ್ರಮೆ ಆ ಜನ ಒಯ್ಪ ಅವನು ಈರು ಒತ್ತ ಓಲು ಒಯ್ಪೊಡು ಓಲು ಒತ್ತೊಡು ತೂದು ಬನೋಡು ಹಾ ವಿಕ್ರಮೇರ್ ಆರೆ ನಾಡು ಮತ್ತಿನ ಅಂದ ತಿಕ್ಕಿಯರ ತಿಕ್ಕು ನೋಡಿ ಇಡೀ ಉಜ್ಜಯಿನಿ ತಿರ್ಗಿಂಡಲ ಒಂಜಿ ಆರ್ನ ಭಾವಚಿತ್ರ ಇಜ್ಜಿ ಮಾರ್ರೆ ಭಾವಚಿತ್ರ ಇಂಚಿನ ಪೂತರಿಂದ ಭಾವಚಿತ್ರವಾಡ್ ಮುಂಜೆ ಸನ್ಮಾನ ಅಂಡ ಇಜಿನ ಅಂಡ ಪೋಂಡ ಶ್ರದ್ಧಾಂಜಲಿ ಅವ್ರ ಅಡ್ಲಾತ್ ಜರಿ ಬೊಕ ಗೊತ್ತಾಪಿನ ಇಂಚ ಈ ಕೇನೋಡು ಮೂಲ ಊರ್ದ ಜನಕುಲ್ನ ಭಾಷೆ ಜನಕ್ಕೆ ಒಂಜಿ ಪ್ರಾಯದಾರಡ ಕೇಂಡೆ ಆರ್ ಬಂಡೇರ್ ಮಾತ್ರ ಇಂಚಿನಗೆ ವಿಕ್ರಮೆ ಬಂಡ ಒಂಜಿ ಕಪ್ಪು ಉದ್ದ ಕಪ್ಪು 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 ಬಣ್ಣ ಮಜಿ ಕಪ್ಪು ಮಜಿ ಕಪ್ಪತ್ತಿ ಎಣ್ಮೆ ಕಪ್ಪು ಎಣ್ಮೆ ಕಪ್ಪು ಅವ್ವವು ಬೊಕ ಕೈಗಾರ್ಪುರ ಉದ್ದ ಉದ್ದ ಹಾ ಉದ್ದ ಉದ್ದ ಅಜಾನುಬಾಹು ಬೊಕ ಮೋನೆ ರಡ್ಡು ಕಣ್ಣುಂಡು ನಿನ್ನ ಅರಬು ದಕ್ಲಿಗೆ ಪೂರ ತರೆತ ಪೀರವ ಕಣ್ಣು ಪುಣ್ಣು ಕಣ್ಣು ಮಾತ್ರ ಲಕ್ಷ್ಮಣದ ಕಣ್ಣಿಯೇ ಲಕ್ಷ್ಮಣತ್ತು ಶತ್ರುಘ್ನಿ ನಿಕ್ ಬರ್ಪುಜಿರ ಪನ್ಪುಂದ ಲಕ್ಷಣ ಹಾ ಲಕ್ಷಣದ ಕಣ್ಣು ಬೊಕ್ಕ ಮೋನಿಡ್ ಮೀಸಲ ಉಂಡು ನಿಕ್ಲ ಅರಬು ದಕ್ಲಿ ದೀಪುಜರಿಂದ ಮುಲು ಮಾತೆರ್ಲ ಮೋನಿಡೆ ಮೀಸೆ ದೀಪು ಮೀಸೆ ಮಾತ್ರ ಪುಚ್ಚೆಗ್ಲ ಉಂಡು ಎಕ್ಕಳೆಗಳ ಉಂಡು ಉನು ಸುರುಡ್ಡು ಹಾ ರಾಜಲಕ್ಷಣದ ಸುಳಿ ಸುಳಿ ಮೀಸೆ ಗಾಂಭೀರ್ಯ ರಾಜ ಗಾಂಭೀರ್ಯದ ಹಾ ಇತ ಈರುವಲ್ಲಿ ತಿಕ್ಕಿದ್ದಾರೆ ಇರೇ ತೂತಾರೆ ಹಾ ತೂತೆ ಅಂದ ಅಂದ ಹೋಲಿ ನೂಲು ಹೋಲ್ ನಿನ್ನ ಎದುರು ಈರು ನಿನ್ನ ಪಾತೆರನ್ನು ಇಳ್ಳಿರು ಸಾಯ್ತು ಬಾಡಿಯೇ ಈ ಸಣ್ಣ ನೀರಿನ ಇತ್ತ ತುಯಿ ಕೇನ್ ಐಕ ಸಾಪದಿಯ ಅಂಚಾತಿಯನ್ನ ಮಂಡೆ ಬುದ್ಧಿ ಅಂಚ ತೀಡಿಲ ಕೆರೆ ಸರಿ ಎನ್ನ ಬುದ್ಧಿಗೆ ಬಂದ ಇಂಕಿ ಅಂಚಕ್ಕೆ ನಿನ್ ಗೊತ್ತಾಯ್ತ ಋಣ ಎಕ್ಕಿ ಇವನು ಸಾಲದ ವ್ಯವಹಾರ ಅಜ್ಜಿ ಅಂದಪ್ಪ ಎಂಚ ಈರೇನಾ ಯಾನೆ ಬೇರೆ ಮಲ್ಬುಗಾನ ಅವು ಕಿರೀಟ ಬರ ಬುಡ್ದು ಇದೆ ಹಾ ಕಿರೀಟ ಇಜ್ಜತ ಕಿರಿಷ್ಟ ತರಿಷ್ಟ ಕಿರೀಟ ಮಾರ ಅಂದ ಅಂದ. ಅವು ತರೆ ಬೆಚ್ಚಾದ ಪೂರ ಬಿಡ್ತೀನಿ ಅಂತ ಅಂದ ಅಂದ ಬಕತ್ತೆ ಸೆಕೆಲತ್ತ ಅಂದಪ್ಪ ಅಂದ ಎಂಚ ಮಲ್ಬುಗಾನ ಬೇರ ಮಾತ ಬರ್ಚಿ ಮಗ ಮಂದದ ಮಧ್ಯೋಡು ನಿಂಬತ್ತ ಅಂದೆ ಸಾರಂಗ ವರ್ಣದ ಅಂದೆ ತೂನುಂಡು ಅಂದ್ ಎನಾನಿ ತೂನುಂಡು ಹಾ. ಅಂದಂದು ಕೊರ್ಪುಂಡ ಇನ್ ಕೊರಡು ಹಾ ಏತವು ಬಿಲೆ ಇತ್ತು ಅಂಚ ಬಂಡ್ರೆ ಅಬ್ಜಿ ಹಾ. ಎನ್ನ ಬೇಡ ಒಂಜಿ ಧರ್ಮ ಉಂಟು ಹಾ. ಎನ್ನ ಮಾಲ್ ಒಂಜಿ ಏರಿಗಳ ಕೊರ್ಪುಂಡ ಎನ್ನ ಅಂಚನೆ ಕೊರ್ಪಿನ ಕ್ರಮ ಹಾ. ಇರ್ತೆ ಇರು ಕುದುರೆ ಮಿತ್ತು ಕುಲ್ಲುದು ಒಂಜಿ ಪರೀಕ್ಷೆ ಮಲ್ಪು ಎಂಚ ಪರೀಕ್ಷಾ ನಿಕ್ಕದಲ್ಲ ಮಗುರ್ನು ಸೀಕುಂಡ ಒಂಜಿ ಬೀಗದ ಇಲಜ್ಜಿ ಮಾರೇಂಡ ಕೊರಿಯರೆ ಕಾಯ್ಜಿಡ ಪನ್ಪುಂದಾಯ ಮಾರಾಯನಿ ಪರೀಕ್ಷೆ ಮಲ್ಪೋಡು ಅಂದ ನೋವು ಮಲ್ಪು ಹಾ. ಎಂಚ ಎಂಚ ಕುದುರೆದ ಮಿತ್ತಿ ಇರು ಕುಲ್ಲೋಡು ಕುಲ್ಲೋಡು ಒಂಜಿ ಸುತ್ತು ಈ ಗಗನ ಚೆಮ್ಮಿ ಮೈದಾನ ಬರಡು ಹಾ. ಅಂಡ್ ಒಂಜೇ ಒಂಜಿ ಕೆಮ್ಮಿ ಪಾತಾರೆ ಇರಿ ಗುಟ್ಟು ಎಂಚ ವಾ ಕಾರಣವಾಗ್ಲಿ ಇರಿ ಸುತ್ತು ಕಮ್ಮಿ ಆರವಲ್ಲಿ ಪದೆಪ್ಪು ಒಂಜಿ ದೀರ್ಘ ನೀ ಪೊರ್ಚಂಗನ ಬೇಗ ಬರ್ಪು ನನಗೆ ಏರೆಗೆ ಸುತ್ತು ಕಮ್ಮಿ ಬರ್ಪಿನ ಸುತ್ತಿ ಸರಿ ಬಣ್ಣ ಕುದುರೆಡು ಕುಲ್ಲುದು ಒಂಜಿ ಸುತ್ತು ಬರುಡು ಹಾ. ಚಕ್ರ ಸುತ್ತು ಅಂದ ಹಾ ಬರಡು ಐದು ಹಾ. ಬೊಕ್ಕ ಈರೆಗೆ ಆವುಂದಂಡ ಹಾ. ಬೇರೆ ಮುಂದುವರ್ಪುಗ ಕೊರಡೆ ಗುರು ಇದೇ ಗುರು ಪರೀಕ್ಷೆ ಅಂದ ಉಳ್ಳೆ ಹಾ. ಪಿದಾಡಿ ಏನ ಬೇಡಲಿ ಶನಿಯ ಮಹಿಮೆಯ ಘನ ಪರಾಕ್ರಮವುಳ್ಳ ಮನಕ್ಕೆ ಹರುಷವಾಗುವಂದರಿ ಚಲಿಸುತ್ತಿಹುದ ಸುಖದ ಕೊನೆಯುಳು ದುಃಖ ಬಂದುದು ದುಃಖದ ಮೊದಲೇ ಸುಖವು ಸಿಗೋದು ಸುಖದ ದುಃಖದ ನೆಲೆಯು ತಿಳಿಯಲು ಆರಿವು ಎಂದು ಸುಖದ ಕೊನೆಯಳು ದುಃಖ ಬಂದುದು ದುಃಖದ ಮೊದಲೇ ಸುಖವು ಸಿಗೋದು ಸುಖದ ದುಃಖದ ನೆಲೆಯು ತಿಳಿಯಲು ಆರಿವು ಎಂದು ಏನ ಬೇಡಲಿ ಶನಿಯ ಮಹಿಮೆಯ ಏನ ಬೇಡಲಿ ಏನ ಬೇಡಲಿ ಕಾರವಾನ ಅರಸುಲೆ ಏರಿ ಕುದುರೆಡು ಒಂಜಿ ಸುತ್ತು ಬತ್ತೆ ಹಾ. ಎನ್ನ ಬದುಕಡು ಭಾರಿ ಮಲ್ಲ ಒಂಜಿ ಅನುಭವನು ಪಡೆಗೊಂಡೆ. ಯಾನು ಎಣ್ಣೆ ನಡಿಗೆ ಎಣ್ಣೆ ನಡೆದು ದುಂಬೆ ಪೋಪುನಂಚಿತ್ತಿನ ಈ ಕುದುರೆ ಸಾಮಾನ್ಯವಾಯಿನ ಕುದುರೆ ಎತ್ತು. ಅಂದಪ್ಪ. ಸುಖ ದುಃಖದ ಮರ್ಮನು ತೆರಿಪಾಂಡು. ಸತ್ಯ ಪನುಡಿ. ಎನ್ನ ಮೋನೆ ಕಡತುನಿಗೆ ಎಂಚೆತ್ತಲಿಯ ಒಂಜಿ ಅಲಿಪತಿ ಕೊಡಪಂದಲ್ಗತ್ತಿರು. ಸನ್ನಿ ಮಿರ್ನ ನಿಕ್ ಬೇತೆದಲ ಉದಾಹರಣೆ ದಿಗಿಜ. ಒಂಜಿ ರೀತಿ ಕಳಾಹೀನವಾದ ದಾರಜ. ಅರವೆಚ್ಚ. ಒಂಜಿ ಕುರು ಫೇಜಿ. ಕುರು ಕುರುಹು ಸುಖತ ಕುರು ಹಿಜ್ಜಾಂಡು. ಅನ್ನನ್. ಇತ್ತೆಂಚಂಡು. ಇತ್ತ ಪುರ್ಕಾಸು. ಅಂಬೇಡ್ತಿನ ಜಾಲ್ಗ್ ತಿಂಗೊಲ್ದ ಬುಲ್ಪು ಬುರ್ನ ಇಂಚಿನ ಪ್ರಕಾಶ ಬರ್ಪುನ ಅಂಚೆಜ್ಜ. ಅಂದ್ ಓವು ಅಂಬಿ. ಓವು. ಊರ್ದ ಬೆತ್ತದ. ಒವ್ವುಲಾವು ಅಂಬೇಡ್ತಿನ ಜಾಲ್ಗ್ ಬೂರ್ನ ತಿಂಗೊಲ್ದ ಬುಲ್ಪುಡು ಬಾರಿ ಪೊರ್ಲು. ಐಕ ಕಾರಣ ನಿನ್ನ ಕುದುರೆ. ಅಂಚಾದ ಈ ಒಂಜಿ ಕುದುರೆಡು ಕುಳ್ಳುದ ಪುಣ್ಯ ಸುಖ ದುಃಖದ ಮರ್ಮ ತೆರಿಂಡು. ಒಂಜೇ ಪಾತೆರಡು ಪನ್ಪೆ. ನಿನ್ನ ಕುದುರೆ ಇಂಕ ಪತ್ತನು. ಪತ್ತಣ್. ಕುದುರೆಗೆ ಯಾಲ್ನ ಪತ್ತಿ. ನನಗಿನ ಬತ್ತೋಡು. ಏಕಾಡು ಊರಿನ ಒಂಜಿ ಉಂಡತ್ತ. ಬಿಲೆ. ನಮ್ಮ ಬಿಲೆ ಒಂಜಿ ಪತ್ತನ ನಾನು. ಬಿಲೆ ಬತ್ತೋಟೆ ಯಾನೇ ಬನ್ನೋಡು. ಅಯ್ಯೋ ಬಣ್ಣು. ಯಾ ಬನ್ಪೆ ಎನ್ನ ಭಾಷೆಡೆ ಬನ್ಪೆ. ಭಾಷೆ ಉಳ್ಳವು. ಈ ಉಳ್ಳತ್ತ. ಯಾನುಲ್ಲ ಅರ್ಥ ಮಾಡ್ತಾನೆ. ಗೊತ್ತಾಗಿ ಇಡ ಬಂಗುಡಿ. ವಾ ಬಣ್ಣ. अब लगुड़ी का साल तू अरबा सबा उसको दिल जा कर अब हम उसको दिल जा कर अब हम उसको दिल जा कर ಹೈ ಹೈಯ ಓಯ್ಯ. अब लगोड़ी का साल अब लगोड़ी का साल अब लगोड़ी का साल कोलो तो अरबा सबा ಹೈ ಹೈ ಓಯ್ಯ. अब गम उसको दिल जाकर अब गम उसको दिल जाकर अब गम उसको दिल जाकर खोलो तो अबलगुड़ी का साल अबलगुड़ी का साल अबलगुड़ी का साल कोलो तुम अरबा साबा ಹೈ ಹೈಯ ಹೊಯ್ಯ. अब गम उसको दिले जाकर अब गम उसको दिले जाकर अब गम उसको दिले जाकर अल्ले वो मगराजा उसको मुर्गी एक लाख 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 लाख. अल्ले वो मगराजा उसको मुर्गी एक लाख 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 लाख. अल्ले वो मगराजा उसको मुर्गी एक लाख वो எங்க சுன்ன ராஜா அவல குடிக்க சோல் கோலோ एक लाख होएगा होएगा एक लाख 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 होएगा ಹೊಯ್ಯ ಹೊಯ್ಯ. ಇಂಚಿನ ಮಾರಾಯಂದು ಈ ಬಿಲೆ ಬಣ್ಣೆನ ಅತ್ತು ಬಾಂಗ್ ತಿನ್ನು. ಬಿಲೆ ಬಣ್ಣ. ಇಟ್ಟು ಬಿಲೆ ಉಂಡು. ಬಿಲೆ ನಾಡು ತಿಕ್ಕೊಂಡು ತೂರಿ ಮುಲ್ಲ ಬಲ್ಲೆ ಕುಂಡು ತಿಕ್ಕೊಂಡು ಲೆಕ್ಕ. ಮುಳ್ಳುದ ಮಿತ್ತು ಕುಂಟು ಬೂರ್ನಲ ಕುಂಟುದ ಮಿತ್ತು ಮುಳ್ಳು ಬೂರ್ನಲ. ಪರಿವು ನೀವು. ಕುಂಟೆ. ನಿನ್ನ ಬಿಲೆ ಪನ್ಪಿನವು ಕುಂಟುದ ಲೆಕ್ಕ. ನಾನು. ಯಾನು ಇತ್ತಿಂದ ಪರಿವು. ನಾನು. ಈಯೆ ಒಯ್ಪು ನೆಡ್ಡೆ. ಅವು ಯಾನೇ ಒಯ್ಬೋಡು. ಹೆಚ್ಚಿಜ್ಜಿ. ಉಸ್ಕಾ ಮೋಲ್ 1 ಲಾಖ್ ಹೋಯೇಗಾ. ಏತು ಉಸ್ಕಾ ಮೋಲ್ ಏಕ್ ಲಾಕ್ ಹೋಯಂಗ ಹೋಯಂಗ ಐಜಿಡ ಹೋಯಂಗ ಐಜಡ ಕೊಳ್ಕೆ ಬೈಲಿಡ್ದು ಕೊಡಿಯಲ್ ಬೈಲಿಗೆ ಜಯಂಗ ಒಂಜಿ ಲಕ್ಷ ನಿನ್ನ ಈ ಚಲ್ಪಾಟ್ಟು ಕುದುರೆಗೆ ನಿನ್ನ ಈ ಪುಲ್ಚಾಟ್ಟು ಕುದುರೆಗೆ ನಿನ್ನ ಈ ನಮ್ಮ ಕುದುರೆಗೆ ನಿನ್ನ ಈ ಸೊಂಟಾಯಿ ಕುದುರೆಗೆ ಶುಂಠಿ ಸೊಂಟಾಯಿ ಲೆಕ್ಕೊಂಡವು ತಿರುಗಿದೀನಿ ಈ ಎಂಚಿನ ನಿಯಮುಲು ಎಂಕಲ್ ಸುರುವ ಬೇರೆ ಮಲ್ಪುನುಲು ನಿಕ್ಕೆ ಎಂಚಿನ ಕೊರ್ಪುಣములు ಎಂಕಲ್ ಬಜಕ್ರೇನ ತುಂಬ ಗೆಂಪುಣೆ ಪುಳಿಂಕಾಟೆ ನಾವು ಏನ ಪಟ್ಟದ ಕುದುರೆ ಗುಪ್ಪಣములు ಅಜಿಪ್ಪ ಸಾರ ವರನಿಗೆ ಏನ ಈ ಒಂಜಿ ಪಾಂಟೇಲ್ ಕುದುರೆ ಮೋನೆ ಕೊಡ್ದು ಬಾತೆರಿಗೆ ಓಡಿ ತೂಪುನಾಡಿ ನೀನಡ ಬಾತೇರ್ನು ಈ ಓಡಿ ಅಡೆ ತೂಪು ನೋಡಿ ನಿಕ್ಕೆ ಸಂಗತಿ ಗೊತ್ತಿ ಜನ ಲೆಕ್ಕ ಈ ರಾಜನಗ್ ನೇರ್ಲೆಕ್ಕ ಆ ಜನ ಅವಳು ಮಣಿಪಂದ ಅರ್ನಾಲಿಗೆ ಕುಳ್ದೇರು ನಿಕ್ಕಲನ್ನ ಕುದುರೆಗಳ ಒಟ್ಟುಗು ನೆರ್ನ್ಯವು ಎಂಕೆನಾ ಇನ್ನು ಕುದುರೆಗೆ ಇಂಚಿನ ಮಾರೆ ಅವು ಬಾನ ದೊರಿದು ಬೈದನ್ನ ಭೂಮಿ ಬುಡದು ಬೈದನ್ನ ಐಕೆ ಇಂಚಿನ ಈ ಬಂಗಾರದ ಪಾವಡೆ ಪಾಡುವನ ಕೊರ್ನಾಗ ಒಂಜಿ ಲಕ್ಷ ಅಂದ ಬಂಡಕ್ಕೆ ಒಂಜಿ ಪನ್ಪುಣಿಗೆ ಅರ್ಥಜ್ಜ ಮಾರೆ ಅವು ಜಾತಿ ಕುದುರೆ ಇನ್ನು ಎಡ್ಡೆ ಕುದುರೆ ನಾನು ಪಣ್ಣ ತಪ್ಪಾಂಡವು ಐಕ ಈ ನಮ್ಮನೆ ಬೇರದ ಬುದ್ಧಿಯೇ ಎಂಜಿನಕ್ಕೆ ಐಕೆ ಒಂಜಿ ಲಕ್ಷ ಹೆಚ್ಚಂಡ ಎಚ್ಚತ್ತವು ತರೆ ಕಡತ್ತನವು ಇಂಜಪ್ಪ ಬೊಕ ಅವಿರೇ ತೋಜುನಂಜ ಹಾ. ಇದ ಬಂಡರ ಸುಂಟಾಯಿ ಕುದುರೆ ಅಂದು ಬೊಕ. ಅವು ಪಿದಾಡು ಮಾತ್ರ ಹಾ. ಉಲಾಡು ಒಂಜಿ ವಿಶೇಷ ಉಂಟು. ಉಳ್ಳಾಯ್ಡು ಇಂಚಿನ ಉಂಡು ಮಾರೆ ಕುದುರೆ ಇಡು ಕುದುರೆ ಒಂಜಿ ಮೈಮೆ ಉಂಟು. ಕುದುರೆ ಮೈಮೆ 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 ಆ ಪುದರ್ಗೆ ನಾ ಬೋಡಿಗೆ ನಾಂಡತ್ತೆ ಪನ್ಪುಣ ಪಣ್ಣ ಒಂಜಿ ಲಕ್ಷ ಹಾ ಮೈಮೆದ ಮೈಮೆ ಕುದುರೆ ಆ. ಒಂಜಿ ಲಕ್ಷ ಆ. ವಾಕಾರ ನೋಡು ಕೇನ್ಲಿ ಏನಯ್ಯ ರಾಜೇಂದ್ರ ಎನ್ನ ಅಶ್ವಥ ಮಹಿಮೆ ನಿನಗೆ ಗೊತ್ತಿಲ್ಲ ನಾ ಬೇಡುವೆನು ಈಗ ಇತ್ತ ಇತ್ತ ಬಂತ ನಿನಗೆ ಗೊತ್ತಿಲ್ಲ ನಾ ಬೇಡುವೆನು ಈಗ ಒಂದು ಪೆಟ್ಟನ್ನು ಹೊಡೆಯೆ ಒಂದು ಪೆಟ್ಟನ್ನು ಹೊಡೆಯೆ ಇಂಜಿನ ಕದಿನ ನೋಡು ಹಾರೋದು ಗಗನಕ್ಕೆ ಹಾರೋದು ಗಗನಕ್ಕೆ ಹಾರೋದು ಗಗನಕ್ಕೆ ಇದರ ಸಾಮರ್ಥ್ಯವು ಹೀಗೆಂದು ಬೇಡಿ ಏನಯ್ಯ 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 ರಾಜೇಂದ್ರ ರಾಜೇಂದ್ರ ದಾನೆಪ್ಪ ಗುಡೋರ ಇದು ಪರೀಕ್ಷೆ ಮಾಡ್ಬೋಡ ಏತ ಸರ್ತಿ ಮಾರೆ ಪರೀಕ್ಷೆ ಕಡೆ ಮಲ್ತದ ಆಯ್ಜ ಅವು ಸುರುತ ಹಾ ಅಂತಿಮ ಓ ನಡುಟಿಜ್ಜ ನಡು ವರ್ಷ ಹಾ ಹಾ ನೆಟ್ಟಿ ಮಿತ್ತು ಬೂರಿಯರ ಹಾ. ನೀರು ಮಿತ್ತೆ ಹೌದಾ ಅವು ದಯಗೆ ಬಂಡ ಪರೀಕ್ಷೆ ಎಂಚಾಗೆಣ್ಣೆ ಹಾ. ಇತ್ತ ಕುಡಿದ್ರೆ ಎಕಡೆ ಕುಳಿನ ಕುಡೋರ ಕುದುರೆದ ಮಿತ್ತು ಕುಲ್ಲೋಡು ಹಾ. ಕುಲ್ದು ಜಿನ್ನು ಬಾಡು ಹಾ ನಾಳಿಗೆ ಬಾಡ್ದು ನಾಳಿಗೆ ಬಾಡ್ದಿನ ಬೊಲ್ದುದ ಕಡ್ದನತೆ I ನೀ ಒಯ್ಪೋಡು ನೀರು ಕುಲ್ಲಿ ಬೇಕು. ಜೀನ್. ಆ, ಜೀನ್ ಜೀನ್ ಹಾ. ಅವನು ಒಯ್ಬೋದು ಹಾ ಐದು ಬೊಕ್ಕ ಕುದುರೆ ಪೂರ ಸರಿ ಒಂದು ವ್ಯವಸ್ಥೆಗೆ ಬತ್ತಿ ನಡೆದು ಬೊಕ್ಕ ಹಾ. ಯಾನ್ ಕೊರಿಯ ಬಾರ್ ಕೊಂಡು ಕುದುರೆದ ಮರ್ಮಸ್ಥಾನ ಒಂಜಿ ಬಿಟ್ಟು ಬಾಡು ಹಾ ಅಡಿಗೆ ವಾಡು ಅಡೆಗೆ ಬಾಡು ಹಾ. ಪೆಟ್ಟಿ ದಿನ್ಯ ಕುದುರೆ ನಾಲ್ಕಾರು ಬುಡ್ಜಿ ಬೊಕ್ಕ ಕೇನ್ಲಿ ನ ತಿಗಲ್ಲಟ್ಟದ ಮಹಿಮೆವು ಐಕೆ ನಾಲ್ಕಾರು ಬುಡಿಯರೆ ಮರ್ಮಸ್ಥಾನಕ್ಕೆ ಬಾಡೋಡ ಕೈತೊಂಜಿ ಬೇರೆ ನಡು ಕೈಟ್ ಪಾಡ್ನ ಅವು ಸೈಪುಜ ಬೊಕ ನಾಲ್ಕಾರು ಬುಡ್ಪುನಿ ಟೆನ್ಷನ್ ಉಂಡು ಸೈಪಿನಿಗೆ ಮಹಿಮೆ ಬಂದ್ಬಿನ ಅಂಚೆ ಅತ್ತಿ ಭೂಮಿದ ಸಂಪರ್ಕ ಬುಡುಪು ಭೂಮಿ ಬುಡ್ದು ಹಾ ಮಿತ್ತು ಬರ್ಪು ನಾಲ್ಕಾರು ಮಿತ್ತು ಕುದುರೆ ರೆಂಕೆ ಅಂಡ ಚ ಉಪಕ್ಯವು ರೆಂಕೆ ಜಡ್ಲ ಪಕ್ಕಿದಲ್ಕನೆ ಎಣ್ಣೆ ಕುದುರೆ ಹಾ. ಮಿತ್ತು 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 ಓಡಿ ಮುಟ್ಟ ಬಿತ್ತು ಈಗಲ್ಲ ಖಗೋಳುಡು ಮಂಡಲ ಐತಿಜಿ ಕಗೋಡು ಸುಮಾರು ಉಂಡು ಸೂರ್ಯಮಂಡಲ ಚಂದ್ರಮಂಡಲ ಧ್ರುವಮಂಡಲ ನಕ್ಷತ್ರಮಂಡಲ ನಾಗಮಂಡಲ ಭಾಗಮಂಡಲ ಉದಕಮಂಡಲ ಯುವಕಮಂಡಲ ಯುವತಿ ಮಂಡಲ ಕಮಂಡಲ ಈ ಅವು ಏರೇನೆ ಯುವಕ ಮಂಡಲ ಯುವತಿ ಮಂಡಲಗೆ ಮಿತ್ತು ಕಡ ಪಡ್ತೇನೆ ಮೂಳು ಇತ್ತಿನ ಯುವಕ ಮಂಡಲಗೆ ಜನ ಮಾರೆ ನಿನ್ನ ಮಿತ್ತು ಹೊಡಿಬೋದು ನೀವು ತಿರ್ತಿತ್ತನೆ ಪೂರ ಹೆಚ್ಚಾಯಿನ ಮಿತ್ತು ಪಾಡ್ನೆ ಇನ್ನು ಅರಬುಡು ಮತ ನಿಗ ಭಾಷೆ ಗೊತ್ತಾವಂದನಾಗ ಪೂರ ಮಂಡಲ ಮಿತ್ತಾತು ನಾವು ನಾಗಮಂಡಲ ನಾಗನ ಸೇವೆವು ಅಂದ ಉದಕ ಮಂಡಲ ಚಲಿತ ಊರವು ಓ ಈ ಎಂಚಿನ ಒಂಜಿ ಕೆಲಸ ಮಲ್ಪುಗ ಹಾ. ಎನ್ನ ಮಾಯಕದ ಕುದುರೆ ಡೀರ್ ಮಿತ್ತು ಪೋಲಿ ಹಾ. ಪೋದು ಚಂದ್ರಮಂಡಲೋಡು ಕುಲ್ಲೆ ಹಾ. ತಿರ್ತಾಪಿನ ನಾಗಮಂಡಲ ತೂಲೆ ಹಾ. ಪುರುಷಾದು ಕಡಬುಡು ಗುರುವು ನಿನ್ನ ಅರಬುಡು ನಾಗಮಂಡಲ ಪುಂಡ ಅವಲಾಬುಜಿ ಈ ಪೋತನ ನಾಗಮಂಡಲದಡಿ ಪೋತೆ ವರ ಒಣಸಿಜಿನ ಬಿರಗಡ ಬಿಡ್ತೀರಿ ಅವಳು ಪೂರ ಒಣಸಿಜ್ಜಿಂದ ಆಯರ ಬಲ್ಲಿ ಅಂಕೋರ್ದು ಈ ಪೋಯಿನ ಜಾಗ ಬೇತೆ ಅದು ಪೋಡು ಅಂದ ವಾ ಕಾರಣಗಳು ನಾಗಮಂಡಲకు పోయినాక పురుషాద దిక్కు ಆತ ಜನ ಪುಂಡು ಇನ್ನು ಅಡೆ ಬೋದಿ ಪುರುಷಾದ ದಿಪ್ಪು ಹಾ ಹಾ ನಾಗಮಂಡಲನು ಮಿತ್ತು ಬೋದು ಏರಿಯ ಪುರುಷಾದ ಕೊರ್ಪುಣೆ ಗೌರವಡು ಬೋಡು ಅಂಚ ಗೌರವಡು ಬಣ್ಣ ದಿಕ್ಕುಡು. ಅಪಗಾಂಡ ಮೂರು ದಾನೆಂಡ ಸೇವೆ ಹಾಲಿಟ್ಟಾನಗ ಮೂಲು ಪೊಂಡ ಪಿರ ಮಿತ್ತು ಬೋದು ಬಣ್ಣಗ ಮನೋವೇಗಡು ತಿಕ್ಕುನು ಐತ ಅರ್ಥವೇ ಎನ್ನ ಕುದುರೆ ಮನೋವೇಗಲ್ಲ ಮೀರ್ ಇರನಿ ಎಣ್ಣಿ ನಡೆ ಕೊಂದ್ಬಿಡು ಇರೆ ನನ್ನ ಪೋರಂಡು ಆ ಪೋರಂಡು ಅಂದಡ ಒಂಜೆ ಕೊಂಜಾರೆ ಕೊರ್ಪೆ ಅಂದ ದಾಲ ನಷ್ಟ ಅಜ್ಜಿ ಒಂಜೆ ತವಳು ನಾಲೆ ತಡೆ ಪೋಲಿ ಅತ್ತ ಸೇರಾದು. ನಿಕ್ ಒಂಜೆಕ್ ಮೂಜಿ ಕೊರ್ನದ ಐಕ್ ಬಡಾದು ಅಂದಾತ ಪರೀಕ್ಷೆ ಆವಡು ಆ ಒಡ್ಡ ನಿನ್ನ ಕೊರಡೆ ಪಿರೋರ ಬತ್ತೋಡಿ ಕೊರಿ ಕೊರಿಯತ್ತ ಒಡೆ ಬಾಡುಡು ಪಾಡಿಯ ಬೆಟ್ಟು ಪೆಟ್ಟೊಂಜಿ ಪಾಡನ್ನೇ ತಟ್ಟು ಭೂಮಿ ಬಿಡ್ತು ಬಾನುಡಾವನ್ನುಂಡ ಪನ್ಪಿ ಲೆಕ್ಕನೆ ಕುದುರೆ ಆಕಾಶಮುಖಿಯಾದು ರಾವನ್ನುಂಡು ರಾವೊಂದು ಪೋಪುನಂಚಿನ ಕುದುರೆದ ಕೆಕ್ಕಲ್ಗೆ ಕೈ ಪತ್ತದು ಯಾನ ಸಂತೋಷಡು ಮಿತ್ತು ಪೋವೊಂದಿತ್ತೆ ಆಂಡ ಬಾನುಡು ನಿರ್ವಾತವಾಯಿನ ಜಾಗವು ಈ ಕುದುರೆ ರಾವೊಂದು ಪೋನಗ ಇತ್ತೆ ದಮ್ಮು ಕಟ್ಟುನ ಅನುಭವ ಒಂದುಂಡು ಇಂಚನೆ ರಾವೊಂದು ಪೋಯೆನ್ನಾಂಡ ಎನ್ನ ಪ್ರಾಣೋತ್ಕ್ರಮಣಾಪುನ ಸಾಧ್ಯತೆ ಉಂಡು ಐಕ್ ಬೊಡಾದು ಎಂಕ ಕಾರವಾನೆ ಬಣ್ಣಂಚಿತ್ತನ ಪಾತ್ರ ನೆಂಪಾವೊಂದುಂಡು ಒಂಜಿ ಪೆಟ್ಟು ಪಾಡಂದಾಂಡ ಭೂಮಿ ಬುಡ್ತು ಬಾನುಡಾಪುಡು ಪಿರೊಂಜಿ ಪೆಟ್ಟು ಪಾಡಂದಾಂಡ ಭೂಮಿಗೆ ವರ್ಪುಡು ಕಡೆ ಸೌಜಿ ಕೈಟಿತ್ತಿನ ಕೊರಡೆಡು ಪಾಡುವ ದಮ್ಮು ಪೆಟ್ಟು ಓಡೆ ಬತ್ತಿ ಎತ್ತಿಯ ಯಾನು ವಿಕ್ರಮನು ಹಿಡಿದು ತಾನು ಸುತ್ತಮುತ್ತ ತಿರುಗಿ ನೋಡೆ ಹರಿಯುವಂತ ನದಿಯು ಇಲ್ಲವು ಬಂದಿರುವಂತ ತುರಗವಿಲ್ಲವು ಅಡವಿ ಗಿಡ ಮರ ಕಲ್ಲುಗಳಿಲ್ಲವು ಓ ಶಂಭುಲಿಂಗ ನಿನ್ನ ಮಾಯ ನೀನೆ ಬಲ್ಲೆ ದೀನನಾಥ ಗಾಯು ತಂದೆ ವಿಕ್ರಮನು ತಿಳಿದು ತಾನು ಬಾನುಡ್ದು ಪೆಟ್ಟು ಪಾಡ್ನ ತಟ್ಟು ಭೂಮಿ ವಂಚಿ ಬೂರ್ನಂಚಿತ್ತಿನ ಕುದುರೆ ಚೆಂಡುದ ಲೆಕ್ಕನೆ ಭೂಮಿಗೆ ಬೂರ್ನಗ ಈ ಓಗಡು ಬೂರಿಯಡ ಎನ್ನವಾಯಿನ ದೇಹನೇ ಜರ್ಜರಿತವಾದ ಪೋವುಂದು ಆಲೋಚನೆ ಮಲ್ತಿನಾಯೆ ಯಾನು ಓವಾ ಕಾಡುದ ನಡುಟು ದಿರಿಸಿದ ಬರ್ಪುನಂಚಿತ್ತಿನ ಕುದುರೆ ಭೂಮಿಗೆ ಬೂರ್ಲು ಒಂದು ಎನ್ನಿನ್ನೆ ತಡ ನನದಾನೆ ಭೂಸ್ಪರ್ಶ ಆವಡುಂದಾನಗ ಊರೊರ್ದೊರುಣೆ ಯಥಾಸ್ಥಿತಿ ಏನನ್ನು ಕೊನತದ ಕುದುರೆ ಉಂತಾಡು ಎನ್ನ ದೇಹಗೂ ಒಂಜಿ ಗೀರ್ನ ಗಾಯಲಾಯಿಜಿ ಅಂಡ ಸುತ್ತಮುತ್ತ ತೂನಗಯಾನ ಇತ್ತಿನಂಚಿತ್ತಿನ ಕಾಡು ಆ ಸುದೆ ಓಲಾ ತೋಜುಂದಿಜ್ಜಿ ಹೂವಾ ಒಂಜಿ ಬೋರು ಗುಡ್ಡದ ಜಾಗಡು ಬತ್ತದೆ ಯಾನ ಬೂರಿಯೇ ಅಪ್ಪ ಗಂಡ ದಾದನಾ ಒಂಜಿ ಮಾಯದ ಲೋಕೋಗೆ ಯಾನ ಬತ್ತಿನ ಅನುಭವ ಒಂದುಂಡು ಈ ಜಾಗಡು ಯಾನು ಉಂತುನುಂದಾಂಡ ದಿಂಜ ಪುರ್ತು ಉಂತಿಯಡ ದಾದಾಂಡ್ಲ ಅಪಾಯ ಆವು ಆಯ್ನಾತ ಬೇಗ ಎನ್ನ ಉಜ್ಜಯಿನಿಗೆ ಸೇರುಡು ಎನ್ನ ಕೈ ಮರ್ಚೆಲ್ಲ ಕುದುರೆನು ಪತ್ತೊಂದು ಯಾನು ಪಿರಪೋಪೆ ಪಂಪಿನಂಚಿತ್ತಿನ ಆಶೆಡು ಎನ್ನ ಕುದುರೆದಂಚೆ ಕೈ ಕೊರದು ಪೋಯನ್ನಾಂಡ ಇನ್ನು ಗುರ್ತ ಇಜ್ಜಂದು ಲೆಕ್ಕನೆ ಕುದುರೆ ದೂರ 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 ಹಾ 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 ಬಾನಸಾದಿಡು ರಾವೊಂದು ಪೋವೊಂದುಂಡು ಬೊಲ್ದುದ ಕುದುರೆ ರಾನಗ ಕುದುರೆದ ಲೆಕ್ಕ ತೋಜಿಂಡು ಒಂಜಾತು ದೂರ ಪೋನಗ ವರ್ಣೋಡು ಕಪ್ಪಾಡು ರೆಂಕೆ ಬೀಜಾದು ಕಕ್ಕೆದ ಲೆಕ್ಕ ಕಾ ಕಾ ಪಂಡೊಂದು ಬಾನಸಾದಿಡು ರಾದು ಪೋಂಡು ಅರ್ಥಾಣು ಬತ್ತಿನಾರು ಕಾರವಾನೆಯತ್ತು ಕಾಕವಾಹನೆ ದೇವರು ಎನ್ನ ರಾಶಿನ ಪುಗ್ಗಿಯರು ಇವನ ಅಲ್ಲೋಲ ಕಲ್ಲೋಲ ಮಲ್ಪೊಡು ಪನ್ಪಿನ ಉದ್ದೇಶೊಡೇ ಬತ್ತಿನಾರು ಪನ್ಪಿನವು ಸ್ಪಷ್ಟಾಂಡು ಎನ್ನಿನಗನೇ ಕಣ್ಣಿಗೆ ಮಂಜಲ್ ಪರತ್ತಿ ಲೆಕ್ಕ ಅದು ಆದಬೋದ ತತ್ತದು ಈ ಭೂಮಿದ ಮಿತ್ತು ಬೂರ್ಣಂಚಿತ್ತನ ಒಂಜಿ ಅನುಭವ ಕಾಣ ಲಗ್ಗ ತೂಪನೆ ಪುಣ್ಯಾತನ ಗುತ್ತಾತುಜಿ ಎನ್ನ ಕೈಟಿತ್ತಿನ ಮುತ್ತು ಮುದ್ರೆದ ಉಂಗುವ ಸಹಿತವಾದ ಮಾತಿನ ಏರಾ ಕಲ್ವೆರು ಲಕ್ಕಾದು ಕೊನುತೇರು ಒರ್ಬಡಿ ತುತೊನ್ನ ವಿಕ್ರಮಾದಿತ್ಯೇ ಯಾನು ನಟ್ಟು ನಾಯಲೆಕ್ಕಾದು ಪೋತೆ ಎನ್ನ ಪರಿಚಯನೇ ಎರೆಗೆ ತಿಕ್ಕಂದನ ಸ್ಥಿತಿ ಕಾಂಡೆ ಪುಲ್ಯಾನಗ ತೆರೆ ಕಿರುಮೊಂದು ಲಕ್ಕೊಂದು ನಿಧಾನವಾದ ನಡತೊಂದು ಪೋವೊಂದುಲ್ಲೆ ಎನ್ನ ಬದುಕುಡು ಈತ ಬೇಗಂಚಿನ ದುರ್ಗತಿ ಬರುವುದು ಯಾನು ಎನ್ನಿಜಿ ನರಮಾನ್ಯ ಮಣಿಮಂಬುದಾಂತನಂಚಿತ್ತನ ಈ ಜಾಗಡು ಮುರ್ಗ ಪಕ್ಕಿಲು ಮುರಡೊಂದುಪ್ಪುನಂಚಿತ್ತನ ಈ ಜಾಗಡು ಗಾಳಿಗೆ ತಿಕ್ಕಿನ ಮುಗಲುದ ಲೆಕ್ಕ ಎನ್ನೂಲಿಗೆ ಸಂಚಾರ ಮಲ್ತೊಂದುಲ್ಲೆ ಅಂತರಂಗೊಡು ಒಂಜಿ ಪೋಡಿಗೆ ಆಂಡು ಅಂತರಂಗೊಡು ಒಂಜಿ ದುಃಖ ಆಂಡು ಅಯ್ಯೋ ದೇವರೇ ಎನ್ನ ಬದುಕಿಂಚಾಂಡೆ ಎಂದು ಆಂಡ ವಿವೇಕದ ಗಾಳಿಂದ ಪನ್ಪುನವು ಬೀಜಿದು ಎನ್ನ ಮತಿಕ್ ಕಬಿದಿತ್ತಿನ ಕರ್ಜಿನೆ ಇತ್ತೆ ಮಾಜಿದು ಪೋಂಡು ಬರ್ಪುನ ಬರಡು ದೇವರ ಕಷ್ಟ ಕೊರ್ಪುನ ಅಂದುಂದಾಂಡ ಇಂಕ ಅನುಭವಿಪುನ ಯೋಗ ಇತ್ತಿಂದ ಏರೆಗೆ ತಪ್ಪಾಯರ ಸಾಧ್ಯ ಉಂಡು ಅಪಗಾಂಡ ಐನು ಇದಿರಿಸಾವಡುಂದಾಂಡ ಯಾನು ದಾನೆ ಆವಡು ಒಂದು ಪ್ರಶ್ನೆ ಅಪಗಾಂಡ ಪೋಡಿದ ಕುಲ್ಲಿನ ವಿಕ್ರಮ ಯಾನಾವಡ ಅಂತರಂಗುಡು ಜಾಗೃತಿ ಆಪನ ಪ್ರಜ್ಞೆ ಪಂಡೊಂದುಂಡು ಶೂರ ವಿಕ್ರಮಯಾಲ ಶೂರ ವಿಕ್ರಮಯಾಲ. ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂದ ನಗರಿಗೆ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟ ತಾಮಲಿಂದ ನಾಮ ನಗರಿಗೆ ತಾಮಲಿಂದ ನಾಮ ನಗರಿಗೆ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ ಅಚ್ಯುತ ಅಚ್ಯುತ ಅನಂತ ಅನಂತ ಕೇಶವ ಕೇಶವ ಮಾಧವ ಮಾಧವ ಮಧುಸೂದನ ಮಧುಸೂದನ ಮುರಾರಿ ಮುರಾರಿ ಋಷಿಕೇಶ ಋಷಿಕೇಶ ದಾಮೋದರ ದಾಮೋದರ ಗರುಡ ವಾಹನ ಗರುಡ ವಾಹನ ಲಕ್ಷ್ಮೀ ಲೋಲ ಲಕ್ಷ್ಮೀ ಲೋಲ ಕ್ಷೀರಾರ್ಣವ ಶಯನ ನಾರಾಯಣ ನೀರಜದಳ ನಯನ ಕ್ಷೀರಾಣವ ಶಯನ ನಾರಾಯಣ ನೀರಜದಳ ನಯನ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದು ಮನದಿ ತಾಳುತ್ತ ಮರೆಯದೆ ಗುರು ಮಂತ್ರ ಜಪಿಸುತ್ತ ರಾಯ ಬಂದ ವಿಕ್ರಮ ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂಗ ನಾಮ ನಗರಿಗೆ ವಿಕ್ರಮ ಶೂರ ವಿಕ್ರಮ ಶೂರ ವಿಕ್ರಮ ತೆರಿನಕ ಮಂಜಿ ಪಾತರನು ಬಂಡರು. ಹುಲ್ಲಾಗು ಬೆಟ್ಟದಡಿ ನನಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ವಿಧಿಯ ಮಳೆ ಸುರಿಯೇ. ಜೀವನಡು ಕಷ್ಟದ ಬರ್ಸಂಗ ಪಂಪಿನವು ಬೂರುಂಡಾಂಡ ಕಲ್ಲುದಲ ಕೈನಿ ತಾಂಗದು ಉಂತೊಡು ಪಂಪಿನ ಪಾತೆರ. ಕಡಲಿಗೆ ಏತ ನೀರು ಮರಿಯಲುಡು ಪೂಣುಂದಾಂಡಲ ಕಡಲದ ನೀರು ಹೆಚ್ಚಾಪುಜಿ, ಅರೆಗಳದ ದುಂಬುಗವು ಬಚ್ಚಲಾದು ನೀರು ಇಜ್ಜಿಂದುಲ ಆಪುಜಿ. ಕಷ್ಟವನ್ನಗ ಕುಸ್ಕೆರವಲ್ಲಿ, ಸುಖವನ್ನಗ ನಮ್ಮ ಎರ್ಕೆರವಲ್ಲಿ ಇಂದುವೆ ಬದುಕದ ಸೂತ್ರ ಅಂದು ತಿಳಿಯೊಂದು ಈ ಸಾದಿಯ ನಡತೋದು ನಡತೋದು ತುಂಬು ಬತ್ತಿನಾಯಿ. ಎನ್ನ ಜೀವನದ ಬೇಸ್ಯದ ಬೆಂಕಿಗೆ ಪಣಿಬರಸಾದು ಒದಗುನಾರು ಶನಿದೇವರು. ಎನ್ನ ಜೀವನದ ಆಸರು ಬೇಸರನ್ನು ಮಾಜಾದು ಲೇಸನು ಕೊರುಪುನಾರು ಶನಿದೇವರು. ಎನ್ನ ಬದುಕದ ಪಯಣದ ಪಾಂಪುಗು ಕೈಸಂಕಾದು ಒದಗುನಾರು ಶನಿದೇವರು. ಈ ವಿಶ್ವಾಸನು ಬತ್ತೊಂದು ಸಾದಿ ನಡತೋಂದು ಬತ್ತಿನ ಇಂಕ್ ಒಂಜಿ ಚೂರು ಸಮಾಧಾನದ ವಿಚಾರ ಒಂಜಿ ಗೋಚಾರಗೂ ಬತ್ತನತ್ತ. ಕಪ್ಪುದ ಪಲೈಡು ಬುಲ್ದುದ ಅಕ್ಷರಡು ಬರೆದು ಪಾರ್ದು ನಂಚಿತ್ತಿನ ಸಾಲು ತೋಜೊಂದುಂಡು. ಕಾಮಲಿಂದ ನಗರಕ್ಕೆ ಹೋಗುವ ದಾರಿ ಅಪಗಂಡ ಎನ್ನ ಆಶ್ರಿತ ಆಯಿನಂಚಿತ್ತಿನ ಚಂದ್ರಶಯನನ ಊರಿಗೆ ಸಾದಿಪೋಪುಡು ಪನ್ಪುನಂಚಿನ ಸಂತೋಷಡು ಆ ಸಾದಿಪತ್ತೊಂದು ದುಂಬು ಬತ್ತೆ. ಪೇಂಟೆ ಕೈತಲಾಯಿನಂಚಿತ್ತಿನ ಅನುಭವ. ಜನಕುಲು ಪೂರ ಎನ್ನು ತೂವೊಂದುಲ್ಲರು ಪೊಸಬೇರಾವರಿ ಬೈದೆ. ಕಾಮರೂಪದ ಪುರುಷನು ಇವನು ಯಾರು? ಎನ್ನ ಈ ರೂಪಲ್ಲ ತೂದು ದಾದ ಒಂಜಿ ಪೊಸರೂಪ ತುಯೇರ ಗೊತ್ತಾಪುಜಿ. ಆಂಡ ಯಾನಕಲ್ನ ಮೋನೆ ತೂವೊಂದುಲ್ಲ ಏರಾಂಡಲ ಇಂಕ್ ಒಂಜಿ ಬೊಟ್ಟು ನೀರು ಕೊರ್ಪೆರ, ಏರಾಂಡಲ ಇಂಕ್ ನುಪ್ಪು ಕೊರ್ಪೆರ, ದಯ ಪಂಡ ಬಂಜಿಡು ಬಡಾ ಒಂದುಂಡು. ಆಂಡ ಎನ್ನನ್ನು ತೂಪೆರತ್ತಂದ ಉರಿಲಾ ಇಂಕ್ ಕೇಂಡುದು ಬೋಡ ಅಂದು ಪನ್ಪುನಕ್ಲು ಇಜ್ಜಿ. ಕೇಂಡು ತಿನಿಯರ ಎನ್ನ ಅಂಸರಿ ಬುಡೊಂದಿಜ್ಜಿ. ತರೆ ತೂದು ಎಣ್ಣೆದಾನ, ಮೀತೂದು ಕುಂಟುದಾನ, ಬಂಜಿ ತೂದು ನುಪ್ಪುದಾನ ಮಲ್ತಿನಾಯ ಯಾನು ಉರಿಯಾಗ ಕೊರ್ತಿನ ತಂದೆ ದಿತೊಂದು ಅನುಭವಜ್ಜಿ. ಅಕ್ಲಾದ ಕೊರ್ಪುಜರು ನನಗ ಗತಿ ತೋಜೊಂದಿಜ್ಜಿ. ಒಂಜಿ ಪಜ್ಜ ದುಂಬುದಿಯರೇ ಎನ್ನ ದೇಹದ ನಿತ್ರಾಣ ಬುಡುಪುಜಿ. ನಿಸರದೇವರು ನಡುನೆತ್ತಿಡು ಸುಡುಪು ನಂಚಿನ ಪೊರ್ತು ಊರಾಂಡಲ ಒಂಜಿ ಬಿಟ್ಟು ವಿಶ್ರಾಂತಿ ಬೋಡಾಂಡು ಒಂಚೂರು ನಿರುಲಾಯಿ ನಡೆದು ಬೊಕ್ಕ ಎನ್ನ ಪ್ರಯಾಣ ಪತ್ತೊಂದು ದುಂಬು ಪೋತುವೆ. ಓಲು ಕುಲ್ಲುನ ಪಾನು ತರೆ ನನ್ನಾದ ತೂನಗ ತೋಜೊಂದುಂಡು ಭಾರೀ ಮಲ್ಲ ಒಂಜಿ ಅಶ್ವತ್ಥದ ಮರ. ಐತ ಮೊದಲುಡುಂಡೊಂಜಿ ಕಟ್ಟೆ, ಐತ ಭಾರೀ ಪೊರ್ಲುದ ನಿರೆಲುದ ಒಂಜಿ ಕಟ್ಟೆ ತೋಜೊಂದುಂಡು. ಇಂದುವೇ ಸರಿಯಾಯಿನ ಜಾಗ, ಮೊದಲೇ ವಿಶ್ರಾಂತಿ ಮಲ್ತೊನುವೆ. ಕಡೆಸಾವುಜಿ ಕುಳ್ಳುನತ್ತು ಈ ಕಟ್ಟೆಡು ಬೂರೊನುವೆ. ಸ್ವಾಮಿ ದೇವರೇ, ಸ್ವಾಮಿ ದೇವರೇ. ಭಾರಿ ವರ್ತಕನೊಬ್ಬ ವೈಶ್ಯನೆಂಬವನು ಭಾರಿ ವರ್ತಕನೊಬ್ಬ ವೈಶ್ಯನೆಂಬವನು ಬರುವಂಥ ವಿಕ್ರಮನ ದೂರದಲ್ಲಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ವರ್ತಕನ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾಕುಂದು ಯಾವಾಗ್ಯೂ ಇಲ್ಲದ ವ್ಯಾಪಾರವಾಗಿ ಇವನ್ಯಾರು ಮಹಾಪುರುಷ ಎಂದು ತಾ ತಿಳಿಯೇ ವರ್ತಕ. ಭಾಗವತರ ನಮಸ್ಕಾರ. ನಮಸ್ಕಾರ. ತಾಮಲಿಂದ ಪುರೊಟ್ಟು ಬಾರಿ ಮಲ್ಲ ಬೇರೆ ದಯ್ಯಾನ್ ಪಣೊಂದುಲ್ಲೇರು ಬೇರ ಅಂದಪ್ಪ ಮುಂಚಿ ಸಾಮಂದ ಬೇರತ್ತೆನ್ನ ಬಂಗಾರದ ಅಂಗಡಿ. ಓ, ಬಂಗಾರದ ಅಂಗಡಿಯ? ಬಂಗಾರದ ಅಂಗಡಿ. ಎಂಕುಲು ನಿಜವಾದ ತಾಮಲಿಂದ ಪುರತಕುಲು ಹತ್ತು ಭಾಗವತರ. ಎಂಕಲ್ನ ಊರು ಮನೆ ಮಂಚವು ಮೂಲಸ್ಥಾನ ಪೂರ ಉಜ್ಜಯಿನ್. ಉಜ್ಜಯಿನಿದಾರ? ಎನ್ನ ಕುಟುಂಬದ ಪೂರ ಉಜ್ಜಯಿನ್. ಸರಿ. ಉಜ್ಜಯಿನ್ ಎನ್ನ ಅಮ್ಮೇರೆ ಒಂಜಿ ಮಡಲ್ದ ತಟ್ಟಿದ ಬಂಗಾರದ ಅಂಗಡಿ ಇತ್ತು. ಮಡಲ್ದ ತಟ್ಟಿದ ಬಂಗಾರದ ಅಂಗಡಿ? ಮಡಲ್ದ ಬಂಗಾರತ್ತೆ ಮಾರ್ನು. ಈರ್ಗೇನಾರು ಮಡಲ್ದ ತಟ್ಟಿದಲ್ಲ ಒಂಜಿ ಬಂಗಾರದ ಅಂಗಡಿ ಉಪ್ಪು ಹಾಕಿ ಏನಾರು ಇಪ್ಪ ಆತು ಎಡ್ಡಂಚಿನ ಕುಲವಲು ಉಜ್ಜಯಿನ್ ಬಂಡ ಕಲ್ವೇರು ಪನ್ಪಿನ ಪುದಾರಿ ಹೆಜ್ಜಿ. ಒಂಜಿ ಅಂಗಡಿ ದಯಲ ಅನ್ಯಾಯ ಮಲ್ಪಿ ಎಂದು ಗೊತ್ತಾಂಡ ಅಂಗಡಿಗೆ ತೂಕುರ್ದು ಅಂಗಡಿ ದಯನ ಕಲ್ಲು ಕುಟ್ಟುದು ಗಿಡಪ್ಪುವೇರು. ಅಂದ ಏನನ ಅಮ್ಮೇರು ಎತ್ತೇರು ನಮಗ ಇಡಲ್ಲ ಏನರ್ದು ದೊಡ್ಡ ಮಲ್ಪರೆ ಅಜ್ಜಿ. ಎಂಕಲ್ನ ಕುಟುಂಬಡು ಒಂಜಿ ಈ ಅಂಡಲ ಮಲ್ಲ ಜನ ಅವಡು ಇತ್ತನೆ ಊರು ಬಿಡೋದು ಉಂಡು ಬಂದೇರೆ ಅಮ್ಮೇರು. ಸರಿ. ಒಂಜಿ ಸ್ವಂತ ಮಗನ ಅಮ್ಮೆ ಏಪ ಊರು ಬುಡ್ರೆ ಪಂಡೇರ. ಎಂಕಲ್ ಒಂಜಿ ಆಟ ಬಿಟ್ಟುಂಡು ಊರು ಬುಡೋಡು ಇಂದಾಣ್. ಆತ. ಬುಡ್ನಾಗ ಒಂತ ಪಿದಾಡ್ನಾಗ ಅಮ್ಮೇರ್ನ ಕಾರ್ ಬತ್ತಿಯೆ. ಕಾರ್ ಬತ್ತನಾಗ ಒಂತ ಚಿಲ್ಲರೆ ದುಡ್ಡು ಕಿಸೆಕ್ ಪಾಡಿಯರು. ಅಲ್ಲ. ನೆಟ್ಟಿ ಅಡ್ಡೆ ಪಡಾಲ ಇಜಿನ ಮನ್ ತಿಂದು ಪೋಪಡ ಪೋಲ ಅಂಡೇರು. ಹೌದೇ? ಅಮ್ಮೇರು ಆಟೋಕ್ ಬನ್ನೆವು. ನನ್ನ ಈ ಚಿಲ್ಲರೆ ದೊಡ್ಡ ಉಂಡಾಲ ಖರ್ಚು ಮಲ್ಪಿ ಎಂದು ಆಟೋ ಟಾಂಡಲ ಮಲ್ಲ ಜನ ಆಡಂದು ಪನ್ಯಾರು. ಅಂಚ. ಆ ಕಾರ್ ಪತ್ತುನ ಪೂರ ಏನಾಡ್ದು ಬೊಕ್ಕ ಶುರು ಆತೀನಿ. ಅಂದ. ಹಾ, ಇತ್ತೆ ಪರ ಊರು ಪೋನಾಗ ಜವಣೇರು ನಾಲೈನ್ ಪರ ಬೇರ್ನ ಕಾರ್ ಬತ್ತುವೇರು. ಅಂದೆ. ಎಂಜಿನೇಕೋ. ಅವು ಎಡ್ಡೆ ಉಂಡು ಆಶೀರ್ವಾದ ಆಗೈತೆ. ಪಕ್ಕಡೆ. ಹಾ? ದಾಲ ಕಿಸೆಗೆ ಪಾಡಿಟ್ಟ ಖರ್ಚಿಗೆ ಆಪುಂಡು ಒಂದು ಹತ್ತಿ. ಅಂದ. ಬೊಕ್ಕ ಎಂಜಿನ. ಆಯ್ತಾ? ಅವು ಏನಾಡ್ದು ಬೊಕ್ಕ ಶುರು ಆತಿದ್ವಿ. ಅಂಚ ಅಮ್ಮೇರ್ನ ದೊಡ್ಡ ಪಾತೊಂದು ನಡ್ತೊಂದು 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 ಬತ್ತಿ. ಏತ್ ನಡತಾರೆ? ಊರು ತಿಕ್ಕ ನಟ ನಡಪಡೆ. ಅವ ಅಂದು. ತಾಮಲಿಂದ ಪುರ ಅಂತಿಕಣ್ ಎಂಕ ಅಮ್ಮೇರ್ನ ದೊಡ್ಡುಡೇ ಒಂಜಿ ಮಲ್ಲ ಜನ ಓಡು ಆಕಾಶ ಎಂಚಿದಿ ಓಡುದು ಬಾರಿ ಆಸೆ. ಒಂಜಿ ಪ್ರಾಯದ ಡಗೆಂಡೆ. ಎಂಚ? ದೊಡ್ಡ ಕೈಕ್ ಬತ್ತುನ ಬೇರೆ ಹೂ ಮಲ್ತುಂಡಾವಿ ಎಗೆಂಡೆ. ದಾನೆ ಉಂಡು. ಎನ್ನ ಸಾನಿ ತೂಲೆ. ಆ ಆರು ಬನ್ನಿ ಎತ್ತಿ ಬಾಗಿ ಪೆಳಕಾಯ್ದ ಬೇರೆ ಮಲ್ಪ ಮೆಂಡೇರು. ಹೋಯ್ತಾ. ಪೆಳಕಾಯ್ದ ಬೇರೆ ಮಲ್ಪುಂಡೇರಿ ರಡ್ಡು ತಿಂಗೋಲ್ ಪೆಳಕಾಯ್ದ ಬೇರೆ ಮಲ್ತೆ ಭಾಗವತಾರೆ. ಎಂಚೆ ಬೇರೆ ಬತ್ತನ? ಬೇರೆ ಬತ್ತಜಿ, ಪೆಳಕಾಯ್ದ ಮಾಯಣ್ಣನೆ ಕೈಕ್ ಬತ್ತೀನಿ. ಅಯ್ಯಯ್ಯೋ. ನನ ನೆಟ್ಟಿ ಅಡ್ಡ ಪೂಜಿಂದು ಬಂದು ಅಮ್ಮೇರ್ ಲೆಕ್ಕನೇ ಒಂಜಿ ಎಲ್ಲ ಮಟ್ಟದ ಬಂಗಾರದ ಅಂಗಡಿ ಮೂಲು ಮಲ್ತೆ ತಾಮಲಿಂದ ಪುರೋಟು. ಆಂಡ್ಲ ಮಲ್ತನೆ ಬಂಗಾರದ ಅಂಗಡಿ ಅದು. ಬಂಗಾರದ ಅಂಗಡಿ ಎಲ್ಲ ಮಟ್ಟದ ಪರಂಪರೆಯಿಂದ ಬಿಡೋಡು. ಆತೆ ಆತೆ. ಅಂಚ ಕೆಲವರೆ ಕರ್ಪ ಬತ್ತುಂಡು, ಕೆಲವರೆ ಮಣ್ಣು ಬತ್ತುಂಡು, ಎಂಕ್ ಬಂಗಾರ ಬತ್ತುಂಡು. ಹಾ ಬತ್ತನ. ಇತ್ತಯಾನ್ ಮೂಲು ಬಾರಿ ಮಲ್ಲ ಜನ. ತಾಮಲಿಂದ ಪುರೋಟಿ ಎನ್ನಾತು ಮಲ್ಲ ಅರಸರು ಹಿಡಿದು ಬೊಕ್ಕ ಯಾನೇ ಮೂಲು ಮಲ್ಲ ಜನ. ಅಂದ. ದೇವೇರ್ ಮಲ್ತೇರ್ ಪ್ರಯತ್ನ ಲಬೋಡು. ಬೊಕ್ಕ ಕಲಿಯುಗೊಟ್ಟು ದೊಡ್ಡ ಜಿಡನ ಅರಮನಿ ಬಿಲೆಂಡೆ ಬನಿ. ಆತಿ. ಕಲಿಯುಗೊಟ್ಟು ದೊಡ್ಡೇ ದೊಡ್ಡಪ್ಪ ದೊಡ್ಡ ಜಿಡಾಯ ಪುನಪ್ಪ ಆಯ್ ಪೋಯಿಂದ ಲೆಕ್ಕ ದೊಡ್ಡ ಪುನಕ್ಕು ಸಮಾನ. ದಾಯ್ ಬಂಡರೆ, ಎಂಚ ದೊಡ್ಡ ಬಂಡರೆ? ಜಿಡ ಪುನಕ್ಕೆ ಸಮಾನ ಬೊಗೆಂಚ. ಎಂಚ ಬಂಡರ್ ಅಂದು? ತೂಲೆ ಒಂಜಿ ಬ್ರಹ್ಮ ಕಲಸದಡೆ ದೊಡ್ಡ ತಿನೆ ಪಾಡ್ಗೆ. ఆయన ನಾಲ್ಕು ಜನ ಎದ್ಕೊಂಡು ಕೋಶಾಧಿಕಾರಿ ಅಧ್ಯಕ್ಷರು ಬೊಕ್ಕ ಮಹಿಳಾ ಮಂಡಲದಕುಲು ಪೂರಾ ಬತ್ತದು ಎದ್ಕೊಂಡು ಬಲಿ ಅಣ್ಣ ಬಲಿ ಬಲಿ ಎದುರು ಕಂತು ಕುಲ್ಲಯೇರು. ಒಂಜೆಟ್ಟು ಕುಲ್ಲೊರ್ಚಿ ಒಂಜಿ ದಿಂಡ ಪುಲಿ ಉಂಡು ರಡ್ಡು ದಿದ್ದು ಕುಲ್ಲವೇರು. ದೊಡ್ಡ ಆತ ಮಹತ್ವ ಉಂಡು. ಅತ್ತ. ಕೋಲದಡೆ ಪೋಲೇರು. ಕೋಲದಲ್ಲಿ ಪೆಂಚ. ಒಂಜಿ ಅನುಕೂಲದ ಬತ್ತೆಡ ಎದುರು ಭರತ ಕುರ್ಚಿ ಇಟ್ಕೊಂಡು ಕುಲ್ಲವೇರು. ಬೊಕ್ಕ ಎದುರು ಒಂಜಿ ಕೊಡಿರೆ ಪಾಡುವೇರು ಮೂಜಿ ಬೊಂಡ ದೀಪೇರು. ಆಯ್ ಪೋನಾಗ ಬುಡ್ದೆ ಬೋಪಿನು. ಅತ್ತ. ಬೊಕ್ಕ ಜೀಟಿಗೆ ದಿನಗಳಂಚೇನೆ ಅನುಕೂಲದ ಉಲ್ಲೆಡ ಎಡ್ಮ ಎಡ್ಮ ಸರ್ತಿ ಜೀಟಿಗೆ ದೀದು ఆయన ಪೊಡಿ ಮಲ್ತು ಪಾಡುವೇರು. ಇಜಿಂಡ? ಇಜ್ಜಿಂಡ ಪಾಪದೇವರಿ ಕೊಡಿ ಅಡಿಗೆ ಪೋಂಡ ఆయన ಮಂಡೆಗೆ ಇಲಲ್ದೆನ್ನೆ ಬೂರ್ನೆಲ್ಲ ಮಂಡಿಪಿಡೋಗ್ಲಿ ಅರ್ಲಜ್ಜಿ. ಅಂದ. ದೊಡ್ಡ ಆತು ಮಹತ್ವ ಉಂಡು. ದೊಡ್ಡೇ ದೊಡ್ಡಪ್ಪ ಬೇರೆ ಮಲ್ದೆ ಅಮ್ಮೇರ್ಲ ಕಡೆ ಮಲ್ಪುಗ ಅಂತ ಬೇರೆ ಶುರು ಮಲ್ದೆ ಅಂಡ ಬಿರ್ಸಾದಿಗೆ ಬೋಡತ್ತೆ. ಬೇರಡು ಬಿರ್ಸತಿಗೆ ಬೋಡು. ಬೇಡ ಬೇರೋಡು ಬಿರ್ಸಾದಿಗೆ ಎಜ್ಜಿಡ ಅಂಗಡಿಗೆ ನಾಲೇ ತಿಂಗಳದಲ್ಲೇ ಬಾಕಿಲ್ ಬಾರ್ದು ಬಲಿ ಪೋಡು. ಅತ್ತ. ಬಿರ್ಸಾದಿಗೆ ಬಂಡೆ ಇಂಚ. ಎಂಚ? ಅಂಗಡಿದ ಬೇರೋಡ್ಲ ಉಂಡು. ಅಂಗಡಿದೆ ಬೇರೆದೆ ಗಲ್ಲೆಡ್ ಕೂತೊಂದು ಕೆಪಟ್ರದ ಲೆಕ್ಕ ಮೋಣೆ ಪಾಪ ಅದುಗುಂಡ ಬೇರೆ ಆಪುಜಿ. ಬಾಬುಜಿ. ಆಯ್ನಾತ ಅಂಗಡಿದೆ ತೆಲ್ಪೋಡು. ಅತ್ತ. ತೆಲ್ಕೆಗೆ ಗಿರಾಕಿಲು ಬತ್ತೆರಡು ಬತ್ತೇರಿ ಇನ್ನೊಂದು ತೆಲ್ಕೆ ನಷ್ಟ ಅವು. ಆತೆ ಆತೆ. ಹಾ ಬೊಕೆಜ್ಜ ಯದಾಲ ತೆಲ್ಪರವಲ್ಲಿ. ಹೌದೇ? ಅಂಗಡಿದಾರ ತಿರುಪತಿ ದೇವರನ್ನ ಡಬ್ಬೆ ಕೈ ಬಾಡ್ದಿರ ಮರಲ ಅಂದ್ಗೇನೆ. ಆತ. ಜನ ತೂದು ಗಿರಾಕಿ ತೂದು ತೆಲ್ಪೋಡು ಐಕ್ ಸತ್ಯ, ಬೇರೆ. ಸತ್ಯ. ಹಾ ಬೊಕ್ಕ ದೊಡ್ಡುನು ಒರ್ಪುನಲ ಕ್ರಮ ಉಂಡು. ಎಂಚ? ದೊಡ್ಡುನು ಒರ್ಪುನ್ ನಮ್ಮ ಬೆಂಜಿನೇನು ಪೂರಾ ಖರ್ಚು ಮಲ್ಪರ ಬಳ್ಳಿ. ಇಡ್ಡೊಂಜಿ ಮಣ್ಪೆ ದೊಡ್ಡ ಒರಿಯೋಡ ಇಲ್ಲದ ಪೊಡ್ಂಜೋ ಬುಡೇದಿ ಸಮತ್ತ ಬೋಡು. ಬುಡೇದಿ ಸಮತ ಬೋಡೇದ. ಒಂಜಿ ಬುಡೇದಿ ಸಮತ್ತ ಬೋಡು. ಬೊಕ್ಕೊಂಜಿ ನಾಯಿ ಸಮತ್ತ ಬೋಡು. ಅಂದ. ಕೆಲವರು ನಿಲ್ಲಾಡು ಮಲ್ಲಕಲ್ ನಿಲ್ಲಾಡು ನಾಲ್ ನಾಲ್ ಕೋಂಟು ನಾಲ್ ನಾಲ್ ನಾಯಿಲು ಉಂಡು. ಒಂದು ಎಂಟೆಡೆ ಸಾಂಗ್ ಕೊಡಿ. ಎಡ್ಡೆಡ್ ಸಾಂಗ್ ಕೊಡು ನಟು ನೈ ಬತ್ತು ಕೊಡಪಣ ಬತ್ತ ಮೊಂಡಲ ಐಕುಲ್ ಬಂಡಿ ಪುಣ್ಯಜ್ಜಿ ಬಲಿಪರ ಐಕ್ ತೀರು ಜಾತು ತೋರಂಡು ಪೊರ್ಲುಗೆ ದಾಗದಿನಿ ಬೊಕೆಂಚಿನು. ಆಂಡಲ ನಾಯಿಗೊಂಜಿ ಬಂಜಿಗೆ ಸಮ ಪಾಡೋಡು. ಈರ್ ಬಂಪಿನೋ ಇರ್ನಿಲ್ಲದ ನಾಯಿ ಪಾಡಿ ಇರ್ಮಿತ್ತ ಮಾಲ್ಗೆಡು ಪುಣತ್ತ ಕಲ್ವೆ ತೀರ್ಥದೆ ಓಡುವ ಮಾಲ್ಗೆ ಬೋಡುಂದು ತಿರ್ತಿತ್ತು ನಗುಲು ಬಂಪಿನ. ನಾಯಿಗ್ ಬಂಜಿ ಪಾಡ್ರೆ ಒಲ್ಲಿ. ಓ ದೇವೇರೆ. ಇರಾ ಗಂಟೆ ನರಂಬು ಕಡಿ ಅಂದ್ ಲೆಕ್ಕ ರಡ್ಡು ಬೀರ್ಕೋಡು. ಹಾ, ಅಂಚ ಬಂತನ. ನರಂಬು ಕಡಿ ಅಂದ್ ಲೆಕ್ಕ ಉಂಡ ಸೈ ಅಂದ್ ಲೆಕ್ಕ. ನಾಯಿ ತಡ್ಡೆಡೇ ಕುಲ್ಲೋಡು ಬತ್ತಿರಾಯನ ತಿನ್ಕಂತ ಬಾಯ ಹಂಗಾದೆ. ನಾಯಿ ಒಂಜಿ ಸಮತತ್ತಂಡ ಏತ್ ಲಾಭ ಉಂಡು ತುಲೆ. ದಾದ ಲಾಭ ಏ? ಹೊರಟ ವಂತಿಗೆ ದಕುಲ್ ಬರ್ಪುಜೇರು. ಹಾ, ಹಾ, ಹಾ. ಭಜನೆ ಮಂಗಳದ ಕುಲ್ಲ ಬರ್ಪುಜೇರು. ಚಿಕ್ಕ ಮೇಳದ ಕುಲ್ಲ ಬರ್ಪುಜೇರು. ಬತ್ತುಂಡ. ಬತ್ತುಂಡ ಚೆಂಡೆಗೆ ಬಾಯಿ ಪಾಡುಂದವು. ಬೊಕ್ಕ ತೂಲೆ, ಬಿನ್ಯರ್ ಸತ ಇಲ್ಲದ ಕುಟುಂಬದ ಕುಲ್ಲ ಪನ್ಪಿನಿ. ಅತ. ಅಣ್ಣ ಎಲ್ಲ ಸೋಮವಾರ ದಾನಿ ಬರ್ಪೆ, ನಾಯಿನೊಂಜಿ ಕಟ್ಟು ಪಾಡ್ಲೆ. ಆತುಂಡು. ಅಂದಂದ ಆತು ನಾಯಿ ಪತ್ತಾರು ದಿಕ್ಕುಜಿನ ಬಂಡ ಆಯ್ ಬರ್ಪಿನಿ ಅಜ್ಜಿ ಸೋಮವಾರ ದಾನಿ. ಅತ. ಅಂದಂದ ಆತು ಉಂಡತೆ ನಾಯಿ ಸಮತ ಬೋಡು. ಬೊಕ್ಕ ತೂಲೆ, ನಂಗೆ ದೊಡ್ಡ ಒರಿಯೊಡ್ಡು ಒಂಜೊಂಜಿ ಕ್ರಮ ಪನ್ಪೇನ್. ಹಾ, ಎಂಚ? ಪೊರ್ತು ಕಂತೊಡ್ಡ ಜೊಪ್ಪೋಡು. ಪೊರ್ತು ಮೂಡೊಡ್ಡ ಲಕ್ಕೋಡು. ಹೊರ್ತು ಕಂತೊಡ್ಡ ಜಿಪ್ಪೋಡ? ಹೌದೇ? ಪೊರ್ತು ಕೊಂಟದ ದಾಯ ಜೊಪ್ಪೊಡು ಕೇನಿ. ದಾಯೆ? ದೀಪ ಬತ್ತವನ ಖರ್ಚು ಒರಿಯುಜ ಜೆತ್ತಿ ಬೊಕ್ಕ ಮೋನೆ ಜ್ವಿಂಕ ದಿಯಾರ್ನು. ಐದು ಬೊಕ್ಕ ಕಾಂಡೆ ಲಕ್ಕೋಡು, ಚಪೆ ನೀರು ಮೀಯೋಡು. ಹೌದೇ? ಬೆಚ್ಚ ನೀರು ಮೀಂಡ ನಾಲ್ ನಮ್ಮೊಂದ ನಷ್ಟ ಉಂಡು. ದಾದ ಮತ? ಕಣಕದ ಖರ್ಚು ದಿಕ್ಕೆಲ್ ಬಾಗಿಯವನು ತರೆ ತಾಲುನು ಗುರ್ಕೆ ನೆಪ್ಪೆ ಆಪಿನಿ. ಅಯ್ಯಯ್ಯೋ. ಬೊಕ್ಕ ರಕ್ತದೊತ್ತಡ ನೆತ್ತೆರ್ ಮಿತ್ತು ಬಲಿಪುಂಡು. ಹಾ, ಹಾ. ಇತ್ತೆ ತೂಲೆ, ಗುಳಿಗೆ ದಾಂಚಿನ ನೆತ್ತೆರ್ ಮಿತ್ತು ಬಾರ್ನೆಕ್ ಸೀಕ್ ಗುಳಿಗೆ ದಾಂಚಿನ ಜನ ಉಂಡ? ಏರ್ ಮೂಲೇರ್ಲು ಪೈರು. ಉಲ್ಲೇರು ದಾಯದೇವು ಬೆಚ್ಚ ಬೆಚ್ಚ ಮಂಡೆಗೆ ನೀರು ಮೈತೊಣ್ಣು. ಅಂಚನಾ? ಅಂಚದೆ ನೆತ್ತೆರ್ ಮಿತ್ತು ಬಾರ್ನು, ಐಕೆ ಚಪೆ ನೀರು ಮೀಯೋಡು. ಈರ್ ಈಶ್ವರ ದೇವರೇನು ತೂತಾರ? ಈಶ್ವರ ದೇವರೇನು ತೂತೆ? ಓಲ್ ಪಾತೆರ ದಿಕ್ಕಿದೇರು, ಓಲ್ ತೂತಿದಿ? ದೇವಸ್ಥಾನ ನೋಡಿ. ಹಾ, ಅಂಚೆ ಬನ್ನಿ, ನಾನು ಪಾತೆರ ದಿಕ್ಕಿದೇರ ಅಂತ. ಈಶ್ವರ ದೇವರನ ಮಂಡ್ಯದ ಕೊಡಿಟೇರು ಉಲ್ಲೇರು? ಗಂಗಾದೇವಿ. ಹಾ, ಪೊರ್ಲು ಕಟ್ಟೊಂದು ಅತ್ತವು. ಬೊಕ? ತ್ರಿಮೂರ್ತಿ ಬೆಚ್ಚದ ನರಮಾಣಿ ಬಂಡ ಈಶ್ವರ ದೇವರು. ಅರೆಗ್ ಪಕ್ಕ ಬೆಚ್ಚ ಶುರುವಾಬಿಟ್ಟು, ಬೆಚ್ಚ ಶುರುವಾಂಡ ಮೂಜನೆ ಕಣ್ಣು ಜತ್ತೆಡ್ಡ ಲೋಕ ಪೋತುಡ್ದು ಹೋವು. ಆತ. ಐಕೆ ಆ ಗಂಗಾದೇವಿಗೆ ಎನ್ನ ಗುರುಕಾರ್ಯಾಗ ಬೆಚ್ಚ ಶುರುವಾತನ ಗೊತ್ತಾಯ್ ಸಾತಿಗೆ ಚಪೆ ನೀರು ಜಪಡವನು. ಹಾ ಹಾ ಅಂಚ. ಐಕೆ ಚಪೆ ನೀರಿಗೆ ಆತ ಮಹತ್ವ ಉಂಡು. ಐದು ಬೊಕ್ಕ ಕಾಂಡೆಲ್ಲ ಕೊಡು, ಬಲಿಪೋಡು. ಓಹೋ, ವೈಟ್ ಅವೈಲ್ಬಿನಿ. ಜಾಗತ್ತಿನಲ್ಪ. ಹೌದೇ? ದಾಂತಿನಲ್ಪ ಬಲ್ಪರ ಪುಣ ದಾಯ ಬಲ್ಪೋಡು ಒಂದಿಗೇನಿ. ದಾಯೆ? ಇತ್ತೆ ನೂದೆಟ್ಟು ಸೊನ್ಪತ್ತೊರ್ಪ ಜನಕ್ಕೆ ಜವನೆರೆದು ಪತ್ತಿನ ಪರಬೇರು ಮುಟ್ಟ. ಗಂಟು ಬೇನೆ. ಅಂದಪ್ಪ. ಒಂಜಿ ಗಂಟು ಸಮತ್ತಿನ ಎಂದೆತ್ತು ಕೊರ್ಲಿ. ಏರ್ಲು ಪೈರು. ಒಣಸೂಗುಲ್ ದಿನ ಒಲ್ಲ ಬೊಕ ಬಳಸುನೇನೇ ಕೈಟ್ ಪತ್ತು ಲಕ್ಕವ್ ನನ್ನ ಕುಡಿಂಜಿ ಪಂತೆ ತಯಾರಾತಂದು ಇರ್ನ ಚಟ್ಟ ಲಕಡಾಡಂದು ಮಾತೆರೆಗಳ ಗಂಟು ಬೇನಂದು ಬಂದು ಇಲ್ಲಟಕುಲು ಒಂಜಿ ನಷ್ಟ ಮಂಗಳ ದೀಪಿನಿ. ಓಯ್, ಅವು ಅಷ್ಟಮಂಗಲೇ. ಅವು ಈರ್ ಪನ್ಪಿನಿ. ಅಷ್ಟಮಂಗಲಡು ವಾ ಇಲ್ಲ ಎಡ್ಡೆ ಆತಿದ್ದೆ ಅವಳು ನಷ್ಟನೇ ಆತಿನಿ. ಅಂದ. ಆ ಪುದು ಆಲ್ಡ್ರ್ ಬರೆ ಕೊರ್ನ ಪುಸ್ತಕೊಂಡು ಇಲ್ಲದ ಗುರುಕಾರಿ ಜೀವಮಾನ ಮುಟ ಕೆಕ್ಕಿಲ್ ತಡಿಡ್ತೀವಿ ಒಂದೇ ಪೋಡು. ಹಾ ಹಾ ಕಡೆಕ್ ಪೂರಾ ಪಿರಿ ಕಡೆಕ್ ಅರೂಢ ಪ್ರಶ್ನೆ ಎಟ್ಲ ಪನ್ಪಿನವೇ. ಎಂಚ? ನಿಕಲ್ನ ಕುಟುಂಬ ಸಮಾತನು, ದೈವ ಸಮಾತನು, ನಾಗದೇವರ ಸಮಾತೇರು. ಆಂಡ ಇಲ್ಲದ ಒಂಜಿ ಮಲ್ಲ ಪ್ರೇತ ಗೋಕುತ ಮರಟ್ ನೇಲೊಂದುಂಡು. ಅಯ್ಯಯ್ಯೋ. ಆ ಇಲ್ಲದ ಗುರ್ಕಾರೆ ಗೋಕುತ ಮರಕ್ ಮೀ ತರದವೇನು ಕುರ್ಕೋಡ. ಆತ. ಆಡಂಬರದ ಭಕ್ತಿ. ಅಂತಪ್ಪ. ದಯ ಮಲ್ಪೋಡು ನಮ್ಮ ಖರ್ಚಿ. ನಮ್ಮ ಪೋನಗ ದಾಲ ಪತೊಂಬೋ ಪೂಜ ಆಂಡ ಉಪ್ಪುನಾಥ ದಿನ ನಮ್ಮ ಮರ್ಯಾದೆ ಬತ್ಕೊಡಚ್ಚೆ. ಆತ. ಐಕೆ ದೊಡ್ಡ ಬೋಡು ಉನ್ಪಿನಿ. ಬೊಕ್ಕ ತೂಲೆ, ನರಮಾಣಿಂದ I ಬೊಕ್ಕ ಮಾಧ್ಯಮ ಪೂರ ಆವಡು. ಅಂದಪ್ಪ. ಅಂಚೆ ಅದು ಪಾತೆರ್ಲ ಮಸ್ತ್ ಪೊರ್ತಾಣ್ ಅಂಗಡಿ ದಂಚಿ ಪೋಯ್. ಹಾ, ಪೋಯ್ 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 ಪೋಯ್. ಅಲ್ಲೇ ಉಂದೆ ಅನ್ನ ಅಂಗಡಿ. ಓ, ಒಂದು ಈರ್ನ ಅಂಗಡಿಯಾ? ನಂದು. ಓಯ್. ಓ. ಈರ್ನ ಅಂಗಡಿ ದಾದಮ್ಮ ಓಲ್ ತೋರ್ಲ ಬೀಗನೆ ತೋಜುಂಡು, ಬೀಗದ ಅಂಗಡಿಯಾ? ಬೀಗದ ಅಂಗಡಿ ಅತ್ತು, ಬಂಗಾರದ ಅಂಗಡಿ, ಕಿರಂಗದ ಅಂಗಡಿ. ಬೀಗ ಬಾರ್ದಿಲ್ಲ ಲಕ್ಕ ಬೋಂಡ ಮಣದನ್ ರಡ್ಡು ಗೋಣಿ ಹೆಚ್ಚ ಬಾಡೋಲಿ. ಬಂಗಾರದ ಅಂಗಡಿ ಕಲ್ವೇರು ಬೊಗ್ಗಿ ಎಟ್ಟ ಬೊಕ್ಕೆ ಪಕ್ಕಸ್ಗೆ ಬಲ್ದೇತು ನೋಡು. ಒಂದು ನೆಟ್ ಎಣ್ಪ ಬೀಗ ಬಾಡ್ದೇನು. ಎಲ್ಪ ಬೀಗ? ಹಾ. ಮುಂಚೆ ಅಂಗಡಿ. ದಯ ಪಾಡ್ದಿ ನಾವು. ದಯೆ. ಕಲ್ವೆ ಲಕ್ಕಾರೆ ಬತ್ತಿ ಎಟ್ಲ ಬೀಗ ತೂದೇ ಪಿರ ಪೋಡು ನೆನೆ ಪದಾರ್ಪುನು. ನೆತ್ತು ಸಮತ್ತ ಒಂಜೆ ಬಾಕಿ ಪೂರ ಹಾಕಿಡ್ತೀನಿ ನಾನು. ಹೋವಿಯೇ ಸಮತೋವಿ. The ಈರ್ ಪೋಗೋರ ಬಾಕಿಲ್ ದೆತ್ತಿಲ ಕಾಣ್ ದೇವರಿಗೆ ಒಂಜಿ ಕೈ ಮುಗಿವೇನು. ಒಳ್ಳೆ ದೇವೇರ್ ತೋಚಿರತ. ಓಲ್ಲೇರಿಂದ ಎಂಕ್ಲ ಗೊತ್ತು ಜಮ್ಮೇರ್ ಮುಗಿಯೊಂದಿತ್ತಿನ ಮುಗಿಯೋನು. ಓ ಹೌದಾ? ದೇವೇರ್ನ ಭಾವಚಿತ್ರ ಅಂಚ ಕಪ್ಪಾತಿನಿ. ದೇವರನ ಭಾವಚಿತ್ರ ಕಪ್ಪಾತಿನ ಮಂಡೆಯನ್ನ ಅಂಗಡಿ ತೂಲ ಬೂರುಜಿ ತೆಡಿಲ್ಲ ಹಾಕುಜಿ. ಅವೆನ್ನ ಅಮ್ಮೇರೆ ಮರ್ಲಿ. ದಾದಾ? ಮರ್ಲು ಬಂಡ ಲಕೋಮೋಪಿನ ಮರ್ಲು ಹತ್ತಾರೆ. ಅರೆ ಊದುಬತ್ತಿ ಬತ್ತವನು ಮರ್ಲು ಕಟ್ಟು ಕಟ್ಟು ಊದುಬತ್ತಿ ಪೊತ್ತವನು ದೇವೇರ್ನ ಮೋಣೆ ದಡೆ ದೀಪಿನಿ. ದೇವೇರ್ ದಂಬು ಕಟ್ಟದು ವಾ ಕಂಡಿಡು ಬಲ್ತಿರ್ದೇರಂದಿಂಚಿ ಆನ ಮುನಿ ಪುಗೆ ಬತ್ತಂಡ ವಾ ದೇವೇರ್ಲ ಕುಲ್ಲುವೇರಿ ಅಂಚಾಯ್ತು ದಂಬು ಕಟ್ಟಿದ್ದೆ ಬಲ್ದಿನ್ ದೇವೇರ್. ಅಂಚ. ದಿನಕ್ಕೂ 10 ಕಟ್ಟು ಊದ್ಬತ್ತಿ ಹೊತ್ತ ಭಾಗವತರ. ಒಂಜಿ ದಿನಕ್ಕೂ 10 ಕಟ್ಟ? ಒಂಜಿ ದಿನಕ್ಕೂ 10 ಕಟ್ಟು ಬೊಕ್ಕಲೊಂಜಿ ನಾಲೈನ್ ಹೆಚ್ಚ ಹೋಗುಣು. ದೇವೇರೆ. ಅರೆ ಮರ್ಲಿ ಅವು. ದೇವೇರ್ನ ಗುರ್ತ ತಿಕ್ಕಂದ್ ಲೆಕ್ಕ ಮಲ್ತು ಬಾಡ್ದೇರು. ಯಾನ್ಲ ಪೊತ್ತವೆ ಹಿರಿಯತ್ ಕಟ್ಟಿ ಅಮ್ಮೇರ್ ಲೆಕ್ಕ ತೂಂಟಾನ್ ದೀಪುಜಾನ್ ಅಮ್ಮೇರಿಗೆ ದಿನೋಕ್ 10 ಕಟ್ಟು ಉದ್ಬತ್ತಿ ಅಂಡ ಎಂಕ್ ಒಂಜಿ ಕಟ್ಟು ಉದ್ಬತ್ತಿ 3 ವರ್ಷ ಬರ್ಪುಂಡು ಅಂದ ಪೊತ್ತವನು ಪೊತ್ತವನು ಕ್ರಮ ಉಂಡು ಎಂಚ? ಸುರು ಒಂಜಿ ಕಟ್ಟಿರ್ದು ಒಂಜಿ ಕಡ್ಡಿನ ಒಯ್ಪೋಡು ಚಪೆ ನೀರು ಮುರ್ಕವಡು ಹೌದೇ ಅವು ಪಕ್ಕ ಪೊತ್ತು ಜವು ಪೊತ್ತವಡು ಮೂಸು ತಿರ್ಗವಡು ರಪ್ಪ ತೆಕ್ಕವಡು ದಿತ್ತಿವಡು ಮನದಾನಿಗೆ ಆಪುಜ ಚಕ್ಕೆ ಇರುವ ಕುರೆ ಕುರೆಂದು ದೇವೇರು ಬತ್ತ ಪನ್ನಾಡು ಇರುವ ಕಟ್ಟು ಬತ್ತವ ಇತ್ತೆ ಅನ್ನ ಎನ್ನ ಅಮ್ಮೇರು ಬತ್ತಾನಗಳ ದೇವೇರು ಬತ್ತ ಬಂತು ಜೇರು ಹೆಂಗ್ ದಂಬು ಕಟ್ಟುನು ಯಾನ್ ಪೊತ್ತಾನಲ್ದ ಕುರೆ ಕಟ್ಟು ಅಂದ್ ಎಂದು ಜೇರು ಆತಿ. ಮನಸ್ಸಿದ್ದಲ್ಲಿ ಮಹಾದೇವ ಅಂದೇ ದೇವೇರು ನಮ್ಮ ಉಡಲ್ ಒಲ್ಲೇರು ನಮ್ಮ ಇದೆಲ್ಲ ದೇವಸ್ಥಾನ ಪೋಯಡ ನಮ್ಮ ಇಲ್ಲದ ದೇವರಿಗೆ ಏರು ಕೈ ಮುಗಿಯುನು ಆತ ಅವಿ ಉಡಲ್ ಎಡ್ಡೆ ಬೋಡು ಅಲೆ ಯಾನ್ ಏರೇ ಪನ್ಪಿನಿ ದಾನೇಡು ಒರಿ ಮಾಲೋ ಮಾಲೋ ಮತ್ತೆ ನಂಗಡ್ದಿರುದ ಜಗಲ್ದ ಕಟ್ಟೆಡ್ ಕೂತೊಂಡೆ ರಡ್ಡು ಕೈಟ್ ತರಗಿರ್ ಮುಂದುಲ್ಲೆ ಉಗುರಗ್ಗೆಂದುಲ್ಲೆ ಕುರ್ರೆಟ್ ಮುರುಕು ಪೋತೆ ಒರ್ಕುಂಟುಡುಲ್ಲೆ ಏರಾಂಡದಾನೆ ಎನ್ನ ಕುಟುಂಬದಯನೆ ಆತಿ ಆಂಡ ಪಿರೋರ್ದು ಪೊರ್ಜೋಲ್ ನಕುಲಿ ಓ ಪೊಂಜನ ಕ್ಲಿಯರ್ ಮತ ಜಲದಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗಣಕ್ಕ ಗುಲಾಬಿ ಅಕ್ಕ ಪೂರಣ್ಣ ಗುರ್ತದ ಕುಲೆ ನನಗೆ ನನಗೆ ಬತ್ತಿನ ಅಂಗಡ್ದಲ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಕ್ಷಯ ಪದಮದ್ಮಲೇನ್ ಜಪುರ್ದು ಕೊರ್ರೆ ತೊಡಮಣ್ಣೆ ಬಾಯಿಕೆ ಇಲ್ಲೊಕ್ಕೆಲ್ ಕೆಸರುಗಲ್ಲು ಮಾಡ್ರೆ ನೆತ್ತಿ ಬತ್ತಲ ಸೊಂಟಪಟ್ಟಿ ಕರ್ದ ಗೆಜ್ಜೆ ಕೈತಕಾಜಿ ಕೊರಿ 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 ಇತ್ತಿನ ಬೆರಕೆದಲ ಖಾಲಿ ಓ ಬೆರಕೆ ಉಂಡ ಅಂದೆ ಬಂಗಾರದ ಅಂಗಡಿ ಬೆರಕೆ ಹಾ ಇನ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡ್ಪೇನ್ ಈರೆಂಜಿನ ಏಲಾಂ ಪಾಡ್ನವೇನ್ ಈರೆನ್ನ ತೂನಗ ಬರ ಪಗೆನಾರ ಅಂದ್ ಎನ್ನ ಅಂಗಡಿ ನನ್ನ ಗಿರಾಕಿ ಬರಂದ್ ಲೆಕ್ಕ ಬೊಬ್ಬೆ ಪಾಡೊಂದುಲ್ಲ ಬೆರಕೆ ಬಂಡ ಬೆರಕೆ ಬಂಡ ಕೊರಂದು ಉಪಾಯಜ್ಜಿ ಒರಿಯುನೆ ಕರಿಯುನೆ ಕೊರ್ನ್ಯಾನ್ ಎನ್ನ ಜುವಮಾನೊಡು ಅಂಗಡಿ ಅಂಗಡಿ ಬಂಗಾರದ ಅಂಗಡಿ ಖಾಲಿ ಆತಿನ ಇನಿಯ ತುಯಿನ್ಯಾನ್ ಹಾ ಒಂಜಿ ಬಂಗಾರದ ಅಂಗಡಿ ಖಾಲಿ ಒಡ್ಡ ಐಕ್ ಒಂಜಿ ಲಕ್ಷಣ ಬೋಡತ್ತೆ ಭಾಗವತಾರೆ ಬೋಡು ಬೋಡು ಏರ್ನ ಲಕ್ಷಣ ಭಾಗವತಾರೆ ರವಿ ಭಟ್ರೇನ ರವಿ ಭಟ್ರೇನ ಹೌದಾ ಇರ್ನ ಪೂಜಾ ಎನ್ನತ್ತು ಹಾ ಈರ್ನ ಐಟ್ಲ ಕೂಡ ಇರ್ನ ಮಲ್ಲ ಅದಿಗೆ ಯಾನ್ ಇರ್ನನೆ ಮಣ್ಪೆ ಯಾನ್ ಇರ್ನ ಲಕ್ಷಣ ಲತ್ತವು ಎನ್ನತ್ತು ಇರ್ನತ್ತು ಇರ್ ತುವರೆ ಪೊರ್ಲು ಉಲ್ಲಾರ ಅಂಡ ಇರ್ ಉಲಾಯ್ ಪೊಲ್ಸುದಾರತ್ತು ಪಿದಾಯ್ ಪೊಲ್ಸುದಾರ ಒಂಜಿ ವಾರೋರ್ಜಿಂಚಿ ಇರ್ ತುವರ್ ದಿಕ್ಕದಾರು ಬೋಣಿಯ ಒಂದಿ ಇಲ್ಲಡೆ ಬೋತಾನ ಇರ್ನ ಲಕ್ಷಣ ಹತ್ತವು ಕಟ್ಟೆಡ್ಗುಲ್ದಿನೇ ಲಕ್ಷಣ ಕಟ್ಟೆಡ್ಗುಲ್ನಾಗ ಆತ್ ಬೇರ ಅಂಡ ಎಲ್ಲ ಗಲ್ಲೆಡ್ಗುಲ್ ಎಡೆಯತ್ ಬೇರ ಒಂದು ಅತ್ತ ಎನ್ನ ಮಂಡ ಇಲ್ಲಡೆ ಪೋಯ್ನಿ ಅಕಲ್ ಚಕ್ರ ಬೊಂಡು ಎಂಕ್ ಮದ್ಮೆ ಆತನ ಭಾಗವತರ ಅಂದ ಆ ಪೂಜೆಂದಿತ್ತೆ ಬೊಕ್ಕ ಎನ್ನ ಅಮ್ಮೇರು ಜೈದಿನಲ್ತಿ ಲಕ್ಕ ಬಂಡೇರು ಅಂದಮೆ ಮದ್ಮೆ ಅಲ್ಲ ಇಜಿಂಡ ಸೈತಂಡಲ್ಲ ಎನ್ನ ಎಮ್ಮೆ ಪಿರಗಾಡ ಬಿಡುವೆ ಬಂಡೇರು ಐಕ್ ಐಕ್ ಪೋಯಿನ ಅಮ್ಮೇರು ಬರ್ಪಿನೇ ಬೊಡ್ಚಿಂದು ಮದ್ಮೆ ಆಯ್ನೆ ಇತ್ತ ಇತ್ತೆಂಚ ಇತ್ತೆದುಲೆ ಎನ್ನ ಗುರ್ಕಾರ್ದಿ ಬಲತಕಾರ ಬಾರ್ದಿ ಇಲ್ಲಡೆ ಪೊಗ್ಗುದೋಲು ಧನಲಕ್ಷ್ಮಿ ಪೊಗ್ಗುದು ಲೆಕ್ಕ ಭಾರೀ ಲಕ್ಷಣ ದಾಲ್ ಅದ ನೆರಗರಟ್ಲ ತೂಲೆ ದಾಲಾ ದಾಂತಿನೇ ಮದ್ಮೆ ಬೊಕ್ಕ ಎಡ್ಡಾತಿನೇ ಇಜ್ಜನ ಅವು ಆಯನ ಲಕ್ಷಣತ್ತು ಬೈದಿ ಪೊಣ್ಣನ ಲಕ್ಷಣ ಎಂಕಲ್ಲೆಟ್ ಒಂಜಿ ಕ್ರಮ ಉಂಟು ಹೊಸ ಮದ್ಮಲ್ ತಡ್ಡೆರ್ ದಿನ ಅರ್ಧ ಸೇರ ದಂಟುರ್ ದೂಲಾಯ್ ಪೊಗ್ಗೊಡು ಎನ್ನ ಗುರ್ಕಾರ್ದಿ ಲಂಚನೆ ತಡ್ಡೆರ್ ದಿನ ಅರ್ಧ ಸೇರರಿ ದಂಟುರ್ ದೂಲಾಯ್ ಪೊಗ್ಗುದೋಲು ಒಂಜಿ ತಿಂಗೊಲ್ದಲ ಒಂಜಿ ಸೇರರಿ ಒರ್ದೋಲು ಇಂಚೆ ಉಪವಾಸನ ಉಪವಾಸತ್ತಿ ಅವು ಎನ್ನ ಅಮ್ಮೇರ್ ದಂಬುಗಟ್ಟು ಸೈತೀನಿ ಅಯ್ಯಯ್ಯೋ ಅವೇನ್ ಚೆಡ್ಡೆ ಲಕ್ಷಣ ಎನ್ನ ಗುರ್ಕಾರ್ದಿನ ಲಕ್ಷಣಡು ಒಂಜಿ ಅಮ್ಮೇರ್ ಪೊಯ್ದುಡಿಯರ್ ಇಜಿಂಡ ಯಾನೇ ಅರೇನು ತಲೆ ಮುಂದಿದ್ದು ಕೆರ್ಕಂದಿತ್ತೆ ಆರ್ ಮಲ್ಪುಣ ಉಪದ್ರ ಮೀನ್ ತೂಂಡ ಮಾರಾಯ್ರೆ ನನಗೆ ಮಧ್ಯರಾತ್ರಿ ಇಟ್ಲಕ್ಕವನು ಅಲ್ಲ ಮಡಲ್ ಬೂರ್ಡು ತಾರಾಯ ಬೂರ್ಡು ಬಜ್ಜಾಯ ಬೂರ್ಡು ಪೆಜ್ಜಿ ಕಣ ಪೆಜ್ಜಿ ಕಣ ಅಂದು ಕಾಂಡೆ ಪೆಜ್ಜಿ ಕಣ್ಕಂದ ಅಮ್ಮೇರೆ ಬಂಡೆ ಇಂಕ ನೆಲಕಾಯಿ ತರ್ಪುನು ಹಾಳಾದು ಮಣ್ಣು ತಿಂದು ಹೋದಿರ್ಲಂದು ಮೆರ್ನ ನೇರ್ಪಡದ ಬೋಡಿಗೆ ಲಂಡನ್ ಪೊತ್ತಾದ್ ಪೆಜ್ಜಿ ಬತ್ತೊಂದು ಪೋನಾಗ ಪೋನಾಗ ಬರಿತೆಲ್ಲದ ಪೆಜ್ಜಿ ಬತ್ತೊಂಬೋದಾಪ ಅಯ್ಯಯ್ಯೋ ಏರ್ನ ತೋಟೋಡು ಬೂರ್ನೆಲ್ಲ ಲಕ್ಕೊಡಿಯಾನ ಅಂಚಿನ ಅಮ್ಮೇರು ಇತ್ತೆಡ್ಡದಾನಿ ಪೋಯೆಡ್ಡದಾನಿ ಆಂಡ ಎನ್ನ ಗುರ್ಕಾರ್ದಿಲ ಹೆಚ್ಚ ಸಮಯ ಉಂತು ಜೋಲು ಓ ಒಂಜಿ ಪೊಂಡು ಬಾಲೆನ್ ಪೆದುಡು ಪಾಡ್ನಿ ಅಲ್ಲ ಪೋಯ್ದುಡ್ನಿ ಅಪ್ಪೆಲ್ಲಡಿ ಅಪ್ಪೆಲ್ಲಡಿ ಗತ್ತಿ ತೀರ್ ಪೋಯಿನಿ ತೀರ್ ಪೋಯಿನ ಅವು ಬಾಲೆ ಪುಟ್ಟಿತ್ತಿನ ಲಕ್ಷಣೋಡು ಪೋಯ್ದುಡ್ನಿ ಅಲ್ಲ ಬುಡೆದೆತ್ತೆ ಭಾರಿ ಬುಲ್ತೆ ಭಾರಿ ಬುಲ್ತೆ ಬಂಡೆ ಈ ಲೋಕೊಡತ್ತು ಕೊಣನ ಕೂಡ ಬಂಡೆ ಏನನ್ನ ನಡು ನೀಡ್ ಕೈ ಬುಡ್ದು ಪೋಪಣ ಮಾರೈತೆ ಯಾನ್ಲ ನಿನ್ನೊಟ್ಟು ಬರ್ಪೆ ಬಂಡೆ ಆಯ್ಕಿದಾನೆ ಅಂಡೀರ್ ಎಂಕಿಗೇನುಜಿ ಬರಿತ ಪೊರ್ಂಜೋಡ ಬನ್ನಿಗೆ ಅಲ್ಲ ಎಂಚ ನೆಟ್ ಜಾಗ ಇಜ್ಜಾರ್ ಫಿರೋದೆಟ್ಟು ಬರಾಡು ಅಂಚ ಕುಲ್ಯಾನ್. ಇತ್ತೆ ಕುಲ್ಲುನ. ಇತ್ತೆ ಕುಲ್ನೆಲಾಯ್ ಕಾಂಡ್. ದಾಯೆ? ಎನ್ನ ಮಗಲೇನ್ ತೂಪಿನ ಜನೇರ್. ಅಲೆಗ್ ಆಲೋಲಿಕ ಅಂದ್ ಪುದರ್ ದೀತೆ ಎನ್ನ ಮಗಲೆಗ್. ಆಲೋಲಿಕ. ಅಂದ್ ಅಂದ್. ಎಡ್ಡೆ ಪುದರಿ. ಇತ್ತೆ ಎನ್ನ ಮಗಲೆಗ್ 14 ವರ್ಷ. 14 ವರ್ಷ. 14 ಎಲ್ಲಂಜಿಗೆ 17 ಪತ್ತುಂಡು. ಎಲ್ಲಂಜಿಗ. ಅಂದ್ ಅಂದ್. 14 17 ವರ್ಷ ಅಂಡ, 14 17 ವರ್ಷ ಅಂಡ. ಪೊಣ್ಣು ಜೋಕುಲೆ ದಾದಾ ಅವಡು ಭಾಗವತಾರೆ. ಜೋಕ್ಲಿನ್ ದೆತ್ತು ಶಾಲೆಗೆ ಓಡೋಡು. ಶಾಲೆಗಿರ್ನ ಅಜ್ಜಿನ ಬಾಡಿ ಈರ್ಲ ಒಂಜಿ ಈರ್ ಮರಣಿ ರಡ್ಡು ತಿಂಗಳು ಒಂಜಿ ಮದ್ಮೆ ಆರತ. ವಾರ 2 ತಿಂಗಳು ದುಂಬು. ಓ ನಾಲಾಂಡ. ಜಾಸ್ತಿ ಆರು. ಓ ದೇವರೇ, ಈರ್ನ ಮೋನೆ ತೂನಾಗ ಎಂಕಿತ್ತೆ ಭಾರಿ ಉಂದಾಪುಂಡು ಮಾರ್ಯಾರೆ. ಎಂಜಿನ ಆಪುಂಡು? ದುಂಬು ಈರ್ನ ಮೋನೆ ತುಂಡ ಪುಣ್ಣಮೆದ ಚಂದ್ರಲ ಕೆತ್ತನು. ಇತ್ತೆಲ್ಲ ಅಂಚನೆ ಉಂಡು. ಇತ್ತೆದಾಲಜ್ಜಿ ಇತ್ತರ ಉಂದು ಗ್ರಹಣ ಬತ್ತಿನ ಚಂದ್ರಲೇಖ ಆತನು. ಅವೇ ಮದ್ಮೆ ಆಯ್ಬೊಕ್ಕ ತಿಕ್ಬೂರಿಯರ್ ಇರ್. ಇಜಿಂದ ಒಂಜಿ ಏಪಾಂಡಲ ಇಲ್ಲಡೆ ಪೋಲಿ, ಏಪಾಂಡಲ ಇಲ್ಲಡೆ ಬರೋಲಿ, ಆಜಿ ಆಜಿ ಕಡೆಟ್ ವಹಿಸೊಂತಾರೆ ಇರ್. ಇತ್ತೆ ರಡೇ ಕಡೆಟ್ ವಹಿಸೊಂದು ಇನ್ನು ಬೇಡ ನನಗೆ, ಎಂಡತಿ ಬೈತಾಳ ಅನ್ಪೆ ಬೊಕ ಏತ್ ಸರ್ತಿ ಬಾಕಿಲ್ದೆ ಪುಣಿ ಅಂಚಾದಿ ಬುಡೆದಿನ ಪೋಡಿಗೆ ಬೋಡು. ಇರೆಗಲುಂಡದ. ಎಂಕಲ ಪೋಟಿಗೆ ಉಂಡು. ಬೊಕ ಬುಡೆದಿನ ನಾನು ಆಲ್ಸಾಯಿದೊಲತ್ತಿ ಇಂತೆ ಮಗಲ್ನ ಪೋಡಿಗೆ ಎಂಕ್. ಹಾ ಹಾ ಅಂಚ ಯಾನ್ ಎನ್ನ ಮಗಲೇನು ಇರೆಗೇ ಕೊರ್ಕಂದಿತ್ತೆ. ಕೊರ್ತೊಲಿ. ಕೊರ್ತೊಲಿ. ನಾತುವೆ. ಅಂದಂದು ಬೊಕ ಎನ್ನ ಮಗಲ್ ಬಂಡೋಲ್. ಎಂಚ? ಯಾನ್ ಏರ್ ಕಲ್ಪಂಡೆಡ್ ಕಲ್ಲು ತುಮ್ಮನ ಆಪೆ ಭಾಗವತರೇನು ಒಂಜಿ ಆಪುಜಿ ಓ ಬಂಡೋಲ್. ದೇವರೇ, ಹೌದೇ? ಅವು ಬಂಡ ಈರ್ ನನ್ನ ಇತ್ತೆ ಕಾಲ ಮಿತ್ಯತ್ತೆ ಪೋಗು ಪೋದು ಬೇಗ ಇಲ್ಲ ಜೊಪ್ಪುವಾರು. ಬೊಕ ಮಹಿಷಾಸುರನ ಪ್ರವೇಶ ಹೋಗಿ ಏರಿದ ಪ್ರವೇಶ ಪದ್ಯ ಕೊರ್ದು ಎನ್ನ ಮಗ ಜಾಗಟೆಡ್ ಎನ್ನ ಮಗಳನ್ನ ನೆತ್ತಿ ಬಾಡಿ I call ಬಂತೋಲ್ ಭಾಗವತರನ್ನು ಒಂಜಿ ಆಪುಜಿ ಅಮ್ಮೇರೆ. ಹಾ ಹಾ ಅಂಚಾದ್ ಉಪ್ಪುನಾಗ ಜೋಕುಲು ಪನ್ಲೆಕ್ಕ ನಮಕ್ ಏನೋಡು. ಅತೆ. ಪೊಣ್ಣು ಜೋಕುಲು ಒಂದು ಬಂಡ ಒಂಜಿ ಇಲ್ಲಗ ಒಂಜಿ ಲಕ್ಷಣ ಅಲ್ಲಿ ಪೋಯಿ ಇಲ್ಲ ಇಲ್ಲನ್ಲ ಬತ್ತಿ ಇಲ್ಲನ್ಲ ಬೆಳಗುನಾಲ್ ಇತ್ತಿ ಇಲ್ಲನ್ಲ ಪೋಯಿ ಇಲ್ಲನ್ಲ. ಅಂದಂದು. ಒಂಜಿ ತಡ್ಡೆ ದಿನ ತುಡರ್ the ಲೆಕ್ಕ. ಅಂಚ ಅದು ಉಪ್ಪುನಾಗ ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಒಂಜಿ ಆಣು ತೂದು ಮದ್ವೆ ಮಲ್ಪೊಡುಂದು ವಾ ಪೊಣ್ಣು ಪೆದ್ದಿದ್ನ ಅಪ್ಪೆ ಮಗಳ ಅಂಚೆನೆ. ಅಂದಂದು. ಒಂಜಿ ಎಡ್ಡೆ ಕುಲ ಬೋಡು ಗೋತ್ರ ಬೋಡು ಒಂಜಿ ಅನುಕೂಲದ ಕುಲ ಬೋಡು ಪೊಣ್ಣು ಪೊದ್ದಿದ್ದ ಅಪ್ಪೆ ಮಗ ಆಸೆನೆ ಅವು ಪೋಯಿನವಲ್ಲ ಇತ್ತಿನವಲ್ಲೇ ನಮ್ಮ ಮಗಳು ಸುಗೊಟ್ಟು ಪೊಡುಂದು. ಸರಿ. ಅಂಚ ಅದು ಪುನಗ ಎಂಕ್ ಈ ಜವನನ ಆವು ತೋಜಿದನು. ಹಾ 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 ಬೇ ಕಟ್ಟೆಡು ಕುಲ್ನಾಗ ಆತ ಬೇರ ಅಂಡ. ಎಲ್ಲ ಇಲ್ಲಡು ಕುಲಿಯಡಿ ಎದ್ ಬೇರ ಒಂದು. ಅತ್ತ. ನಮ್ಮ ಲೆಕ್ಕ ಬಾಡ್ ನಾವು. ಅತಿ. ಓ. ಈ ರೀತಿ ಪಾತೇರಿಯರ್ ಮಾರ್ಯಾರಿ ಏರನ್ನ ಎಂಕ್ಲೆ ಗೊತ್ತುಜಿ. ಓ ಇಂದ ಪಾತಿರ್ನ ಎನ್ನ ಪುದರ. ಎನ್ನ ಪುದರೆ ಈ ಬ್ರಹ್ಮದೇವರ ನಾಲ್ ವರ್ಣನ್ ಷಷ್ಠಿ ಮಲ್ತೇರ್ಗೆ. ಹಾ ಹಾ ಬ್ರಾಹ್ಮಣರು ವೈಶ್ಯರು ಶೂದ್ರರು ಕ್ಷತ್ರಿಯರು. ಸರಿ. ಅವೇ ಜಾಗ ಷಷ್ಠಿ ಮಲ್ತೇರ್ ತುಲೆ. ಪೂಜಾಗಿಡೆ. ಬ್ರಾಹ್ಮಣರೇನು ಮಂಡೇಡು, ಕ್ಷತ್ರಿಯರೇನು ಭುಜೋರ್ದು, ಶೂದ್ರರೇನು ಪಾದೋಡು. ಎಂಕುಲು ಬ್ರಹ್ಮದೇವರನ ಬೇರೆ ತಗುಲು ಬಂಜಿ ಪುಡತ್ತಿದೆ ಬೇಜಿನ. ಪಂಡ? ಐಕ್ ಅರ್ಥ ಉಂಡು, ಒಂಜಿ ಬೇರೆದೇ ಬಂಡ ಒಂಜಿ ಊರುಗು ಬಂಜಿ ಇತ್ತಿ ಲೆಕ್ಕ. ಓಹೋ. ಒಂಜಿ ಊರುಡು ಬೇರೆದೇ ಸಮಾಜನ ಆ ಊರು ಬೊಲ್ಲೋಡು ಬೋಣು ಒಂದೇ ಅರ್ಥ. ಅಂದಪ್ಪ. ಬೊಕ ನಾಲ್ ಊರ್ನೋಗು ನಾಲ್ ಬಣ್ಣಲ ಕೊರ್ತೇರು. ಹೂ ಮತ. ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ. ಎಂಚ? ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ. ಕಪ್ಪದ ಬ್ರಾಣೆರ್ಲ ಉಳ್ಳೇರು ಮಾರ್ಯಾರೆ. ಕಪ್ಪುದ ಬ್ರಾಹ್ಮಣರು ಇತ್ತೆರಡ ಅರೇನು ನರುವಲ್ ಪಾಡ್ದು ಊರ್ದುಲೆ ಎಂಚಿ ಈರ್ಲು ಒಂಜಿ ಬೊಕ ಎಂಚಿನ? ಮನಸ್ಸು ಬೊಲ್ದು ಬೋಡಿಯೆ ಮೇಯ್ತ ಬಣ್ಣ ಕಪ್ಪಾಡು ಕೆಂಪಾಡು ಮನಸ್ಸು ಬೊಲ್ದು ಬೋಡು. ಅಂಚ ಅಂಚ. ಕ್ಷತ್ರಿಯರೇ ಕೆಂಪು ಬಣ್ಣ, ಶೂದ್ರರೇ ಕಪ್ಪು ಬಣ್ಣ, ಎಂಗಲೆ ಬೇರೆದಗಲೆ ಮಂಜೋಲ್ ಬಣ್ಣ. ಓ ಮಂಜಲ್ ಬಣ್ಣ. ಮಂಜೋಲ್ ಬಣ್ಣ ಕಣ್ಣು ಕಟ್ಟುಂದು. ಹಾ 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 ಬೇರನು ಈ ಮಂಜೋಲ್ ಬಣ್ಣನು ಒಯ್ಕು ತಿರ್ಗಾರ್ಲ ಆಪುಂಡು. ಅದ. ಜಾಲಿಗೆ ಸರ್ಪೆ ಬತ್ತಂಡ ಕುರ್ನೀರ್ ಮಲ್ತು ತೇಪರ್ಲ ಆಪುಂಡು. ಬೊಕ್ಕ ಕೈಪೂ ಬಾಟಲ ಆಪುಂಡು. ಅದ. ಅವು ಸ್ಥಿರ ಬಣ್ಣ ಅತ್ತು ಚರ ಬಣ್ಣ. ಅಂದಂದು. ಬೇರೆ ಅಂಚನೆ ಚರನೆ ಸ್ಥಿರತ್ತವು. ಅದ. ಅಂಚೆ ಅದು ಪುನಾಗ ಬೇಡ ಲೆತ್ತು ಪಾತೇರ್ಗ ತುಕ. ಅತಿ. ಓ. ಪುದರ್. ಈರ್ನ ಪುದರ್ ಎಂಚಿನಿ? ಎನ್ನ ಪುದರ ಇದೇ ಆಗಿತ್ತು ಎನ್ನ ಪುದರ್. ಎಂಕ್ಲೆ ಗೊತ್ತು ಬರ್ಚ. ಎನ್ನ ಪುದರ್ ದುಂಬು ಶ್ರೀಪತಿ ಶ್ರೇಷ್ಠಿಲು ಒಂದಿತ್ತು. ಶ್ರೀಪತಿ ಶ್ರೇಷ್ಠಿಲು ಇತ್ತಂಡ ಯಾನ್ ಎನ್ನ ಅಂಗಡಿ ಕಡ ಕೊರ್ಪುಜಿ. ಯಾನ್ ಎನ್ನ ಅಂಗಡಿ ಬಾಕಿಲ್ದೆ ಬರೆ ಬಾರ್ದೆ ಕಡನಾಳೆ. ಅಂಚಾದ ಒಂತೆ ನೆಟ ಎನ್ನ ನೆಟದ ಊರ್ದಕುಲು ಎಂಕೊಂತೆ ಪಗೆನಕುಲು ಜಾಸ್ತಿ ಆತೇರು. ಕೆಲವರು ಬಂಡ್ಪೇರು ಅರ್ನ ಅಂಗಡಿಗೆ ಪಗೆಲಿಗೆ ತೆಡಿಲ ಕಡನು. ಕೆಲವರು ಬಂಡ್ಪಿನಿ ಈ ಜೋಕುಲೆ ಬೆಲ್ಲ ಕೊರ್ದು ಯಾನ್ ಗಲ್ಲೆಡ್ ಗುಲಿ ಸಾತು ಲೆಪ್ಪುನಿ ಜೋಕುಲು. ಎಂಚ? ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಲು, ಜೋಕುಲು ಲೆಪ್ಪುನೆ ನನ್ನ ತೀರ್ಪೋತಿ ಶ್ರೇಷ್ಠಲು. ಅಯ್ಯಯ್ಯೋ. ನನ್ನ ಜುವಡು ಪುನಗಡೆ ನಾನು ಸೈಪಿಂದ ಬಂದೆ ನನ್ನ ಪುದರ್ನ ಪಗತ್ ಬಾಡ್ನಿ ನಂದಯ ಶ್ರೇಷ್ಠಿ ಅವರು. ಎಡ್ಡೆ ಎಡ್ಡೆ. ಉನೇನು ಅಲ್ಪಲ್ಲ ಜ್ಞಾಪ್ಯ ಮಲ್ಪರ ಪೂಜಿ. ಅತ್ತ. ಅವೇ ಅವೇ ನರಮಾಣಿಂದ ಆಯ್ಬೊಕ್ಕ. ಎನ್ನ ಗೋತ್ರದ ಏನೇ ಅದು ಪೋಡಿ ಎಂಜಿನ ಮಣ್ಣ ಮಣ್ಣ ಬಾತಿರುಲ್ಲೇ. ಅಂದಂದು. ಅನ್ನ ಲೆತ್ತು ಬಾತಿರುವ ತುಕ. ನೀವ್ಯಾರು ಹೇಳಿರಿ, ಎಲ್ಲಿಂದ ಬಂದಿರೈ ಅಯ್ಯ? ನೀವ್ಯಾರು ಹೇಳಿರೈ, ಎಲ್ಲಿಂದ ಬಂದಿರೈ, ಯಾವ ದೇಶ ನಿಮ್ಮದು, ಕಾರ್ಯವೇನು, ಯಾವ ಕುಲವು ತಮ್ಮದು, ಎಲ್ಲಿಗೆ ಹೋಗೋದು ಎನ್ನುತ್ತ ಕೇಳಾಲು ವಿಕ್ರಮನನ್ನು ಅಯ್ಯ. ಜವಣ್ಣ. ನಮಸ್ಕಾರ. ನಮಸ್ಕಾರ. ನಿನ್ನ ತೂನಾಗ ಈ ಊರಿಗೂ ಹೊಸತ್ತು ಮೋಣೆ. ಯಾನಿ ತೋರ್ ನಿನ್ನಂತೂ ತೂತುಜಿ. ತೂಯರ ಸಾಧ್ಯ ಇಜ್ಜಿ. ನಿನ್ನ ಪುದಾರ್, ಇತ್ತೆರಡ ನಿನ್ನ ಅಪ್ಪಮ್ಮನ ಪುದಾರ್, ನಿನ್ನ ಜಾತಿ, ಏತ್ ಕಲ್ದ, ಇಡದಾಯ ಬೈಜಿನಿ ಪನೋಲ್ಯ. ಅವು ಇತ್ತೆರಡದಾನೆ ಅಪ್ಪ ಅಮ್ಮನ ಪುದಾರು. ಇತ್ತೆರಡ ಇದ್ದೆಡ್ಡ ದಯ ಪಂದದಾದ ಪ್ರಯೋಜನ. ಒಕ್ಕಡೆ ದಯ ಪನು. ಅವೇ ಅವೇ. ಎಲ್ಲ ಪುದಾರು ಕೇಂಡರೆ. ಅಂದ ಅಂದ ಅಂದ. ನಮ್ಮ ದೇಶವು ದೂರ. ಈತಲ ದೂರ ಉಂಡ. ಭಾರಿ ದೂರ. ನಮ್ಮ ಕುಲದ ವಿವರ ಸಮ್ಮತದಿ ಪೇಳುವೆನು ಕೇಳಯ್ಯ ಈಗ. ಕ್ಷತ್ರಿಯ ಕುಲವು ನಮ್ಮದು, ಈ ತಕ್ಷಣವು ಇದ್ದು ಮತ್ತೆ ಮುಂದಕ್ಕೆ ನಾವು ಹೋಗುವೆವು ಇಂದ ಅಯ್ಯ. ಆ, ಆ, ಎನ್ನ ಪುದಾರು ವಿಭಾಕರೇ ಬಳ್ಳದು. ಬಾರಿ ದೂರೊಡ್ದು ಬೈದಿನ ಯಾನ್. ಈ ಊರ್ದ ಅತ್ತೆ ಅತ್ತು. ಈ ಊರ್ದ ನನ್ನ ನಾಡೆ ಹಿಂಗ್ ಗುರ್ತದಿ ಕೂಜ. ಈರ್ನಡೆ ಏಪಲ ಬರ್ಪುಣಕಲ ಪುರ ಇರ ಗುರ್ತಪ್ಪುಂಡು. ಈ ಊರು ಅಂಚಿಂಚಿ ಪೋಪಿನಕಲ ಗುರ್ತಪ್ಪುಂಡು. ಆಂಡ ಎನ್ನ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಈ ಊರಿಗೆ ಬೈದಿನಯನೇ ಯಾನತ್ತು. ದೂರದ ಉಜ್ಜನಾಪುರ ಕೇಂದ್ರ. ಕೆ ವರ್ಷಗೊರ ಪೋಪೆ ತುಳಸಿ ಪರ್ಬದಾನಿ. ಹೌದಾ, ವರ್ಷಗರ? ಎಂಕಲೆ ಅವ್ಲು ಪಣ ಹೋಗಟ್ಟು ನಾವುಲೆ. ಹಾ, ಐಕ್ ಕುಟುಂಬದ ಐಕ್. ಕುಟುಂಬದ ಇಲ್ಲಿ. ಹಾ ಹಾ ಅಂಚ. ಅಂಚ. ಯಾನ್ ಇಂಚನೆ ದಾದನಾ ಒಂಜಿ ನೆಟ್ಟು ಈ ಊರಿಗೆ ಬತ್ತು ಬೂರ್ದೆ. ಎಂಚ ಬತ್ತೆ, ದಾದ ಬತ್ತೆ ಅಂದ್ ಕೇಂಡ ಹಿಡಿದು ಪನಿಯರೇನಾರ್ದು ಆವಂದು. ಆಂಡ ಬತ್ತದ ಬೂರ್ದೆ. ಬೂರ್ದಿನ ಈ ಕಟ್ಟಡ ಕುಲೋ ಒಂದು ಎನ್ನಾತಿಗೆ ಎನ್ನ ಭವಿಷ್ಯ ಎಂಚಪ್ಪು, ದಾದ ಮನ್ಪುನಿ, ಇಡೆಗೆ ಬತ್ತದಾತನು ನನ ಓಡೆಗ ಪನ್ಪುನಂಚಿನ ಆಲೋಚನೆ ಎನ್ನಾತಿಗೆ ಯಾನು ಮಣಮಣ ಮಂದೊಂದು ಪುನಗ ಬತ್ತು ಪಾತೇರಿಯಾರು ಇರ್ನ ಗುರ್ತಾರ್ತಾಯಿ ಜತೆ. ಅಲ್ಲ, ಒಂದು ಬಂಗಾರದ ಅಂಗಡಿ ಅನ್ನ. ಅವು ತೋಜುನ? ಅಂದ ಅಂದ್. ಬಾರಿ ಮಲ್ಲ. ಅಂದ ಅಂದ್. ಈತ ಮಲ್ಲ ಅಂಗಡಿ ಇಡ್ಲ ಈ ಯಜಮಾನಿ. ಯಜಮಾನಿ ಅಂದ್ ಎನ್ನನೆ ಸ್ವಂತ. ಹಾ, ಅಂಚ ಸ್ವಂತ. ಬೊಕ ವಿಶೇಷ ಏನನು ದಾನೆಲೆತ್ತು ಪಾತೇರಿಯಾರು? ಪರ ಊರ್ದೆ ಪರಮ ಕಷ್ಟ ಅಂದು ಒಂಜಿ ಊರು ಪೋನ ಗೊತ್ತಾಪು. ನಿನ್ನಂತೂ ನಾಗ ಈ ಊರ್ದೆ ನಾನು ಬಾಗಿಲು ಬಾರ್ದು ನನ್ನ ಇಲ್ಲಡೆ ಪೋಕಂತ ಬಂದಾಗ ಜಗಳದಿತ್ತಿನ ನಿನ್ನಂತುಯ್ಯೆ. ನಿನ್ನ ಮೋನೆ ತುಯ್ಯೆ, ಬಂಜಿ ತುಯ್ಯೆ. ಹಾ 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 ಬಂಜಿ ಹೂವು ಬೆರಿ ಹೂವು ಅಂದಾಜು ಅಪ್ಪಜಿ ಪಾಲೆ ಕಟ್ಟಬೋತನು. ಆತ ದಿನ ಆಂಡು. ಎನ್ನೆಲ್ಲ ಕೊಡಿ ಈ ಉಣ್ಣಂದೆದಾಲ ಒಂಜಿ 10 15 ದಿನ ಆವಡು. ಆದುಪ್ಪ ಅಂದು. ಲೆತ್ತೊ ಪೋಪಿನಕ್ಲು ಎಡ್ಡ ಬರೋಲ್ಯ. ಲೆತ್ತೊಂದು ಪೋಪಿನಕುಲು ಉಪ್ಪೆರಡ ದಾನೆ ಬರಂದೆ ನಿನ್ನೊಂಜಿ ಇಲ್ಲಡೆ ಲೆತ್ತೊಂಬೋದು ರಡ್ಡು ಪಾಡೋಡು ಉಂದುಂಡು ಬಾರ್ ಪಡವಲ್ಲ ಇತ್ತೇನೆ ಲಕ್ಕೆರೆ ತೀರು ಜಂಕ್ ಈರು ನನ್ನ ರಡ್ಡು ಪಾಡಿ ಎರಡು ಯಾನ್ ಅಡಿಗೆ ಪೋಪೆನ ಅಂಚತ್ತಪ್ಪ ಬೊಕ? ಬೆರಿಕತ್ತು ಬಂಜಿಗೆ ಬೆರಿಕತ್ತ ಬೊಕ ಬೇರೆದಕುಲು ಎಲ್ಲ ಪೆಟ್ಟು ಮಲ್ಪೋಡು ತೀರು ರಡ್ಡು ಪಾಡುಗನ ಪಣ್ಣಗೆ ಅಂಕೊರ ಪೋಡಿಗೆ ಐನಿ ಬಂಜಿಗೆ ಬಂಜಿಗೆ ಬಂಜಿಗ ಬೇರೆದಕುಲು ಎಲ್ಲ ಪೆಟ್ಟು ಮಲ್ಪುಜೇರೆ ಆನೆ ಅಂಗಡಿ ಎದುರು ಲಡೆ ಪುಂಡಲ ಸುರು ಬಾಕಿಲ್ ಬಾರ್ದು ಇಲ್ಲಡೆ ಬಾರ್ ಬಾರ್ ಬೇರೆದಕುಲು ಲಡೈ ಮಂತ್ರ ಬೊಕ್ಕಕುಲು ಬರ್ಕತ್ತಲ ಪೂಜೆ ಬರ್ಕತ್ತಲ ಪೂಜಾರಿ ಐಕೆ ಪೋಯ್ ಇಲ್ಲಡೆ ಪೋಯ್ ಅಪ್ಪಗಂಡ ಪೋಯ್ ಪೊಯ್ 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 ಅಲ್ಲ ಉಂದೇ ಎನ್ನ ಇಲ್ಲ ಬಾರಿ ಬಾರಿ ಪೊರುಳುಂಡು ಆತಿಲ ಖರ್ಚಾತನವು ಬಾರಿ ಜಗಮಗ ಒಂದುಂಡು ಬಿದಾಯಿ ಮಾತ್ರ ಎಲ್ಲೇ ತೋಜುಂಡು ಉಲಾಯ್ ಪೋನಾಗ ಜಾಗ ಪೋಯಿನಾತ್ ಜಾಗ ಉಂಟು ಇಂಚಗುದಲ್ಲ ಲೇಸು ಮಂತದಾರ ಬಾರಿ ಅಲಂಕಾರ ಮಂತದಾರ ಇಲ್ಲ ಮರಣಿ ಮರಣಿ ಮದ್ಮೆ ಆಂಡ್ ಬೋಲು ಏರೆಗ್ ಅವೆಗೆಲ್ಲ ಎನ್ನ ಮೆಗ್ಗನ ಮಗಲೆಗ್ ಅಕಲ ಜಾಗ ಸಮಟ್ ಸಮ ಕಟ್ಟಿಜ್ಜಿಂದ ಬಂದು ಬೊಕ ಲೇಸು ಮೂಲ್ ದೆಪ್ಪಗಂದ್ ಬಂಡಿ ಇಲ್ಲು ಬೊರ್ಲು ಉಂಡು ಅಂಚ ಮೂಲು ಲೇಸು ದೆಪ್ಪುಗ ಅಂದಂದು ಖರ್ಚಿ ನಿನ್ನ ನೆಂಡ ಲೇಸು ಎನ್ ದೆಪ್ಪುನೆಗ್ ದಾದವಡು ಧರ್ಮವು ತಿಕ್ಕಡೆ ಪಡೆ ಅಮ್ಮೆರೆಗಳು ಪಡೆದು ಬತ್ತೆ ದುಂಬರಿ ಯಾನ್ ಖರ್ಚು ಮಲ್ಪು ಬಂದು ಈ ಲೇಸು ದೆಪ್ಪುನು ಕೊರ್ಚಿ ಏತ್ ಗೌಜಿಲ ಮಲ್ಪು ಮಲ್ಪುಂದು ಬಂಡೆ ಅಂಚೆತ್ತೆ ಒಂದು ಮದ್ಮೆದ ಇಲ್ಲ ಮದ್ಮೆದ ಇಲ್ಲ ಅಂಚಾದಿ ತಾತ I ತಾತೀನಿ ಆವಡ ಪಾವಡು ಮದ್ಮೆದ ಇಲ್ಲು ಪುಣ್ಯದ ಇಲ್ಲಿಗೆ ಬೊಕ್ಕ ಮಲ ಮಲ್ಲ ಇಲ್ಲು ಕಟ್ಟಾಬಾಡ್ನ ಮಲ್ಲತ್ತು ನಿರ್ಮಲ ದಿಯರೆ ಗೊತ್ತುಬೋಡು ಹೌದೇ ಕೆಲವರ್ನಿಲ್ಲ ಜಾಲು ಬೊಂಡ ಮಾಯ್ಸು ಮಾಯ್ಸುಡಿ ಸುರು ಪೋಗುನಾಗ ಐದು ಬೊಕ್ಕ ಒಂತೆ ದುಂಬೋನಾಗ ಪಾಜೆ ಮಾಡಿಪರ್ಲ ಪುರ್ಸೊತ್ತು ಇಜ್ಜಕಲೆ ಮಲ ಮಲ್ಲ ಇಲ್ಲು ಕಟ್ಟವಣ ಮಲ್ಲತ್ತು ನಿರ್ಮಲ ದಿಯರೆ ವಾಯಿಲ್ಲಡು ಎಚ್ಚ ಪೊರ್ഞ്ഞೋ ಉಲ್ಲೆರ ಆ ಇಲ್ಲು ನಿರ್ಮಲನೆ ಪೂಜಿ ಆತು ಪೊಂಜೋಲು ಪುನಗ ನಿರ್ಮಲ ಮನ್ಪೆರೆ ದಾನೆಕ್ಲೆಗ್ ಅವ ಅಕಲ್ ನೆಟ್ಲ ಒಂಜಿ ಓದ್ ವರಂಟು ಸುರು ಆಪುಂಡು ಅವು ಆಲ್ ಮಾಲ್ ಪೋಲು ಒಂದು ಮೋಲು ಮೋಲ್ ಮಾಲ್ ಪೋಲು ಒಂದು ಆಲ್ ಬೊಕ್ಕ ಇಲ್ಲದ ಗುರ್ಕಾರೆಣಿ ಮೈಸೂಡು ಬತ್ತಾಡ್ಬೋಡು ಅಂಚ ಮಸ್ತ್ ಮೂಲೆರ್ತ ಎನ್ನ ಒರ್ತಿ ಮಗಲ್ ಮಾತ್ರ ಅಂಚ ಅದು ಇಲ್ಲ ಈತ ನಿರ್ಮಲ ಉಂಟು ಭಾರಿ ನಿರ್ಮಲ ದೀತಾಲು ಅಂದಂದು ಬೊಕ್ಕ ಇಲ್ಲೋ ಕೆಲಿಗೆ ಏಪಲ್ಲ ನಮ್ಮ ಪೊಡ್ನಿ ಉಂಡು ಕಾಡ್ಬಿಟ್ರೆ ಬಲ್ಲಿ ಓದ್ ಬರ್ಪಿನಿ ಮೂಳು ಕಾಂಡ ನನ್ನ ಮಂಡೆ ತಿನ್ಪಿನಿ ಅಂಜಿ ಆ ಇಲ್ಲು ತುಂಡವು ಒಂಜಿ ಕೋಣದೆಲ್ಲ ಪೊಗ್ಗುಂಡ ಕುರುಕ್ಷೇತ್ರದಲ್ಲ ಪೊಗ್ಗು ಲೆಕ್ಕ ಆಪುಂಡು ಕುರುಕ್ಷೇತ್ರ ಆಸ್ತನೋ ರಾಜನ ಆಸ್ತನೋ ಪೋಯಿ ಲೆಕ್ಕ ಆಪುಂಡು ನಮ್ಮೇಕಲ ಅಂಚನೆ ಸೇರಾದ ಒಂಜಿ ಕಟ್ಟವಾಡು ಕಂಡನ ಮಣ್ಣೆ ಕಾಂಡನೆ ಸಾಲ ಮೂಲ ಮಾಲ್ತದೆ ಇಲ್ಲು ಕಟ್ಟಾಂಡು ಇಲ್ಲೊಕ್ಕೆಲ್ಲ ಅದು 15 ದಿನ ತನಕ ಸಾಲ ದಕುಲು ಇಲ್ಲ ಜಾಲ್ಡು ಬೊಕ ಬರಂದೆ ಕುಲ್ವೇರಕುಲು ಐಕೆ ಇಲ್ಲೊಕ್ಕೆಲ್ಲ ಪೊರ್ഞ്ഞು ಒಂಜಿ ಕಡಪುಟ್ರೆ ಬಲ್ಲಿ ನನ್ನ ಉಣ್ಪಿನತ್ತ ಅಪಗಂಡ ಪೊರ್ತು ಕಡೆ ಸುನ್ನ ಆಂಡ ಒಂಜಿ ಅಂಚ ಉನೇರ ಪೂಜೆಂಗ್ ಯಾನು ನೋಡಾಂಡ ಎಂಗೊಂಜಿ ಕ್ರಮ ಉಂಡು ಕ್ರಮ ಅಂದ ಬಂಡ ಮೀದು ಉಣ್ಪಿನ ಮೇಯ್ದು ಮೈ ನಿರ್ಮಲ ಆವಡು ಅಂಚ ನಿಕ್ ಮೀ ಓಡತ ಮೀ ಬಂದೆ ಒಣಸ್ ಬರ್ಚಿಂಗ್ ನಿಕ್ ಬೆಚ್ಚನ ಇರೆಗ್ ಎಂಕ್ ಚಪ್ಪೆ ಎಂಕಲ ಚಪ್ಪೆನೆ ಅಂಚೆಂಡ ಗುವೇದವಳು ಕೊಡಪನಲ್ಲ ಉಂಡು ಬಲ್ಲುಲ್ಲ ಉಂಡು ದೆತೋನು ಅಪಗ ಯಾನು ಬಲ್ಲು ದೆತೊಂಡ್ರೆ ಬತ್ತಿ ನಡೀಲಿ ಅಥವಾ ಜತ್ತು ಮೀಪಿನ ನೀರತ್ತು ದೆತ್ತು ಮೀಪಿನ ನೀರು ಅಂಚ ಒಯ್ತು ಮೀಲ ಅಂದು ನೀರು ಬಲ್ಲು ದೆತೊಂಡು ಬಣ್ಣಗೆ ಎಂಕೊರ ಪೊಡಿ ಅವು ಕೊಡಪನ ತಿಕ್ಕವಡು ಬಲ್ಲೆ ತಿಕ್ಕವಡು ಅವು ಆತೆಪ್ಪ ಕೊಡಪಣ್ಣ ಜಪಡ ಬಲ್ಲು ತಿಕ್ಕಂದ ಅಲ್ಲೇ ನೀರು ಪಂಡಿನೇ ಸೈ ಪೋಯ ಮೀಯ ಬತ್ತೆ ನನ್ನ ನನ್ನ ನೀರು ಮನೋಡು ಊನೋಡು ಒಣಸಗುಂದಲೆತ್ತೋ ಬಂದರು ದೇವರೇ ಕೈ ಮುಗಿನ ಕ್ರಮ ಉಂಡ ಹೊರವರ ಮುಗಿವೆ ಇಜಿಂಡೆಜ್ಜ ಇಜಿಂಡೆಜ್ಜಿ ಜೋರು ಬಡಂಡಜ್ಜ ಜೋರು ಬಡಂಡ ಸುರು ಬಡವು ಅವು ಸಮ ಅಂಚೆಡ ದೇವಬಾರದ ಕೊಡಿ ತುಂಡು ಇರೆ ಹೌದೇ ದೇವಬಾರ ದೇವಬಾರದ ಇರೆಟುಂಡ ಆತು ಫಲ ಉಂಡು ಎಂಚಿನ ಇತ್ತ ಬಾರದ ತೋಟ ಬೊಂಡಲ ನಂಗೆ ದೇವಬಾರದ ಇರೆ ದೆಪ್ಪರ್ತಿ ಕೂಜಿ ಚುಪುರ್ತಿ ರಾಪುಂಡು ಅವು ಪರಿ ಪರಿದು ಪೋಪುಂಡು ಪರಿ ಬಂಡ ಅವು ಗಾಳಿಗ್ಲತ್ತು ಬರ್ಸೋಗ್ಲತ್ತು ಬಗದಾದ ಐಟ್ ಮಿತ್ತ ಮೀರಿ ಲೋಕದ ಮರ್ದದ ಪಂಡಿತರ್ನಕುಲು ಅಶ್ವಿನಿ ದೇವತೆಲು ಮಿತ್ತ ಮೀರಿದ ಪಂಡಿತರ್ನಕುಲು ಆ ಇರೆಟ್ ಉಂತೊಂದು ನಲ್ಪುಣಿಗೆ ಅಂಚಾದೇವು ಪೊಡಿ ಪೊಡಿ ಆಪಿನಿ ಬೊಕ್ಕ ನಡುಟು ನಡುಟು ಉಂದ ಇರೇನ ಸಮಾಂಡುಂದ ಉಂದಾಕುಲು ನಲ್ಪೋಡು ದುಂಬುರಾಟು ತುಂದೆ ಇದೆ ಇದು ಬಾರಿ ಹುಷಾರ್ದಾರಿ ಐದು ಬೊಕ್ಕ ನಲ್ಪೋಡು ಈ ಅಕ್ಲೆಲ್ಲ ಮಂಗೆ ಮಂತಾರೆ ಅಂದಂದು ಬೊಕ್ಕ ಒಂಜೇ ತರಕಾರಿ ಒರ್ಂಬ ಬಗೆ ತಕೈಪು ಅವು ಎಂಚಿನ ಒಂಜೇ ಬಗ್ಗೆ ತರಕಾರಿ ಒಂಜೇ ಓ ತೌತೇನಾ ತೌತೆತ್ತಪ್ಪ ಗಂಡುಕಾಯಿ ಗಂಡುಕಾಯಿ ಗಂಡುಕಾಯಿಡು ಗಂಡುಕಾಯಿಡು ಒರ್ಂಬ ಬಗೆ ತಕಾಯಿ ಆತಲ ಕಜ್ಜಿ ಪಾಪುಂಡ ಮಲ್ಪಂದು ಉಪಾಯ ಇಜ್ಜವು ಅವು ಎಂಚ ಅವು ಒಂಜಿ ಉರೆ ಕೊಟ್ಟಿದ್ದಿನ ತೈ ತಿಕ್ಕಂಡು ಯಾನ್ ನನ್ನ ಪೆತ್ತೋಲ್ ತಿನ್ಪ ಬಂಡೆ ಇಲ್ಲೇ ದೂರ್ಕಂತ ನಾಡಿಯೆ ಗೊಬ್ಬರ ನೀರು ಬೂರ್ಂಡು ಗಂಡು ಗಂಡುಕಾಯ್ದ ಮರ ಸೊರ್ಕೊಂಡು ಪತ್ತುಂಡು IT ಲೋಕೊಡತ್ತು ಏತು ಬತ್ತುಂಡು ಬರಾಬರಿ ಬತ್ತುಂಡು ಯಾನ್ ದೇವರುಗಳ ದೈವಗಳ ಬೋಡುನು ಕಮ್ಮಿ ನರಮಣ್ಣ ಕಣ್ಣುಗಳ ನಾಲಾಯಿಗಳ ಬಾರಿ ಬೋಡುನು ಯಾನ್ ಅವು ಪೋಪಿ ಕಾಲಾಗೆ ನಾನು ಐಕ್ ನಾನು ನೆಕ್ ಮೂರೆಡ್ ಸಾಯ್ಪಿನ ಬೋರ್ಚಿ ಮಂಡೆ ಗಂಡು ಕಾಯ್ದ ಮರತ ಕೋಟಿ ಕೊಂಜಿ ಕುಂಟಿ ಮೈಪು ಕಟ್ಟಿಯೆ. ಕುಂಟಿ ಮೈಪು ಕಟ್ಟದ ನಾಲ್ ತಿಂತ ತುಪ್ಪೆ ಗಂಡು ಕಾಯ್ದ ಮರ ಮಗರ್ದು. ಅವು ಮೈಪು ಕಟ್ಟಿನೇಟೆ ಮಗರು ನಾನು. ಅತ್ತು. ಬೊಕ ಯಾನ್ಲೆ ಎನ್ನ ಮಗಲ್ಲ ಗೆನ್ಪು 250 ಗಂಡುಕಾಯಿ. ಅಬ್ಬ ಪೋಪಿ ಕಾಲದ ಗಂಡುಕಾಯಿ. ಅಂದಂದ ಅವು ಕಣ್ಣಡತ್ತು ಮಗಿರ್ದಿನಿ ದುನ್ನೋಡ್ ದುನ್ನೋಡೆ ಮಗಿರ್ದಿನಿ. ಬೊಕ ಮಗಿರಂದೆ ಕುಲ್ಲು ಅವು. ಬಾಲೆ ಬಂಡೋಲ್ ಅಮ್ಮೇರ ನಿರಕರ್ತಕಲೆ ಪೂರ ಪಟ್ಟು ಕಂಡೋಲ್. ಪಟ್ಟರೆ ಪಟ್ಟುದೋಲ್ ಎಂಕ್ ನಿರಕರೇಟ್ ಒರಿಯಡಲ್ಲ ಸಮಾಜಿ. ಹೌದು ಹೇಗೆ? ಯಾನೆ ನಿಷ್ಠುರ ವಲ್ದಿನಿ. ಸಮತ್ತಂಡ ಸಾಲೋ ಬರ್ಪೇರ್. I ಕೊರ್ದು ನಿಷ್ಠುರಾಪಿನೆ ಕೊರಂದನೆ ನಿಷ್ಠುರಾಪಿನ ಅಡ್ಡತ್ತ. ಅವು ಬಾರಿ ಅಡ್ಡೆ. ಅಂಚಾದ ಬೂರ್ದು ಒರ್ಂಬ ದಿನ ಆತನು ಒಂಜೇರ್ದು ಶುರುವಾತಿನ ಇನ್ನು ಒರ್ಂಬ ಬಗೆ ಕುಂತುದುಂಡು. ಒರ್ಂಬ ದಿನೋಟು ಒರ್ಂಬ ಬಗೆ. ಅಂದಂದ. ಒರ್ತಿನ ಆತು ನೋಡು ದಾಕ್ಷಿಣ ಪರವಳ್ಳಿ. ಒನ್ಪುನೆಟ್ ದಾಕ್ಷಿಣ ಒಂಜಿಂಚಪ್ಪ ಹಿಂಗ್. ಓ. ಐಟಲ ಏತ ದಿನ ಆಂಡಿ ಅನು ಒಣಸ್ ಮಣ್ಪಂದೆ. ಅವೆ ಅವೆ. ಅಂಚಾದ ಈರ್ ಕೊರ್ನೇನು. ಅಲೆ. ಮಾತ. ಅರೇತದು ಮೊರೆತದು ಉಂಡೆ ಅನು. ಇತ್ತೆ ಇರೇನು ದೆಪ್ಪೊಡ. ಅಲೆ ಬಡ್ಚನಿಕ್. ಅಲೆನು ಕೊರಡು. ಅವೇ ಅಲೆನ್ ಬಂಡ. ಯಾನ್ ರಡೇ ಪೆತ್ತಡು ಅಜ್ಪೈಲ ಪೇರು ಪಟ್ಟೆ. ಅವೆ ಇಂಚ. ಬೊರಿಯುನ ಕ್ರಮ ಉಂಟು ಪೇರು ನೀರು ಪಾಡು ಜಾನ್. ಬೊಕ. ಯಾನ್ ಪೋಣಗಣೆ ಕೊಡಪಣ್ಣಡು ಬತ್ತ ಹೋಪಿನ ಐಕಿ ಬೊರಿ ಉಂಟು. ಐಕೆ ನೀರು ಪಾಡೊಂದು ಹೋಪಿನಿ. ಅವು ನೀರು ಪಾಡ್ಲೆಕ್ಕ ಆಪುಜಿ ಅವು ಐಟೆ ಉಂಟು. ಅವು ಏರ್ಲ ಪಂಡ್ರೆ ಹೆಚ್ಚೆ. ಎಣ್ಣೆ ಇಲ್ಲದ ಪೇರು ಪರ್ ನಾಯಕ ಸೀತಾವಂಜಿ ನಾಯಕ ಆಪುಂಡು. ಆ ನಮ್ಮಂಡ ಪೇರು ಅವು. ಅವು ಬಾರಿ ಎಡ್ಡೆ. ಅಂಚಂಡ ಇರದಿ ಈ ದೆಪ್ಪುಂಡು ಬಡ್ಚಿ. ಬೊಕ. ಮಡೇರೇನು ಯಾನೆ ದೆಪ್ಪುಂಡು ಬಳಸನೆ. ಇರೇನು ಗುಂಡಿಗೆ ಪಾಡೋಡ ಅಂದ್ ಯಾನು. ಇದೆ ನಿನ್ನ ಕುಟುಂಬದ ಪರಕ್ಕೆ ಅಂಡ. ದಯಗ್. ಬಲಸಿನ ಗುಂಡಿ ಇನ್ನೂ ಕೊಡ್ದು ಬರ್ಬೇಕು. ಅತ್ತಪ್ಪ ಇರೇನು ಯಾನ್ ಕೊಣದು ಗುಂಡಿಗೆ ಪಾಡುವ ಈರೆಗೆ ದಯ ಬಂಗ ಅಂದ್. ಸೇಸಿ ಮಡೇರೇನು ಬಲಸಿನ ಉಣ್ಣೆ ದೆತ್ತಡ ಬಲಸಿನ ಫಲಜ್ಜಿ ಮಡೇರೇನು ಬಲಸಿನೇ ದೆಪ್ಪೋಡು. ಅಪ್ಪಗ ನಾನು ಅಲೇನು. ಅಲ್ಲೇನು ಪರ್ ಅಲ್ಲೊಲ್ ಜೊಂಬುಟೆ ಉಂಡು. ಅಪ್ಪ ನಾವು ಎಂಕಿ. ಆಂಡು ಪರಿಯೆ. ನನ್ನ. ನನ್ನ ಯಾನ್ ಪಿದಾಡೋಲಿಯ. ಎನ್ನ ಬತ್ತಿ ಕೆಲಸ ಆಂಡು. ಕಟ್ಟೆಡುಗುಳುದಿತ್ತೆ. ಲೆತ್ತೊಂದು ಬತ್ತಾರು. ಉಣೋಡು ಬಂಡಾರು. ಉಂಡೆ. ಬಂಜಾರಾಂಡು ಬಾರಿ ಪೊರ್ಲುದ ಒಣಸು. ಒಂಜೆ ಬಗೆ ಆಂಡಲ ಒರ್ಂಬ ಇತ್ತು ನೈಟ್. ಒರ್ಂಬ ಬಗೆತ ಕಜಿಪು. ಪಾಯಸಲ ಅವು. ಪಾಯಸಲ ಗಂಡು ಕಾಯ್ದ. ಅವಲ ಗಂಡು ಕಾಯ್ದಾನೆ ಆವಡಪ್ಪ. ಈತ ಬಗ್ಗೆ ಕಜಿಪು ಗಂಡು ಕಾಯ್ಡು ಮನ್ಪೊಳಿ ಆಪುಂಡು ಇತ್ತೆ ಗೊತ್ತಾಂಡು. ನನ್ನ ಪಿದಾಡೋಲಿಯ. ಒಂಚೂರು ಉಂಟು. ದಯಗ್. ಉಂಡಿ ಇಲ್ಲ ಗದಗಣೆ ಬೇರಿ ಪಾಡ್ದೇರ್ಲ ಹೋಪುಜೆರ್ ಒಂಚೂರು ಸುಖ ಕಟ್ಟ ಬಾತಿರ್ದು ಬೊಕ್ಕ ಹೋಪಿನ ಒಂಚೂರು ಕುಲ್ಲಿ ಇತ್ತೆ ಬರ್ಪೇನ್. ಭಾಗವತರ ಜವನಿ ಅವಿ ಅಂದ ಸಪೂರ ಉಲ್ಲೇಡ್ಲ ಮೂಜರ್ ಸೇರರ್ ತುಂತಿ. ಒಬ್ಬ ಬಾಕಿ ತಕಲೆ ನನ್ನ ಕೈಟ್ ಬತ್ತು ಲಕ್ಕಾದೋಡು ದಡ್ಕ ಒಂದು ದಿಡ್ಕಗೆ ಮಡೇರಿನ ಓಲ್ ತಕ್ಕುಣು. ಅಂದಂದಂದು. ಒಂತೆ ಪೊರ್ತು ಉಪ್ಪು ಯಾನು ಅಲ್ಪ ಉಪ್ಪುಜಿಡ ಹಿರೇನೆ ಮಾಡ್ತಿದ್ದು ಬುಲ್ಕ ತಲ್ಲವಿ. ಆತು ಬಡಾತುನು ಮಾರ. ಬಡಾತನಪ್ಪ. ಛೇ ಬಡಾತಿನಗಲಿ ಉಣ್ಪವನಿಗೆ ದಾನಿ. ಆತೆ ಆತೆ. ಯಾನ್ಲ ಒರಿಯಾನ್ ಲೆತ್ತದು ಇಲ್ಲಡೆ ಲೆತ್ತದು ನುಪ್ಪಾಡ್ದಿನ ಎತ್ತು. ಏನನ್ನು ಗಲ್ಲೆಡು ಕುಲ್ದಿನ ಪುರ್ತುಗೊಂದು ನೂಕಿ ಲೆಕ್ಕ ಲೆತ್ತಂಬು ಒಣಸುಬಾಡು ಒಣಸುಬಾಡು ಅಂತೆಲ್ಲ ಲೆತ್ತಂಬ ಇದ್ದೀನಿ ನಾನು. ಅಂದ್ರೆ ಎನ್ನ ಮಗಲಿಗೆ ಈ ವಿಷಯ ಬನ್ನೋಡತ್ತೆ. ಎನ್ನ ಮಗಲಿಗೆ ಈ ವಿಷಯ ಗೊತ್ತುಜ್ಜಿ. ಯಾನ್ ಒಯ್ಕಲೆ ತೊಂಬ ಐತೆ ಅಂದು. ಅಂಚಂಡ ಮಗಳೆಲ್ಲ ಲೆಪ್ಪುಗ ಅಲೋಲೋ ಓ ಅಲೋಲೋ. ಬಾಲೆ ಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಬಾಲೆ ಶಿರೋಮಣಿಯೇ ಆ ಬಾಲೆ ಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಲೋಲ ಪುರುಷೋನು ಇವನು ನೋಡಮ್ಮ ತಾಯೇ ಚೂಷಷ್ಟಿ ವಿದ್ಯೆದೊಳ್ ಸಂಪನ್ನನಿವನು ಅಂದ ಮಗ. ಚೂಷಷ್ಟಿ ವಿದ್ಯೆದೊಳ್ ಸಂಪನ್ನನಿವನು ಏನಪ್ಪಾಜಿ ಭಕ್ತಿ ಸಗಳಿಯುಳ್ಳ ಪುರುಷನೋಡಿನ್ನೋ ಬಾಲೇ ಅಲೋಲೋ ಓ ಓ ಅಪ್ಪೋ. ದೈವಲತ್ತಿನಲ್ಲ ಇನಿ ಮಣಿಪೂಜೆ ಮಗ ಒಂಜೇ ಲೆಪ್ಪುಗು ಬಾರೋ ಬಾರ್ ಬರೋಂದು ಅಮ್ಮೇರ ತೆಂಬರೇಣು ಅಂತ ಇನಿ ದೂರ ಹೋತಿಂದೆ. ಅಪ್ಪಾಜಿ, ಓ ಇರ್ ಪೊತ್ತು ಜರ ಇಲ್ಲ ಕಾಪುಣ ಅಮ್ಮೆ ಪೋಪುಜೆ ಅಂದ್ಯೆ ಪೋತು ಜಾರ. ಹತ್ತೀರ ಅಂಗಡಿ ಪೋತು ಜರ. ಅಂಗಡಿ ಪೋರೆ ವಾ ಬೇರಂತ ಮಗ ವಾ ಬೇರಂತ ಬೆರಂತ ಬೇರಂತ ನಿನ್ನ ಅಜ್ಜಾಗ ಬೇರ ಬೇರ ಮಸ್ತ್ ಬೇರೆ ಆಗ್ತದೆ. ಈ ದಾದ ಮನ್ಪ ಒಂತೆ ಬರ್ತು ಕುಲ್ದು ಬೇಡ ಎಂಕಲ ಗಿರಾಕಿ ಬೈದು ಹಿರೇಗೆ ತಂದು ಅಂದೆ ಐಟ್ ದುಂಬೆ ಬಾಕಿಲ್ ಬಾಡ್ದು ಬಾರ್ ಬೈದೆ. ಅಪ್ಪಾಜಿ, ಈ ಲೆಪ್ಪುಣಗೆ ನಾನು ಇಚ್ಚಿ ಬಂದಿನಿ ಬೇಚಾರ ಅಂಡೆ. ಬೇಜಾರತ್ತು ಮಗ ಎಂಕ್ ಬಾಟ ಆಪುಣೆ ಬೈದಿನ ಬಿನ್ನಗೆ ಏನು ಒನಸು ಬಲಸೆ ಐದು ಬಕ್ಕ ಈರು ಒನಸು ಬರ್ಪಾರೆ ಹಿರಿಯರು ಬತ್ತು ಜರತ್ತಿ ಅಂಚಾಡ ರಂಗುಮಾಲಿ ಪೋದಿತ್ತ. ಏಳು ಮಾಳಿಗೆದ ರಂಗುಮಾಲು ಪೋದಿತ್ತ ಪೋದು ಮಗ. ಅಪ್ಪಾಜಿ, ರಂಗುಮಾಲಿ ಪೋದು ತೂಪಿನೆ ರಂಗುಮಾಲದ ಗೋಡೆಡು ಮಾತ ಚಿತ್ರಡು ಮಾತ ಪುಡ್ಪಾದಂತುಲೆ ಹೈಟು ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಣ್ಣ ಅಪ್ಪಾಜಿ. ಓ ಮಗ ಪಿಲಿತನ ಮದುಮೆದ ಚಿತ್ರ ಏರ್ನ ಏರ್ ನೋಟುಗು ಆ ಪುರಾಣದ ಕತೆ ಕೆಳಡು ಸೀತಾದೇವಿನ ಮದುಮೆದ ಚಿತ್ರ ಅಪ್ಪಾಜಿ. ಓ ಸೀತಾದೇವಿನ ಅಪ್ಪಾಜಿ ಜನಕ ಮಹಾರಾಜರೇ ಒಂಜಿ ಪಂಥದಿಯರ್ ತುಲೆ ಪಣದಿಯರ್ ಶಿವಧನಸ್ಸಿನ ದೆತ್ತಿನಾಗಿ ತನ್ನ ಮಗಳನ್ನ ಮದ್ದೆ ಮಲ್ತ್ ಕೊರ್ಪೆ ಪಂಡದು. ಅಪ್ಪಾಜಿ, ಓ ಆತು ಪೊರ್ತನಗ ಮಸ್ತ್ ರಾಜಕುಮಾರನ್ ಮತ್ತ ಬರ್ಪುಣಿಯೆ ಏ ರೆಗ್ಯುಲರ್ ತೆರ್ಪರ ಅಪ್ಪುಜಿ. ಅಪ್ಪಾಜಿ, ಕಡೇಕ್ ರಾಮದೇವರು ಬರ್ಪೇರ ಅಪ್ಪಾಜಿ. ನಮ್ಮ ರಾಮದೇವರು ಬರ್ಪೇರು ಬತ್ತದ ಮಗ. ಅಪ್ಪಾಜಿ, ರಾಮದೇವರು ಬತ್ತದ ಈ ಶಿವಧನಸ್ಸು ತರ್ಪುಣಿ ಆತು ಪೊರ್ತಾನ ಗೊತ್ತೇ ಸೀತಾದೇವಿ ಮಾಲಿನ ಕಲ್ತದೆ ಇತ್ತೆ ಪಾಡುವೀರ ಮತ್ತ ಪಾಡುವೀರ. ಅವು ಪಾಡ್ದು ರಡ್ಡಿ ಯುಗ ಪಿರಜಾರ್ದನ್ ಅವು ತ್ರೇತಾಯುಗೊಟ್ಟು ಪಾಡ್ದಿನ ಐದು ಬಕ್ಕ ಒಂದು ದ್ವಾಪರ ಬತ್ತನು ಒಂದು ಕಲಿಯುಗ ಅಂಡ ಚಿತ್ರೋಡು ಮಾತ್ರ ಇತ್ತೆ ಪಾಡ್ಲೆಕ್ಕನೆ ಉಂಟು ಮಗ. ಅತ್ತೆ ಅಪ್ಪಾಜಿ, ಹೀರೊಂಜಿ ಪೇಲೆ ಮಲ್ಪಡು ದಾದೆ ನಮ್ಮ ರಂಗುಮಾಲದ ಗೋಡಿಡುತ್ತಿನ ಚಿತ್ರ ಉಂಡತ್ತೆ ಅವಿನ್ ಪೂರ ತಿಪ್ಪೋಡು ಒಲ್ಪ ತೂಂಡಲ ಉಂಡತ್ತೆ ಮಾಲೆ ಪಾಂಡ ಚಿತ್ರನೇ ಉಪ್ಪೋಡು ಅಪ್ಪಾಜಿ. ಎಂಕ್ ತೂರಿ ಮಸ್ತ್ ಖುಷಿ ಆಪುಂಡು. ಈ ಒಂಜೆನ್ ತೂದು ಬರ್ವ ಇದ ಮೆತ್ತೆಲ ಉಂಡ ನಮ್ಮೊಂದ ನಮ್ಮೊಂದ ಮಾಲದ ಚಿತ್ರ ಉಂಟು ಮಗ. ಹೂ ಮಾತ ಈಶ್ವರ ದೇವರು ಪಾರ್ವತಿಗೆ ಮಾಲೆ ಪಾಡ್ನ, ವಿಷ್ಣು ದೇವರು ಲಕ್ಷ್ಮಿಗೆ ಮಾಲೆ ಪಾಡ್ನ, ಬ್ರಹ್ಮದೇವರು ಶಾರದೆಗೆ ಮಾಲೆ ಪಾಡ್ನ, ಗುಣಸುಂದರಿ ಪಾಪಣ್ಣಗೆ ಮಾಲೆ ಪಾಡ್ನ, ನಾಳೆ ದಮಯಂತಿಗೆ ಮಾಲೆ ಪಾಡ್ನ, ಒಂದ ದುಂಪು ಎಡ ನಿನ್ನ ಅಪ್ಪಗೆ ಏನ್ ಮಾಲೆ ಪಾಡ್ನ ನನ್ನ ಬೋರ್ ಮಂಡೆಡ್ಗೆ ಎತ್ತವ. ಅಪ್ಪಾಜಿ, ಓ ಅಮ್ಮನ ಸುದ್ದಿದೆ ಪೊಡ್ಚಿ ಎಂಕ್ ದುಃಖ ಬರ್ಪುಂಡು. ಇಲ್ಲ ಏರ್ನಲ್ಲ ಎದುರು ಫಣೊರ್ಚಿ ಮಗ ಈ ಪನ್ಪಿಲೆ ಕೊಡಿ ಆಣಾಲೇನು ಊಂದಿದ್ದು ಕೇರ್ತಿಲ್ಲ ಕಣೆ ಬಿಲ್ಪು ಅಂದ ಬಗಂಜಿನೇ ಮಲ್ಲ ಎದಾಲೆ ಯಾಕಲೆ ಅಂದ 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 ಅಣ್ಣ ಅವಳ ಮೊಕಲ್ನ ಎದುರು ಬಣೊರ್ಚಿ ಭಾಗವತರ ನಕಲ್ನ ಎದುರು ಆ ರೀತಿಯ ಮೂಲುಲ್ಲೇರು ಒಕ್ಕಂತೆ ಬರ್ತಾನ ಕೈಕೊಂಬೋಡುಲ್ಲೇರು ಐದು ಬೊಕ್ಕ ಅಣ್ಣಲ್ಲಿ ಕೇಡುಲ್ಲೇರು ಐದು ಬೊಕ್ಕ ಬ್ರಹ್ಮ ಹೊರಡುಲ್ಲೇರು ಆರೇನು ಆಗಲೇನು ಅಲ್ಲ ಆರು ನಂದ ಶ್ರೇಷ್ಠ ದೊಡ್ಡ ಉಂಡುಂಡ್ಲ ಬುಡೆ ತಿನ್ ಊಂದಿದ್ ಕೇರ್ತೀನಿ ಅಂತ ಬಂದ್ಪೇರೋ ಅಂಚತ್ತ ಅಪ್ಪಾಜಿ, ಅಮ್ಮನ ಸುದ್ದಿ ದಾಯ್ದು ಎತ್ತೀನಿ ಎಂಕರಣಿ ಎನ್ನುಂಡು ಎಂಕಲ ಎನ್ನುಂಡು ಅದೇ ಅಂದ್ರೆ ಎಂಕ್ ಕರ್ಗುಡೇನಾ ಎಂಕಲ ಎನ್ನುಂಡು ಅಂದೆ ಮರನೆ ಆಟಿದ ಅಮಾವಾಸ್ಯದಾನಿ ಕನ್ನೊಟ್ಟು ಬೈದೋಳು ಎನ್ನಮ್ಮ ನಿನ್ನ ಅಮ್ಮ ಅತ್ತೆ ಅನ್ನ ಬುಡೇದಿ. ಅಯ್ಯೋ ಎನ್ನ ಅಮ್ಮತ್ತೆ ಅಂದ ಅಂದ ಮಗ ಆಟಿದ ಅಮಾವಾಸ್ಯದಾನಿ ನಾಲ್ನೇ ಜಾಮವು ಕನಗಾಟನು ಒಂಜಿ ಪೊರ್ಂಜು ಕಂಡದ ಪುಣ್ಯ ಬರೊಂದಿತ್ತನು ಯಾನೆ ನಿನ್ನ ಮಾರನೇ ಮಿದಯ ಸಂದ್ ಕೈತಲ್ ಕೈತಲ್ ಬನ್ನಾಗ ಎನ್ನ ಬುಡೇದಿಂದ ಗೊತ್ತಾಂಡು 14 ವರ್ಷ ಮೋನೆ ತೂವಂದಿನತ್ತ ಕೂಸಿಟ್ಟು ಕೀಸ್ಕ ತೇಲ್ತೆ ಮಗ ಕಿಸ್ಕ ತೆಲ್ಪುನಗ ನಿನ್ನ ಅಪ್ಪಿಯೇ ಗರ್ವತನು ದಾನಿಯೇ ಮೂಲ ತೆಲ್ತೊಂದೆ ಕುದೋಣು ವರ ಇರ್ನ ವಾಯ್ದಾತು ಜ ಬರ್ಪು ಜರ ಅಡೆ ಅಮ್ಮತ್ತಿನಡೆಗೆ ಅಲ್ಲೇ ಊರು ಅಪ್ಪನಿಗೆ ನಾನು ಎನ್ನುಂಡಿಗೆ ಬರ್ರೆ ಬೈದೊಲೆ ಮೂಲೊಂಜನ್ ಬುಡ್ದು ಪೋತದ್ದ ಐಕ್ ಮಂತ್ ಬರ್ಪೆ వంಡೆ ಆ ಒಂದು ಖುಷೀಟ್ ತೆಲ್ತೊಂದು ಪೋತೋಲು ಮನದಾನಿ ಕೂಡ ಅತೇ ಪೊರ್ತು ಕುಡೊಂಜಿ ಕಾಣ ಮನದಲ್ಲಿ ನಮ್ಮ ಬತ್ತೇರ ಅಮ್ಮನ ಅಮ್ಮೆ ವೈದಿನಿ ಹಾರ್ದೆ ಬೈದಿನಿ ಒಲ್ಲ ಪುಲ್ಲಿನ ಮಾತ್ಮೆ ಬದಿಕದು ಒಲ್ಲ ದುಡ್ಡು ಕೊರ್ಪೇರೆ ನಿಂಜಿನ ಕೈತಲ್ ಕೈತಲ್ ಬನ್ನಾಗ ನಿನ್ನ ಅಜ್ಜಲತ್ತಿ ಅನ್ನ ತಮ್ಮಲತ್ತಿ ಅನ್ನ ಪುಡಿದಿನ ಅಮ್ಮೆಲತ್ತು ಬೊಕ್ಕೇರು ಎಮ್ಮೆ ಬಂದು ಬಂದು ಬೈದಿನಿ ದಾದ ಪನ್ಪರಿಯೇ ಯಾನ್ ಇತ್ತಿನೇನೆ ಪನ್ಪಿನ ಮಗ ಊರ್ಲೊಂದು ಎತ್ತದೆ ಅನ್ನ ನಾಲಿ ದಕ್ಕದೆ ಅಯ್ಯೋ ದೇವರೇ ಯಾನ್ ಎಮರ್ದು ಮಲ್ಲ ಬಿರ್ಸೆಂದೆ ಅಮ್ಮ ಗೊತ್ತುಜ್ಜಿ ದಾದ ಮಲ್ತೆ. ಮಲ್ತರು? ಉರ್ಲು ಕೈತಲ್ ಕೈತಲ್ ಬನ್ನಾಗ ಮಂಡೆ ಬಗ್ಗ. ಬೊಕ್ಕ ಉರ್ಲು ಉಡಿಪೊಂಡು. ಅವು ಭಾಗವತೇರ್ ನಿಲ್ಲದ ಗುಜ್ಜೆ ಇರ್ಬೋದು ಊರು. ಅವು ಬುಡ್ಮ ಬುಡ್ಮ ಬೂರ್ನಾಗ ಹೆಚ್ಚಾರ್ಗೆ ಆಣ್ ಒಂದು ಕಾಣ ಅಂದ್. ನನ್ನ ಮಾತ್ರ ಎನ್ನ ಧೈರ್ಯ ಮಗ. ಜುವಡು ಪುಣಗೇರೆ ಸಾಯ್ಪಿನ ಕಣ ಕಟ್ಟು ನಾಯಕ ದೇಲ ಕಂಡು ಒಂಜಾಗ ತಯಾರು ಮಲ್ತೀಪಿನ ನೆಡ್ಡೆ. ಅಂಚಪ್ಪ ನೋಡು ಚಪ್ಪಾಜಿ. ಪೋಲಾಂಡಲ ಇರಗು ಹೆಚ್ಚು ಕಮ್ಮಿ ಆದ ಪೋಂಡ ಎಂಕಿರುವರಿ ಅಪ್ಪ ಜತೆ. ಪೊಣ್ಣಾಗ ಸ್ವಯಜ್ಜ ಅಂತ ಬೊಕ ಬಾಕಿದಗಲೆ ಪುರ ನಾಲ್ನಲ್ಲ ಅಪ್ಪಾಜಿ ಉಂಡ. ಅಂಚತ್ತ ಅಪ್ಪಾಜಿ. ಬೊಕ ಇಲ್ಲಿಡು ಎನ್ನ ಅಮ್ಮ ತೀರ್ಪೋತೇರು. ಐದು ಬೊಕ್ಕ ಎನ್ನ ಅಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲೆ ಮಲ್ತಿನ ಎನ್ನ ಅಪ್ಪಾಜಿ ಒರಿಯತ್ತೆ. ಅಂದ ಮಗ ನಿನ್ನ ಅಪ್ಪೆ ತೀರ್ಬೋದು 14 ವರ್ಷ ಅಂಡಲ್ಲ ನಿಕ್ಕ ಅಪ್ಪೆಜ್ಜಿಂದಲ್ಲ ಗೊತ್ತಾತನ. ಅಪ್ಪೆಗೆ ಅಪ್ಪೆ ಆದ ಅಮ್ಮೆಗೆ ಅಮ್ಮೆ ಆದ ಸಿದ್ದಿಂದ ಪಿಜಿನ ಕೊಣು ಮಿತ್ತಿಂದ ಕಕ್ಕೆ ಕೊಣು ಆತು ಮೋಕೆಡ್ ತಾಂಕಿದೆ ಮಗ. ಏತು ಬಗ್ಗ ಬೈದೆ ನೀನನ್ ತಾಂಕಿದಿಲ್ಲ ಒಂಜೆ ಮೂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ದಿಲ್ಲ ಕಾತನೆ. ಅಂದೆ ಆತು ಬಂಗ ಆತನು. ಅತ್ತಿ ಇಲ್ಲ ಬಾಲೇನು ಎಂಚ ಸಾಂಕದ ಮಲ್ಲ ಮಲ್ತಾರೆ ದೇವರೇ ಸಾಂಕದೀನಿ. ಅಂದೆ ಪೇರು ಕೊರ್ರೆ ಪೇರು ಪರ್ಪಣಗ ಪೇರು ಪರಂತೆ ಆಟ ಮಲ್ಪುಣಗ ಬೊಕ್ಕ ಇಂಜೇರ ಪ್ರಾಯದಾರ್ ಬಂಡೇರ್ ಆ ಬಾಲ್ಯಗೆ ಇಂಚ ಪರ್ಪು ಆ ಪುಜಿ ಈ ಚಂಡಿ ಬೈರಾಸನು ಪೇರ್ಡ್ ಮುರ್ಕಾದ ಅಲ್ಲ ದೊಂಡೆ ಪೂಂಟು ಅಂತೀರ್ ಅಂಚ ಪೂಂಟಿ ನೆಟ್ಟಿ ಇದು ಬದುಕಿದ ಮಗ. ಅಂದೆ ಅಪ್ಪಾಜಿ ಓ ಇನ್ನ ಪಾತ್ರಕ್ಕೆ ಎನ್ನಗ ಇಂಕ ಮಸ್ತ್ ಖುಷಿ ಆಪುಂಡು. ಇರ್ಲಕ್ಕಂತಿನ ಅಮ್ಮೆ ನನ್ನ 10 ಜೋಕುಲಿಗೆ ಅಮ್ಮ ಅಪ್ಪನ ಭಾಗ್ಯ ತಿಕ್ಕಡಿರೆಗೆ. ಪೊಣ್ಣು ಜೋಕುಲೆಗ ಅನ್ ಜೋಕುಲೆಗ? ಪೊಣ್ಣು ಜೋಕುಲಿಗೆ. ಅಯ್ಯೋ they ನಾನು ನಟ್ಟರೆ ವಾಡುಂದ ಅಂಚ ಅತ್ತಪ್ಪಾಜಿ. ಒಂಜಿ ಪೊಣ್ಣಗೆ ಮದ್ವೆ ಮಲ್ಪರ ಇದು ಬಂಗ ಪುಣು ಮಾರ ಇದೆ ನನ್ನ 10 ಪೊಣ್ಣುಲೇನು ಮದ್ವೆ ಮಲ್ತದೆ ಯಾನ್ ಏಪ ಅಂದು ಅವೇನು ಸಾಲ ಸೀಸವ. ಅಂಚತ್ತು ಇರ್ಲಕ್ಕಂದ್ರೆ ಒಂಜಿ ಮಲ್ಲ ಮನಸ್ಸದ ವ್ಯಕ್ತಿ ಅಕಲಿಗೆ ಅಮ್ಮೆ ಅದು ಬರಡು ಪಂಡದು. ಅಂಚ ಅಂಚ ಬಾಲೆ ಓ ಅವು ಮಾತ ಸೈಯಾಡು ಮಧ್ಯಾಹ್ನ ಜವಣಿ ನಮ್ಮ ಇಲ್ಲಾಡು ಉಂಡೆತ್ತ ಅಂದಿ ಎಂಚ ಜವಣಿ ಅಪ್ಪಾಜಿ ಐಗ ಒನಸು ಬಲ್ಲಸಿಯ ಅಣ್ಣ ಈ ಬೋರ್ಡು ಬೊರ್ಚಿ ಬಂದ್ಬಿಡ ಕೈನ ಮಾತ್ರ ತೂತೀನಿ ಮೊನ್ನೆ ತೂತು ಜಪ್ಪಾಜಾನೆ ಮೋನೆ ಅಂತೂತೆ ಮಗ ಬಾರಿ ಬಿಸಿ ಬಾರಿ ಪೊರ್ಲುಲ್ಲೆ ಎಡ್ಡ ಕಲ್ದೆ ಪಾತೆರ ಬುಡ್ಡ ಪುಲ್ಲೆ ಮುಟ್ಟ ಒರಿಯೇ ಬಾತಿರ್ವಿ ಅಂದೆ ಆತ ಪಾತಿರ್ವೇನ ಆತ ಅನುಭವದೆ ಮಲ್ಲ ಸಂಘಟಕೆ ಬಾರಿ ಮಲ್ಲ ಸಂಘಟಕೆ ದುಮ್ಮೂರು ಜಿಜ್ಜಿಲ ಅಂದೆ ಕಲಾವಿದರು ಏರು ಕಲಾವಿದರು ಅಕಲ್ನ ಪೂರಾ ಗುರ್ತಾಂಡು ಅಂಚೆ ಅದು ಪುನಗ ರಡ್ಡು ಮಾಲೆ ಬತೊಂಬಲ ನಿನ್ನಗೆ ಗಿಲ್ಗಾಯ ಆಯನಗೆ ಗಿಲ್ಗಿ ಚಿಕ್ಕದಾದರು ಚೊಕ್ಕ ಮದುವೆ ಮಾಲೆ ಬತಂಬಲ ಬ್ರಾಣೇರನ್ ಪಂಡ್ರೆಜ್ಜಿ ಯಾನೆ ಬ್ರಾಣಿ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಏತುನ ಮಣ್ಪಿನಡೆ ಕರಿಯಮಣಿ ಕಟ್ಟುನು ರಡ್ಸೇರರ್ತ ಬೊಳಂತರ್ತ ನುಪ್ಪಲ್ಪು ಇಜ್ಜಿನ ಬೊಳಂತರ ಇಜ್ಜಿಡ ಸಜ್ಜಿಗೆ ಬೇ ಪಂಡಲ ಆತ ಬಡಪತ್ತುಂಡ ಬಡಪತ್ತದ್ದು ಇತ್ತೆ ಅಮಸರೋ ಪಂಡ್ಪಿನ ಗಂಡಕಾಯಿ ಉಂಡ ಮುಗಿತದೆ ಬದ್ದಂತ ಕೊದ್ದೆಲ್ ಮಲ್ಪು ನಮ್ಮ ಮೂವರಪ್ಪ ಕುಡ್ದು ಉಣ್ಕಪ್ಪು ಮಾಲೆ ಬತ್ತ ಅಪ್ಪಾಜಿ ಓ ಎಂಕ್ ಮದುಮೆನ ಅಂದ ಅಂದ ತೂಲೆ ಅಪ್ಪಾಜಿ ಯಾನ್ ತೂವಡೆ ಬೊಕ್ಕ ಹೆಂಗಾರ ಅಪ್ಪನ ಅಂಚತ್ತ ಅಪ್ಪಾಜಿ ಯಾನು ಮದ್ಮೆ ಅಂಡ ಯಾನ್ ಎನ್ನ ಕಂಡಡೆ ಪೋಪೆ ಅದಕ್ಕೆ ಬೆಚ್ಚ ಹೆಂಗಿ ಈತಿನ ನನ್ನ ಬೊಚ್ಚ ಮಗ ಅಯ್ಯೋ ಇರೆ ಬೆಚ್ಚ ಚಪ್ಪೆ ಮಲ್ತ ಕೊರ್ಪುಳ ಏರುಂಡು ಇದನ್ನ ನನ್ನ ಮದ್ವೆ ಬೆಟ್ಟಿಗೆ ಕಟೋಂ ಪೋಪೆ ಅಂದ ಯಾನು ಮದ್ದೆ ಬುಕ್ಕ ಎನ್ನ ಕಂಡಡೆ ಪೋಡತ್ತೆ ಗತಿ ಇಜ್ಜಿ ಎಂಕ್ ಮಾತಿ ಇಜ್ಜಿ ಪಂಡ ನಿಗಂಟು ಇಲ್ಲು ಬದುಕು ಇಜ್ಜಿ ಮಗ ಕಲ್ದೆ ಸಂಪಾದನೆ ಮಲ್ಪ ಎಂಕ್ ಧೈರ್ಯಲ ಉಂಡು ಅಟಲ ಉಂಡು ಆಡ ಚಲಲ ಉಂಡು ಅಂಚೆ ಅದು ಮಾಲೆ ಬತ್ತವಲ್ಲ ಪೋ ಅಪ್ಪಾಜಿ ಇತ್ತೀಗಿನ ಪಾತಿರಾಡ್ತಾಂಡೆ ಮಧ್ಯದ ವನಸಿಗೆ ಒರೆಯಲ್ಲಿ ಎತ್ತೊಂದು ಬರ್ತಾರೆ. ಕೊಂಚ ನಿಕುಲೆ ಬಾತೇರಿ ಎಂಗುಲ್ ಬೊಕ್ಕ ಬಾತೇರು ಅಪ್ಪಾಜಿ ಈನ ಪಾತ್ರಕ್ಕೆ ಇಂಕ ಮಸ್ತ್ ಸಂತೋಷ ಅಂಡೆ ಮಧ್ಯಾಹ್ನದ ವನಸಿಗೆ ಇರು ಒರಿಯನಲ್ಲಿ ಎತ್ತೊಂದು ಬರ್ತಾರೆ ಆಯ್ನ ಮದ್ಮೇಲ ನೀರು ಪಣ್ಪಾರೆ ಅಪ್ಪಾಜಿ ಯಾ ನೀರುಡೊಂಜಿ ಪಾತ್ರಕ್ಕೆ ನೋಡಿ ಅಪ್ಪಾಜಿ ಪಣ್ ಪಣ್ ರಾತ್ರಿಗೆ ಎನ್ನ ಗೃಹಕ್ಕೆ ಅವನ ಕಳುಹಿಸಿದರೆ ಅವನ ಗುಣಶೀಲಗಳನ್ನು ನೋಡಿ ಅಂದೆ ರಾತ್ರಿಗೆ ಎನ್ನ ಗ್ರಹಕ್ಕೆ ಅವನ ಕಳುಹಿಸಿದರೆ ಅಂದಂದು ಏರೇನು ಈರ್ನ ಮಗಲ್ ಪನ್ಪಿನ ಹೈ ಕಳ್ಪಡೋಡ್ಗೆ ಇರ್ನ ಮಗಲ ತಿತ್ತೆ ಈರ್ ಪನ್ಪಿನತ್ತ. ಅಂತ ಇರ್ನ ಮಗಲೇ ಪನ್ಪಿನ. ಎಂಜಿನ ಗರ್ನಲ್ ದಕ್ಕರ್ನ ಈ ರೈಟ್ ಪುಸ್ತಕ ಇಜ್ಜಿ ಪೂರಾ ಕೈ ಹಿಡಿದು ಕೊರ್ದು ಪಕ್ಕಡೆ ಬರೆದಿನ ಕಲ್ನ ಮರ್ಯಾದೆ ಪೂರ. ದಪ್ಪ ಪುಸ್ತಕ ಉಂಡು. ಅಂಚಂಡ ಪಂಡ್ಲೆ ಎಂಕುದಾನಿ. ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯಂ ಹಾಕುವೆ. ಅಪ್ಪಾಜಿ. ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯೋ ಹಾಕುವೆ ಎಂದು ಹೇಳಲು ಆಲೋಲಿಕೆ. ಆ ಆ ಆ ಅಪ್ಪಾಜಿ, ಈಗ ಪಾತ್ರಿಕೆಯನ್ನು ಗಾಯಿಂಕ್ ಮಸ್ತ್ ಸಂತೋಷ ಅಂಡೆ. ಮಧ್ಯಾಹ್ನದ ವನಸಿಗೆ ಇಲ್ಲಿ ತಂದು ಬರ್ತಾರೆ. ಹಾಯ್, ನೀರು ಮದ್ಮೇಲ ನೀರು ಪಣ್ಪರ ಅಪ್ಪಾಜಿ. ಅಪ್ಪಾಜಿ, ಈ ಪಂಡರಂದು ನಾನು ಮದ್ಮೆ ಅಂದಂಡ 4 ದಿನ ಎನ್ನೊಟ್ಟಿಗೂ ಸಂಸಾರ ಮಲ್ತದೆ ಬೊಕ್ಕೀರು ಬಿಡ್ದು ದೂರ ಪೋಯಿಂದಂಡ ಇಂಕ ಏರು ಗತ್ತಿಂಡ ಅಪ್ಪಾಜಿ. ಪೊಣ್ಣನ ಮಾನಪಂಡ ಮಂಡದ ಕರ ತಿಲಕ್ಕ ಧರಣಿ ನಂದಾವಿನ ಒಟ್ಟು ಮಲ್ಪರ ಸಾಧ್ಯಚಿ ಎನ್ನ ಗುಣನಡತಿ ಎಡೆ ತಿರ್ತಿನಾರೆ ಅಪ್ಪಾಜಿ. ಎನ್ನ ಪ್ರಾಣುಡ್ದಲ ಇಚ್ಛ ಯಾನು ಮಾನುಡು ಪ್ರೀತಿ ಮಲ್ಪುನಾಲು ಒಂಜಿ ವೇಳೆಯನ್ನ ಮಾನ ಪೋಡುಂದಂಡ ಎನ್ನ ಪ್ರಾಣನೇ ತೀವಣ್ಣಲ್ಲತ್ತಪ್ಪಾಜಿ. ಅಪ್ಪಾಜಿ, ಈನ ಪಾತ್ರ ಅತ್ತು ಅಂದತ್ತು, ಈನ ಪಾತ್ರಗೂ ಯಾನ್ ಎದುರುತ್ತರ ಕೊರ್ಪೆ ಅಂದತ್ತು. ಎಂಕ್ಲ ಒಂಜಿ ಆಚೆ ಉಂಡು ಅಪ್ಪಾಜಿ. ಯಾನು ಮದ್ನಾಪುಣಚ ನಾನು ಎನ್ನ ಜೀವನದ ಕಡೆಮುಟ್ಟಲ ಸುಖ ಕಷ್ಟನು ತಿಳಿಯಣಿಚಿನ ವ್ಯಕ್ತಿ ಅವಡು ಹೈಕ್ ಬೋಡಾದು ಎಂಕಾಯಿನ ಪರೀಕ್ಷೆ ಮಲ್ಪಡು ಅಂದ ಆತನ ಅಪ್ಪಾಜಿ. ಐಕೆ ಅಂದಾದ ಅಪ್ಪಾಜಿ, ಯಾನು ಪರೀಕ್ಷೆ ಮಲ್ಪುಣಂಚಿನ ವಿದ್ದಲ ಬೆತ್ತೆ ಜಾಗಲ ಬೆತ್ತೆ ಯಾನು ಚೊಪ್ಪುಣಂಚಿನ ರಂಗು ಬಾಲ ತುಲೆ ಇನಿ ರಾತ್ರದ ಪೊರ್ತುಗಾರಡಿ ಕಡಪುರ ನಂಡ ಅನ್ನ ಗುಣ ನಡತಿನ ಪರೀಕ್ಷೆ ಮಲ್ತದೆ ಬೊಕ್ಕಿನ ಮನಸ್ಸದ ಅಭಿಪ್ರಾಯ ಪನ್ಪೆ ಅಪ್ಪಾಜಿ. ದೇವರೇ. ಏಪ ಕಡಪುಡೋಡು? ಇನಿ ರಾತ್ರಿಗೆ. ಹಾ, ನಿನ್ನ ಕೆಪ್ತಂಡೆ ಅವಳು ಉಂಡು ರೇಂಜಿಗೋರು ದುರ್ದುಂಡೆ ದಗಣೆ ದಸಪತ್ರ ಯಾನಿಕ್ ದಾದಾ ಹೊಡ್ದೆ ಯಾನಿಕ್ ದಾದಾ ಹೊಡ್ ಬಣ್ಣ. ಅಪ್ಪಾಜಿ. ಅಪ್ಪೆಜ್ಜಿಂದ ಮಾತೆ ಲೋಕ ಗೊತ್ತುಂಡು ಅಪ್ಪೇನು ಮುಗುದಿಂತ ಪುಟ್ಟುನಗಾನೆ ಅಮ್ಮೇರಂದು ಬಣ್ಣ ಅವು ಬಾರಿ ಸುಲಭ ತುಳು ಭಾಷೆ ಅಮ್ಮೇರಂದು ಬಣ್ಣ ಆಯ್ತಾತ್ ಮಲ್ಲ ಶಬ್ದಜ್ಜಿ ಅಮ್ಮೇರಂದು ಬಣ್ಣ ಎಟ್ಟು పోತಿನಾಲ್ ನಿನ್ನಂತ ಅಂಕುನೆ ಕೊಂದು ತಾರೆ ದೈದೀತ್ ಒಡ್ಲಿ ತೋರ್ದು ಬೋಂಡಾಂಡಲ ಮಾರ್ದುವೆ ಮರ್ಯಾದೆ ಗುರ್ತ ಪಡ್ದೆ ಏಟ ಎಂಚ ಪಾತೆರಡು ತಮ್ಮಲಡ ಮಾಮಿಡ ಅಪ್ಪೆಡ ಅಮ್ಮಡ ಗುರು ಏಟ ಗುರು ಎಂಚ ಪಾತೆರಡು ಒಂದು ಕಲ್ಪೋಡ ಅವ. ಅಂದ ಅಂದು ಅಂದು. ಭಾರಿ ಅಕಲೆ ಹೆಚ್ಚ ಅಂದಂದು ಈರೋರ ಮಾಡ್ಪಂದ ಗುಳ್ಳಿ ಚಂದ ತೆಲಿಕ್ ಗಾಳಿ ಪಾಡ್ದು ಪೂರ ಮಾಲ್ಚಿ ನೀರು ಇಂದ ಐತ ನೆನೆ ಪುತ್ತಿ ಜನ ಲಕ್ಕ ಅದು ಮೂಜಿ ಮೂರು ಸತ್ಯ ಆಲಪಣೆ ಮಲ್ತದ ಪೊಣ್ಣನ ಮಂಡೆ ಹಾಲು ಮಲ್ತು ಪಾಡಿಯಾರಿ ರಂಗಮಾಲು ಕಡಪುಡಿ ರಂಗಮಾಲು ಕಡಪುಡಿ ಎಂಜಿನೇಗ್ ಗರ್ನಾಲ್ ದಕ್ಕಾರ್ನ ಎಂಕಲೆಗ್ ಒಂಜಿ ಪೊಣ್ಣು ಪೆದ್ದಿನ ಅಪ್ಪೆ ಅಮ್ಮ ಬಂಗ ಏತುಂಡು ನಿಕಲೆ ಗೊತ್ತುಂಡ ಗೊತ್ತುಂಡ ಅವಸ್ಥೆಯಲ್ಲುಂದು ಈ ಇಂಚಾಪ ಅಂದೆ ನಿನ್ನ ಮಗ ಈ ಏರೇನು ತೂಪಿನ್ ಈ ಅರೇನು ತೂವೊಂದುಲ್ಲ ಅತ್ತೆ ಯಾನು ಇತ್ತದ ಜೋಕ್ಲೆ ಪೂರ ಅಪ್ಪೆ ಅಮ್ಮೆ ಬುದ್ಧಿ ಬಣ್ಣಾಗ ತಾರದ ಕೊಡಿಕ್ ತೂದು ತೋಣ್ಣು ಬೊಂಡಗೇನು ಪುಣ್ಣು ಮಾಡಲ್ಗೇನು ಪುಣ್ಣು ಅಪ್ಪೆ ಅಮ್ಮ ಬಂಡ ಸರ್ ಬುದ್ಧಿ ಬನ್ಪಿನ ಮಾತ್ರ ಕೇಂದ್ರಗಲೇ ಪುರ್ತ ತುಜ್ಜಿ ಆ ಸುಲಭಜ್ಜಿ ಮಗ ಮರ್ಯಾದಿ ಪಂಡ ಈ ಪಂಪ ಮಣ್ಣುದ ಕರ ತೀರ್ಥ ಪೂರ್ಣ ಎಂಜಿನ ಬಾರಿ ಈ ಹರಿದಾಸರ್ನ ಪುಲ್ಯತ್ತ ಮೂಲ ಎಂಕ್ ಬೋಧನೆ ಮಲ್ಪರೆ ನಿನ್ನಾಡ್ದೊಂಜಿ ಎನ್ಪೋ ವರ್ಷ ದುಂಬುಟುದಾನ್ ತೆಲ್ಪೋಣ ದಮ್ಗಟ್ಟು ಪೋಪಣ ಎಟ್ಟು ಪೋತಿನಾಲ್ ಮರ್ಯಾದೆ ಪರೆ ಯಾನ್ ಒಂದು ಬಾಲೆ ಪಗರ್ದುಂಜಿ ದೇವರನಚೆ ಭಾಗವತರ ಪಗರ್ದು ಒಂದು ಮೀಪರೆ ಕೊನಗ ಪೋಣಗ ಜೋಕ್ಲೇನ್ ಕೆಲವು ಪಗಪೂರಿಗೆ ಪೂರ್ಲುಂಡುಡ ಅಂಚೆ ಮೋಲು ಗುತ್ತದಿಲ್ಲದೈನ ಮಗಲ್ ಲೆಕ್ಕ ಬಾತಿರೋಲು ಬೇರೆದೈನ ಮಗಲ್ ಲೆಕ್ಕ ಬಾತಿರೋ ಜೋಲು ಅದು ಪೊಡು. ಏಟು ಪೋಚಿನಾಲು ಅಲ್ಲಿ ಮಲ್ಪುಂಡುಲೆಗೆ ಇಂಜಿ ನಿನ್ನ ಮೂಲು ಪ್ರಯತ್ನ ಸತ್ಯನ ಅಂದ ಇಂಜ ಅಮ್ಮನ ಎದುರು ಎಂಚ ಮರ್ಯಾದೆ ಕೊರಡುಂದು ಎಂಕಲೆ ಬೇರೆ ದಗಲೆ ಪುರುಸೊತ್ತು ಪೂಜಿ ಇಲ್ಲದ ಜೋಕಲೆ ನಂಗಲ್ ತೂಪಿನ ಅಪ್ಪ ಅಂದ್ ಎಂಕಲೆ ಮಂಡೆ ಬೆಚ್ಚಂಡು. ನಿನ್ನ ಅಪ್ಪ ಇತ್ತು ದೊಡು ಛೇ ಅಲ್ಲಿ ಏನನ್ನು ಬುಡ್ದು ಪೋಯಿಲ್ಡಲ್ಲ ಎನ್ನ ಅಲ್ಲನೇ ಪ್ರತಿರೂಪದ ಒಂಜಿ ಬಾಳೆನ್ ಕೊರ್ತಲ್ಲ ಅವೇನು ತೂದಾಂಡಲ್ಲ ಸಂತೋಷ ಪಡವೆ ಅನ್ ದಾದ ಪೈ ನಿನ್ನ ಅಪ್ಪೆ ತೀರ್ಬೋದು ಪದ್ದಾಜೆಟ್ ಉಲಲ್ಲಿ ಪುಣಗಣೆ ಮನದಾನೆ ಎಂಕ್ ಪೊದು ಬೈತುಂಡು. ನಿಂಚ ಎನ್ನ ಮಗಳೇನ ಆಫರ ಎನ್ನ ಮಗಳೇನ ಆಫರ್ ಅಂದು ಆಫರ್ಡ ಅಲ್ಲೇಂದು ಅಂದ ಆಫರ್ಡ ಅಲ್ಲೇಂದು ಬತ್ತಿನಲ್ಲಿ ನಿಕ್ಕದಾದ ಅವಡು ತಿದ್ದಪ್ಪ ಅಲ್ಲಿ ಗೋಕುರ್ಗಪ್ಪ ಹೇಳ್ದ ಎನ್ನ ಮಗಳು ಸಾಜಿಡು ಐಕ್ ನಿಕ್ಕಾತ್ರ ಯಾನ್ ಮದ್ಮೆ ಅಂದ ಕುಲ್ದೆ ಮಗ ಅವು ಅಂಡಲ್ಲ ನೆನಪು ದಿವೋನು ಮದ್ವೆ ಬಂಡ ಮೂಜಿ ಅಕ್ಷರ ಸುಲಭಜ್ಜವು ಎಂಚ? ಮಧುವೆ ಮಾದುವೆ ಮಧು ಮಧು ಬಂಡ ಜೇನು ಅಂದ್. ಬೇರೆ ಬಲ್ಲಿ ಕಡೆ ಮುಟ್ಟಲ್ಲ ಒರಿಯೋಡು ಮಗ ಎಂಕುಲಿ ತಾತಿ ಜನ ಜಾತಕದು ಒಂದು ಊರ ಮದ್ಮೆ ಆತಿ ಜನ ಎಂಚ ಎನ್ನಡು ಮಾತ್ರ ಮೂಜೆ ವರ್ಷ ಬುಡ್ದು ಪೋತಲ್ಲ ಅಲ್ಲಿ ಅಲ್ಪ ಎನ್ನ ಗ್ರಾಚಾರ ಆಂಡಲ್ಲ ಈ ಪಣ್ಪಿನ ಪಾತೆರತ್ತು ಇತ್ತ ಪಣ್ಪತ್ತ ಈ ಈ ಎನ್ನ ಮಗಲೆತ್ತು ನಡಪೋಯ್ ಏ ತುತ್ತಿನ ಸೀರೆಡು ಮೂಕುಡುತ್ತಿನ ಮೂಗುತಿ ಕೆಬಿಟಿತ್ತಿನ ಜುಮ್ಕಿ ಕೈಟಿತ್ತಿನ ಕಾಜಿ ಕಂಕಿಲಿತ್ತಿನ ಒಂದು ಬೋರ ಸರ ಓಂಡ ಕಾಜಿ ಅಲ್ಲ ಮರಡೊಂಜಿ ಇತ್ತು ಜವು ಎಂಕ್ ಒರ್ಬಡಿ ನಡ್ಬೊಕ್ಕ ಮೊಲ್ನ ಕೇಕಿಲ್ಡಿ ಕೈಟಿತ್ತಿನ ತೂದ ಮೂಲೆ ಲಕ್ಕಾದಿನಿ ಉಂಗುರಲ ಉಂಡು ಉಂಗುರುಲಂಡು ಉಪ್ಪಾಡು ನಾನು ಒಂಜೊಂಜಿ ಹೆಚ್ಚಾಡು ಮಗ ಆಂಡ ಇತ್ತೆ ಅನ್ನ ಮಗಲತ್ತು ಪೋ ನಡಪ್ ಸುತ್ತಿಸಿ ಮರಂಟಿಕ್ ಸೋಮಾರದಾನಿ ಬೊಲ್ಲಿದ ಉರ್ಕು ಕಟ್ಟಿದೆ ಅವೆಲ್ಲ ಗಿರ್ಪು ಪೂರ ಪರತಿ ಸೀರೆ ತೂತೊಂದು ಇಲ್ಲು ಬುಡ್ದು ಪೋ ಎನ್ನ ಮಗಲತ್ತು ನಡಪ್ ಎನ್ನ ಪೂರಾ ಇಲ್ಲು ಬದುಕು ಬಂಗಾರ ಪದ್ಯ ಏಲ್ ಮಾಳಿಗೆದ ರಂಗು ಮಾಲು ಉಂಡ ಅಲ್ಲ ಈ ಬಾಲ್ಯದ ಪುದ್ದಾಟ ಮಲ್ತು ಬರ್ಪೇನ್ ಎಲ್ಲನೇ ಬರೋಚಿ ಸಾಯ್ತಿ ಬೊಕ್ಕ ಬೋರ ಬರೇ ಕೊರ್ಪೆ ನಿಕ್ ಪೋ ನಡಪ್ ಅಕ್ಕಿರ್ದ ಅಲ್ಲ ಈ ಜವಣಿ ಎಲ್ಲೇ ಪ್ರಾಯದ ಜವಣಿ ಆತ್ತು ಮಲ್ಲ ಬೇಲೆಂಡು ಕಲ್ಪವನು ಜೋಕ್ಲೆ ಕಲ್ಪವನು ತಿಂಗಳು ರಡ್ಡೆಡ್ದು ಮಿತ್ತುಂಡು ಎಂಚಿನವು ಅವೇನು ಬೇತನೆ ಗಂಟು ಕಟ್ಟುನು ಇಂಚ ನಾಲ್ಕು ಹೊಡ್ಡು ವಯಸ್ಸೊಣ್ಣು ಅವೇನು ಬೇತನೆ ದೀಪಿನಿ ಒಂಜೇ ಒಂದೆತ್ತಲ್ಲ ತೊಟ್ಟೆದಲ್ಲ ತಲ್ಲವನು ಈ ತುಳಸಿ ಪರ್ಬದಾನಿ ಒಟ್ಟು ದೂರ್ಪುಂಡು ಒಟ್ಟಾರೆ ದೊಡ್ಡ ಬೋಟಪ್ಪ ನರಮಣಿ ದೊಡ್ಡ ಬೋಟ್ ಆತು ಜಬದಾರೆಡು ಆತು ದೂರ ಹೊಡ್ದು ಪೊರ್ತು ಬೈದನು ಪಾಪ ನಿಕ್ಕ ಜಬದಾರಿ ಉಂಡ ಪೆರ್ಮಾರ್ ತಲಕ ಉಲಾಯ್ ಪೂರೋನು ನೂರ್ಪುವ ದಿಕ್ಕಿನೇನು ತಿನ್ಪ ಅಮ್ಮೆ ತಿಂದಿ ಅಟ್ಲ ಮಲ್ಲೆ ಇಲ್ಲಡು ಯಾಂಬಾರ್ ಹೊಡ್ದು ಮೂಜಿ ಸರ್ತಿ ಉಂದಾಪುಣಿ ಅಮ್ಮೆ ಮರ ಕಟ್ಟಾಡುಂದು ನಿನ್ನಂಚಿನ ಪೊಂಜೋಕುಲು ಪೂರ ಬೆಂಡ್ರೆ ಪಾಪ ಕಾಂಡ ಪಿದಾಡು ಅಪ್ಪೆಲ್ಲು ಕೊರ್ನೆ ಪುದಿಕೆಯನ್ನು ಕಟ್ಟು ಆ ಚಪ್ಪೆನ ಉಪ್ಪುನು ಉಂದು ಬಯ್ಯಾಡ್ ಬಣ್ಣಾಗ ಅಕಲ್ನ ಮೋನೆ ತೂವಡು ಪಾಪ ಬೇಪಾದೀತಿನ ಬದನ್ದ ಲೆಕ್ಕಂಡು ನಿಕ್ಕದಲ್ಲ ಅವು ಬಂಗಂಡ ಎಂಜಿನ ಬಣಿ ಈರ್ನ ಮಗಲ್ ಇಂಚಾನ ಎನ್ನ ಮಗಲ್ ಮೋಲು ಮಗಲತ್ತು ದೊರ್ಸಾನಿ ಮೋಲು ನಡಪು ಅತ್ತಿ ಇಲ್ಲಿ ಬದುಕು ಸಂಪತ್ತು ಪೂರ ಅರೆ ಕೊರ್ಪೆ ಬಣ್ಪಾರು ಪ್ರಾಯದ ಕಾಲೋಡು ಇನ್ನ ಕೈಕರ್ ಪೂರ್ನಕ ಇನ್ನ ಚಾಕಿರಿ ಯಾನೆ ಮಲ್ಪೋಡು ನಿಕ್ಕೊಂಜಿ ಅವು ಒಂಜಿ ಉಂಟುಂಡು ಆಮೇರ್ನ ಕೈಕಾರ್ ಏಪ ಬೂರ್ಜಿ ಸಮತ್ತಿನ ಕಾರಿನ ಎಣ್ಣೆ ಪೂಜಿದಿ ಏಪ ಪೊಲ್ತು ಜಿಂದುಂಡು ಅಯ್ಯೋ ಪಜ್ಜಿ ಮಾಡಲು ತೂಟೆ ತೂಗೊರ್ಲೆ ಕಾಣು ಮಾರೆ ನಿನ್ನ ಒಂಜಿ ಸ್ವರನೆ ಓ ದೇವರೇ ಈ ಮೈಸಾಸುರ ಅರಬಾಯಿ ಕೊರ್ಲೆ ಅರೆದುವ ಮಾರದೆ ನಿನ್ನ ಅಮ್ಮನ ಎದುರು ನಿನ್ನ ಈತು ಮಲ್ಲ ಉಂದ ಅಂತದೆ ದಾನಿ ದಾನಿ ಬೊಂಡೋಡ ಅಲಂಕುವ ಪೋಪನ ಮಿನಿ ದಾನಿ ಅಲಂಕುವ ನಿಕ್ಕ ಮಾತ್ ಮಾತು ಯಾನ್ ಮಲ್ತು ಕೊರಂದಿನೇ ಲಾಯ್ಕಾಂಡ್ ಓ ದೇವರೇ ಮೋಲ್ ಮನದನೇ ಪರ್ವೈದು ಅತಿ ಮೋಲ್ ಜಿದ್ದ ಲೋಕದಿ ಅಲ್ಲ ಸ್ವರ ತುಲಿ ಸ್ವರ ಸ್ವರ ಕದು ನೀ ತೂಕೊರ್ಲೆಕ್ಕ ನಡಪು ಬಾರಿ ಪೊರ್ಲುದ ಸ್ವರ ಬಾರಿ ಮೋಲ್ ಬದುಕಿಲ್ಲ ಸ್ವರೊಟ್ಟಿ ಮೊನ್ನೆ ಒಂಜಿ ಸ್ವರ ತತ್ತುಂಡ ಮೊಲ್ಲೇನು ಗುಜಿರ್ದೇನೆ ಉಂತೋಡು ಸ್ವರೊಟ್ಟೆ ಮಿತ್ತು ಬುರ್ಜಿನ ಮೋಲ್ ತಾಯಿಗ್ ಎನ್ನ ಸ್ವರ ಎಡ್ಡೆಜ್ಜ ಎಂಜಿನಕ್ ಮುರಣಿ ಕೊಡತ್ತೆ ಮುರಣಿ ಮದ್ಮೆದಾನೆ ಈ ಇಲ್ಲಡೆ ಮಾತ್ರ ಶ್ರೀ ಪಣ್ಪುಣ ಇಲ್ಲದ ಮದ್ಮೆಡೆ ಯಾನೊಂಜಿ ಪದ್ಯ ಬಂತೆ ಗೊತ್ತುಂಡೆ ಐಕ್ ಹಿಂಗ್ ಸನ್ಮಾನ ಮಲ್ತದೇರೆ ಉಂದೇ ಸನ್ಮಾನ ಓ ದೇವರ ಸನ್ಮಾನ ಮಂದಿರಿಗೆ ಸತ್ಯ ಬನೋಡಿ ಮೊರಣಿ ಇಲ್ಲ ಕೊಂಜಿ ಮಾರನೇ ಮಿದಾನಿ ಭಜನೆ ಬಂತೋಲು ಕಲಸದ ತರ ಅದಗಣೆ ಮಗರ್ದು ದೇವೆರ್ ಲಕೊಂದು ಬಲ್ದಿನಿ ಮೊಲ್ಲ ಭಜನೆ ಆಣ ಮುಂದ ಭಜನೆ ಅವು. ಅವು ಆನಿದ್ದಿದ್ದಿಲ್ಲ ಆದಿ ಕಾಲೋರ್ದಿಂಚಿಲ್ಲ ಮೊಲೆಗೆ ಎಣ್ಣೆ ಕೊರ್ತಿಲೆಕ್ಕನೆ ಒಂಜೇ ಭಜನೆ. ಅವು ಎಲ್ಲಿರುವೆ ತಂದೆ ಬಾರೋ ಮಾರುತಿ, ಎಲ್ಲಿರುವೆ ತಂದೆ ಬಾರೋ ಮಾರುತಿ, ಆಚೆ ಈಚೆ ತೂಪುತಿ ಇಲ್ಲಿ ಬದುಕು ಮಾರುತಿ, ಎಲ್ಲಿರುವೆ ತಂದೆ ಬಾರು. ಲಾಯ್ಕ್ ಆಪುಂಡು. ನಟ್ರತ್ತ. ದಾಯಿಗೆ ಹಿಂಗ್ ಸನ್ಮಾನ ಮಲ್ದಿರವೆ ಅಂಚ ಬತ್ ಸ್ವರದ ಸನ್ಮಾನ ಅಡ್ಡ ಕೇಂದ್ರ ಗುರುಕಾರ್ಲೆಡ ಕೇಂದ್ರ ಎನ್ನ ಮಗಳಿಗೆ ಒಂಜಿ ಸನ್ಮಾನ ಮಲ್ತಾರು. ಮದ್ಮೆ ಮದ್ಮಲ್ಲ ಅಕಲೆಗೆ ಆಯುರಾರೋಗ್ಯ ಸುಖ ಸುಖ ಸಂಪತ್ತು ಕೊರ್ದು ಅಕಲೆ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಾಡು ಈರ್ಲೆ ಅಡ್ಡೆ ಅವಡೊಂದು ಬಂಡೆ. I car ದೆತ್ತಿ ಬೈ ಬನ್ನಿ. ಅಣ್ಣೆರೆ ಅವು ನಿಘಂಟದ ಜನ ಬೈಜಿ ಒರಿಯುನೇಕ್ ಕುರಿಯುನೇಕ್ ಇರ್ನ ಮಗಲ್ನ ಕೇಕಿಲು ಬಾಡ್ ನಿಂಡೆ ನಿಕ್ ಬೋಡುಂದೆ ಸನ್ಮಾನ ಮಲ್ದಿನ ಕುರಿಯುನೇಕ್ ಮಲ್ದಿನಿ. ಪೋಲಿ ಇಡಿ ಕೋಪ ಎಂಕ ಹೊರ ಪೋಯಿ ಏನ ಕಣ್ಣೆ ತುರುಂತೋಜಿ ನಾನು ತೂನಾಗ ಎಂಕಿದ್ದ ದರ್ಶನ ಶುರು ಆಪ. ಹತ್ತಿ ದಾದಾತ್ ನೀ ನೀರೆಗೆ ಎಂಕಿತ್ತೆ ಮರಳು ಶುರು ಆತನ ಎನ್ನ ಮಗಳನ್ನ ಬಾಯಿಡ್ ಇಂಚಿನ ಪಾತೆರೆ ಏಪ ಬತ್ತನ ಮರಳು ಶುರು ಆತನ ಇತ್ತೆ ಒಂತೆ ಪೊರ್ತು ಕುಲಿಯಾಡ ನಿಗಲ ಇತ್ತೆ ಮೂವೆರೆಗಳ ಅಗ್ಗುವೇನು. ಅತ್ತಿ ಪಂಡಿತರು ಕೊಡ್ತಿನ ಮಾತ್ರ ಇರ್ತದೆ ಜರ. ದಿನಕ್ಕೆ ಒಂಜಿ ತೊಂದ್ರೆ ನಿಂಡ ಪಾತೆರ್ನಾಗ ಮೂಜಿ ದಿಂಗುನು ಆತ ಮಂಡ ತಿನ್ ಪೈ. ಹತ್ತು ಮಾರಾಯರೆ. ಮಾರಾಯರೆ ಬನ್ಪಿನದ. ಈಗ ಪೊಂಜೋಕುಲು ಬಲ್ಲೇದೆ ತೊಂಡ ಬೇರ ಒಂಜಿ ಅಮ್ಮನು ಮಾರಾಯರೆ ಅನ್ಪಿನ್ ಬಂಡ ನಿಕ್ಕ ಅರ್ಥಂಡೆ ಯಾತು ಸಲಿಗೆತ್ತ ಮೊಲೆಗ್ ಯಾನ್ ಮೊನ್ನೆ ಇಲ್ಲಡೆ ತಾರೆ ಮುದೆಲ್ ಬಾಡ್ರೆ ಬಿಜಾಪುರದ ಗೌಡೆ ವೇಜಿನ ಆಯ್ವ ಆಯ್ವನ್ ಪಿನ್ 750 ಕೋಟಿ ಅಮ್ಮ ಸಾಕೊಂದು ಇಲ್ಲ ಮಾರಾಯರೆ ನಿಮಗೆ 250 ಸಾಕಾಗುದಿಲ್ವಾ. ಅತ್ತಿ ಎನ್ನ ಪಾತಿನ ಇದೀಗ ಅರ್ಥ ಆಯ್ಕೆ ಪಲ್ಲೆಗೆ. ನನಮೀನಿ ಮಾರಾಯರೆ ಬಂಡೇಡ ನಿನ್ನ ಕೇಪಲ್ದ ಕಂಡೇ ದೀಪೆ. ಅತ್ತಿ ಎನ್ನ ಪಾತಿನ ಇದೀಗ ಅರ್ಥ ಆಯ್ಕೆ ಪಲ್ಲೆಗೆ. ವಾ ನಮ್ಮಂದ ಪರೀಕ್ಷೆ ಅಂದ್ ಬಂಡ. ನೀ ಗೂವೆಲ್ಲ ನೀರು ಪುಂಡು ಅವು ಮಿತ್ತು ತುಂಡಾಂಡ ಏತ್ ಗುಡ್ಡಿಡು ಗೊತ್ತಾಪುಂಡೆ ಜತ್ರನ ಗೊತ್ತಾಪುಡತ್ತ ಒಡೆ ಬಿಟ್ಟು ನೀರು ಒಂದು ಬಂದೆ. ಇತ್ತ ಗುವೆಲ್ಗೆಲ್ಲ ನಿನ್ನ ಮದ್ಮೆಗಳ ಸಂಬಂಧ ಎಂಜಿನ. ಒಂಜಿ ರಾತ್ರಿ ಪೊರ್ತುಗು ಒಂಜಿ ಜವನ ಆನಂದ ಕೈತಲ್ಲಿ ಜವನಿ ಪೊಣ್ಣು ಮಗಲು ಪೋಣಗ ಆಯ್ನ ಗುಣ ಆಯ್ನ ನಡತೆ ಆಯ್ ಕಳುವೆನ ಕಳುವೆತ್ತ ಒಂದಿನ ಮಾತ್ರ ತಿಳಿಯುಂಡ ಸಾಧ್ಯ ಆಪುಂಡು ಐಕ್ ಬಡ ರೀತಿ ಪರೀಕ್ಷೆ ಮಲ್ಪ ಬಂದನಿ. ಹಾ ಕಡೆಗೆ ತಂಜಾಂಜಲಿಗೆ ಒಗ್ಗರಣೆ ಕೊರ್ನೆ ಅದು. ಏರ ಗುಯಲ್ಗು ಬುರಿಯಾರ ಪನ್ಪುಣ ಪಾತೆ ಅರ್ಥ ಆಪುಜೆರೆಗ್. ಬಾತೆ ಅರ್ಥ ಆಪುಂಡು ಎಂಕ್ ಇತ್ತೆ ಗೊತ್ತಾಣ ಒಂಜಿ ಪೊರ್ಲುದ ಪೊಣ್ಣು ಪೋದಾಯನ ಎದುರುಂತುಂಡು ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು. ಬಂಗಾರ ಪದ್ಯ ಪಡು ಪದ ಪಾಡು ಪೋದಾಯನ ಎದುರುಂತುಂಡು ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು. ಈ ನಮ್ಮಂದ ಪರೀಕ್ಷೆ ಮಗ ಇನಿ ಆಂಡೆ ಎನ್ನ ಮಗಲಿ ಬೊಕ್ಕ ಕೋಡೆ ಕೋಡೆಲ್ಲ ಈಯೆ ಈತ ಮಂಡೆಣ್ಣು ಎಂಕ್ ಇನಿ ಗೊತ್ತಾಯಿನಿ. ಅತ್ತೆ ಅಂಚನೆ ಪರೀಕ್ಷೆ ಪೋಪೇನೆ ಈ ಸುರ್ಪ ಬತ್ತೊಂದು ಆಯ್ ಕುಡ್ಪಲ್ ಭೂತ ಬತ್ತನಂದ್ಲ ಬಲ್ಪಿ ಐಕ್ ದಾದ ಮನ್ಪಿಡ್ಡು ಆಪಿನ ಅಣ್ಣನ್ ತೂವರೆ ಪೋನಾಗ ಪೊರ್ಲ ಅವಡು ಮಗ ಐತಾವಡೆ ಐತತ್ ಪುರ್ಸೊತ್ತುಂಡ ಇನಿತಾನೆ ಅವಡು ತರಕ ಮೇಯ್ಕ ಮೀಯೋಡು ತರೇನು ಒತ್ತಿದ್ದು ಬರ್ತಿದ್ದು ಕಟ್ಟೋಡು ನೆತ್ತಿ ಬತ್ತಲ್ಲ ಸೊಂಟಪಟ್ಟಿ ಕರೆ ಗೆಜ್ಜೆ ಕೈಗೆ ಗಾಜಿ ಮರಣಿ ಮಲ್ಪಾಯನ ಮುಟ್ಟದ ಮಾಲೆ ಪಟ್ಟ ಸೀರೆ ಐಗೊಪ್ಪುನರ ಹಾಕಿ ಶೃಂಗಾರೋಗು ಪಿಂಗಾರದ ಪೂ ಮುಖ್ಯ ಮಲ್ಲಿಗೆ ಪೂ ಏತಿತ್ತನಲ್ಲ ಶೃಂಗಾರದ ಪೂ ಏ ಒಂದು ತುಂಡಾಂಡಲ ಬೋಡು ಅವು ಅಕಲ್ನ ಮೋನೆ ಲಕ್ಕು ತೋಜವಡು ಅಂದೆ ಓ ಓ ಮಗ ಭಾಗವತರ ಒಂಜಿ ಪೊಣ್ಣಾಕ ಮದ್ಮೆ ಮಲ್ಪರ ಈತು ಬಂಗಂಡು ಎಂಕ್ ಇನಿ ಗೊತ್ತಾಯಿನಿ. ಯಾನ್ ಸತ್ಯ ಬನ್ನೋಡು ಆ ಓಡು ಪೋಡು ಒಂದಿತ್ತೆ ಆಂಡ ದುಮ್ಮು ಪೂರ ಒರ್ಮ ಒರ್ಮ ಪೊಣ್ಣುಲೆನ್ ಪೆದ್ದುದೇರ್ಗೆ ಗೆ ಅತ್ತು ಯಾನ್ ತೂತೆ ಪೆದ್ದುದೇರ್ ಮದ್ಮೆ ಮಲ್ದೇರ ತೂಪಾಡು ಪಾಡ್ದು ಮಾರ್ದೇರ ಏರೇ ಗೊತ್ತು ಬೇವಲ್ ಕಟ್ಟೆಡ್ ಕುದೋ ಒಂದೆ ಪೊರ್ತು ಮಪ್ಪ ಮಪ್ಪ ಅಂಡ್ ನನ್ನ ಭಯದ ಪೊರ್ತು ಒಡೆಲ್ಲ ಪೋಪಿನ ಬೊರ್ಚಿ ಇಲ್ಲಡೆ ಮೂಲು ಉಂತಲ್ಲ ಅಂತ ಬಂದ್ರಂಡು ಆ್ಯಂಡ್ ಸೀದಾ ರಂಗು ಮಾಲು ಬೋರ ಬಂಡ್ಪೆ ದೇವೇರ್ ಲೆಕ್ಕ. ಏನು ಕುಶಲವೋ ಚಿತ್ರಗಾರನ ನಾನಾ ಮೃಗಗಳ ಹಂಸ ಕೋಗಿಲದ ಅನುಮಾನವಿಲ್ಲದ ಆನೆ ಕುದುರೆ ಮಂದಿ ಮಾರ್ಬಲ ಏನು ಕುಶಲವೋ. ಮಾವಂಜಿ ಚಾತುರ್ಪುದ ಕೋಣೆಗೆ ಅನುಭವಿದೆ ಶ್ರೇಷ್ಠಲು ಒಣಸು ಪಾಡ್ದು ಇತ್ತನೆ ಪಿದಾಡುವೆ ಬಣ್ಣಗ ಒಂಜಿ ದಿನ ತಂಗದು ಪೋ ಬಂಡೇರು ಏಳು ಮಾಲ್ದ ರಂಗಮಾಲ್ ಉಂಡು ಅವಳು ಪೋದು ನಿಕ್ ಬೋಡಾಯಿನ ವ್ಯವಸ್ಥೆ ಉಂಡು ಪೋದು ಜತೋನು ಒಂದು ಬಂಡೇರು. ಸರಿ ಮಲ್ಲ ಮನಸ್ಸು ಅರ್ಣ ಏರಾ ಬತ್ತಿನಾಯೇ ಒರಿ ಸಾದಿಡು ಬತ್ತಿನಾಯನು ಲೆತ್ತದು ಇಲ್ಲಗ ಲೆತ್ತದು ನುಪ್ಪು ಪಾಡಿಯರು ಬಂಜಾರ ಉಣ್ ಉಣ್ಪಾಯರು. ರಂಗಮಾಲ್ಗ್ ಬತ್ತದ ತೂಪೆ ವಾವೊಂಜಿ ರೀತಿದ ಚಿತ್ರಕಲೆ ಇಂದು ಚಿತ್ರ ಬುಡಪಾಯಿನ ತುರ್ಪುದಾದಪ್ಪು ಆ ನಮ್ನೆದ ಚಿತ್ರಲು ಪೂರಾ ಮೂಲುಂಡು. ಒಂಜಿ ಕಡೆಟು ಪಿಲಿ, ಒಂಜಿ ಕಡೆಟು ಸಿಂಹ, ಬಗೆ ಬಗೆತ ಪ್ರಾಣಿಲು ಪಕ್ಷಿಲು ಪೂರ ಜೀವಂತ ಉಪ್ಪುಲೆಕ ಇತ್ತ ಲಕ್ಕದ ಬರ್ಪಿಲೆಕ ಪೂರ ತೋಜೊಂದುಂಡು. ನನ್ನೊಂಜಿ ಕಡೆಟು ಚತುರಂಗ ಬಲತ ಸೇನೆ ಅರಮನೆ ಅರಮನೆ ಚತುರಂಗ ಬಲತ ಸೇನೆಯನ್ನು ತೂನಗ ಎಂಡ ಉಜ್ಜನಾಪುರದ ಸೇನೆ ನೆನಪಾಪುಂಡು. ಚತುರಂಗ ಸೇನೆದ ನಡುಟು ನಾಯಕತ್ವ ವಹಿಸೊಂದು ಒಂತೊಂದಿತ್ತಿನ ವಿಕ್ರಮಾದಿತ್ಯ ಓಲು ಇನ್ನಿ ನೆಟ್ಟ ಪರದೇಶಿಯಾದ ಈ ರಂಗಮಾಲ್ಡು ನಂದಿಶ್ರೇಷ್ಠನ ಇಲ್ಲಡು ಜಪ್ಪರ ಬೈದಿನ ವಿಭಾಕರೆ ಓಲು ಆಂಡಲ ಶನಿದೇವರನ ಈ ತೊಂಜಿ ನೆಟ್ಟಲ ಕರುಣೆ ಉಂಡು ಒಂದು ಗೊತ್ತಾಂಡು. ಬಂಜರ ನುಪ್ಪು ತಿಕ್ಕಂಡು ಜಪ್ಪೆರೆ ಜಾಗೆ ತಿಕ್ಕಂಡು ಬಗೆ ಬಗೆತ ಚಿತ್ರೋಲಿನಿ ತೂನಗ ಹಂಸ ಪಕ್ಷಿ ಒಂಜಿ ತೂದು ಎನನೇ ದಾದನ ಪಂಪುಲೆಕ್ಕ ತೋಚಿಂಡು. ಎಕಡು ತೂಗಿನ ಪಿಲಿ ಸಿಂಹಲು ಪೂರ ಎಕಡು ಶಾಂತ ರೀತಿಡಿತ್ತಳ ಇತ ಉಗ್ರ ರೂಪಡು ಎನನೇ ತಿನ್ಯರೆ ಬರ್ಪುಲೆಕ್ಕ ತೋಚುಂಡು. ಅಪ್ಪಕಾಂಡ ದಾದನ ಎನ್ನ ಬದುಕಡೊಂಜಿ ಘಟನೆ ನಡಪರೆ ಉಂಡು ಪನ್ಪುನವು ನಿಘಂಟು. ದಾದನ ಗೊತ್ತಿಚ್ಚಿ ಶನಿದೇವರನ ಪ್ರಭಾವಡು ಈಡೆ ಮುಟ್ಟ ಬತ್ತದಿ ಎತ್ತಿದೆ ನನ್ನ ದುಂಬಗು ದಾದನ ಎಂಚನ ಶನಿದೇವರೇನೆ ಎನ್ಯೊಂದು ಹಂಸ ತೂಲೀಕ ಪಲ್ಲ ಅಂತೋಜುಂಡು. ನಾಲ್ ಮೂಲೆಡು ನಾಲ್ ದೀಪಲು ದೀಪದ ಮುದಲು ಓಲುಂಡು ಪಣ್ಣಗ ತೋಜುಚಿ ದೀಪ ಅರಳೊಂದುಂಡು ಎಣ್ಣೆ ಇಚ್ಚಿ ಮುತ್ತು ರತ್ನಳು ಪೂರ ಪಳ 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 ಅಂದು ಮಿಣುಕೊಂದುಂಡು. ಅಪ್ಪಗಂದ ಇಂಚಿತ್ತಿನ ಒಂಜಿ ಸೌಭಾಗ್ಯದ ಪಲ್ಲಂಗೋಡು ಜೆಪ್ಪುನ ಅವಕಾಶ ಎಂಕ್ ಬತ್ತಣದಾಂಡ ಶನಿದೇವರೇ ಎಣ್ಣೆಯೊಂದು ಪಲ್ಲಂಗೋಡು ಜೆಪ್ಪುವೆಗೆ ತುಕ. என்னப்பாஜிடியான பண்டித பத்தனாலு என்னரனே ಪರೀಕ್ಷೆ ಮಲ್ಪ ಅಂದೆ ಹಣ ನಿಂಚನೆ ಪೊಪ್ಪುಣ ಎಡೀರಿ ತುತ್ತೈತ ಬರ್ತದೆ ಪೋಡುತ್ತೇನೆ. ಉಟ್ಟಾಳು ಪೈಟಾಣಿ ಸೀರೆಯದ ತಾನೋ ಉಟ್ಟಾಳು ಪೈಟಾಣಿ ಸೀರೆಯ ತಾನೋ ಉಟ್ಟಾಳು ಪೈಟಾಣಿ ಸೀರೆಯ ತಾನೋ ತುಟ್ಟಾಳು ಜರತಾರಿ ಕುಪ್ಪಸವನ್ನು ಇಟ್ಟಾಳು ಕುಂಕುಮೈ ಕಾಟಿಗೆಯನ್ನು ಕಾಲಲಿ ಪೈಂಜಾಣಿ ಲೀಲೆ ಇಟ್ಟು ಇಟ್ಟಾಳು ಕುಂಕುಮ ಕಾಟಿಗೆಯನ್ನು ಕಾಲಲಿ ಪೈಂಜಾಣಿ ಲೀಲೆ ಇಟ್ಟು ಸೊಗಸಾಗಿ ನವರತ್ನ ಮಾಲೆಗಳು ಕೊರಳಲಿ ಇಟ್ಟು ಸೊಗಸಾಗಿ ಮುತ್ತಿನ ಕಂಠಿಯ ತೊಟ್ಟು ಬತ್ತೀಸ ಲಕ್ಷಣ ಅವಳಿಗೆ ಉಂಟು. ಇದ್ದ ಖುಷಿ ಆನೆಂಗೆ ಮತಿವಂತೆ ಬಾಲೆಯು ಶೃಂಗಾರದಿ ಹೊರಟು ಮುಟ್ಟಾಳು ಪೈಟಾಣಿ ಸೀರೆಯ ತಾನು ತೊಟ್ಟಾಳು ಜರತಾರಿ ಉಪ್ಪಸವನ್ನು ಇಟ್ಟಾಳು ಕುಂಕುಮ ಕಾಟಿಗೆಯನ್ನು ಕಾಲಲಿ ಪೈಂಜಾಣಿ ಸೊಗಸಾಗಿ ಮುತ್ತಿನ ಗಂಟೆಯ ತೊಟ್ಟೋಯ್ ಭಕ್ತಿದ ಲಕ್ಷಣ ಅವಳಿಗೆ ಉಂಟು ಮತಿವಂತೆ ಬಾಲೆಯು ಸಿಂಗಾರದಿ ಹೊರಟು ಬಂದಳು ಆಲೋಲಿಕೆ ಬಂದಳು ಆಲೋಲಿಕೆ ಆ ಆ ಆ என்னப்பாஜிரியான ಪಂಡಿತ ಬತ್ತನಾಲೆ ಎನ್ನರನೇ ಪರೀಕ್ಷೆ ಮಲ್ಪೆ ಅಂದೆ ಹಣ ಇಚ್ಚಿನ ಪೊಪ್ಪುನ ಸರಿಯತ್ತೆ ಎಡೇನು ತುತ್ತೈತ ಮಲ್ತಂದು ಪೋಡು ಎನ್ನಪ್ಪಾಜಿ ಇಂಕ್ ಮೋಕಿನ ಒಂಜಿ ಸೀರತ್ತು ಕೊಡ್ತೇರಿ ಅವೇ ಪೈಟನೆ ಸೀರೆ ಆ ಸೀರಡು ತುತ್ತಿಯೇ ಹೈ ಕೊಪ್ಪುಣಂಚಿನ ರವಕ್ಕಿನ ಪಾಡಿಯೆ పొన్ను పొర్లు గంటాదు తోజుడుందండ ముండుకు కుంకుమ తిన్నడే పొర్లు ముండుకు కుంకుమ తీయే కన్నుకు కాడిగ పాడియే కైకి కంటెలు పొడుతు నుంచిన బంగారును ధారణೆ ಮಲ್ತಂಡೆ ಕಾರಿಗೆ ಕಿರಿಗೆಚ್ಚೆಲ್ಲ ಕಟ್ಟದಾಂಡೆ ಅಂಡ ಈತ ಇದ್ದಂಡಲ್ಲ ಎನ್ನ ಮನಸ್ಸಿಗೆ ಒಂಜಿ ಬೇಚಾರಿಯೇ ಯಾನ್ ದಾಡಿ ಪೊರ್ಲು ತೋಚಿ ಪಂಡದೆ ಎನ್ನರನೇ ಪರೀಕ್ಷೆ ಮಲ್ಪುಡಿಂಚಿನ ಈ ಪೊರ್ತುಡು ಮುತ್ತುದ ಕಂಟಿನ ಪಾಡೊಂದು ಪೋಲ ಅಂದ್ ಎನ್ನ ಮನಸ್ಸು ಬನ್ಪುಡು ಸರಿ ಮುತ್ತುದ ಕಂಟಿನ ಎನ್ನ ಕಂಟೆಲ್ಗೆ ಪಾಡ್ನೇತ್ತಾಡ ಎನ್ನ ಪೊರ್ಲು ಎತೂ ಹೆಚ್ಚಾದ ಪೋಂಡು ಪೊರ್ಲ ಗಂಟದ ಪೊಣ್ಣು ಮಗಲಾದ ಐತಾದಾಂಡೆ ಬೈದಿನ ಬಿನ್ನಡಿಯನ್ನು ಸತ್ಕಾರ ಮಲ್ಪರದು ಪೋಪುಣಿ ಕಾಲಿ ಕೈಟು ಹೋದ ಬಲ್ಲಿ ಬಂಗಾರದ ಹರಿವಲೋಡ ಫಲವಸ್ತುಲು ಮತ್ತದಿಯೇ ಒಂಜಿ ಕಿಂಡ ಪೇರ್ಲಾ ದೀದೆ ತರೆಕ್ಕೆ ಒಂಜಿ ಚೆಂಡು ಮಲ್ಲಿಗೆನ ಪೂಲಾ ಮುಡಿತೊಂಡೆ ತಡಮಲ್ಪು ಜಪ್ಪ ಆಯ್ನಾತ ಬೇಗ ಎನ್ ರಂಗು ಮಾಲಿಗೆ ಪೋಡು ಆನೆ ವಾರೀತಿರಿ ಹೆಜ್ಜೆ ಪಾಡುಂಡ ಅವ್ವೇ ರೀತಿರಿ ಹೆಜ್ಜೆ ಪಾಡದು ರಂಗುಮಾಲಿ ಪೋಪೆ ಆನೆ ಬತ್ತೆ ಬತ್ತದೆ ರಂಗುಮಾಲಿಗೆ ಬತ್ತೆ ಎನ್ನ ಜೀವನದ ಎಡ್ಡೆಪ್ಪದ ದಿನ ಯಾನು ನಮ್ಮಿನೆಂಚಿನ ಮಾತಾ ದೈವ ದೇವರಿಗೆ ಕೈ ಮುಗ್ಗೆಂದು ಎನ್ನ ಬಲತ ಕಾರಣದೆತ್ತದೆ ರಂಗುಮಾಲದ ಉಲೈದಿಪ್ಪೆ ಹಾ ರಂಗುಮಾಲದ ಉಲೈ ಬತ್ತ ತೂಪೇನೆ ಯಾನು ಎರಡ ಪಾತ್ಯಡೊಂದು ಬೈದೇನ ಹಾರು ನಿದ್ರೆ ಮಲ್ತಂದುಲ್ಲೇರಿ ಪಾತ್ಯಡತ್ತೆ ಮೆರಡ ಪಾತ್ಯಡು ನಾಂಡ ಮೇರೆಗೆ ಎಚ್ಚರಿಕೆ ಆವಡು ಎಚ್ಚರಿಕೆ ಆವಡು ನಾಂಡ ದಾದಾನ್ಲ ಶಬ್ದ ಮಲ್ತಂಡ ಮೇರೆಗೆ ಎಚ್ಚರಿಗಾರೆ ಸಾಧ್ಯ ಸಂಗೀತ ವಿದ್ಯೆ ಕಲ್ತಿನಿಂಚಿನ ಪೊಣ್ಣು ಬದಲ ಯಾನು ಐಕು ಬೋಡಾದಿ ವೀಣೆನ ಕೈಟು ಬದದಿ ಪದ್ಯ ಬನ್ಪೆಯಾನೆ ಮಲಗಿ ಹಾ ನಿದ್ರೆಯ ಮಾಡೋ ದೊರೆಯೇ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಓ ಎನ್ನ ದೊರೆ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ ಲಲಿತಾತ್ಮ ನೀನೇ ಸರಿ ಹಾ ಲಲಿತಾತ್ಮ ನೀನೇ ಸರಿ ಹೇ ತುರಿ ಕಲಿಯುಗದಿ ನೀನೇ ಅತಿ ಚೆಲುವ ಎಂದೇಳು ಬಾರಿ ಪಲ್ಲುಲ್ಲರೆ ಕಲಿಯುಗದಿ ನೀನೇ ಅತಿ ಚೆಲುವ ಅತಿ ಚೆಲುವ ನಿಂದೇಳು ಅಂದಪ್ಪ ಮಲಗಿ ನಿದ್ರೆಯ ಮಾಡೋದುರೆಯೇ ಲಲಿತಾತ್ಮ ನೀನೆ ಸರಿಯೇ ಲಕ್ಲೆ ಸ್ವಾಮಿ ಏಳು ರಮಣ ಮುಖವ ತೋರೋ ಏಳು ರಮಣ ಮುಖವ ತೋರೋ ಬಾಲ ನಿದ್ರೆಯ ಬಿಡೋ ಬಾಲ ನಿದ್ರೆಯ ಬಿಡೋ ಥಳಥಳನೆ ಹೊಳೆಯುವಂಥ ನನ್ನ ರೂಪು ನೋಡೋ ದೊರೆ. ಆ ಆ ನಿದ್ರಡಿ ಜೇದಿನಂಚಿನ ಓ ಎನ್ನ ದೊರೆ ಲಕ್ಕಲ ಸ್ವಾಮಿ ಲಕ್ಕದರಿಡ ಪಾತೆರ್ಲೆ ಈರ್ನ ಎದುರು ಯಾನ ಪೊರ್ಲಗಂಟದ ಪೊಣ್ಣು ಮಗಲಾದಾಯ್ತಾದುತ್ತದೆ. ಎನ್ನ ಮನಸ್ಸಿನ ಆಶೆನಂಚಿನ ತೆರೆಯೊಲ್ಲೆ ಸ್ವಾಮಿ, ಲಕ್ಕಿಲ ಸ್ವಾಮಿ. ಹಾ, ವೀಣಿನ ನುಡಿಸೆಯೇ ಪದ್ಯ ಪಂಡೆ. ವೀಣದ ಸೊರಕು ಪದ್ಯದ ಸೊರಕು ಮೇರೆಗೆ ಎಚ್ಚರಿಕೆ ಅದೆ ಈ ದಾಯಬತ್ತ ಅಂದ ಕೇನುವೆರೆ ಎಂದು ಎನ್ನೆ. ಇಚ್ಚಪ್ಪ, ಮೇರೆಗೆ ಎಚ್ಚರಿಕೆನೇ ಆ ಒಂದು ಜಿ ಏತೋ ನಿದ್ರೆ ಬತ್ತಿನ ನಲ್ಲ ಮೋನಿಗೆ ನೀರ್ ತಲ್ತಂಡ ಪಕ್ಕ ಎಚ್ಚರಿಕೆ ಆಪುಣಿಗೆ. ಯಾನ ಕಂತಿನಂಚಿನ ಪನ್ನೀರ್ದ ನೀರು ಮೋನಿಗೆ ತಲ್ತೆ. ಇಚ್ಚಪ್ಪ, ಮೇರೆಗೆ ಎಚ್ಚರಿಕೆನೇ ಅಪ್ಪುಜಿ. ನಿಜವಾಯಿನ ನಿದ್ರಣ ಮೇರೆಗೆ ಅತ್ತೆ ಮೇರೆಗೆ ಮಾಯಕದ ನಿದ್ರೆ ಬತ್ತಿನ ಬನ್ಲ ಹೆಚ್ಚ ಒಂದು. ಹಾ, ചെയ്തിടേ തോന്നുന്നില്ലത്ത. ಏತೊಂಜಿ ಪೊರ್ಲಗಂಟದ ಆನ ಮೇರೆ ದುಮ್ಮಡುವರಿ ಪೊರ್ಲಗಂಟದೆ ಮನ್ಮತಿ ಪನ್ಪುಣ ಇತ್ತೆಗೆ. ఆయన పొర్లు మీనంచిన ಮೇರ್ನ పొర్లుండప్ప ತೋರಾಂದ ಈ ಪೊರ್ಲಗಂಟದ ಆನನೆ. ಎನ್ನ ಜೀವನಡು ಮದ್ಮೆಂದೆತ್ತನ ಯಾನ ಮೆರನೇ ಬದ್ನಾಪುಣಿ. ಪೊಣ್ಣಾದ ಪುಟ್ಟಿ ಬಕ್ಕ ಎಲ್ಲಿ ಪೋದು ಮಲ್ಲಾಪುಣಿಚಿನ ಪೊರ್ತುಡು ಮದ್ಮೆದ ಸಮಯಡು ಪೊಣ್ಣು ಜಕ್ಕುಲು ಮಸ್ತ್ ಆಶೀರ್ವದಿಯುದು ಪೇರಿಗೆ. ಐಟಲ್ಲ ಸುರೂತಾಶೆ ಯಾನ ಮದ್ನಾಪುಣಚಿ ನಾನು ಪೊರ್ಲಗಂಟೆ ಅದು ಪಡು ಎನ್ನೋಳಿಗೆ. ಇನಿ ಎನ್ನ ಸುರುತಾಸೆ ನೆರವೇರಿಸಲು ಪಲ್ಲ ಹೆಚ್ಚ ಒಂದು ಪೊರ್ಲಗಂಟದ ಆನೆ ಅಂಡ ಪೊರ್ಲರೇ ಎಚ್ಚರಿಕೆ ಮಲ್ಪರೆ ಯಾನ್ ಮಸ್ತ್ ಮಂತಿನ ಪ್ರಯತ್ನ ಪೂರ ವ್ಯರ್ಥ ಆದಡು. ಪದ್ಯ ಪಣದ ತಿಲಕ್ಕಡಿ ನಡೀರ್ದ ಪೊರ್ತಾವುದು ಬತ್ತಂಡೆ. ಎಂಕ್ಲಾ ನಿದ್ರೆ ಬರಂದುಂಡು. ಅಲುಳಿಗೆ చెప్పులా ನಿನ್ನ ಮನಸ್ಸು ಬನ್ಪುಂಡು. ಯಾನ್ ಒಲ್ಪ ಜೊಪ್ಪುನಪ್ಪ ದಿನನಿತ್ಯ ಜೊಪ್ಪುನಂಚಿನ ಜಾಗಡಿ ಅರು ಜೈದಿರು ದಾದನ ಎಂಕ್ ಮೇರ್ನ ದತ್ತ ಮರಿಗಿಲಿ ಜೊಪ್ಪುಡು ಅಂದ್ ಆಸೆ ಆಗ್ತದೆ. ಅತ್ತೊಂಜಿ ಗುರ್ತಾರ್ಥ ದಾಂಚಿನ ಆನನ ಕೈತಲೆಯಾನ ಜೊಪ್ಪುನ ಸರಿಯಾ ಸರಿ ಅಂದತ್ತ ಪನ್ಪುಣ ವಿಮರ್ಶೆ ಮಲ್ಪುಣಂಚಿನ ಪೊರ್ತುಂದತ್ತೆ. ಹಂಚಿಗೆ ಮೊನೆ ಪಾಡ್ದು ಜೈದಿರು. ಅದನ್ನ ವಿರುದ್ಧ ದಿಕ್ಕಿಗೆ ಇಂಚ ಮೊನೆ ಪಾಡ್ದು ಜೊಪ್ಪೊಡು ಜೊಪ್ಪೊಡು ದುಂಬು ಯಾನ ಏತೋ ಬಂಗಾರಪುರ ಪಾಡೋಂದು ಬತ್ತನಾಲು. ಹೈಟೆನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವಿನೇನು ಪಾಡೋಂದು ಜೆತ್ತೆಂದಂಡ ಪೊರಲ್ನಗ ಆಲಾರ ಸಾಧ್ಯುಂಡು. ಹೈಕ್ ಬೋಡದೆ ಮುತ್ತುದ ಕಂಟಿನ ದೆತ್ತದಿ ಗಿಲಿತ ಗುಂಟುಡ್ತೀಯೆ. ಎನ್ನ ತರಟಿತ್ತಿನ ಒಂಜಿ ಚೆಂಡು ಮಲ್ಲಿಗೆದ ಪೂನು ನಡುಕು ದಂಡದ ಲೆಕ್ಕ ಪಾಡಿಯೆ. ತಡಮಲ್ಪುಜಿ, ನಿದ್ರೆ ಬರನುಂಡು, ಜೊಪ್ಪಯಾನೆ. ವಿಕ್ರಮರಾಯ ತಾನು ಕಣ್ತೆರೆದು ನೋಡುತ್ತಿರಲು ಲೋಕದೊಳಿಲ್ಲಾದ ಆಶ್ಚರ್ಯವಾಯಿತು. ಚಿತ್ರದ ಹಂಸವು ಹಾರಿ ಬಂದು ತಾನು ಮುತ್ತಿನ ಸರದ ಕೂಟಕ್ಕೆ ಬಂದು ಒಂದೊಂದು ಮುತ್ತನು ನುಂಗುತ್ತಾ ಹಂಸವು. ಇದು ಎಲ್ಲ ಆಶ್ಚರ್ಯ ರಾಯ ಕಂಡನು. ಹರ ಹರ ಮಹಾದೇವ ಎನ್ನುತ್ತ ಹರನ ಭಜಿಸಿರಾಯ. ಹಾರವೆಲ್ಲವ ನುಂಗಿ ಹಾರಿತು ಹಂಸ. ನಿದ್ದಳಿತ ಎಂಕು ಒರನ್ನೆ ತಿಡಿಕ್ಕನೆ ಎಚ್ಚರಿಕೆ ಅಂಡು. ಇರೋ ಲೆಕ್ಕದ ಬೊಟ್ಟಾಯಿ ಲೆಕ್ಕ ಎಚ್ಚರಿಕೆ ಅದು ತೂಪೆ. ಅಂಚಿ ಮರ್ಗಿಲ ಮೋನೆ ಬಾರ್ದು ಜೈದಿನ ಎನ್ನ ಇಂಚಿ ಮರ್ಗಿಲ್ಡು ಅಲೋಲಿಕೆ ಜೈದಲು. ದಾಯಗಪ್ಪ ಎಂಕಿಂಚ ಎಚ್ಚರಿಕೆ ಅಂಡು. ಅತ ಈತ ನಿದ್ರೇಡಲ ಎಂಕಿ ಎಂಚ ಬತ್ತಡು ತೂವಂದಿತ್ತಿಲಕನೆ. ಚಿತ್ರಪಟ ಹೊಡಿತಿನ ಹಂಸ ಪಕ್ಷಿಯೊಂಜಿ ಜೀವಪ್ಪ ಬತ್ತದು ಗಿಳಿತ ಗೂಂಟೊಡು ನೇಲಪಾಡದಿತ್ತಿನ ಮುತ್ತುದ ಮಾಲೆನು ಮಾಲೆನು ತಿನ್ಯಾರ ಸುಮಂತನು. ಒಂಜಿ ಮುತ್ತು ರಡ್ಡು ಮುತ್ತು ಮೂಜಿ ಮುತ್ತು ಒಂಜೊಂಜೆ ಮುತ್ತುನು ನುಂಗೊಂದು ನಿಂಗೊಂದು ನಿಂಗೊಂದು ಮುತ್ತುದ ಮಾಲೆ ನಿಡೀ ನಿಂಗಿಂಡು ದಾದ ಆಶ್ಚರ್ಯನಿಯಾನು ತೂವೊಂದುಲ್ಲೆ ಚಿತ್ರಪಟೊಡಿತ್ತಿನ ಚಿತ್ರಪಕ್ಷಿಯೊಂಜಿ ಜೀವ ತಲೆದು ಬತ್ತದು ಗಿಲಿತ ಗೂಂಟೊಡಿತ್ತಿನ ಮುತ್ತುಲೆನು ಈ ರೀತಿ ನುಂಗೋಡಾಂಡ ದದನಾ ಒಂಜಿ ಅಘಟಿತ ಘಟನೆಯನ್ನ ಬದುಕುಡು ನಡಕುವರೆ ಉಂಡು ಪನ್ಪುನವನಿಗೆ ಅಂಟು ನುಂಗಿನ ಹಂಸ ಪಕ್ಷಿ ಇರಬಹುದು ಆ ಚಿತ್ರಪಟೊಟ್ಟು ಚಿತ್ರ ಅದೇ ಕುಳ್ಳುದುಂಡು ಹಂಸ ಪಕ್ಷಿಗೂ ಮುತ್ತುದಾಳ ಆಹಾರ ಅತ್ತು ಐಕ್ ತಿನ್ಪುಳುಂದಾಂಡ ಮೂಲು ಪಂದು ಪೇರು ಬೊಡಿತ್ತಿನಾತು ದೀದಿತ್ತುಂಡು ಅವೇನು ಒಂಜೆಲ್ಲ ಮುಟ್ಟುದಿಚ್ಚಿ ಬೊಚ್ಚಪ್ಪ ಐಕ ಅಂಚಲ ಮುತ್ತುದ ಮಾಲೆನೇ ನುಂಗುದು ಪೋಡುಂದಿತ್ತಿನ ಕಂಡಿ ಬಾಕಿಲು ದೆತ್ತದಿತ್ತುಂಡು ರಾದು ಪಿದೈ ಪೋತೋಲಿ ಚಿತ್ರಪಟೋಡು ಚಿತ್ರ ಇಜ್ಜಂದನಾಗ ಅವು ಒಂಜಿ ಹಂಸ ಪಕ್ಷಿ ರಾದನು ನಾಳ ಪಂತೋಲಿ ಜಲಾಮಂತಿಚಿ ಪೋದು ಚಿತ್ರ ಅದೇ ಕುಲುದುಣೊಂದು ಪಣ್ಣಗ ಎನ್ನ ಬದುಕಿಗೆ ಇಂದು ದಾದನಾ ಒಂಜಿ ಪೊಸ ಸಾದಿನ ತೋಜಾವನ ಲಕ್ಷಣ ಎಂಕಿ ಎನ್ನೊಂದುಂಡು ರಂಗಮಾಲ್ಗೆ ಬತ್ತದು ಈ ಚಿತ್ರಶಾಲೆನು ತೂದಾನಗನೇ ಎನ್ನ ಮನಸ್ಸುಡೊಂಜಿ ಸಂಖ್ಯೆ ಬತ್ತದಿತ್ತನು ಅವು ಇತ್ತ ನಿಜ ಅಂಡು ಹರ ಹರ ಮಹಾದೇವ ದಾಯಗಿಂಚಾಡು ಯಾನು ಎನ್ನುಲೆ ಕೈಜ್ಜಿ ಎನ್ನ ಬದುಕು ಎನ್ನ ಕೈಟಿಜ್ಜಿ ಅಪಗಾಂಡ ಎನ್ನ ಕೈಟಿಜ್ಜಂದಿನ ಬದುಕನ್ನು ನಡಪವನಾಯೆ ಆಯವರಿ ಉಲ್ಲೇಂದಾಂಡ ಆಯಿ ಎಂಚ ಎನ್ನಿದ್ದೇನೆ ಅಂಚನೆ ಆವಟು ಜೆತ್ತದಿತ್ತಿನ ಎಚ್ಚರಿಕೆ ಆದ ಲಕ್ಕಿಯ ಬೊಲ್ಪಾಯರೆ ನನಲ ಪೊರ್ತುಂಡು ಜಿಪ್ಪುವೆಯನ ಜಿಪ್ಪುವೆ ಜಿಪ್ಪುವೆ ಕೂಗಿದವು ಕೋಳಿಗಳೇ ಕಾಗಿ ಕೋಗಿಲೆ ಕೂಗಿ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳಿ ವೈಶ್ಯನ ಮಗಳಾದ ಆಲೋಲಿಕೆಗೆ ನಿದ್ರೆಯಾಗ ಹಸುಮುಖಿಗೆ ಎಚ್ಚರಿಕೆಯಾಯಿತು ಆವಾಗ ಎತ್ತಿರ್ದೆನ್ನಿ ಪಕ್ಕ ಎಚ್ಚರಿಕೆ ಅಂడి ಎಚ್ಚರಿಕೆ ಕಾರಣ ಉಂಡು ಪುಲ್ಯಾಯಿನಿ പുറത്ത് മുടൂന്ന് പറയുന്നുണ്ട് പക്കില് ബിലുത്തുന്നുണ്ട് കോരി കെലുത്തുന്നുണ്ട് പുറത്ത് മൂടി മക്കളുണ്ടത്തെ ഒവ്വേ ഇല്ലಡು ಒಂಜಿ ಪೊಂಜೊಕ್ಕಲು ಚೊಪ್ಪದ ಬಲ್ಯಪ್ಪ ಪೊರ್ತು ಮೂಡಿ ಮಕ್ಕಳ ಒಂಜಿ ಇಲ್ಲಡು ಪೊಂಜೊಕ್ಕಲು ಚೆತ್ತುಂದಂಡ ಆ ಇಲ್ಲ ತೊಂದರೆ ಉಂಡೊಂದು ಲೆಕ್ಕ ಯಾನಂಚಿಲತ್ತಪ್ಪ ಪೊರ್ತು ಮುಡುದು ಬೀ ಲೆಕ್ಕುನಾಲೆ ಇನಿಲ ಅಂಚಿನ ಲೆಕ್ಕದೆ ಅಂದಿ ಇನ್ನೊಂದು ಬಡಿ ಚೆತ್ತುಂದಿನಿ ಹತ್ತು ಅಣ್ಣ ಮುಂದೆ ನಿದ್ರೆ ಅಂದಿ ಇತ್ತು ಪುರ್ತಾಂಡಲ ಮೆರಿಗೆ ಎಚ್ಚರಿಕೆ ಆತುಜಿ ಹೂ ಎಂಚಿನ ಇಪ್ಪಾಡು ನಡತಿನ ಸಂಗತಿನಿ ಎನ್ನ ಅಪ್ಪಾಜಿ ಪನಡು ಮುತ್ತದ ಕಂಟಿನಿ ಅನ್ನು ಗಿಲಿತ ಗುಡ್ರು ಜೆತ್ತನಾಲೆ ಪಿರಿಯನ್ನ ಕಟ್ ಮುತ್ತದ ಕಂಟಿಜ್ಜಿಯೇ ಹಾ ಗಿಲಿತ ಗುಂಡು ಜೆತ್ತನಾಲೆ ತಿರ್ತು ಬುಡ್ದಪ್ಪ ಹೊರ್ಮೆ ನಾಡಿಯೇ ಓಲು ತುಳ್ಳ ಮುತ್ತದ ಕಂಟಿಚ್ಚಿ ಕಲ್ವೆರಿ ಎಲ್ಲ ಲೆಕ್ಕದ ಕೊಂಡ್ರೆ ಸಾಧ್ಯಚ್ಚಿ ಇದ ಮುಟ್ಟ ಬೋಲು ಕಳ್ಳತನ ಬಂದ್ಬಿಡ ನಡತುಚಿ ಹಜ್ಜಿನ ಮುತ್ತ ಕಡ್ಡಿ ಓಡಿ ಪೋಂಡು ಹಾ ಹಿಂಗಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತದ ಕಂಟಿ ಲೆಕ್ಕದೆ ಕೋಮಟ್ಟಿಗೆ ನಿದ್ರೆ ಮಲ್ತೊಂದುಲ್ಲೆ ಕೋಡದ ಕೋ ಮಿನಮಿತ್ತೆಂಕೇತೋ ಪ್ರೀತಿತ್ತನ ಮೋಕೆತ್ತಂಡು ಇನಿತೆ ಈ ಪೊರ್ತುಡು ಮುತ್ತದ ಕಂಟಿ ಜಲಗ ಮಿನಮಿತ್ತೆ ಕೋಪ ಬರದುಂಡು ಮಿನಮಿತ್ತೆಂಗ್ ಪಗೆ ಬಿಟ್ಟೊಂದುಂಡು ಯಾನಿಂಚಿನ ಪಂಚೊಂದು ಕುಲ್ಲೇಂದಂಡ ಮೇಗೆ ಎಚ್ಚರಿಕೆ ಸಾಧ್ಯಜಿ ಜೈದಿರ ಜಮೆಗೆ ಕೈಟನಡಿ ಹಾಕ್ರ ಲೆಕ್ಕವೆಲ್ಲ ಕಲ್ವಾ ಹೌದೌದು ಗೆದ್ದೇಳು ಕಳ್ಳನಿಯ ಹೌದೌದು ಗೆದ್ದೇಳು ಕಳ್ಳನೇ ಕಲ್ವಾ ಮಾಯಾ ನಿದ್ರೆವಲ್ಲರು ನೀರಾದೆ ಹೊಂಚಾಚಿ ಮೂರ್ಖ ಕೊಡು ನಾಚಿಕೆಟ್ಟನೆಯ ಮರ್ಯಾದೆ ಕೆಟ್ಟನೆಯ ಮಾನ ಕೆಟ್ಟನೆಯ ನೀತಿ ಕೆಟ್ಟನೆಯ ಮಾನ ಮರ್ಯಾದೆ ಗಂಡಗಾಲಿ ಗೊತ್ತಂತೀನಿ ಎನ್ನ ಮುತ್ತದ ಕಂಟಿ ಲಕ್ಕಾದಿ ಕೋಮಟಿಗೆ ನಿದ್ರೆ ಮಲ್ಪಡೆ ಕಲಿಯುವ ಕೂರಿಲ್ಲ ಮುದ್ದೆ ಕಲ್ತಿ ಎಂಕ ಹಾಕಿನ ಈ ಹಾ ಈ ನಮ್ಮನೆಲ್ಲ ಹಾಕಿನ ದಾದಾಡು ಹಾಕಿದ ಕಾರಣ ಉಂಡಿಯಾ ಎಂಚಿನ ಈ ಮುತ್ತದ ಕಂಟಿ ಲಕ್ಕಾದಿ ನಂಚಿನ ಕಲುವಿ ಯಾನು ಕಲ್ಲುವೆ ಅಂದೆ ಕಲ್ಲುವೆ ಎಂದು ಪಣೊಂದುಳ್ಳ ಅಂದಪ್ಪ ಗಿಲಿತ ಗುಂಟು ಮುತ್ತದ ಕಂಟಿ ದೀದು ಜೆತ್ತನಾಲೆ ಪಿರಪ್ಪ ಲಕ್ಕದ ತೂಣಗ ಮುತ್ತದ ಕಂಟಿ ಅಲ್ಪ ಇಚ್ಚಿ ಕಲುವೆ ಎಲ್ಲ ಇಚ್ಚಿ ಉಳಿಪುನು ನಮ್ಮ ಇರುವೆರೆ ಎನ್ನ ಮುತ್ತದ ಕಂಟಿ ಅಂಕೆ ದೆಂಗಾದಿಯರೆ ನಿನ್ನದಲ ದುಮ್ಮದಲ ಪಗೀಚಿ ಎದ್ದೆ ಪಾತ್ಯಡು ಎನ್ನ ಮುತ್ತದ ಕಂಟಿ ಕೊಳ್ಕಲ್ವ. ನಿನ್ನ ಮುತ್ತುದ ಕಂಟಿನ ಲಕ್ಕಾಯಿನಾಯೇ ಯಾನಂದು ಪನ್ನೊಂದುಲ್ಲ ಎಂಕ್ ತೆರಿಯಂದು. ದಯತಿರಿಯಂದು. ಯಾನ್ ಎಂಚಾಂದು ಪನಡು. ಹಾ. ಎನ್ನ ಒಂಜೇ ಉತ್ತರ. ಎಂಚಿನವು? ನಾ ಕಾಣೆ. ಹಾ, ಬಿಸದಿಗೆ ಪಾತಿರುವಣ ನಾಕಾನೆ ನಿನ್ನ ನಾಕನೆ ನಿನ್ನ ಅಪ್ಪಾಜಿ ಪಡುವೇನೆ. ಎಂಚಿನ ಪಂಡಲ ಎನ್ನ ಉತ್ತರ ಒಂಜಿ. ದಾದವು? ಎಂಕ್ ತೆರಿಯಂದು, ಎಂಕ್ ತೆರಿಯಂದು, ಎಂಕ್ ತೆರಿಯಂದು. ಸರಿ ಎಂಚಂಡ ನಿಕ್ ತೆರಿಯಂದಿ ನಿಕ್ ನಾಕಾನೆ ಪನ್ನದಿಲ್ಲ ನಿಕ್ ಸರಿಯಾದ ಶಿಕ್ಷೆ ಕೊಡ್ಚಿ ಪುಳ್ಳಿ ಮಗಲೆತ್ತಾವ. ಪ್ರತಿಪಾಲಕ ಚಂದ್ರಶಯನರು ಸತ್ಯದ ರಾಜ್ಯವಾಳುತ್ತ. ಪ್ರತಿಪಾಲಕ ಚಂದ್ರಶಯನರು ಸತ್ಯಧರ್ಮದಿ ರಾಜ್ಯವಾಳುತ್ತ ಅರ್ತಿಯಿಂದ ಮೆರೆಯುತ್ತಿದ್ದರು ಸುತ್ತಯುತ್ತರು ಚಂದ್ರಶಯನ. ಸ್ವಾಮಿ ದೇವರೇ ರಕ್ಷಣೆ ಮನ್ಪುಳಿ. ಈ ತಾಮಲಿಂದ ಪುರೋಣು ಚಂದ್ರಸೇನೆ ಪನ್ಪುಣಂಚಿನ ಪುದರುಡು ಆಳ್ವಿಕೆ ಮಂತೊಂದು ಬತ್ತಿನ ಯಾನು ಎನ್ನ ಹಿರಿಯಾಕ್ಲೆರ್ದು ಬತ್ತಿನಂಚಿನ ಆಡಳಿತ. ಆ ಆಡಳಿತಗೂ ಒವ್ವೇ ರೀತಿದ ಕುಂದು ಕೊರತೆ ಬರಂದ ಲೆಕ್ಕ, ಎಣ್ಮೆದ ಏಳು ಭಾಗದಾತ ಕೊರತೆ ಬರಂದ ಲೆಕ್ಕ ಯಾನ ಆಳ್ವಿಕೆ ಮಂತೊಂದು ಬತ್ತಿನಾಯಿ. ಸರಿ. ವಿಕ್ರಮಾದಿತ್ಯ ರಾಜರನ ಉಜ್ಜಯಿನಪುರದ ಸಾಮಂತ ಯಾನು ಆರು ಆ ರೀತಿದ ಆಳ್ವಿಕೆಯನ್ನು ಮಂತೊಂದು ಬೈದೇರ, ಅವೇ ರೀತಿದ ಆಳ್ವಿಕೆಯನ್ನು ಮಂತೊಂದು ಮಂತೊಂದು ಬತ್ತಿನ ಯಾನು. ಅಂಚಿನೆಡ್ದ ಅವರನೆ ಆಯ್ನೆಡ್ದ ಅವರನೆ ವಿಕ್ರಮಾದಿತ್ಯರಿ ಏಪಲ ಮಣಿಯರೊಂಡಿಗೆ ಆಡಳಿತ ಬಂಡ ಅವು ಚಂದ್ರಶಯನನ ಆ ರೀತಿದ ಆಡಳಿತವನ್ನು ಮನ್ಪೋಡು ಒಂದು ಆರು ಎನ್ನ ಪುದರಣ ಪನ್ಪೇರೊಂದಿತ್ತು ನಾಡ ಆರ್ನ ಬಗ್ಗೆ ಇಂಕ ಧನ್ಯತೆ ಎಲ್ಲ ಉಂಡು. ಎನ್ನ ಊರುಡು ಒವೇ ರೀತಿದ ಕೊರತೆ ಇಜ್ಜಿ, ಕಳುವೇರ್ನ ಕಾಟ ಇಜ್ಜಿ, ಕಾಲ ಕಾಲಕ್ಕೂ ಬೋಡ ಇಲೆಕ್ಕ ಬರ್ಸ ಬರ್ಪುಂಡು, ಜನಕ್ಕಳಿಗೆ ಒವೇ ರೀತಿದ ಕೊರತೆ ಬರಂದ ಲೆಕ್ಕ ಅಗ್ಲೇನು ಮಾತ ಎನ್ನ ಬಂಧುಲು ಎನ್ನ ಜೋಕುಳು ಒಂದು ಯಾನು ತೆರಿನ ಯಾನು ಏಪಲ್ ಲೆಕ್ಕನೆ ಸಭೆನು ಸೇರ್ಸಾಯಿ ನಂಚಿನ ಬರ್ತುಗು ದಾನೆಗೆ ದರ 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 ದರನೆ ಒಯ್ತೊಂದು ಬತ್ತೇರು. ಇಂಕ್ಲ ಊರ್ದ ನಂದಯ್ಯ ಶ್ರೇಷ್ಠಿಲು ಭಾರಿ ಮಲ್ಲ ಬಂಗಾರದ ಬೇರೆದವರಾರು ಏರ ಸಾದಿರು ಬೋಪನಂಚಿನವರಿಯನ್ನು ಲೆತ್ತದು ಎನ್ನ ಉಪ್ಪು ಪಾಡಿಯೆ ಎನ್ನ ಇಲ್ಲಲೆ ಕಳ್ಳತನವಂತೆ ಕಂಡಿಯೇನು ಎನ್ನ ಮಗಳ ಬಂಗಾರನ ಕಂಡಿಯೇನು ಇರು ವಿಚಾರಣೆ ಮನ್ಪೋಡು ಅರಸುಳೆ ಎಂದು ಪಂಡೇರು. ಛಾ, ವಾ ಊರುಡು ಕಳುವೇರ್ನ ಕಾಟ ಇಜ್ಜಿನಿ ಯಾನು ಎಣ್ಣುದಿತ್ತೇನ ಅಂಚಿನ ಹೊರ್ತು ಎನ್ನ ಊರುಡೆ ಕಳುವೇರ ಈ ಹೊರ್ತುಗು ಬುಡಿಯರ ಬಲ್ಲಿ ಇಂದು ಒರಿಯಾಣ ಯಾನದೇನು ತಪ್ಪು ಸಾ ತಾದಿಗೆ ನಡತು ನಡಪರೆ ಬುಡಿಯಂದಿತ್ತು ನಾಡ ಎಲ್ಲ 10 ಜನದೇನು ತಪ್ಪು ಸಾದಿಗೆ ಪಾಯರ ಸಾಧ್ಯ ಉಂಡು. ಅಂಚ ಆಪುಜಿ ಆಯ್ನೆಡ್ದ ಅವರ ಎದುರು ಕೊಣ ತುಂತಾದಿರತ್ತ ಆಡರೇಕೇನ್ವೆ ಅಂದಪ್ಪ. ಚಂದ್ರಶೇಖರನನ್ನು ಕೇಳಿದನು ಸೋರಿಕಾರ ನಿನ್ನಲ್ಲಿ ಮುತ್ತಿನ ಹಾರವಿದೆಯಂತೆ ಕೊಡು ಸಾಹುಕಾರಗೆ. ನೀನು ಕೊಡದೆ ಮೋಸ ಮಾಡಲು ಪ್ರಾಣ ಹಿಂಸೆ ಕೊಡುವೆ ಕೇಳಿನ್ನು. ನೀನು ಸುಮ್ಮನೆ ಕಾಸಿ ಕೊಡುವೆಯು ಕೊಡು ನೀನು. ಅಂದಪ್ಪ ನಿನ್ನನ್ನು ಈತರೇಟ ತುಯಿನ ನೆನಪು ಎಂಕಿಜ್ಜಿ ಅಂಚಾದ ಮಾತೆರಲ್ಲ ತೂತಾದ ಪನ್ಪಣಂಚಿನ ನೆನಪುಡಿ ಅನ್ನ ಪಾತೆರಲ್ಲ ಅತ್ತು. ಈ ಅಣ್ಣ ಊರುದಾಯನೆ ಅಂದೋ, ಈ ತಾಮಲಿಂದವ ನಗರದಾಯನೆ ಅಂದೋ. ಯಾನು ಈ ಊರ್ದಾಯ ಅಂಚಾಣಂದಾಂಡ ಏರ ಸಾದಿಬೋಪಣಾಯ ಅಂದು ಒಂದು ಸ್ಪಷ್ಟ ಇಂಕ ಅರ್ಥ ಅಂಡ್ಗೆ. ಸಾದಿಬೋಪಣಾಯ ಅಂಚಿನ ನಿನ್ನನ್ನು ಲೆತ್ತದು ನಂದಯ್ಯ ಶ್ರೇಷ್ಠಿಲು ನುಪ್ಪು ಪಾಡಿಯರಿಗೆ ವಾ ಕಾರಣೋಗುಲ ನುಪ್ಪು ಪಾಡ್ನಂಚಿನ ಇಲ್ಲಗ ರಡ್ಡು ಬಯಕೆರೆ ಬಲ್ಲಿ ಒರಿಯನ ಒಂಜಿ ಪೊರ್ತುದ ನುಪ್ಪು ವಾ ಪೊರ್ತುಗು ಏರ್ನೋ ಇಲ್ಲಲು ಉಪ್ಪು ಪಣಿಯರ ಈ ಪ್ರಪಂಚೋಡು ಏರೆಡ್ದಲ ಸಾಧ್ಯ ಇಜ್ಜಿ. ಇಜ್ಜಿಗೆ. ನುಪ್ಪು ಕೊರ್ಪುನವು ಅನ್ನದಾನ ಪನ್ಪುನವು ಭಾರಿ ಮಲ್ಲ ಒಂಜಿ ಶ್ರೇಷ್ಠವು. ನಿಕ್ ಬಂಜಿಗೆ ಬಡಾಪುಣ ಪನ್ಪುನಂಚಿನ ಉದ್ದೇಶೋಡು ನೀನು ಲೆತ್ತದು ನುಪ್ಪು ಪಾಡಿ ಅಂದಾಂಡ ಯಾ ಇಲ್ಲಗೆ ರಡ್ಡಿ ಎಣ್ಣೆ ಆತ ಆರ್ನ ಮಗಳು ಪಾಡ್ದಿತ್ತಿನಂಚಿನ ಮುತ್ತುದ ಮಾಲೆಡು ಈ ಕಂಡಿಯ ಪನ್ಪುನಂಚಿನ ಅಪವಾದ ಆರ್ ಪಾಡೊಂದುಲ್ಲೇರು. ಆಯ್ನೆಡ್ದವರ ನೀನು ಲೆತ್ತದು ವಿಚಾರ ಮನ್ಪೋಡಾದು ಬತ್ತನಿಂಕ್ ಈ ದಾಯಕ ಬೋಡಾದ ಕಂಡ್ಯ ಕಳ್ಳತನ ಮನ್ಪೊಡ್ದಾನ ಹೋಯ್ತ ಉದ್ದೇಶ ದಾಯಕ ಆ ಮಾಲೆ ಓಲುಂಡು ದಾಯಕ ಬೋಡಾದ ಇಂಚ ಮಂತ ಇಂಕ ತೆರಿಯಂದು ಈ ಪಂಡನ್ ನಾಂಡ ಸತ್ಯ ಪಂಡನ್ ನಾಡ ನಿಕ್ ಶಿಕ್ಷೆ ಇಜ್ಜಿ ನ್ಯಾಯಶಾಸ್ತ್ರ ಪಂತನು 100 ಜನ ಅಪರಾಧಿನ ಕ್ಷಮೆ ಕೊರಳಿಗೆ ಅಣ್ಣ ಒರಿ ನಿರಪರಾಧಿಗೆ ಶಿಕ್ಷೆ ಆಪಣ 100 ಜನ ಅಪರಾಧಿನ ಕ್ಷಮಿಸಾವಲಿಂದು ಸರಿ ಪಣೊಂದುಲ್ಲ ಯಾಣ ಈ ಅಪರಾಧ ಮಂತಿ ಜನ ಇತ್ತು ನಾಡ ಕಂಡಿ ಜನ ಇತ್ತು ನಾಡ ನಿಕ್ ಶಿಕ್ಷೆ ಇಜ್ಜಿ ಕಂಡುದಂದೆ ಅಂದೊಂದು ಇತ್ತು ನಾಡ ದಾಯ ಕಂಡುದ ಅಂದ್ರೆ ಆಯ್ತು ಪನೋಡು ಇಜ್ಜಿಂದ ಇತ್ತು ನಾಡ ತರಬಹುದು ಅರಸುಲೆ ಚಂದ್ರಶಯನ ರಾಜ ಕೀಳು ಮುತ್ತಿನ ಹಾರವು ನನ್ನಲ್ಲಿಲ್ಲ ಕೇಳಿ ನೀವು ಇನ್ನೂ ಬಂಧವ್ಯಾಕಿ ಕೊಡುತ್ತೀರಿ ಎಂದನು ಸುಳ್ಳ ಎಂದಿಗೂ ಆಡಲಾರೆ ಕೇಳು ರಾಜ ನೀನೇ ಎಂದೇ ಹೇಳಿದರೆ ಸುಳ್ಳಾಗುತ್ತಿದೆ ಅಳಗವಲ್ಲ ರಾಜ ರಾಜ ಅರಸುಲೆ ದಾರಪ್ಪ ಇನ್ನ ಅರಮನೆ ತವಲ ಈ ಹೋಯ್ತೋ ಒಂದು ಬತ್ತೀರಿ ನಾನು ನಂದಯ್ಯ ಶ್ರೇಷ್ಠಲು ನನ್ನ ಕಲ್ವೇಂದು ಪಂಡೇರು ಕಟ್ಟದು ಕಣತೇರು ಕಟ್ಟದು ಬಾರ್ದು ವಿಚಾರಣೆ ಜಂಚಾದೆ ಕಟ್ಟು ಬಿಚ್ಚಾದೆ ನಿನ್ನ ಇನ್ನ ನ್ಯಾಯ ಸರಿಯೇ ಅಂಡ ಅಕಲು ನ್ಯಾಯ ತತ್ತೆருந்து ಯಾನು ಪನಯ ಎನ್ನ ಹಣೆ ಬರಹ ಅಂಚೆತ್ತಿನು ಮಗಲು ಅಳೋಲಿಕೆ ಅಲ್ಲ ಮುತ್ತುದ ಹಾರನು ಯಾನು ಕಂಡಿಯೆ ಎಂದು ಆಪಾದನೆ ಮಂತಲು ಐನು ನಮ್ಮಿನ ಅಲ್ಲ ಅಮ್ಮೆರು ಎಂಕ್ ಆಕಿಯರು ಅಲ್ಲ ಅರ್ನ ಜನಕ್ಕುಳ್ಳ ಆಕಿಯರು ಆ ಪೊಣ್ಣು ಮಗಲ್ಲ ಎಂಕ್ ಆಕಿಯಲು ಎಂಕ್ ಐಟ್ ಒಯ್ಟುಲ ಬೇಜಾರು ಇಚ್ಚಿ ಅಂಡ ಕಲ್ವೇಂದು ಪನ್ಪೆರತ ಅವೆಟೇ ಎಂಕ್ ಬೇಜಾರು ಕಂಡಂದೆಯರ್ಲ ಕಳುವೆಂದು ಪಣಿಯರೆ ಸಾಧ್ಯ ಉಂಡ ಅವೇನೇ ಅರಸುಲೆ ಯಾನು ಇರ್ನೆದೊಡು ಸತ್ಯ ಪನ್ಪೆ ಅಂಚ ಮಾಡಿದ ಈತನೇಟ ಯಾನು ಸುಳ್ಳು ಪಂತೆ ಅಂದ ಅರ್ಥ ಆತ್ತು ಎನ್ನ ಬದುಕುಡು ಯಾನು ಇನಿ ಮುಟ್ಟ ತೆರಿದೊಂಜಿ ಸುಳ್ಳು ಪಂಡುದುಪ್ಪಾಯೆ ಅಂಚಿತ್ತಿನ ಎಂಕ್ ಈ ರೀತಿದ ಕಳುವತನದ ಆರೋಪ ಬತ್ತಡು ಅಕುಲು ಪಂಡಿನ ಸರಿಯೇ ಆಲು ಪಾರ್ದಿತ್ತಿನ ಆ ಮುತ್ತುದ ಹಾರ ಗಿಲಿತ ಗೂಂಟೊಡು ಇತ್ತಿಲ್ಲ ಅಂತ ಆಲು ಲಕ್ಕದು ತೂನಗ ಇಜ್ಜಂದಿನಲ್ಲ ಸತ್ಯ ಅಪಗಾಂಡ ಓಡೆ ಪೋಡು ಒಂದು ಪಂಡುಡ ಯಾನ ಅಕ್ಕಲ್ಡ ವಿಷಯ ಪಂಡಿಜಿ ದಾಯ ಗೊತ್ತುಂಡೆ ಯಾನ ಪಂಡನಾಂಡ ಅಕುಲು ತೆಲಿಪೇರು ಪೊಕ್ಕಡೆಂಬಿಯ ಕಳು ಪನ್ಪೆ ಕಂಡದು ಕಳು ಪನ್ಪೆ ಎಂದು ಪನ್ವೇರು ನಂಬರ ಆವಂದಿನಂಚಿನ ಒಂಜಿ ಸತ್ಯ ಅವಳು ನಡತರು ಅರಸುಲೆ ದಾದವು ಇನ್ನೆದುಡ ಇನ್ನು ಪನ್ಪೆ ನಂದೀಶ್ವರೇಶಿಲು ಲೆತ್ತದು ನುಪ್ಪು ಪಾಡಿಲ್ಲ ಅಂದು ಜೆಪ್ಪೆರ ಜಾಗೆ ಕೊರ್ನಿಲ್ಲ ಅಂದು ಗಾಢ ನಿದ್ರಡಿತ್ತಿನ ಎಂಕ್ ನದು ರಾತ್ರಿ ಲಕ್ಕದಾನಗ ಅವಳು ಚಿತ್ರಪಟೊಡಿತ್ತಿನ ಹಂಸ ಪಕ್ಷಿಯೊಂದಿ ಜೀವ ತಳೆದು ಬತ್ತದು ಗಿಲಿತ ಗೂಂಟೊಡುಕೊಳ್ಳುದು ಆ ಆಲೋಲಿಕೆ ಪಾರ್ದಿಂಚಿನ ಮುತ್ತುದ ಹಾರೋಡು ಒಂಜಿಂಜಿ ಮುತ್ತುನು ನಿಂಗುದು ಅವು ಇಡೀ ಹಾರೋನೇ ನಿಂಗಿಡು ಮಾಲೆನೇ ನಿಂಗುದು ಆತಕ್ಕೆ ಅವು ಖಾಲಿ ಆಯಿಸಿ ಪಿರಬೋದು ಚಿತ್ರಪಟೊಟ್ಟೆ ಕೊಲ್ಲುಂಡು ರಾದು ಪೋತೊಲಿ ಪೋಯಿಜಿ ಬೇತೆ ತಿನಿಯರ ಬೋಡಿತನಾತಿತ್ತನು ತಿಂದಿಜಿ ಅಪಗಡ ಇಂಚ ಮಾತ ದಾಯನಡತನು ಅಕಳ್ಳ ಪಂಡೇನಾಡ ಇಂದೇನಾಕುಲು ನಂಬುಜೀರು ಈರ್ಲ ನಂಬುವರ ಇಜ್ಜ ಎಂಕ್ ಗೊತ್ತಿಜ್ಜಿ ಅರಸುಲೆ ಆಂಡ ಎನ್ನ ಬದುಕಿಡು ನಡತಿನ ಘಟನೆ ಇಂದು ಸತ್ಯ ಅಂಚ ಪಂಡದು ಇಂಚ ಪೂರ ದಾಯನಡತನು ಕೇನ್ನಗ ಎನ್ನ ಗ್ರಹಗತಿಲು ಸರಿ ಇಜ್ಜಿ ಗ್ರಹಚಾರ ಸರಿ ಇಜ್ಜಿ ಅರಸುಲೆ ಅಂಚಾದಿ ಇಂಚಿನ ಘಟನೆ ನಡತದು ಯಾನು ಇನಿ ಕಲ್ವೇ ಪನ್ಪಿನೊಂಜಿ ಆಪಾದನೆಯನ್ನು ಎದುರಿಸ ಒಂದು ಇನ್ನ ನ್ಯಾಯಸ್ಥಾನಡು ನ್ಯಾಯದ ಎದುರುಂತುದುಲ್ಲೆ ಅರಸುಲೆ ಎನ್ನ ಮಂಡೆಡುಪ್ಪುಣೆ ಮುತ್ತುದ ಮುಂಡಸ ಗೊಬ್ಬರದ ಮುನ ಮುಟ್ಟಲೆಣ ದಾಯಿಗ ಅರಸುಲೆ ಎಂಚ ತೋಜುರು ನಿಕ್ಕು ಈ ದಾನೆ ಚಂದ್ರಜನ ಕೈ ಕಾಲುಗಳು ಒಂಜಿ ಹಂಸ ಪಕ್ಷಿ ತಿಂದು ತಿಂದು ಯಾರು ಪನ್ಪೆ ನಂಬುನಕುಲು ಎರಜಿನ ಹೆಂಗ್ ಗೊತ್ತುಂಡು. ನಂಬು ನೇನು ನಂಬು ಲೆಕ್ಕ ಬನೋಡು. ಸುಳ್ಳು ಪಣ್ಪುಂಡಲ ಸತ್ಯದ ತಾರೀಕು ಹಾಕ ಲೆಕ್ಕ ಬನೋಡು. ಸುಳ್ಳು ಪಂತಿನ ಹತ್ತಂದು ಯಾನು ಸುರುಕೇ ಪಂಡೆ. ಇತ್ತೆ ಈ ಪನ್ಪುಣೆ ಯಾನು ನಂಬೋಡತ್ತ? ನಂಬುಡ ಬುಡುಪುನ ವಿಷಯ ಇರೆಗ್. ಅವು ಒಂಜಿ ಮಾತ್ರ ಇತ್ತು, ಅದು ಬೇತದಾಲ ಇತ್ತಂಡ. ಅವಳು ಬೇತ ಪೂರ ಪ್ರಾಣಿ ಪಕ್ಷಿಲು ಇತ್ತ. ಪಿಲಿತ ಚಿತ್ರ ಇಜ್ಜಂಡ? ಪರ್ಪುಂಡ ಪೇರಿತ್ತನು, ತಿನ್ಪುಂಡ ಪರಂದಿತ್ತನು. ಪಿಲಿತ ಚಿತ್ರ ಇಜ್ಜಂಡ? ಪಿಲಿತ ಚಿತ್ರಲ ಇತ್ತನು. ಆ ಪಿಲಿ ಇನ್ನು ಲಕ್ಕದ ನಾನು ತಿಂದಿಜ? ದಾಯಿಗಿಂದ ಅರ್ಥ ಆಯಿಜಿ. ಅಪಗಾಣನಾಡ ನೆತ್ತ ಪಿರವುಡು ಬಾರಿ ಮಲ್ಲ ಒಂಜಿ ತಂತ್ರ ಉಂಡು ಎಂಕ್ ಸ್ಪಷ್ಟ ಆಂಡ್. ಕಳುವೇರ್ನ ಒಂಜಿ ಗುಂಪೆ ಉಂಡು ನಿನ್ನ ಪಿರವುಡು. ಒರಿಯಾಡ ದೆಪ್ಪುಣೆ ಬೊಕ್ಕರೇನ ಕೈಟ್ ಕೊರ್ಪುಣೆ, ಅಲ್ತರದು ಬೊಕ್ಕರಿ ಬೋಪುಣೆ, ಬೊಕ್ಕ ಬೊಕ್ಕರೇನ ಕೈಟ್ ಕೊರ್ಪುಣೆ, ಕುಡೋರೇನ ಕೈಟ್ ಕೊರ್ದು ಕೊರ್ದು ಅಂತೂ ವಸ್ತು ಇಜ್ಜಿ. ಅತ್ತ ಕಣ್ಣುಂಡ ಕಂಡು ಕಂಡು ನಾಯ ಅಂತೂ ತಿಕ್ಕುಜೆ. ಅತ್ತ ಕಣ್ಣುಂಡ ಬೇತಲ ಸೊತ್ತುಲು ಇತ್ತವನು ವಜ್ರ ವೈಡೂರ್ಯ ಮಾತ ಇತ್ತನು. ನಿಕ್ಕ ಅವ್ವೇ ಬೋಡಿತ್ತನು ಐನೇ ಕಂಡುದ ನುಪ್ಪು ಕೊರ್ನ ಇಲ್ಲಳು ಈ ಅನ್ಯಾಯಮಂತ ಒಂಜಿ ಪೊರ್ತು ಭೂದೇವಿ ಒಂಜಿ ಪಾತೆರೆ ಬಂಡರಿಗೆ ಯಾಡು ಎಂಚಿನ ಅಕ್ಲೇನು ಬೋಡಾಂಡಲ ತುಂಬುದು ಉಂತುವೆ ಅಂಡ ಕೃತಜ್ಞರು ಉಳ್ಳೇರತ್ತ ಅಕ್ಲೇನು ತುಂಬೆರಂಕಿ ಹೇಸಿಗೆ ಆಪುಂಡು ಒಂದು ಈ ಕೃತಜ್ಞತೆ. ನುಪ್ಪು ಕೊರ್ನ ಇಲ್ಲಳು ಅನ್ಯಾಯ ಮಂತ್ರಾಯ ಐಕ್ ವಾ ಶಾಸ್ತ್ರಕಾರಗಳ ಪರಿಹಾರ ಬಂತಿಜೆ, ಕೃತಜ್ಞತೆಗೆ ವಾ ಶಾಸ್ತ್ರಕಾರಗಳ ಪರಿಹಾರ ಬಂತಿಜೆ. ನಿಕ್ ಈ ತೋಜಿಪಾಯಿನಂಚಿನ ಕೃತಜ್ಞತೆಗೆ ನಿಕ್ ಸರಿಯಾಯಿನಂಚಿನ ಶಿಕ್ಷೆ ಆವಡು. ಎಂಕ್ ಶಿಕ್ಷೆನೇ ಸ್ವಾಮಿ. ಅವು ಅತ್ತಂದೆಜ್ಜಿ ನ್ಯಾಯ ದೇವತನ ಕಣ್ಣುಗೆ ಕುಂಟು ಕಟ್ಟದನು ಆಯ್ತಾ ಅರ್ಥದಾನೆ. ನ್ಯಾಯ ಅನ್ಯಾಯದ ವಿಮರ್ಶೆ ಮನ್ಪುಣವಳು ಅಪ್ಪೆ ಅಮ್ಮೆನ ಮೆಗ್ಗಿಯ ಪರಿಯ ಪನ್ಪುಣಂಚಿನ ವಾ ಭಾವಲ ಇಜ್ಜಂದೆ ಸರಿಯಾಯಿನಂಚಿನ ರೀತಿಯ ನ್ಯಾಯ ತೀರ್ಮಾನ ಕೊರಡು ಪನ್ಪುಣವು ಒಂದು ಯಾನು ನಂಬಿನಂಚಿನ ಸತ್ಯ. ನಿಕ್ ಒಂಜಿ ಪ್ರೀತಿದು ಬಾಮಿತದು ನೀನಾಡ ಕೇಣನ್ನಾಡ ಐಕೆ ಉತ್ತರ ಇಜ್ಜತ ಇದು ದಾದನ ಹಾರಿಕೆದ ಉತ್ತರ ಕೊರೊಂದುಲ್ಲ. ಯಾನು ಕೊರನ ಉತ್ತರ ಇರಿಗೆ ಸಮಾಧಾನ ಇಜ್ಜೆ ರಸಲೆ. ಯಾನು ಕೊರ್ಪುಣಂಚಿನ ಶಿಕ್ಷೆಗೆ ತಯಾರಾವಡು ಏರಿ ಅವಳು ಕಟುಕೇರು ಹೋಯ್ತೊಂದು ಬೋಲೆ ದುಂಬು ಪಿರತು ಓಡ್ಚಿ ದಾಣೆ ದಾದ ಅಂದಕ್ಕೆ ನೋಡ್ಚಿ ವಾ ಕೈಟ್ ಕಂಡುದೇನಾ ಆ ಕೈನ ಕಡ್ಪುಳೆ ಒಂಜಿ ಕೈ ಕಡ್ತುಂದಾಡ ಕೂಡ ಒಂಜಿ ಕೈಟ್ ಕಂಡು ರಡ್ಡು ಕೈಲ ಕಡ್ಪುಳೆ ಕೈ ಕಡ್ತುಂಡದಾನೆ ನಡತೊಂದು ಪೋಪು ಜನ ಬೊಕ್ಕೊಂಜಿ ಊರಿಗೆ ಪೋವೆ ಅವಳು ಬೊಕ್ಕೊಂಜಿ ದಾದ ಅಂಡ್ಲ ಆಲೋಚನೆ ಮನ್ಪೆ ತೂ ಓಡ್ಚಿ ಕೈ ಕಾರನು ಕಡ್ತು ದಕ್ಲೆ ಕಡ್ತು ದಕ್ಲೆ ಆತ ಮಾತ್ರ ಅತ್ತು ಇಂಬ್ಯಾಗ ಏರ್ಲ ನುಪ್ಪು ನೀರು ಕೊರಿಯರೆ ಬಲ್ಲಿ ನುಪ್ಪು ನೀರು ಕೊರಂಡತ್ತ ಬೇ ಎಲ್ಲ ದಾನಿಗೆ ಬೊಕ್ಕೊಂಜಿ ಜಾಗ ಇಡ್ಬೋದು ಸುಳ್ಳು ಪನ್ಪುಣೆ ಆ ಸುಳ್ಳು ಪಣಿಯರ ಪೆರೆ ಬಲ್ಲಿ ಐನ ಹಿಡ್ದು ಅವರ ಕೈ ಕಾರ ಕಡ್ತದ್ದು ನುಪ್ಪು ನೀರು ಕೊರಂದ ಅಂಚು ಬೋರು ಗುಡ್ಡಗ ಬಾಟ್ಲೆ ದಕ್ಲೆ ಬೋರು ಗುಡ್ಡಗ ದಕ್ಲೆ. ವಿಕ್ರಮರಾಯಗೆ ಘಾಸಿ ಬಂದಿತು ಕೇಳೋ ಸುರಿದಾವು ನೇತ್ರದೋಳ್ ಕೇಳೀಗ ನೀವು ಹರ ಹರ ಮಹಾದೇವ ಮುರಹರ ಮಾಧವ ಮರೆಯದೆ ಹರ ಹರ ಧ್ಯಾನ ಮಾಡಿದರಾಯ ಹರ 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 ಆ ಆ. ಹಾ ಕಟುಕೆರೆ ಕೈ ಕಾರನೆ ಕಡ್ತ ಮುಡಿಯರು ನೆತ್ತೆರು ಒಡಿನೀರ್ದ ಲೆಕ್ಕ ಅರತೊಂದುಂಡು ಬೇನೆ ಸಹಿಸರೆ ಸದ್ಯ ಒಂದಿಜ್ಜಿ. ಅಯ್ಯೋ ಅಮ್ಮ ಶಿವ ಶಿವ ಅಂದ್ ಪನ್ಪುನ ಪುಂಡ ಬೇತ ವಿಧಿ ಇಜ್ಜಿ ಎಂಕ್ ಬೇತ ವಿಧಿ ಇಜ್ಜಿ. ಓಲೋ ಇತ್ತಿನ ಉಜ್ಜಯಿನಪುರ ವಿಕ್ರಮಾದಿತ್ಯ 54 ದೇಶದ ಅರಸುಳಿಗೆ ಚಕ್ರವಾದಿಯಾದ ಮೆರೆಯೊಂದಿತ್ತಿನ ಯಾನೋಲು ಇನಿ ಅನಾಥ ಆದ ಕೈಕಾರಿಜ್ಜಂದಿನ ಸ್ಥಿತಿಟ್ ನೆತ್ತೆರ್ದ ಓ ಕುಳಿತ ಗುಂಡಿಡು ನರಳಂದುಪ್ಪುನ ವಿಭಾಕರೆ ಓಳು. ಬ್ಯಾಗಿಂಚ ಇಂಚ ಸ್ಥಿತಿ ಬತ್ತಡು ಎನ್ನಿನಗ ಯಾನ್ ಮಂತಿನ ತಪ್ಪೇ ಎನ್ನ ಕಾರುಗಾರಿದು ಬತ್ತುಂಡ. ಮಾಧವ ಅಚ್ಯುತ ಅನಂತ ವಾಸುದೇವ ಕೃಷ್ಣ ಅಂದು ಪಂಡದು ಎನ್ನಿದು ಬುಲ್ತೊಂದುಲ್ಲೆ. ಬೇನೆ ಸೈಸರ ಪುಜಿ ಬೇನೆ ಸೈಸರ ಒಂದಿಜ್ಜಿ ವಾ ಕನ್ನಡು ಎನ್ನ ಸಾಮ್ರಾಜ್ಯವನ್ನು ಕಣಲಿಕ್ಕೆ ತೂವೊಂದಿತ್ತನ ಆ ಕನ್ನಡು ಕೊಡಿ ದುಃಖ ಅರಿಯೊಂದುಂಡು, ಕಣನೀರು ಅರಿಯೊಂದುಂಡು. ಈ ತಿನೇಟ ಬದುಕಿಡು ಒರಿಯಾಗ ತರ ಬಗ್ಗ ಒಂದಿನ ವಿಕ್ರಮಾದಿತ್ಯ ಇನಿ ತರ ತಗ್ಗಾದು ಬುಲ್ತೊಂದುಲ್ಲೆ. ಆಂಡ ಕಣ್ಣುಡು ನೀರು ಬತ್ತಡು ಒಂದು ಒಚ್ಚರೆ ಪೋಂಡ ಕೈ ಇಜ್ಜಿ, ಅಂಚಿಂಚಿ ಮಗರಿಗ ಅಂದ ತೂಂಡ ಕಾರಿಜ್ಜಿ, ಬೋರು ಗುಡ್ಡೆಡು ದಿತ್ತ ಬಾಣದೇವರನ ಬೆಪ್ಪು ತಿರ್ತ ಭೂಮಿಯಪ್ಪನ ಬೆಚ್ಚ. ಈ ರಡ್ಡೆತ ನಡುಟು ಯಾನು ಕರ್ನೀರ್ದ ನೆತ್ತಿರಡು ಮಗುರೊಂದುಲ್ಲೆ ಪೊರೆಲೊಂದುಲ್ಲೆ ಪೊರೆಲೊಂದುಲ್ಲೆ. ಹರ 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 ಶಿವ ಶಿವ ಅಂದು ಬುಲ್ತುಡಲ ಏರ್ಲ ಎನ್ನ ಪಾಲುಗಿಜ್ಜೇರು. ಒಂಜಿ ಕಾಲೋಡು ಯಾನು ಲೆಪ್ಪುನಗ ಬರೊಂದಿತ್ತಿನ ಬೇತಾಳೆ ಇತ್ತೆ ಅಯಲಾಯಿನಿ ಬರೊಂದಿಚ್ಚೆ. ಯಾನು ನಂಬಿನ ಉಗ್ರ ನರಸಿಂಹ ಸ್ವಾಮಿಯನನ್ನು ಕೈ ಮುಡಿಯೇರ ಎಂಕ್ ಒಂಜಿ ಸಾವಿರ ವರ್ಷ ಬದುಕುದು ಆ ರಾಜ್ಯ ಆಳಲ ಅಂದು ಕೊರ್ನ ಅಪ್ಪ ಕಾಳಿಕಾ ಮಾತಲ ಇನಿ ಎಂಕ್ ವರನು ಕೊರಂದಿಚ್ಚಲ. ದಾಯಗಿಂಚ ದಾಯಗಿಂಚ ಅವಳು ಊರ್ದ ಜನಕುಲು ಎನ್ನ ಸ್ಥಿತಿನ ತೋದು ನೀರು ಪೇರ ಕಣವೊಂದುಲ್ಲೇರು, ಕಂತಿನಕುಲು ಪೂರ ಅವುಲೇ ಉಂತೊಂದುಲ್ಲೇರು. ದಾಯಗುಂದು ಆಲೋಚನೆ ಮನ್ಪುನಗ ಕಟುಕೆ ಆಯಿನಂಚಿನ ರಾಜೆ ಪಿಲಿತ್ತಲೆ ಕಂತಿನ ಮಂತ್ರಿಲು ಶ್ವಾನ ಸದಸ್ಯಲಂಚಿನ ಈ ಪ್ರಜಾಜನಕುಲು ಪುನ ಈ ಊರುಡು ಎಂಕ್ ನುಪ್ಪು ನೀರು ಏರ್ಲ ಕೊರುವೆರ ಅಂದ ಆಲೋಚನೆ ಮಂತನ ಅವಳು ರಾಜಾಜ್ಞನೆ ಆತನು. ಈ ಕಲ್ವ ವಿಭಾಕರಗು ಏರ್ಲ ನುಪ್ಪು ನೀರು ಕೊರಿಯರ ಬಲ್ಲಿ ಕೊರಿಯರ ಬಲ್ಲಿ ಎಂದು ಅಪಗಾಂಡ ಕಂತಿಂಚಿನ ಪೇರ ನೀರಿನ ಕುಲು ಅವಳವಳೇ ಗುತ್ತುದು ಪೋಂದುಲ್ಲೇರು ಎನ್ನ ಕೈತಲ್ಲ ಬರೊಂದಿಚ್ಚೇರು ಕೊರಿಯರೆ ಅಂದಾಕ್ಲಿಗೆ ಮನಸ್ಸಿತ್ತಲ ರಾಜಾಜ್ಞೆ ಆಕ್ಲಿನ ತಡೆತೊಂದುಂಡು. ಅಪಗ ನನ್ನ ಎನ್ನ ಬದುಕಿಗೆ ಗತಿ ಎಂಚಿನ ಈಡೆ ಮುಟ್ಟ ಬತ್ತೆ ಕೈ ಕಾರ್ಲು ಕಡ್ಪಾವೊಂಡೆ ಕರ್ನೀರ್ದ ನೆತ್ತೆರಡು ಮಗುರೊಂದುಲ್ಲೆ. ವಾ ದೇವರೆನ್ನು ಸುಗಿತನಲ್ಲ ದೇವರೆಂಕ್ ಒಲಿವುಜೆರು ಒಲಿವುಜೆರು ಪಂಡುನ ಸತ್ಯ ಅನ್ನುಂದಾಂಡ ದಾಯಗಿಂಚ ದಾಯಗಿಂಚ ಅಂದು ಆನಿ ಶನಿ ದೇವರ ಪಂಡಿನ ಪಾತರ ಇನಿ ಇಂಕ್ ನೆನಪಾ ಒಂದುಂಡು. ವಾ ಕೈಟ್ ಕೈ ಬಟ್ಟುದು ಏನನೊಂದು ಮಂತನ ಆ ಕೈನೇ ನಿರ್ಕ ಇಜ್ಜಂದಿ ಲೆಕ್ಕ ಮನ್ಪುವೆ, ವಾ ಕಾರಡು ದಡಿ ಒಟ್ಟ್ಯನ ಕಾರನೇ ಇಜ್ಜಂದಿ ಲೆಕ್ಕ ಮನ್ಪುವೆ ಅಂದು ಕೈ ಕಾರ್ನು ಏನನು ಇಜ್ಜಂದಿ ಲೆಕ್ಕ ಮಂತಿನ ಶನಿ ದೇವೇರು ಈ ಬೇನೆಡು ದಾಯ ಏನನ್ನು ಬದುಕಾದೇರು ಒರೆಯನ್ನ ದೊಕ್ಕಿನ ದೆಪ್ಪುಲೆ ದೇವರೇ ಎಂಕ್ ನನ್ನ ಪ್ರಾಣ ಬೊಡ್ಚಿ ಮರಣ ಕೊರಲೆ ಕೊರಲೆ ಅಂದು ನಟ್ಟುಂಡಲ್ಲ ಎಂಕ್ ಮರಣಲ ಕೊರಂದಿಚ್ಚೇರು. ಅಪಗಾಂಡ ಏನನ್ನು ತಾಯಿ ದೇವರು ಬದುಕಾದೇರು ಎಂದು ಪಂಡ ನನ್ನಲ ಎಂಕ್ ದಾದನ ಕಾಟ ಕಾಡುದುಂಡು ಆತನ ಎನ್ನ ಬದುಕಿಡು ನನ್ನಲಾತಿಯಾನು ಕಷ್ಟಲಿನ ಎದುರು ಸಾರೆ ಉಂಡು ಅಂದ ದೇವರೇ. ಒಂಜಿ ಆಲೋಚನೆ ಮಂತೆ ಎನ್ನ ಕೈನ ಕಡ್ಪಾಯರು ಕಾರಣ ಕಡ್ಪಾಯರು ಅಂದಾಂಡಲ್ಲ ಎನ್ನ ಪಾತೆರುನ ಶಕ್ತಿನು ದೀತಾರೆ ಈರೇನು ನಿಂದನೆ ಮಂತಿನಂಚಿನ ಎನ್ನ ನಾಲೈ ನೀರು ಒರಿಪಾದರಿಂದಾಂಡ ಐಕ್ಲ ದದಾಂಡಲ ಒಂಜಿ ಕಾರಣ ಉಪ್ಪತ ವಾ ನಾಲೈ ನೀರೆಂಕ್ ಒರಿಪಾದು ಕೊಡ್ತಾರ ವಾ ನಾಲೈಡಿ ಯಾನು ಇರೇನು ನಿಂದೆ ಮಂತನ ದೇವರೇ ಆ ನಾಲೈಡೆ ಈರೇನು ಸುಗಿಪುವೆ ಈರೇನು ಸುಗಿಪುವೆ ಶನಿದೇವರೇ. ಶನಿದೇವ ನೀನೇ ದೀನನ ಕಾಯಿನ್ನು ಎನ್ನುತ್ತಾ ವಿಕ್ರಮ ಶನಿರಾಜನನ್ನು ಅಧಿಕ ಸ್ತುತಿಯಲಿ ನಿಂದು ಭಜಿಸಲು ನೀಲಾಂಜನ ಸಮಾಭಾಸ ರವಿಪುತ್ರಂ ಯಮಾಗ್ರಜಂ. ಛಾಯಾ ಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೀಶ್ವರಂ. ಎನ್ನೋತಾ ಅಧಿಕ ಸ್ತುತಿಯಲಿ ನಿಂದು ಭಜಿಸಲು ಬಂದೀತು ಕರುಣವು ಶನಿದೇವಗೆ ಇನ್ನೂ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೈಶ್ಚರಂ ತ್ವಂ ನಮಾಮಿ ಶನೈಶ್ಚರಂ. ವಾ ಶನಿದೇವರೇ, ನಾನು ಈತ ಮಾತ ಸ್ಥಿತಿಗೆ ಕಂತ ಪಾಡಿಯರ. ಆ ಶನಿದೇವರೇನು ರಾತ್ರಿ ಇಡೀ ಸುಗಿತೆ, ಮೈಕಾಯಿನ ಗಾಯಮಲ್ಲತ್ತು, ಆಣ ಮನಸ್ಸುಗಾಯಿನ ಗಾಯಮಲ್ಲ. ಏನನ್ನ ಕಲ್ವೇನು ಪನ್ಪಾಯರು, ಕೈ ಕಾರಣ ಕಡ್ಪಾಯರು. ಓ ಶನಿದೇವರೇ, ಎಂಕ್ ಇರನಮಿತ್ತ ಈತ್ ಪ್ರೀತಿ ದೀದು ಲೆತ್ತುನಲ ಕರುಣೆ ಬರ್ಪುಜ. ಆನಿ ಉಂಜಿ ದಿನ ಎನ್ನ ನಾಲೈಡೀರನ್ನು ನಿಂದನೆ ಮಂತಿನ ಕಾರಣಗಿ ಈತ್ಲ ಎಂಕ್ ಕಷ್ಟ ಕೊರ್ಪರ ಸ್ವಾಮಿ. ಎನ್ನ ಕಷ್ಟನು ತೂದು ಈರು ನಲಿಪೋರ ಸ್ವಾಮಿ. ಅಂಚಾಣ ನನಲಾ ಕಷ್ಟ ಕೊರಲಿ, ನನಲಾ ಕಷ್ಟ ಕೊರಲಿ. ಎನ್ನ ಬದುಕಡು ದಾದ ಮಾತ ಅನುಭವಿಸರೆ ಉಂಡ ಆಯ್ನ ಮಾತ ಯಾನು ಅನುಭವಿಸೋಡು ಸ್ವಾಮಿ. ಶನಿ ನಿಂದ ಮಂದಿನ ಕಾರಣಗು ಎನ್ನ ಬದುಕನ್ನು ನನನಾಥ ನರಳಾವುನ ಮನಸ್ಸಿರಗಿತ್ತು ನಂದಾಡ. ನರಳಾಲೆ ಸ್ವಾಮಿ, ನರಳಾಲೆ. ಎನ್ನ ಆ ಬೇನೆ ಬೇಸರನು ಪೂರ ಇರ್ನ ಸ್ತುತಿ ಮಂತೊಂದು, ಇರ್ನ ಸ್ತುತಿ ಮಂತೊಂದು. ಎನ್ನ ಆ ಒಂಜಿ ವ್ಯಕ್ತಿತ್ವನೇ ಯಾನ್ ಕರತೊನ್ವೆ. ಆನಿ ಈರ್ ಪಂಡಿ ಪಾತ್ರ ಅರ್ಥ ಒಂದುಂಡು. ಶನಿ ವಿಕ್ರಮಾದಿತ್ಯ ಸುರುಕು ನಿನನಿ ತೆರೆಯು ಬೊಕ್ಕಯ್ಯನನ್ನು ತೆರೆಯು ಒಂದು ಈರನ್ನು ತೆರೆಯು ನಂಚಿನ ಪ್ರಯತ್ನಡು ರಾತ್ರಿ ಇಡೀ ಸುಗಿಪುವೆ ಸ್ವಾಮಿ, ಸುಗಿಪುವೆ ಸುಗಿಪುವೆ ಸುಗಿಪುವೆ. ಇಂತೆಂದು ಶನಿದೇವರ ಕರುಣೆಯುಂಟಾಗಲು ಚಂದ್ರಶಯನ ರಾಜನು ತನ್ನ ಪುರದಲ್ಲಿ ಡಂಗೂರವನ್ನು ಹಾಕಿಸಿ ಕೈಕಾಲು ಹೋದ ತಸ್ಕರನಿಗೆ ಆಹಾರವನ್ನು ಯಾರು ಬೇಕಾದರೂ ಕೊಡಬಹುದೆಂದು ಹೇಳಲು ಪುರಜನರು ವಿಕ್ರಮಗೆ ಅನ್ನ ನೀರು ಕೊಡುತ್ತಿದ್ದಾರದೆಂತೆನೇ ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯ ತಾವು ಆಹಾರ ಕೊಡುತ್ತಾ ಇರಲು ಆಯಿತು ವಿಕ್ರಮಗೆ ಅನ್ನದ ಸುಖವು. ಆದರೂ ಕೈಕಾಲು ಕಡಿದ ದುಃಖವು ಇರುವುದು ರಾಯನಿಗೆ ನಿರ್ಮಲವಿಲ್ಲವೋ. ಸತ್ಯವಂತರಾದ ಜನರು ಶನಿ ದೇವರನ್ನು ಇಡೀ ರಾತ್ರಿ ಸುಗಿತೊನ್ನ ಫಲನಾದನ್ನ ರಾಜನ ಡಂಗುರಕ್ಕೇನೊಂದುಂಡು. ವಾ ವಿಭಾಕರೇ ಕಲ್ವೇ ಪಂಡದು ಕೈಕಾರ ಕಡ್ಪಾದೆನ. ವಾ ವಿಭಾಕರಗೆ ಕಲ್ವತನ ಮಂತಿನ ಅಪರಾಧಗೂ ಬೋಡಾದು ನುಪ್ಪು ನೂರು ಕೊರಿಯರೆ ಬಲ್ಲಿ ಬಂತನ. ಆಯಗ ಏರು ಬೋಡಾಂಡಲ ನುಪ್ಪು ನೀರು ಕೊರಲಿ ಪನ್ಪುನ ಡಂಗುರಕ್ಕೇನೊಂದುಂಡು. ಡಂಗುರದ ಶಬ್ದ ಕೇನಿನೇಸಿ ಊರುಡಿತ್ತಿನ ಜನಕುಲು ಪೂರ ಪೇರು ನೀರು ನುಪ್ಪುನು ಪತಂದು ಬರೊಂದುಲ್ಲೇರು. ಪತಂದು ಬತ್ತದು ಎಂಕ್ ಕೈಯಾರೆ ಕೊರಿಯರ ತೂವೊಂದುಲ್ಲೇರು. ಕೈ ಒಟ್ಟರೆ ಕೈ ಇಚ್ಚಂದಿನ ಎನ್ನನ್ನು ತೂದು ಎನ್ನ ಅವಸ್ಥೆಯನ್ನು ತೂದು ಮನಸ್ಸು ಕರಗದು. ಎಂಕ್ ಬಾಯಿಗೆ ನೀರು ಕೊರಿಯರು, ಪೇರು ಮೈತೇರು, ನುಪ್ಪು ಕೊರಿಯರು. ಬಾಜಲು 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 ಪಂಡದು ಬುಲ್ತೊಂದಿತ್ತಿನ ವಿಭಾಕರೆ ಇನಿ ಮನಸ್ಸು ದಿಂಜಿದ ಬತ್ತಿಲೆಕ್ಕ ಪೇರು ಪರಿಯೆ ನೀರು ಪರಿಯೆ ಉಂಡೆ. ಕೈಯಾರ ಎನ್ನ ಅಕುಲು ತಿನ್ಪಾನಗ ಅಯ್ಯೋ ಎನ್ನ ಸ್ಥಿತಿಯೇ ಎನ್ನ ಮನಸ್ಸು ಕರಗುಂಡು. ಒಂಜಿ ಕಾಲೋಡು ರಾಜ ವಿಕ್ರಮಾದಿತ್ಯ ಆದಿ ಯಾನು ದಿನನಿತ್ಯ ಸಾರ ಸಾರ ಜನಕ್ಕೂ ನುಪ್ಪು ಮನಸ್ಸು ಪಟ್ಟೊಂದಿತ್ತಿನಾಯಿ ಬೋಡಿತ್ತಿನಾತು ಕೊಳಲೆ ಪಂಡದು ಗೋರು ಗೋರುದು ಕೊರೊಂದಿತ್ತಿನಾಯಿ ಯಾನ್ ಆ ಕೊರೊಂದಿತ್ತಿನ ಅನ್ನದಾನ ದಾನಾದಿ ಕರ್ಮಲೆಡು ಸಂತೋಷನು ಪಡೆ ಹೊಂದಿತ್ತೆ ಅಂಡ ಇನಿಕ್ಕ ಅನಗ ಎಂಕೆ ಕುಡೋರಿಯೇ ದಾನ ಕೊರ್ಪೆರುಂದಾನಗ ಆನಿದ ದಿನೋನಿ ಯಾನಿ ಎಣ್ಣನಿ ದಾನ ಕೊರ್ಪುನೆಟ್ಟು ಮಾತ್ರ ಸಂತೋಷ ಅತ್ತು ದಾನ ದೆತನು ನೆಟ್ಲ ಸಂತೋಷ ಉಂಡು ಉಡಲು ಉರ್ಕರ್ದು ಬರೊಂದುಂಡು ಉಡಲು ಉರ್ಕರ್ದು ಬರೊಂದುಂಡು ದಾನ ಕೊರ್ಪುನಕಲ್ನ ಕೈ ಎಪ್ಪಲ ಸುಖಾದು ಪಡು ಅಕ್ಲೆಗೆ ಎಪ್ಪಲ ದೇವರಿ ಎಡ್ಡೆ ಮನ್ಪಡು ಯಾನ್ ಮನಸ್ಸುಡೇ ಎನ್ಯೊಂಡೆ ಅಪಗಾಂಡ ಶನಿದೇವರು ಒಲಿಯರುಂದಾಂಡ ನುಪ್ಪು ನೀರು ತಿಕ್ಕುಣು ಪನ್ಪುನ ಸತ್ಯ ಎಂಕ್ ತೆರಿಂಡಿನಿ ಕೊರೊಂದಿತ್ತಿನ ಎಂಕ್ ನುಪ್ಪುದ ಬಂಗ ಗೊತ್ತಿಜ್ಜಾಂಡು ಬಡವುದ ಬಂಗ ಗೊತ್ತಿಜ್ಜಾಂಡು ಕೊರೊಂದಿತ್ತೆ ಕೊರೊಂದಿತ್ತೆ ಕೊರ್ಪು ನೆಟ್ಟೆ ಖುಷಿ ಪಡೆ ಹೊಂದಿತ್ತೆ ಆಂಡ ಇನಿಕಾನಗ ಕರ್ಲು ಕಂಚಿದು ಪೋಪು ನಡೆ ಮುಟ್ಟ ಬಡವಾನಗ ದೊಂಡೆ ಆಜಿದು ಬಾಜಲಾನಗ ನೀರೆಂಚಿನ ನುಪ್ಪುದ ರುಚಿ ಎಂಚಿನ ಅಂದು ಗೊತ್ತಾಂಡು ಐಕೆ ಪಂತಿನದನ್ನ ಹಿರಿಯರು ಬಡವಾಯಿನಾಗ ಕೊರ್ನ ನುಪ್ಪು ಅವು ಭ್ರಷ್ಟಾನ್ನ ಆಪುಣು ಒಂದು ಪಂತೇರು ಇನಿ ಎಂಕ್ ಭ್ರಷ್ಟಾನ್ನ ತಿಂದಿ ತಿಂದಿ ಲೆಕ್ಕಾಂಡು ಪೇರು ಪರ್ನಗ ಅಮೃತನೇ ಸವಿ ಲೆಕ್ಕಾಂಡು ದೊಕ್ಕೆ ಒರಿದು ಜೀವ ಒರ್ತೊಂದು ಇನಿಯ ಎಲ್ಲನಾಂದು ನರಳೊಂದಿತ್ತಿನ ಎಂಕ್ ಮೇಯ್ಟ್ ಮನಸ್ಸುಡು ಕುಡರ ಜೀವ ಬತ್ತಿಲೆ ಕಾಂಡು ಎನ್ನ ಜೀವನಡು ಹೊಸ ಚೇತನ ಬತ್ತಿಲೆ ಕಾಂಡು ಅಪಗಾಂಡ ಶನಿದೇವರು ಈತ ಮಾತ ಮನ್ಪಾವೇರುಂದಾಂಡ ಶನಿದೇವರನ ಮಹಿಮೆ ಈತ ಮಾತ ಉಂಡು ಅಂದಾಂಡ ಏನನ್ನು ಬದುಕಾದಿನಿ ಶನಿದೇವರು ಈತ ಕಾಲೊಣಗು ಅಂದು ಅಂದಾಂಡ ಶನಿದೇವರನ ಆ ಮಹಿಮೆಡೆ ಕೈಕಾರು ಕಡ್ತದು ನೆತ್ತೆರು ಓಕುಳಿದಲಕ ಅರಿದು ಪೋಂಡಲ ಯಾನು ಒರಿದುಲ್ಲೆ ಅಂದಾಂಡ ಅರ್ನ ಸಂಕಲ್ಪ ಶಕ್ತಿಡಿ ಯಾನು ಒರಿದುಲ್ಲೆ ಅಪಗಾಂಡ ಅರ್ನ ಸಂಕಲ್ಪ ನೆಡ್ದು ಮಿತ್ತದಾದ ನಾವು ಉಪ್ಪೊಡತ ಇನಿ ವಿಭಾಕರಗು ನುಪ್ಪು ನೀರು ಬಾಜಲು ಪೂರ ಕೊರಿಯೇರುಂದಾಂಡ ಸಯ್ಯರ ಬಲ್ಲಿ ಸಯ್ಯರ ಬಲ್ಲಿಯಿಂದ ಅರ್ನ ಸಂಕಲ್ಪ ಇತ್ತನಂದಾಂಡ ನೇರ್ತು ಮಿತ್ತು ಬೇತೆ ದಾದ ನಾವು ಉಪ್ಪೊಡತ ಎನ್ನ ಬದುಕಿಗೆ ಐನು ಎಣ್ಣೊಂದು ಶನಿ ದೇವರನ್ನು ಸುಗಿತೊಂದು ದಿನ ಕಳೆಪೆ ದಿನ ಕಳೆಪೆ ದಿನ ಕಳೆಪೆ ಶನೀಶ್ವರ ದೇವರೇ ದೇವರೇ. ಮಾತ ಪಿತರ ಚರಣ ಕೆರೆಗೆ ಸತಿ ಸುಶೀಲೆ ಹೊರಟಳಾಗ ತನ್ನಯ ಸಖಿ ವಂದೆವೈ ನೆರಗುದ ದೋಷದಲ್ಲಿ ವನದ ಸೊಬಗನೀಕ್ಷಿಸುತ್ತದ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವರನಿಗೆ ಹಗೆ ಬಂದಳು ಸತಿ ಸುಶೀಲೆ ಸತಿ ಸುಶೀಲೆ. ಪೊಣ್ಣಾದಿ ಪುಟ್ಟರ ಬಲ್ಲಿಗೆ ತೊಜಂಕಾದಿ ಕೊಡಿಪರ ಬಲ್ಲೆ ಪೊಣ್ಣೈನಲ್ಲಿಗೆ ಸ್ವಾತಂತ್ರ್ಯ ಪಣಪುನ ಇಜ್ಜಿಗೆ ಇಲ್ಲಿಡಿ ತನ್ನ ಅಪ್ಪಮ್ಮನ ಆದಿನಡು ಉಪ್ಪೋಳು ಇಲ್ಲಿ ಪೋದು ಪ್ರಾಯಬತ್ತಿ ಬಕ್ಕ ಮದ್ಮೆದ ಪ್ರಾಯಬತ್ತಿ ಬಕ್ಕ ಮದ್ಮಾಯಿ ಬಕ್ಕ ತನ್ನ ಕಂಡನ ಆದಿನ ಉಪ್ಪೋಳು ಮದ್ಮೆ ಆದಿ ಜೋಕುಲಾಯಿ ಬಕ್ಕ ತನ್ನ ಜೋಕುಲನ ಆದಿನಡು ಉಪ್ಪೋಳಿಗೆ ಅಂಚ ಪೊಣ್ಣೈನಲ್ಲಿಗೆ ಸ್ವಾತಂತ್ರ್ಯ ಪಣಪುಣ ಇಚ್ಚಿ ಬಡ ಕುಟುಂಬಡು ಪುಟದಿನಂಚಿನ ಪೊಣ್ಣು ಮಗಲು ಯಾನೆ ಉಜ್ಜಯಿನಿದ ಪ್ರಜೆ ಎನ್ನ ಪುದರು ಸುಶೀಲೇ ಪಂಡದೆ ನಾಲು ದಿನಡು ತುಂಬು ಇಂಕ್ ಮದುಮ್ಯಾಂಡಪ್ಪ ಇನಿ ಯಾನು ಹೊಸ ಮದುಮಲಾದು ಎನ್ನ ಕಂಡಲಡೆ ಪೋಪುನಂಚಿನ ದಿನ ಎನ್ನ ಮಾಮಾಚಿ ಎನ್ನ ಮಾಮಿ ಅಂಚಿನ ಸಂಬಂಧಕ್ಕಳು ಮಾತ ಇಲ್ಲಡೆಗೆ ಬತ್ತದು ಎನ್ನ ಲೆತ್ತದು ಪೋರೇ ಎಂದು ಬತ್ತ ನಕ್ಕಳು ಬೈದಿನ ಬಿನ್ನರಿಗೆ ತಮ್ಮನದ ವನಸು ಮಾತ ಆಂಡೆ ಎನ್ನ ಮಾಮಾಜಿ ಪಂಡರು. ಮರ್ಬಲೆ ಎಂಕುಲಂತೆ ದುಂಬತ್ತೊಂದು ಪೋಪ ಈ ಐನಾದ ಬೇಗ ಬಲ್ಲ ಅಂದು ಪಂಡೇರು. ಸರಿ. ಎಂಕಲ್ಲ ಜಾತಿ ಸಂಪ್ರದಾಯ ತುಲೆ ಹೊಸ ಮದುಮಲಿ ನಡತೊಂದು ಪೊಪ್ಪುಣ ಅತ್ತೆ ದಂಡಿಗಿಡು ಪೋಪುಣವು. ಎನ್ನ ಮಾಮಾಜಿ ಎಂಕ ದಂಡಿಗಿಡ್ಲು ಕೊಡ್ತೇರಿ. ದಂಡಿಗಿನ ತುಂಬರೆ ನಾಲ್ ಜನ ಬೋಲ್ಲಕ್ಕುಲ್ಲ ಉಳ್ಳೇರು. ಇಂಚಿನ ಸ್ಥಿತಿ ಉಪ್ಪುನಂಚಿನ ಈ ಪೊರ್ತುಡು ಮದ್ಮಾಯನ ಒಂಜಿ ಖುಷಿ ಎಂಕಿತ್ತನ ನಾಂಡಲ ನನ್ನೊಂಜಿ ಬಿಟ್ಟು ಎಂಕ ದುಃಖ ಉಂಡಪ್ಪ. ದಾದಾ? ಎಂಕಲ್ಲ ಅರಸುಲದಂತೆ ಏತೋ ಸಮಯ ಆದ ಪೋಂಡು. ಎಂಕಲ್ಲ ಮದ್ಮೆದ ಪೊರ್ತುಡು ಅರಸುನ ಕಾರ್ ಪತ್ತದು ಆಶೀರ್ವಾದ ಚಿತ್ರ ಹಾಂಡೆ ನಾ ಭಾಗ್ಯ ಎನ್ನ ಪಾಲಿಗೆ ಇಚ್ಚಿಂದು ತೋಜೊಂದುಂಡು. ಆರು ಇಜ್ಜೇರಿ ನಂಡಲ ಅರಮನೆತ ಬಾಕಿಲಿಗೆ ಬತ್ತೆ. ಆರು ಅರಮನೆತ ಆ ಮುಟ್ಟುಗು ಎನ್ನ ಅಡ್ಡ ಪೋರುಂಡೆ. ಎನ್ನ ಅರಸುಲು ಓಲೇ ಉಪ್ಪಾಡೆ ಎಂಕ ಆಶೀರ್ವಾದ ಮಲ್ಪೇರು ಪನ್ಪುಣ ನಂಬಿಕೆ ಎಂಕೊಂಡು ಪಿರಪ್ಪ ಎನ ಬತ್ತನಾಲೆ. ಎನ್ನ ಅಪ್ಪೆಮ್ಮೆಲ್ನ ಎನ ಕಾರು ಪತ್ತದ ಆಂಡೆ. ಹಿರಿಯ ಕಲ್ಲಪುರ ಆಶೀರ್ವಾದ ಎತ್ತೊಂದ ಆಂಡೆ. ಎನ್ನುಟ್ಟಿತ್ತಿನ ಪಂಡು ಚೊಕ್ಕುಲ್ಡ ಎನ ಪಂಡದ ಆಂಡೆ. ತಣಮಲ್ಪರೆ ಬಲ್ಲಿ ಆಯ್ನಾತ ಬೇಗ ಎನ್ನ ಕಂಡನಡ ಬುಡುಡು. ದಂಡಿಗಿಡು ಕುದೊಂದು ಆಯ್ನಾತ ಬೇಗ ಎನ್ನ ಕಂಡನಡ ಪೋಪೆಯ. ಬತ್ತ ಬತ್ತದು ಉಜ್ಜಯಿನಿದ ಗಡಿ ಪ್ರದೇಶಕ್ಕೂ ಬತ್ತೆ. ಈ ಗಡಿನ ಕಡತನ ಅವು ತಾಮಲಿಂದ ನಗರ. ಅವು ಎನ್ನ ಕಂಡನಿನ ಊರು. ಆಂಡ ಈ ಗಡಿ ಪ್ರದೇಶಕ್ಕೆ ಬರ್ಪಣಂಚಿನ ಈ ಮರುಭೂಮಿಗೆ ಬರ್ಪಿನ ಸಮಯಡು ತಾದನಾ ಒಂಜಿ ಸೊರಕೇನೊಂದುಂಡತ್ತ. ರಾಮ! ಹಾ? ರಾಮ! ಒಂಜಿ ನರಮಾನಿ ದೇವಿಯನ್ನ ಪುದರ್ಪಣಂದುಂಡು. ಪಿಳಿತೊಂದು ಪುಣಂಚಿನ ಸ್ವರ ಎನ್ನ ಕೆಬಿക്ക് ಬೂರೊಂದುಂಡು. ಏರಾ ಬಂಗುಡು ತೋಜೊಂದುಂಡು. ಎನ್ನ ಮನಸ್ಸಿನ ಈ ಅಡಿಗೆ ಒಯ್ತೊಂದುಂಡು. ಬೋನ್ಲಕ್ಕಲ್ಲ ಪಂಡೆ ದಂಡಿಗಿನ ತಿರ್ತದಿಲ್ಲ ಎಂದು ಪಂಡೆ. ದಂಡಿಗಿನ ತಿರ್ತು ತೀತೇರಿ. ದಂಡಿಗಿನ ಜತ್ತದೆ ಸ್ವರ ಬರ್ಪಣಂಚಿನ ಜಾಗಗ ಬತ್ತೆ. ಹಾ, ಒಂಜಿ ವ್ಯಕ್ತಿ, ಒಂಜಿ ನರಮಾನಿ ಮರುಭೂಮಿಡು ದೂಲು ಬುಕ್ಕೊಂದುಂಡು. ರಡ್ಡು ಕೈಲ ಇಚ್ಚಿ, ರಡ್ಡು ಕಾಲ ಇಚ್ಚಿ. ಏನಾದುಪ್ಪಪ್ಪ ಈ ವ್ಯಕ್ತಿ? ಹಾ, ಈ ನರಮಣಿ, ಈ ನರಮಣಿ ತೂನಗ ಎನ್ನ ಊರ್ದ ಅರಸುಲು ಪಣಂದುಂಡು. ಎನ್ನ ಅರಸುಲು ಅಂಚ ಅವರ ಸಾಧ್ಯನೇ ಇಚ್ಚಿ ಇಚ್ಚಿ. ಎನ್ನ ಅರಸುಲತ್ತ ಒಂದು ಏರ ಬೇತಿನೇ ಅದು ಪೋಡು. ಆ ಇಚ್ಚಿ, ಎನ್ನ ಮನಸ್ಸು ಪನ್ಪುಂಡು ಎನ್ನ ಊರ್ದ ಅರಸುಲು ಒಂದು ಪಣಂದುಂಡು. ಎನ್ನ ಅರಸುಲು ಪಂಡದು ಯಾನ್ ಇಂಚ ತೆರಿಯನಡು. ಇದು ಮುಟ್ಟ ಎಂಕಲ್ ಅರಸುಲು ಯಾನ್ ಪುದರ್ ಪಂಡದು ಲೆತ್ತನಕ್ಲತ್ತು. ಈ ಪೊರ್ತುಡು ಎನ್ನ ಮನಸ್ಸಿದ ಪ್ರಶ್ನೆಗೆ ಸರಿಯಾದ ಉತ್ತರ ತಿಕ್ಕೊಡುಂದಂಡ ಅರಸುಲ ಪುದರ್ ಪಂಡದೇ ಲೆಪ್ಪಡಾಪುಂಡು. ಓ ವಿಕ್ರಮಾದಿತ್ಯರೇ! ಓ! ಅರಸುಲೇ! ಹರ ಹರ! ಅಯ್ಯೋ ದೇವರೇ! ಹರ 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 ಹರ! ಇಜ್ಜಿ. ಆ. ಮನದಲ್ಲಿ ತಾನು ಏನಾಶ್ಚರ್ಯವೆಂದು. ತಾತ ಒಂದು ವಿಚಿತ್ರ. ಏನಾಶ್ಚರ್ಯವೆಂದು. ದಾದಿ ಸ್ವಾಮಿ ಒಂದು. ನಿಮಗಿಲ್ಲಿ ತಂದೋರು ಯಾರು? ಏನ್ ಅರಸುಲೆ? ನಿಮಗಿಲ್ಲಿ ತಂದೋರು ಯಾರು? ಕಾಲು ಕೈಗಳನ್ನು ಕಡಿದು ಹಾಕಿದರ್ಯಾರು? ಅಯ್ಯೋ ದೇವರೇ! ಬಾಲಿ ಕೇಳುತ್ತ ತಾನು ಮನದಲ್ಲಿ ನೊಂದು ಅಕಟ ಅಕಟ ಆ. ಎನ್ನ ಅರಸುಲು, ಅರಸುಲೇ! ಗುರ್ತ ಪತ್ಯನ ಮಗ? ಅರಸುಲೇ, ಯಾನೀಂದ ಊರ್ದ ಪ್ರಜೆ ಯಾನೆ. ಏರಪ್ಪ ಬಾ. ಸುಶೀಲೆ ಪಂಡದ ಯಾನೆ. ನಿನ್ನ ಪುದರೆ? ಹಾ ಅರಸುಲೇ, ரெண்டு கையில இச்சி, ரெண்டு கால்ல இச்சி. ಇರಗ ಆಯ್ ಸಾಪುಂಡೆ. ನೀನು ಎನ್ನ ಸೆರಗಡಿ ಗಾಲಿ ಪಾಡೊಂದುಲ್ಲೆ. ಇರಗ ಬಾಚಿಲ ಅಪ್ಪುಂಡೆ ಅರಸುಲೆ. ಇರಗ ಬಾಚಿಲ ಪರ್ಪವೊಂದುಲ್ಲೆ ಅರಸುಲೆ. ಬಾಲೆ, ನಾಲ್ ದಿನಡು ದುಮ್ಮು ಯಾನು ಮದುವೆ ಆದು ಇನಿ ಯಾನು ಹೊಸ ಮದುವೆಲ ಆದು ಎನ್ನ ಕಂಡಳೆ ಪೋಪುಣಂಚಿನ ಪೊರ್ತು ಈ ಉಜ್ಜಯಿನಿದ ಗಡಿ ಪ್ರದೇಶಕ್ಕೆ ಬತ್ತೆ ಈ ಮರುಭೂಮಿಗೆ ಬರ್ಪುಣಂಚಿನ ಪೊರ್ತುಡು ನಾನು ತೂವಲ್ಲುಲ್ಲ ಅರಸುಲೆ ದಾದೆ ಅರಸುಲೆ ಒಂದು ದಾದೆ ಎನ್ನ ಸ್ಥಿತಿನೂ ತೋಪನೆ ಮಗ ಈ ಮುತ್ತೈದೆ ಮಗ ಮುತ್ತೈದೆತನ ನಿನಗೆ ದಾದಿ ಶಾಶ್ವತವಾಗಲಮ್ಮ ಮುತ್ತೈದೆತನ ನಿನಗೆ ಶಾಶ್ವತವಾಗಲಮ್ಮ ದೇವರೇ ಮತ್ತೆ ನಮ್ಮ ಪುರದ ವೃತ್ತಾಂತ ಪೀಳಮ್ಮ ಮತ್ತೆ ನಮ್ಮ ಪುರದ ವೃತ್ತಾಂತ ಪೀಳಮ್ಮ ಹರ ಹರ ಇನ್ನೂತರಾಯನಿಗೆ ಕೇಳಲಾಗಿ ನಾರಿಗೆ ವಿಕ್ರಮ ನೋಡಿತಾನಿಂದ ಹರ ಹರ ಇನ್ನೂತರಾಯನಿಗೆ ಕೇಳಲಾಗಿ ನಾರಿಗೆ ವಿಕ್ರಮ ನೋಡಿ ತಾನಿಂದ ಮುತ್ತೈದೆತನ ನಿನಗೆ ಶಾಶ್ವತವಾಗಲಮ್ಮ ಅಮ್ಮ ಬಾಲೆ ಅರಸುಲೆ ಸುಶೀಲಾ ಪಂಡದಿ ಇರ್ನ ಪುದರೆ ಹೊಸ ಮದಿಮಲಾದ ಕಂಡನಿಲ್ಲಡೆ ಪೋಪಿನಾಲತೆ ಮುತ್ತೈದೆ ಭಾಗ್ಯ ಹಿರೆಗುಪ್ಪಡು ಬಾಲೆ ಎನ್ನ ಊರುಡೊಂಜಿ ಕ್ರಮ ಇತ್ತನು ಏರು ಮದಿಮೇಂಡಲ ಏರು ಎಂಚಿನ ಎಡ್ಡಲೇಸನು ಮಡತ ಮಂತನಲ್ಲ ಅರಮನೆಗೆ ಬತ್ತದು ಎನ್ನ ಸಿಂಗದಣದ ಎದುರು ಅಡ್ಡ ಬೂರ್ದು ಚಕ್ರವರ್ತಿಲೆಡ ಆಶೀರ್ವಾದದ ತಂದು ಅಂದರಸುಲೆ ಬೋಡು ಬೋಡಿತ್ತಿನೇನು ಪಡೆ ಒಂದು ಪೋಪುನಂಚಿನ ಒಂಜಿ ಕಾಲ ಇತ್ತಲತೆ ಬಾಲೆ ಐನು ಮಾತ ಯಾನು ಕಳೆ ಒಂದೆ ಇನಿ ಕಳೆ ಒಂದೆ ಯಾನು ನತ ದೃಷ್ಟಿದಿಂದ ಪರಂಪರೆ ಅತ್ತೆ ಬಾಲೆ ಹೊಸ ಮದಿಮಲ ಅದು ಪೋಪಿನಾಲು ಗಂಡನಿಲ್ಲಡೆ ಅದು ಪೋಪಿನಾಲು ಮುತ್ತೈದೆ ಅಂದು ಪಂಡೆ ಮುಂಡೋಡು ಕುಂಕುಮ ಮೂಂಕುಡು ಮೂಂಕುತ್ತಿ ಕೆಕ್ಕಲ್ಡು ಕರಿಮಣಿ ಕೈಟ್ ಕಾಚಿ ಕಾರಡು ಒಡ್ಡಿಂಗಿರ ಈತ್ ಐನು ಮುತ್ತಲು ಬತ್ತದು ಸೇರ್ನನೇ ಒಂಜಿ ಪೊಣ್ಣನು ಮುತ್ತೈದೆ ಅಂದು ಪನ್ಪುನಿ ಮಗ ಮುತ್ತೈದೆ ಅಂದು ಪನ್ಪುನಿ ಅಂಚಿನ ಐನು ಮುತ್ತುಲು ಸೇರ್ದು ಕಂಡ ನಿಲ್ಲಡೆ ಪೋಪುನಂಚಿನ ತೆಲಿಕೆ ನಲಿಕೆದ ಸಂಭ್ರಮದ ನಡುಟು ಏನನ್ನು ತೂದೀನಿ ಬುಲ್ತೊಂದುಲ್ಲನ ಎಂಗ ಆಶೀರ್ವಾದ ಮಲ್ತೊಂದುಲ್ಲರೇ ವಾ ಕೈಟ್ ಆಶೀರ್ವಾದ ಮನ್ಪಡು ಮಗ ವಾ ಕೈಟ್ ಆಶೀರ್ವಾದ ಮನ್ಪಡು ಆಶೀರ್ವಾದ ಮನ್ಪೊಳಿ ಎಂದು ಪಂಡ ಎಂಕ್ ಕೈ ಇಜ್ಜಿ ಅಯ್ಯೋ. ಎನ್ನ ಕಾರಿಗೆ ಈ ಅಡ್ಡ ಬೂರು ಅಂದ್ ಎನ್ಯಡ ಎಂಕ್ ಕಾರಿಜ್ಜಿ ಬಾಲೆ ಕಾರಿಜ್ಜಿ ಇಂಚ ಅರಸುಲೆ ಅಂಚ ಪನ್ನೊಡ್ಚಿ ಬಾಲೆ ಒಂಜಿ ಪೊಣ್ಣನು ಬಾಲೆ ಅಪ್ಪೆ ಪಂಡದ ಲೆಪ್ಪುನಂಚಿನ ಕ್ರಮ ಉಂಟು ಅವು ಒಲಿದಿನಿ ಪೊಣ್ಣಗು ಮಾತ್ರ ಮಗ ಒಂಜಿ ಪೊಣ್ಣನು ವಾರಿ ತಿಳ್ಳ ಲೆಪ್ಪೊಲಿಗೆ ಲೆಪ್ಪುನೆಟ್ಟು ಗೌರವ ಗೊರ್ಪಿನೆಟ್ಟು ಅಪ್ಪೇಂದು ಲೆತ್ತನಲ್ಲ ಪುರು ಬಾಲೆನು ಲೆತ್ತನಲ್ಲ ಅವು ಗೌರವಕ್ಕೆ ಅಂಚಿತಿನ ಮಲ್ಲ ಗೌರವನು ಪಡಿತಿನಾಲು ಈ ಎನ್ನ ಊರುದಾಲು ಈ ಎನ್ನ ಊರುದಾಲು ಪಣ್ಣಗೆ ಕೊಂಚ ನೆನಪಾಪುಡು ಮಗ ದಾದೆ ಉಜ್ಜಯಿನಪುರತ ಪ್ರಜೆಯೀಯತೆ ಅರಸೊಂದು ತುಯರೆ ಪೊನಗ ಅರಸು ಇಜ್ಜಾಂಡತ್ತೆವಳು ಯಾನುಲ ಊರು ಬುಡ್ದು ದಿಂಜ ದಿನಾಂಡು ಬಾಲೆ ದಿಂಜ ದಿನಾಂಡು ಊರುನು ಎಣ್ಣೊಂದುಂಡು ಊರುನು ಎಣ್ಣೊಂದುಂಡು ಎನ್ನ ಉಜ್ಜಯಿನಪುರ ಎಂಚುಂಡು ಮಗ ಅರಸುಲೆ ಎನ್ನ ಬೊಡೆದಿ ಪ್ರಭಾವತಿನ ತುಯ್ಯಲಿ. ಎನ್ನ ಮಗೆ ನೀಲಕಂಠೆ ದಾದ ಮಂತೊಂದುಳ್ಳೆ ಬಾಲೆ ದಾದ ಮಂತೊಂದುಳ್ಳೆ ಎನ್ನ ಮಂತ್ರಿ ಎನ್ನ ಮೆಗ್ಗಿ ಕಾಲ ಕಾಲುಗೆ ಎನಕ್ಕೆ ಸಲಹೆ ಸೂಚನೆಯನ್ನು ಕೊರೊಂದಿತ್ತಿನ ಬಟ್ಟಿ ಎಂಚೊಲ್ಲೆ ಎನ್ನ ಪ್ರಜೆಕುಲು ಎಂಚೊಲ್ಲೆರು ಬಾಲೆ ಪನುವನ ಎನ್ನ ಊರ್ದ ಸುತ್ತಿನ ಪನುವನ ಬಾಲೆ ಪನುವನ ಅರಸುಲೆ ಈತ ಕಷ್ಟಡು ಪುಡಗಲ ಈಗ ಊರ್ದ ನೆನಪಾಂಡೆ ಅರಸುಲೆ ನೆನಪೊಡೆ ಅರಸುಲೆ. ಸರ್ವ ಜನರು ಕ್ಷೇಮವಾಗಿರುವರು ಅಂದರಸುಲೆ. ಅಂತೆ. ಸರ್ವ ಜನರು ಕ್ಷೇಮವಾಗಿರುವರು. ರಾಜ ನಿಮ್ಮ ಪುರದೊಳಗೆ ನಿಮ್ಮ ದೇಹಕ್ಕೆ ಬಾಧೆ ಬಂದಿರುವುದು ಯಾಕೆ? ಪಡುವರೇ. ನಿಮ್ಮ ದೇಹಕ್ಕೆ ಬಾಧೆ ಬಂದಿರುವುದು ಯಾಕೆ? ನಮ್ಮಿಗೆ ಬೇಳೆಂದು ಕೇಳಿದಳು ಆಕೆ. ನಮ್ಮಿಗೆ ಬೇಳೆಂದು ಕೇಳಿದಳು ಆಕೆ. ಸರ್ವ ಜನರು ಕ್ಷೇಮವಾಗಿರುವರು. ದಾದ ಬಾಲೆ? ಸರ್ವ ಜನರು ಕ್ಷೇಮವಾಗಿರುವರು. ರಾಜ ಆ, ರಾಜ ಆ, ಆ, ಅರಸುಲೆ. ಬಾಲೆ. ಹೊಸ ಮದುಮಲಾದ ಯಾನೆನ್ನ ಕಂಡಡೆ ಪೋಪುಡಂಚಿನ ಪೊರ್ತುಡು ಇನ್ನ ಪ್ರಜೆಯನ್ನು ಚಿತ್ತಿನ ಈ ಸುಶೀಲನ ತೂದು ಎಂಗ್ ಮುತ್ತೈದ ಭಾಗ್ಯ ಶಾಶ್ವತ ಆದ ಮಗ ಪಡೆದು ಈಗ ಆಶೀರ್ವಾದ ಮಲ್ತಾರೆ ಅರಸುಲೆ. ಏತ ಎನ್ನ ಕೈಟು ದಾಲ ಇಚ್ಚಿ ಮಗ. ಯಾನು ಧನ್ಯ ಅರಸುಲೆ, ಯಾನು ಧನ್ಯ, ಯಾನು ಧನ್ಯ. ನಿನ್ನ ಬದುಕು ಸುಖಟುಪ್ಪಡು ಮಗ. ಅಯ್ಯೋ, ಇನ್ನ ಮನಸ್ಸೇ ಅರಸುಲೆ. ಬಾಲೆ. ಈ ಮರುಭೂಮಿ ನೀರು ಬೂರ್ದುಳ್ಳರು. ಪೊರಲೊಂದುಳ್ಳೆ ಪೊರಲೊಂದುಳ್ಳೆ ದಾದ ಈತ ಮಂತ ಕಷ್ಟಡು ಪುಡಗಲ ಈರಿಗೆ ಊರ್ದ ನೆನಪಾಂಡೆ ಅರಸುಲೆ. ಈ ನಮ್ಮ ಮನಸ್ಸು ಏತ ಮಲ್ಲವು ಅರಸುಲೆ. ಬಾಲೆ. ಪನ್ಪೆ ಅರಸುಲೆ, ಅದು ಪನ್ಪೆ. ಪನು ಮಗ ಪನು. ಪುರಾಣದ ಕಥೆಗಳಿಡು ದೇವರಿಗೆ ಕಾಡಿಗ ಪೊಪ್ಪಡಂಚಿನ ಪರಿಸ್ಥಿತಿ ಬತ್ತನಿಗೆ. ರಾಮದೇವರಿಗೆ ಕಾಡಿಗ ಬಿದಣ್ಣಗ ಅಣ್ಣ ಮಿಕ್ಕಿ ಬರತೆ ಅಣ್ಣ ಅಲ್ಲ ನಿನ್ನೊಟ್ಟಿಗೆ ಮರ್ಪೇಂದು ಪಾರೋಂದು ಬತ್ತೆಗೆ ಇಚ್ಚಿ ಮೆಕ್ಕ ಯಾನ್ ಎನ್ನ ಪಾತ್ರೆ ಒರ್ಪರೆ ಬೋಡಾದು ಎನ್ನ ಕರ್ತವ್ಯಗೆ ಬೋಡಾದು ಯಾನ ಕಾಡುಗೆ போதில்லை ಈ ಪಿರ போது ರಾಜಭಾರ ಮಲ್ಪುಳ ಅದು ಪಂಡಿರಿಗೆ ಭರತಗೆ. ಅದಗ ಮೆಕ್ಕೆ ಏನಂಚಿನ ಭರತೆ ಬಂಡಿ ಅಣ್ಣ ಈ ದಾಂತಿನಂಚಿನ ವಾ ಚಿತ್ತಿಲ ಪೊಡ್ಚಿ ವಾ ಬಾಕ್ಯಲ ಪೊಡ್ಚಿ ವಾ ಅರಮನೆಲ ಪೊಡ್ಚಿ ವಾ ಅರಸ್ತನಲ ಪೊಡ್ಚಿ ಇದು ಪಂಡಿಗೆ. ಇಚ್ಚಿ ಮೆಕ್ಯ ಇದು ಮುಟ್ಟ ಈ ರಾಮನ ಪಾತ್ರನು ಈ ದಂಟದ ಪೋತನೇ ಅತ್ತು ಇನಿ ಯಾರು ಪಣದಿಲ್ಲೆ ಮೆಕ್ಯ ಎನ್ನ ಪಾತ್ರನು ನಡಪದ ಕೊರ್ಲ ಅದು ಪಣದಿಲ್ಲೆಗೆ. ಅದಕ್ಕೆ ಭರತಗೆ ಆಲೋಚನೆ ಬತ್ತನಿಗೆ ಇಜ್ಜಿ ಎನ್ನ ಅಣ್ಣನ ಪಾತ್ರನು ಯಾರು ತತ್ತದ ಪೋತನೆ ಎತ್ತು ಇನ್ನು ದಾಯ ನಿಂಚ ಪಾತ್ರ ದಾಯ ತಪ್ಪ ಮಲ್ಪೋಡು ಇಚ್ಚನ್ನ ನಿನ್ನ ಪಾತ್ರ ನಾನು ನಡಪದ ಕೊರ್ಪೆ ಯಾರು ನಿನ್ನ ಪಾತ್ರ ನಡಪದ ಕೊರ್ಪೆ ಆಂಡ ಎನ್ನೊಂಜಿ ಪಾತ್ರ ನಡಪೋಣ ಅಂದ ಕೇಂದ್ರಿಗೆ. ಅದು ದಾದಮಿಕ್ಕೆ ಬರತ ಅಂದ ಕೇಂದ್ರಿಗೆ ಅಣ್ಣ ಈ ಪಂಡಿಲಕ್ಕ ನಿನ್ನ ಪಾತ್ರ ನಡಪೋಡು ಅಂಡ ಪಿರ ಪೋದು ರಾಜ್ಯಭಾರ ಮಲ್ಪೋಡು ಅಂಡ ನಿನ್ನ రెండు ಪಾದಕ್ಕೆ ಕೊರ್ಲ ಅಂದ ಪಂಡಿಗೆ. ಸತ್ಯಗೆ ಮಗ. ರಾಮದೇವರೇ ತನ್ನ ಮೆಕ್ಕಿನ ಪಾತ್ರೆಗೂ ಕಟ್ಟುಪೋಡ್ದು ಆ ಮೋಕಿನ ಪಾತ್ರೆಗೂ ಕಟ್ಟುಪೋಡ್ದು ತನ್ನ ರಡ್ಡು ಪಾದಿಕೆಲ್ಲ ದೆತ್ತದು ಮೆಕ್ಕೇನ ಭರತನ ಕೈಟ್ ಕೊರಿಯಗೆ ಅರಸುಲೆ ಬಾಲೆ ಆ ಭರತಿ ರಡ್ಡು ಪಾದಕ್ಕೆಲ್ಲ ಪತೋದು ಬತ್ತದು ಪಟ್ಟದ ಮನೆಟ ದೀದು ರಾಮದೇವನ ಪುದರ್ ಪಂಡದು ರಾಜ್ಯಪಾಲ ಮಲ್ತಿಗೆ ಮಿಕ್ಕೆ ನಂಚಿನ ಭರತಿ ಅಂದು ಮಗ ಅರಸುಲೆ ಬಾಲೆ ಈ ಉಜ್ಜಯಿನಿ ಯಾನ ದಾಯ ಆ ಕತೆ ದುಮ್ಮುಡು ನಡತಿತ್ತನಲ್ಲ ಈ ಕಲಿಗಟ್ಲ ವಿಷಯ ನಡತನ ಅರಸುಲೆ ಎಂಚಿನೋ ಈ ಉಜ್ಜಯಿನಿ ಬುಡ್ದು ಪೋಪನಂಚಿನ ಪೊರ್ತುಡು ಎಂಗ್ಳೂರ್ದ ಪ್ರಜೆಗಳು ಕಂಗಾಲಾಪಿನಂಚಿನ ಪೊರ್ತು ಈರ್ನ ಮಿಕ್ಕೆ ಬಟ್ಟಿ ಮಂತ್ರಿ ಈರ್ನ ಪುದರ್ ಪಂಡದ ರಾಜ್ಯಪಾಲ ಮಲ್ತಂದಲ್ಲೇ ಅರಸುಲೆ ಈರ್ನ ಬೊಡದಿ ಪ್ರಭಾವತಿ ಆರು ಇಂಚೊಪ್ಪರೆ ಸಾಧ್ಯ ಉಂಡು ಕಾಲಿಕಾ ದೇವಿನ ಗುಡಿತ ಕೈತಲು ಬರ್ತದೆ ಓ ದೇವರೇ ಆಯ್ನಾದ ಬೇಗ ಎನ್ನ ಕಂಡರೆ ಎನ್ನ ಸೆರಂಗು ಪಾಡ್ಲೆ ನಿನ್ನ ಟೋನ್ನುಲ್ಲೇರು ಬುಡದೇನಂಚಿನ ಪ್ರಭಾವತಿ ಸಂಸಾರ ಪಂಡ ಅಂಚನೆತ ಮಗ ಅಂದರಸುಲೆ ದಾಂಪತ್ಯ ಜೀವನೋಡು ಕಂಡನಿ ಬಡಿದಿ ಪಂಡಿ ಬೊಕ್ಕ ರಡ್ಡು ಜನಲ ಕಷ್ಟ ಸುಕೊಟ್ಟು ಸಮಬಾಗಿಲು ಬಾಲೆ ಅಂದರಸುಲೆ ಪೇರು ನೀರು ಒಟ್ಟಿಗೆ ಮಂತದ ಉರ್ಕರ್ನಗ ರಡ್ಡುಲ ಒಟ್ಟಿಗೆ ಉರ್ಕರ್ಂಡು ಉರ್ಕರ್ದ ದಿಕ್ಕೆಲಗ ಪೂರ್ಣಗ ರಡ್ಡುಲ ಪೂರ್ಣತೆ ಬಾಲೆ ಅಂದರಸುಲೆ ಅಂಚನೇತೆ ಕಂಡನಿ ಬಡಿದಿ ಬಂಡ ಬಾಲೆ ಈ ನಮ್ಮಗಿ ಆ ಪಿಲ್ಯ ಬಾಲೆ ಕಂಟಿರುವೆ ತನ್ನ ಅಪ್ಪನ ಕೈತಲ ಬರ್ತದೆ ಅಮ್ಮ ಅಮ್ಮ ಎನ್ನ ಅಮ್ಮೇರು ಒಲ್ಲೆರು ಎನ್ನ ಅಪ್ಪಾಜಿ ಒಲ್ಲೆರು ಇದು ಅಟ ಕಟ್ಟಡಕ ಆ ಬಾಲೆಗೆ ತನ್ನ ಅಪ್ಪೆ ದಾದ ಉತ್ತರ ಕೊರಡು ಬಾಲೆ ನಿನ್ನ ಪಾತ್ರೆಗೆ ಎನ್ನ ಉತ್ತರ ಜಮ್ಮ ಆ ದೇವಿಡಕ್ಕೆ ಇಲ್ಲ ಅದು ಪಡದಲ್ಲೇರು ಇಂಚಿನ ಸ್ಥಿತಿ ಅರಮನೆಟ್ಟು ಉಂಡು ಅಂಡಲ ಕಡ್ಲೆದೊಟ್ಟಿಗೆ ಎನ್ಮೆಲ ಕಂಚುಣತ ಬಾಲೆ ಪರಿಸ್ಥಿತಿ ಅಂಚ ಬತ್ತು ಒತ್ತದ ನರಸಲೆ ಅಂಡ ಊರುಡು ಆಪಿನ ಚಿತ್ರ ಕೋಲ ಬಲಿ ಅಂಕ ಆಯಡ ಅವು ತಕ್ಕ ಮಟ್ಟಿಗೆ ಅವನುಂಡು ಬಣ್ಣ ಇಚ್ಛ ಹೊಂದ ಅರಸುಲೆ ಅರಸುಲೆ ಊರ್ದ ಪ್ರಜೆಕ್ಕುಲು ಸುಕೊಟುಳ್ಳೆರ ಬಾಲೆ ಊರ್ದ ಪ್ರಜೆಕ್ಕುಲು ಎಂಕುಲು ಎಂಚಪ್ಪರ ಸಾಧ್ಯ ಉಂಡು ಅಪ್ಪೆ ಸೈತಿನ ಜೋಕುಲ ಕಾದು ಪೋತ ಎಂಕುಲು ಅಯ್ಯೋ ದೇವರೇ ಎಂಕಲ್ ಅರಸುಲಿನ ಇರಿತುವ ಎಲ್ಲೆತ್ತುವ ಅಂತ ಎಂಕುಲು ಕಾತೋಲ್ ಇತ್ತಿಲಕ್ಕುಲು ದೇವರೇ ದೇವರೇ ಅರಸುಲೆ ಬಾಲೆ ಅಂಡ ಒಂಜಿ ಪಾತ್ರ ಸತ್ಯ ದಾದ ಬಾಲೆ ಈರ್ನ ಮೆಕ್ಕೆ ಬಟ್ಟಿ ಈರ್ನ ಪುದರ ಪಂಡದು ದಾಲ ತೊಂದರೆ ಅವದಿಲ್ಕ ತಕ್ಕ ಮಟ್ಟಿಗೆ ರಾಜ್ಯಭಾರ ಮಲ್ತೊಂದುಲ್ಲೆ ಅರಸುಲೆ ದಾದನ ಎನ್ನ ಭಾಗ್ಯವು ಅರಸುಲೆ ಬಾಲೆ ಎನ್ನ ಪಾತ್ರೆಡು ಕೇಂದ್ರದ ಇನ್ನ ಮನಸ್ಸಿಗೆ ಒಂತ ಸಮಾಧಾನವತ್ತೆ ಬಾಲೆ ಅಂಡ ಪಾತ್ರೆಡು ಕೇಂದ್ರದ ಇನ್ನ ಮನಸ್ಸಿಗೆ ಸಮಾಧಾನ ನಲ್ಲ ಎನ್ನ ಮನಸ್ಸುಡು ಒಂಜಿ ಬೇಡುಂಡು ಅರಸುಲೆ ಎನ್ನ ಮನಸ್ಸಿಗೆ ಸಮಾಧಾನ ಇಜ್ಜಿ ದಾಯಿ ಗೊತ್ತುಂಡೆ ದಾಯ ಬಾಲೆ ಯಾಡು ಕಂದಲನೆ ಪೊಪ್ಪುಡು ಪೊತ್ತುಡು ಮರ ಭೂಮಿ ನೀರು ತುಯ್ಯೆ ಯಾಡು ಕಣ ಮನಸ್ಸಲ್ಲ ಎನ್ನದು ಜನಸಲೆ ரெண்டு கையில அச்சு ரெண்டு கார்ல அச்சு ಈ ಮರುಭೂಮಿ ನೀರು ತೂಲು ಮುಕ್ಕೊಂದುಲ್ಲರೆ ಇರು ತಪ್ಪೆನ್ನರ ಬಲ್ಲೆ ಅರಸುಲೆ ಇನ್ನು ಪ್ರಜೆಯಾನು ಇನ್ನು ಪ್ರಜೆ ಸುಶೀಲೆ ಈಡ ಕೈ ಮೊಗ್ಗಿದ ಕೇಳುದಿಲ್ಲೆ ಇಂಚಿನ ಸಿಟಿಯಿನ ದಾಯ ಬತ್ತರ ಅರಸುಲೆ ಪಡುವರ ಅರಸುಲೆ ಬಾಲೆ ಅರಸುಲೆ ಈ ಪತಿವ್ರತೆ ಬಾಲೆ ಈ ಪತಿವ್ರತೆ ಕೇಳು ಪತಿವ್ರತೆ ಎನಗೆ ಬಂದುದು ಘಾಸಿ ಪೇಳುವೆ ಕೇಳು ಎಂದೆನೋ ಎನಗೆ ಬಂದುದು ಘಾಸಿ ಪೇಳುವೆ ಕೇಳು ಎಂದನೋ ಬಾಳು ಕಿಡಿಸಿತು ಕರ್ಮ ಭೋಗವು ಬಾಲೇ ಕೇಳೋ ಬಾಳು ಕಿಡಿಸಿತು ಕರ್ಮ ಭೋಗವು ಬಾಲೇ ಕೇಳು ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೇ ತನಗೆ ಇಷ್ಟು ಕಷ್ಟ ಬಂತು ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ತನಗೆ ಇಷ್ಟು ಕಷ್ಟ ಬಂತು ಇನ್ನು ಹೇಳುವುದೇನು ಬಾಲೆ ಕೇಳು ಬಾಲೆ ಬಾಲೆ ಅರಸುಲೆ ಏನನ್ನು ಗುರ್ತ ಪತ್ಯರು ರಾಜ ವಿಕ್ರಮಾದಿತ್ಯ ಅಂದು ಏನನ್ನು ಲೆತ್ತರು ಅರಸುಲು ಒಂದು ಪಂಡದ ಬಾಯಿಲಿಕ್ಕೆ ಲೆತ್ತೊಂದುಳ್ಳರು ಬಲೆ ಅರಸುಲೆ ಈ ಸ್ಥಿತಿ ಟೀರೇನು ತುಯರ ಪೂಜಿ ಏನೊಟ್ಟಿಗೆ ಬರುವರ ಅಂದಕ್ಕೇನೊಂದುಳ್ಳರು ಮೂಜಿ ತಿಂಗಳು ಹೆಚ್ಚಾಂಡು ಬಲೆಯನ್ನ ಮೋನೆಡು ತೆಲಿಕೆ ಇಜ್ಜಂದೆ ಇರ್ನ ಪಾತರಕ್ಕೆ ಎನ್ನಗೆಂಕೊರ ತೆಲಿಕೆಲ ಬತ್ತಂಡು ಎನ್ನ ಗುರ್ತ ಪತ್ಯರು ಅರಸುಲೂಂದು ಲೆತ್ತರು ಈ ಸಾದಿಡ ವೆತೋ ಜನ ಪತ್ತೆರು ಪೋಯರು ಅಂಚಿಂಚಿ ತಿರುಗದು ತೂಯರು ಎಂಕ್ ಮುಪ್ಪು ಕೊರಿಯರು ನೀರು ಕೊರಿಯರು ಮಾತ ಮಂತೆರು ಬಾಲೆ ಅಡ ಏನನ್ನು ಗುರ್ತ ಏರ್ಲ ಪತ್ತಿಯರು ಬಾಲೆ ಏರ್ಲ ಗುರ್ತ ಪತ್ತ ನಿತ್ತಿನ ಕಾಲುಡು ಈರನನ್ನು ಗುರ್ತ ಪತ್ತದು ಈ ನಮ್ಮನೆ ಅರಸುಲೆ ಅರಸುಲೆ ಅಂದು ಲೆತ್ತೊಂದುಳ್ಳರತ ಬಾಲೆ ಅಂದ ಬಾಲೆ ಎಂಕಿ ನಮ್ಮನೆ ಕಷ್ಟ ಬತ್ತಿನವು ಯಾನು ಮಂತಿನ ಕರ್ಮದ ಫಲ ಬಾಲೆ ಸಾದಿಡು ಪೋಂದಿತ್ತಿನ ಮಾರಿನು ಇಲ್ಲದ ಉಲೈಲೆತ್ತೆ ಅವು ಏನನೇ ಕಟ್ಟುಪಾಡಳು ಮೂಳಡಿತ್ತಿನ ಮಡುನು ಯಾನು ಪುಗೆಳು ತುಂಬೆರ ತುಯ್ಯ ಮಡುಬೂರ್ದು ಎನ್ನ ಕೈಕಾರೆಯೇ ಪೊಲಿಂಡು ಬಾಲೆ ಶನಿ ದೇವರನ್ನು ನಿಂದ ಮಂತೆ ಕೈಟು ತಾಟಿ ಬೊಟ್ಟುದು ನಿಂದ ಮಂತಿನ ಕೈನೇ ಕಡ್ಪಾಯೇರು ದಡಿ ಬೊಟ್ಟುದು ಕಾರುಡು ನಿಂದ ಮಂತೆ ಕಾರನ್ನು ಕಡ್ಪಾಯರು ಇಂದು ಶನಿ ಬಾಧದ ಪ್ರಭಾವ ಬಾಲೆ ಪ್ರಭಾವ ತಾಮಲಿಂದ ಪುರಡು ನಂದಿಶ್ರೇಷ್ಠನ ಇಲ್ಲು ಬೊಗ್ಗಿಯೇ ಅವಳು ಕಲ್ವೇಂದು ಪನ್ಪಾವುಂಡೆ ಕಲ್ವೆ ವಿಭಾಕರೇ ಆಯೆ ಈ ಊರದ ಅರಸು ಚಂದ್ರಸೇನೆ ಎನ್ನ ಸಾಮಂತೆ ಎನ್ನ ಸಿಂಗದ ನಡುಗೆ ಬತ್ತದು ಆಯನ ಮುತ್ತುದ ಕಿರೀಟನು ಎನ್ನ ಕಾರ್ದಡಿಟ್ಟು ತೀರ್ದು ಕಪ್ಪ ಒಪ್ಪ್ಯಾದ ನಮಸ್ಕಾರ ಮಂತೊಂದಿತ್ತಿನಾಯಿ ನ್ಯಾಯಸ್ಥಾನಡು ಆಯನ ಎದುರುಂತೊಳಗ ಆಗಲ ಎನ್ನ ಗುರ್ತ ದಿಕ್ಕಿಜಿ ಮಗ ಅಪ್ಪಗಾಂಡ ನೀ ಪಾತರ ಪಂತೊಲಿ ಆಡ ಪಂತೊಲಿ ಅತ್ತೆ ಅರಸುಲೆ ಅಂದು ಚಕ್ರವರ್ತಿಲು ಒಂದು ಪಂತುಂಡಾಯ ಬುಡ್ತುವೆನಾ ದಾದ ಅಂದು ಆಂಡ ವಾ ಶನಿ ದೇವರನ್ನ ಶಾಪಗು ಒಳಗಾದಿಯಾನು ಈ ಅವಸ್ಥೆಗೆ ಬೈದೆನ ಎನ್ನ ನಿಜ ಸ್ಥಿತಿ ಯಾನು ಏಪೋಗುಲ ಏಡಲ ಪನಯ ಎಂದು ಕುಳ್ಳುದೆ ಅಂಚಾದ ಚಂದ್ರಸೇನಡ ಯಾನೆ ಇರ್ನ ಚಕ್ರವರ್ತಿ ಎಂದು ಪಂಡಿಸಿ ಎನ್ನ ಪುದರ್ನು ಮದೆ ಮಾಚಿಯ ಎನ್ನ ವ್ಯಕ್ತಿತ್ವನು ಮದೆ ಮಾಚಿಯ ಈತ ಕಷ್ಟನು ಅನುಭವಿಸಾಯೆ ಬಾಲೆ ಹೊಸ ಮದಿಮಾಲ ಹೀರು ಮದಿಮಾಲೆಗೆ ಮದಿರಂಗಿ ಪಾಡುನ ಒಂಜಿ ಕ್ರಮ ಉಂಡುಗೆ ಆತ ನೇಟ ಪಚ್ಚೆ ಆದಿತ್ತಿನ ಆ ಮದಿರಂಗಿ ಪ್ರಕೃತಿದ ಲೆಕ್ಕ ಪಚ್ಚೆ ಆದಪ್ಪುಡು ಕೈಗೆ ಪಾಡ್ದು ಕೈಟ್ ಒಂತ ಪಡ್ತು ಒಚ್ಚಿದಾನಗವು ಕೈ ಕೆಂಪಾಪುಡು ಹೊಸ ಮದಿಮಲ್ಲ ಬದುಕಲ ಅಂಚನೆ ರಂಗು ದಿಂಜುನ ಪೊರ್ತವು ನೂದು ಕನನು ದೀವೊಂದು ಕಂಡನಿ ಇಲ್ಲಡೆ ಪೋಪುನಂಚಿನ ರಂಗು ದಿಂಜಿನ ಮದಿಮಾಲಯೇ ಆ ಮದಿಮಲಾದ ಕಂಡನಿ ಇಲ್ಲಡೆ ಪೋಪುನಂಚಿನ ಪೊರ್ತುಡು ಏನನ್ನುಲಾ ಲೆತ್ತೊಂದು ಪೋಪೆ ಅಂದು ಪನ್ಪರು ಏನನ್ನು ಲೆತ್ತೊಂದು ಪೋಯಡ ಶನಿ ದೇವರನ ಕಾಟಗುಳಗಾಯನ ಯಾನ್ ಇರೆಗ್ಲಾ ಕಾಟಾವೆ ಇರ್ನ ಇಲ್ಲದ ಕುಲು ಏನನ್ನು ಒತ್ತನ ಇರು ಬಾಲೆ ಬಾಲೆ ಬುರ್ಚಿ ಬಾಲೆ ಇರ್ನ ಸಾದಿ ಪತ್ತೊಂದು ಇರ್ ಪೋಲೆ ಬಾಲೆ ಪೋಲೆ ಪೋಲೆ ಅರಸುಲೆ ಬಾಲೆ ಎನ್ನ ಮನಸ್ಸಿಡಿತ್ತಿನ ಆಶೆ ಪೂರ ಇರಿ ಗೊತ್ತಾದ ಪೋಂಡೆ ಅರಸುಲೆ ಇನ್ನ ಕಷ್ಟದ ಸಂಗತಿ ಪೂರ ಎರಡು ಪಂಡದು ಈ ತಡಾಪುಣು ಬಲ ಯಾಯ್ನಾದ ಬೇಗ ನಿನ್ನ ಕನ್ನಡ ಪೋಲ ಅಂದ್ ಪಂಡ್ಪರೆ ಓ ಧೂಳಿದ ಪೊರ್ತುಂದು ಮೇರೆ ಬುಡ್ತೆನಂಚಿನ ಕೈ ಕಂಜಿಲು ಪೂರ ಕಿದೆಕ್ ಪಿರಬಣ್ಣಗ ಆಯ್ತ ಕಾರದ ಧೂಳು ಬಾನಗು ರಟ್ಟುನುಗೆ ಐಕ್ ಬೋಡದೆ ಬಯ್ಯದ ಪೊರ್ತುನು ಗೋಧೂಳಿನ ಪನ್ಪೆರು ಅಂಚಿನ ಗೋವುಲೆದ ಕಾರದ ಧೂಳು ರಟ್ಟುನಂಚಿನ ಈ ಪೊರ್ತುಡು ಬಲೆ ಇರು ಪೊರ್ತು ಕಡೆಸುನ ಸರಿಯತ್ತು ಪೊಸ ಪೊಣ್ಣು ಮದಿಮಾಳು ಪೋಲೆ ಬಾಲೆ ಪೋಲೆ ಪೋಲೆ ಎನ್ನ ಸ್ಥಿತಿಗೆ ಯಾನೇ ಹೊಡೆ ಬಾಲೆ ಯಾನು ಮೂಲು ನರಲ್ವೆ ಪೊರೆಲ್ವೆ ಬಾಲೆ ಪೋಲೆ ಪೋಲೆ ಅರಸುಲೆ ಬಾಲೆ ಹೊಸ ಮದುಮಲ ಅದು ಕನ್ನಡ ಪೋಲ ಮಗ ಅಂದ್ ಪಂಡ್ಪರೆ ಪೋಡೆ ಬಾಲೆ ಎನ್ನ ಅಪ್ಪೆಂಬರಿಗೆ ಇಂಚಿನ ಸ್ಥಿತಿ ಬತ್ತಿತ್ತಿರಂದಾಂಡ ಯಾನ್ ಎನ್ನ ಇಲ್ಲಡು ಎನ್ನ ಕಣ್ಣಲ್ಲಿ ಇಲ್ಲಡು ಯಾನ್ ಸಂತೋಷ ಉಪ್ಪರೆ ಸಾಧ್ಯ ಉಂಡೆ ಅರಸುಲೆ ಎಂಚ ಸಾಧ್ಯ ಮಗ ಈರೆನ್ನ ಪಾಲದ ಅಮ್ಮೇರ್ ಪಂಡ್ಲ ಹೆಚ್ಚ ಒಂದು ಬಾಲೆ ಊರ್ದ ಈರ ಅರಸುಲು ತೂಲೆ ಬಾಲೆ నుప్పు కొన్నించిన ఈ అరసులు ఎన్న పాలదే నమ్మేద స్థానుడు ఇల్లరు ಇನಿ ಇರು ಕಷ್ಟಡುಲ್ಲಾರು. ಇನ್ನು ಈ ಕಷ್ಟದ ತೂದು ಯಾನ್ ಎನ್ನ ಅರ ಎನ್ನ ಇಲ್ಲಡೆ ಪೋದು ಎನ್ನ ಸುಖಟುಪ್ಪರ ಸಾಧ್ಯಚ್ಚಿ. ಇನ್ನ ಚಾಕಿರಿ ಮಲ್ತನ ನಾಂಡ ದೇವಿನ ಸೇವೆ ಮಲ್ತನ ಭಾಗ್ಯನ್ನ ಪಾಲುಗು ತಿಕ್ಕು. ಎನ್ನೊಟ್ಟಿಗೂ ಬರಳು ಅರಸುಲೆ, ಇರು ಬಲ್ಲೆ ಅರಸುಲೆ. ಸರಿಯತ್ತು ಬಾಲೆ, ಇನ್ನು ಇಲ್ಲದ ಕುಲು ಒಪ್ಪ್ಯಾಯರು ಕಲ್ವನಲೆ ತಂದು ಬತ್ತಾಂದು ಇರೆಗಿಲ್ಲ ನಿನ್ನನೆ ಮನ್ಪೇರು. ಇನ್ನ ಬಂಜಿಗಳ ಕಡಮೆ ಆವು ಬಾಲೆ. ಅರಸುಲೆ, ಬಾಲೆ, ಯಾನು ಸತ್ಯಡು ಪುಡ್ತಿನಂಚಿನ ಪೊಣ್ಣು ಮಗಲು, ಯಾನೆ ಸತ್ಯಡು ಬುಲೈನಂಚಿನ ಯಾನ ಪೊಣ್ಣು. ಇನಿ ಎನ್ನ ಮಾಮಾಜಿಯನ್ನ ಕಂಡನೆ ಎನ್ನ ಮಾಮಿಗೆ ಸತ್ಯನು ಅಂದು ಮಲ್ತು ಪನ್ಪೇಂದು ಪನ್ಪುಣ ನಂಬಿಕೆ ಎಂಕೊಂಡು ಅರಸುಲೆ. ಇರನಟ್ಟಿಗೆ ಬರಡು ಅರಸುಲೆ, ಇರು ಬಲ್ಲೆ ಇರು. ಸರಿಯತ್ತು ಬಾಲೆ, ಸರಿಯತ್ತು ಅಂದು ಪನ್ನೊಂದುಲ್ಲೆ. ಸರಿಯತ್ತುಂದು ಇರು ಪನ್ಪರೆ, ಬರ್ಪುಜೀಂದು ಅಟ ಕಟ್ಟುವರೆ. ಎನ್ನ ಮನಸ್ಸು ಒಪ್ಪುಜಿ ಬಾಲೆ, ಮನಸ್ಸು ಒಪ್ಪುಜಿ. ಎನ್ನ ಹಣೆ ಬರೋನು ಯಾನೇ ಅನುಭವಿಸುವೆ ಬಾಲೆ. ಆ ವರಸುಲೆ, ಇರು ಬರ್ಪುಜರ ನಾಂಡಲ ದಾಲ ತೊಂದರೆ. ಬೋಲೆ ಬಾಲೆ. ಇರು ಬರ್ಪುಜರ ದಾಲ ತೊಂದರೆ ಇಚ್ಚಿ ಹಂಡೆ ಎಂಕಲ ವಾ ಭಾಗ್ಯಲ ಬೊಡ್ಚಿ, ವಾ ಔಷಧ ಬೊಡ್ಚಿ, ವಾ ಕಣ್ಣನ ಸುಖಲ ಬೊಡ್ಚಿ. ಎನ್ನ ಪಾಲದ ದೇವರಿಯರು ಎನ್ನ ಅಮ್ಮೆನ ಸ್ಥಾನ ಉಳ್ಳರು. ಏಪ ಇರು ಬರ್ಪುಜಿ ಪನ್ಪರ ನಂಡ ತೋಜಿನಂಚಿನ ಈ ಬಂಡೆ ಕಲ್ಲಿಗೆ ಎನ್ನ ತರಡ ಎಲ್ಲ ಆತ್ಮಹತ್ಯೆ ಬಂದವ್ರೆ. ಬಾಲೆ ಬಾಲೆ, ಉಂತುಲೆ ಉಂತುಲೆ, ಅಮಸ್ತರ ಮನ್ಪಡೆ. ಇತ್ತನೆ ಮಣ್ಪಂದಿನ ವಾದನು ಎದುರಿಸ ಒಂದು ಕಲ್ವೇ ಪಂಡದು ಯಾನು ಗೊತ್ತೊಂದುಲ್ಲೆ. ನನ್ನೊಂಜಿ ಅಪರಾಧ ಎನ್ನೆ ಎದುರು ಆಪನ ಬೊರ್ಚಿ ಬಾಲೆ. ಇರ್ನ ಹಟನೆ ಗೆಂದು ನಿಂದಾಂಡ ಕೈ ಕಾರಿ ಚಂದಿನ ಯಾನು ಎಂಚ ಬರಡು ಬಾಲೆ, ಎಂಚ ಬರಡು. ಎಂಕ ತೋಜುನ ಅರಸುಲೆ, ಇದಕ್ಕೆ ரெண்டு கைச்சி ரெண்டு காரிச்சி பண்புற ரெண்டு நடப்பேர ஆப்பூச்சி கண்டு பாலே. அரசுலே, ಬಾಲೆ, ಹೊಸ ಮದುಮಲ ಅದು ಎನ್ನ ಕಂಡಡೆ ಪೋರೆ ಎನ್ನ ಮಾಮಾಜಿ ದಂಡಿಗೆ ಕೊಡ್ತೇರು. ಅವು ಇರೆಗು ಬಾಲೆ, ಮದಿಮಲೆಗು ಬಾಲೆ. ಅಂತೆ. ಮದಿಮಲ ನಡತೊಂದು ಪೋಪುನ ಸರಿ. ಮದುಮಲು ತಡತದ ಪೊಪ್ಪುನ ಸರಿಯತ್ತು. ಇನಿಯಾನ ಮದುಮಲತ್ತು ಎನ್ನ ಪಾಲದ ದೇವಿರ ಇರನು. ಈ ದೇವಿರಡೆ ಈ ದಂಡಿಗೆ ಕುಲ್ಲ ಒಂದು ಎನ್ನ ಕಂಡನಡೆಯನ್ನು ಪೋಪೆ ಅರಸುಲೆ, ಆ ಒಂದೇ. ಈತ ಪನ್ಪಂದಾಂಡ ದಂಡಿಗೆಡೆ ನಾನು ಕುಳ್ಳವನಿ ಏರು. ಯಾನೆ ಕುಲ್ಲವೇ ಎನ್ನ ಬೋನಕಲ ಪಂಡದ ಇರು ದಂಡಿಗೆ ಕುಲ್ಲ ಒಂದು ಎನ್ನ ಕಂಡನೆ ಪೋಪೆ ಯಾನೆ. ಪೋಯತಪ್ಪ. ಆ ಪೋಯ್. ಪೋಯ್ ಪೋಯ್. ಆಗವಗಿಯ ಮೋವ, ಆಗವಗಿಯ ಮೋವ ಕಾಣುತ್ತ ಬೆದರಿದ ಈಗ್ರವ ಮನೆಗೆ ನೀಯಾಗಿ ತಂದೆಯನ್ನ. ಗಡಗಡೆ ಗಡಗಡೆ ಗಡಗಡ ನಡುಗಿದ ಗಾಣಿಗ ಗೇಳಿನು ಕೊಡವಿ ಬದಿಯು ನೊಡೆ ಕಾಜಿ ಕೊಡುವನು. ಆಗವಗಿಯ ಮೋವ ಕಾಣುತ್ತ ಬೆದರಿದ ಈಗ್ರವ ಮನೆಗೆ ನೀ ಯಾಕೆ ತಂದೆಯನ್ನ, ಯಾಕೆ ತಂದೆಯನ್ನ? ಗಡ್ಡ ಗಡ್ಡ ನಡುಗಿದ. ಸ್ವಾಮಿ ಶನಿದೇವರ, ರಾಮಣ್ಣ ಗಾಣಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆದೆತ್ತದು ಭಾರೀ ಬಂಗೋಡು ದಿನದೆತ್ತು ಅಂಚಿನ. ನರಮಾನಿಯ ಫಲ ಮರ ಪುಟ್ಟುದು ಮರ ಸೈತಿ ಲೆಕ್ಕಾರ ಬಲ್ಲಿ ಒಂಜಿ ನರಮಾನಿ ಲೆಕ್ಕ ಅವಡೊಂದು ಮಾತೆರೆಗಳ ಆಸೆಂಡತ್ತೆ ಬಟ್ ಅಂದಪ್ಪ. ಅಂಚೆ ಅದು ಪುನಗ ಬೆಂಡ್ರೆ ಪೋನಾಗ ನಿದ್ರೆ ಬರ್ಪಿನಿ, ಉಂಡ್ರೆ ಬಣ್ಣಗ ಕರಕಾಲಿ. ಈ ನಮ್ಮೊಂದು ಅವಸ್ಥೆಯಲ್ಲಿ ಬಂಗಾರ ಮುಟ್ಟುಂಡಲ ಮಜ್ಜಿ. ನರಮಣ್ಣ ಜೀವನ ಎಂಕ್ ದಯ ಕೊರಿಯರು, ದಯ ಕೊರಿಯರು ದೇವೇಟ ಬುಲಿತ್ತಿನಲ್ಲ ಉಂಡ್ಯಾನ್. ದೇವರ ನನ್ನ ಅಡಿಕೆ ಅಡಿಕೆ ತಲ್ಲಿನ ಸುವೈ ಎಡ್ಡೆ ಮಲ್ಪುಣ ನನ್ನ ತೋಜ್ಜಿಂದ ಬಂದು ನೀರುಗಳಾಗರೆ ಪೋಯ ಬಟ್ರೆ. ಅಂದ. ಅಂದ್. ಬೊಕ ಪಿರದಾನಿ ಬತ್ತೀನಿ. ಓ. ಪಿರ ಬತ್ತೀನಿ. ಯಾನ್ ಈರುಳ್ಳಾರಂದು ಒಟ್ಟುಲಾಗಿ ಗಂದು. ಎಂಚಿನಿ? ತೀರ್ಲು ಒಂಜಿನ ಅರಮಾನ್ಯ ಮಾರಾರೆ. ಜೀವದತ್ತಂದ್ರೆ ಪೋಯಿನ ಅವಿನ ಒರ್ತೊನುಂದು ಪನೋಡು, ಅವಿನ ದೆತ್ತೊನುಂದು ಯಾಪಲ ಪನಡೆ. ಆವು, ಆವು. ಅವು ಇರ್ನ ನರಮಾನ್ನ ಜೀವನಗ ಅವು ಎಡ್ಡತ್ತೆ ಅವೆ. ಮಾಪ್ ಮಾಪ್ ಮಲ್ಪು. ಹಾ ಅತ್ತಿ ಅಂಚೆ ಯಾನ್ ಈರುಳ್ಳ ಈರುಳ್ಳರಂದ್ಲ ಬೈದಿನತ್ತು. ಬೊಕ ಗುಯಲ್ಗ್ ನಿಲ್ಕ್ ತೂಪೆ ನೀರು ಹೆಚ್ಚಾಂಡು. ನೆಕ್ಕಲಾಗಿಂಡೆ ಅನ್ನ ಪುಣಾಲ ತಿಕ್ಕಂದು ಪಿರ ಬೈದಿನಿ. ಅಂದ, ಮನದಾನಿ ಪೋತೋಲಿ. ಮನದಾನಿ ದೇವೇರ್ ಬುರ್ಜೇರ್ ಭಟ್ರೆ. ಎಂಚೆ? ಎನ್ನ ಅಮ್ಮೇರ್ ದಾಲಾ ಮಲ್ಜಡ್ಡಲ ಒಂಜಿ ಗಾನದ ಕೊಟ್ಟಿಯಲ ಒಂಜಿ ಎನ್ನ ಜಾತಕಲ ಮಲ್ದೇರ್. ಗಾನದ ಕೊಟ್ಟಾಡು ಸುಖಜ್ಜಿಂದಾಲ ಗೊತ್ತಾಂಡೆ. ಅಂಚ ಎನ್ನ ಜಾತಕ ಕೊನೋದು ಬಟ್ರೆಡ ತೋಜಪ್ಪಾಗ. ಇತ್ತೆದ ಕಾಲೋಡು ಫಾತಿಯರ್ನ ದೇವೇರ್ ಬಂಡೆ ಇರುವೇರೆ. ಏರಿ. ಒಂಜಿ ನಾಗ ದೇವೇರ್ಲ ಬೊಕ್ಕ ಒಂಜಿ ಭಟ್ರ ನಕುಲ್ಲ. ಅದೇ. ಅನ್ನನ್. ಪುರೋಹಿತರು ಪುರದ ಹಿತವನ್ನು ಬಯಸುವವರು. ಪುರೋಹಿತರು. ಅಂದೆ ಕೆಲವು ಭಟ್ರನ ಕಲ್ಡ ಅವನ್ನ ಕುಲ್ಲ ಪೇರು. ದಾದ ಅಂದು? ಗಣೋ ಮೋದಿನ ಹರಿತಾರ ಜಿಂಚಿ ಪೂರ ಹೋಯ್ತವ್ ಪೋಯರಂದು. ಈರ್ ಮನ್ಪಾರ. ಯಾಂಪನೆ. ಜಾಗ್ರತೆ. ಓ ಆಂಡಲ ಅಂದ್ ಬ್ರಾಣೆರ್ನ ಶಾಪ ಬುರ್ರೆ ಬಲ್ಲಿ ಬಟ್ರೆ. ಒಡಿಯಂಡು. ಕುಟುಂಬಡ್ಲ ದಾಲ ದರ್ಶನೋಡ್ಲ ಪಂಪಿನ ನಿಕಲ್ನ ಕುಟುಂಬకు ಬೆರನ ಶಾಪಂಡು 500 ಜನ ಬೆರನೆಗೆ ಬೆರನೆರೆ ಒಣಸು ಕೊರ್ಲೆ ಕೈ ನಿಲ್ಕೆ ದಕ್ಷಿಣ ಕೊರ್ಲೆ. ಪುಣ್ಯ. ಅವೇ ಪುಣ್ಯಕ್ಕೋ ದೆತೊನ್ನೆ ಕೊನ್ನೆ ಪೋಯಿಂದೆ ಲೆಕ್ಕ. ಎಂಕದ ಧರ್ಮಗು ಮಡು ಹೋಯ್ತದೆ ಎನ್ನ ತಿಗಲೇ ಪಾಡು. ಅಂದ ಅಂದ. ಇಂಚೆ ಬ್ರಟ್ ಬಟ್ರ್ ನಕಲ್ ಬಂಡೆ ಎಂಕ್ ಬಾರಿ ಎಂಡೆ ಎನ್ನ ಜಾತಕ ಕೊನೊಂದು ಬಟ್ರಿ ಎಡ ತೊಜಪಾಗ. ಅವಳ ಎಂಕಲ್ನ ಕುಟುಂಬದ ಬಟ್ರು ನಾಗ ತನು ವೈಪುನಾರ್. ಅಂಚೆ ಬಟ್ರಿ ಎಡ ತೊಜಪನಾಗ ಜಾತಕ ಬುಡ್ಪಾಯರು. ರಾವು ಮಕರ ಕುಂಭ ಪಣೆ ಮರತ ಕಂಬಂಡೇರ್. ಪಂಡ ಪಂಡ ಎಂಜಿನ ಅಂದಾಯ್ತು. ಈ ಮಣಿಪದ ಗುಳ್ಳಿಯಾಡ ಕಂಬದ ಲೆಕ್ಕನೆ ಸತ್ತು ಉಂತೋಡು ಉದಲ್ ಬತ್ತನಲ್ಲ ಗೊತ್ತಾಪುಜಿ ಪ್ರಯತ್ನ ಬಲ ಪ್ರಯತ್ನ ಬಲ ಅಂದ್ ಬಂಡೇರ್. ದಾದ ಉಂಡಿಗೆ ಐತಿ. ಶನಿದೇವರ್ನ ದೋಸೆ ಉಂಡು. ಓ ದೋಸೆ. ಉರ್ದುದ ತಿನ್ಪರ ಪತ್ತೊಂದು ನೈರೆ ದಾಲ ತಿಂಡರ್ ದಾಲ ಪೋಡಿ ಲೋಕೊಡತ್ ಮೂಜಿ ಬೊಂಡ ಬರಿಯಾರು ಇರ್ನ ಬಂಜಡಿಯರ್ ಸಂಕಲ ಗುಳಿಗೆ ಗುಲ್ದೇನ ಮರ್ಯಾರೆ ಯಾನೆನ್ನ ಬಂಗೊಂಡು ಬಂಡ್ಬ ಆರು ಒಯ್ತ ದೋಸೆಗೆ ಎಣ್ಣುವೇರು ಶನಿದೇವರ್ನ ದೋಸ. ದೋಷ ದೋಷ. ಐக்கு ದಾಲ ಪಿರಿಕಟ್ಟಿದ್ದೆ ಅಂದ್ ಕೇಂಡೆ ಕಣ್ಣುக்கு ಬರ್ಪಿನೇನು ಕಣ್ಣು ಅರುಟು ಕೊಂಡು ಭಯ ಪೋತ್ರಿ ಇಂಡೇರ್. ಅಲ್ಲ. ಬಟ್ರನ ಕಲ್ನ ಭಾಷೆನೇವಿ. ಅಂದ ಅಂದ. ಪೋಟಿ ಹೊಡ್ಚಿನ್ ಅಂಚ ಶನಿ ಪಿತ್ತಲ್ ಜುಂಬುಗೆ ಎಡ್ಮೆದೆನ್ನೆ ಮೈಪುಲ ಒಕ್ಕ ತುಳಸಿ ಕಟ್ಟೆ ತರೆ ಕಮ್ಮಿ ಕಮ್ಮಿ ಇದು ತುಳಸಿ ಕಟ್ಟೆ ಮೂಜಿ ಸುತ್ತು ಬತ್ತದು ಆ ಎಣ್ಣೆನು ಎಡ್ಮೆದೆಣ್ಣೆಡು ನಿನ್ನ ಮುಸುಂಟುನು ತೂಲ ಅಂಡೇರ್. ಮುಸುಂಟು ಅತ್ತಿಯೇ ಮೋಣೆ. ಮೋಣೆ ಇರ್ನ. ಅವು ಎಂಚ? ಇರ್ನ ದೊಡ್ಡುಂಡು ದೊಡ್ಡ ದಾಂತಿನಗಲ್ನ ಮೂಸುಂಟೆ ಬೊಕದ. ಅಂಚ. ಅಂಚ ತೂಲ ಬೊಕ ಕೈತಲ್ದ ಒಂಜಿ ತಿಂಗಳ ಆಯ್ಕುಡ್ಲೆ ಕೈತಲ್ದ ಈಶ್ವರ ದೇವಸ್ಥಾನ ಕೊನು ಮೈಪುಂಡೇರ್. ಎಂಕ್ ಎಡ್ಡೆ ಹೊಡತೆ ಭಟ್ರೆ. ಖಂಡಿತ ಹೊಡು. 29 ದಿನ ತುಯ್ಯೆ 30ನೇ ದಿನಲ ತರಕ ಮೇಯ್ಕತ್ ಮೀದು ಚೊಮ್ಮುಣು ಬಾತ ಒಂದು ಮೂಜಿದು ರಡ್ಡು ಸುತ್ತು ಬಾತ್ರ ಮೂಜನೇ ಸುತ್ತು ಬನ್ನಕ ಕಾರ್ಲ ಜಾರ್ನಿ ಯಾನ್ಲ ಜಾರ್ನಿ ಕಂಕಣ ಕಬ್ಬೆ. ಅಯ್ಯೋ ದೇವ. ಕುಡ ಚೊಮ್ಮುಣು ಬಾತ ಒಂದು ಬಟ್ರೆ ಬಲ್ತೆ. ಚೊಂಬು ಹೊತ್ತೊಂದಿ. ಅಂದ್ ಕೆಲವರು ಬಟ್ರ್ ನಾಕುಲು ಮಲ್ಜಿ ಪಂಡ್ರೆ ಮಲ್ಜಿನ ವೀಜಿನ ಮಲ್ಪಂದೆ ಸುಳ್ಳು ಮಲ್ಪ ಸುಳ್ಳು ಪನ್ಪೆರಾರೆ ಧೈರ್ಯ ದಿಕ್ಕಾಡಂದು ಭಟ್ರು ದೂರೋಡೆ ಬಂಡೇರು ರಾಮ ಶನಿದೇವರು ಚೊಂಬುಡೆ ಕುಲ್ದೇರು. ಅಯ್ಯಯ್ಯ. ಈಜಿಂದ 29 ದಿನ ದಿನ ತೂತಿನ ಯಾಕೆ 30ನೇ ದಿನ ದುನ್ನಾಪುಂಡ ನೆಕ್ ನನ್ನ ನೀರು ಮರ್ದು ನಾಟುಜಿ ಸೂಜಿ ಮರ್ದೆ ಅವಡು వండే. ಪಂಡ ಶನಿ ಪೂಜೆ ಓದವಡು. ಮಲ್ಲ ಬೆಟ್ಟಿಗೆ. ಇಪ್ಪತ್ತೆರಡ ಕುಲ್ಲರೆ ಇಲ್ಲಿಜ್ಜಿ ಉಂಡ್ರೆ ನುಪ್ಪುಜ್ಜಿ ಅಡ್ಪರೆ ಮೈಸೂಡಿಜ್ಜಿ ಜೊಪ್ಪರೆ ಪಜ್ಜೆ ಅಜ್ಜಿ ಈ ನಮ್ಮಂದ ಅವಸ್ಥೆಡಿ ಯಾನ್ ಶನಿ ಪೂಜೆ ಎಂಚ ಓದುನು ಯಾನೆನ್ನ ಬಂಗೋನೇ ಕೇಂದ್ರ ಬೇಜಿ ನೀರೆನ್ನ ತಿಗಲೆಗ್ ಕಡಂದ ಕಲ್ಲು ದೀಯರತ್ತೆ ಬಟ್ರೆ ವಂಡೆ. ಇಲ್ಲು ಕಟ್ಟೊಡ್ಡ ಮದ್ವೆ ಮಲ್ಪೊಡ್ಡ ನಮ್ಮಟ ಇಜ್ಜೀಂದು ಮಣಿಪಂದೆ ಕುಲ್ರೆ ಬಲ್ಲಿ ಆ ಒಂದು ಒತ್ತೋನು ದೇವೇರು ಎತ್ತವೇರು ಅಂಪು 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 ಉಂಡೇರಿ. ಏತ್ ಅಂಪು? ಮೂಜಿ ಅಂಪು. ಅಂದ ಮುಸರಿ ಬಂಡೇರ. ಅಂದೆ. ಅಂಪು ಅಂಪುಂದು. ಅಂದೆ ಅಂಪುನ್ ಬಂಡೆ ಎಪ್ಪರದ ಜಾಗ ಅಂಪತ್ತು. ಮಲ್ಪು ಒಂದು. ಬೊಕ್ಕ ಈರು ಕೂಡ ಮೂಸರ್ತಿಲ್ಲ ಅವೇನಿಕೆ ಎಣ್ಣೆಜಿನಿ. ಅದು ಒತ್ತುದು ಬಂಡೇರ. ಮಲ್ಪುಂದು ಬಣ್ಯಾರ ಅಂಪು ಅಂಪು ಉಂದು ಆ ಒಂದು ಒತ್ತೊಂಡೆ ದೊಡ್ಡ ಉಂಡು ಉಡ್ಲ ಇಜ್ಜಿಡ್ಲ ಶನಿ ಪೂಜೆ ಹೆಂಗ್ ಹೋದಾರ ಪುಂಡ. ಒಂಜಿ ಮಂಡಳಿ ಇಜ್ಜಿಂಡ ಒಂಜಿ ಬಟನ್ ನಕಲು ಓದೋಡು ಯಕ್ಷಗಾನ ಮಂಡಳಿ ಓದುಗ ದಾದಾ ಪುಂಡು ಖರ್ಚಿ ಇದ ನಮ್ಮ ದಾದಾ ಅವಡು ಆ ಒಂದು ಮೂಲು ಮೂಜಿ 4 ಮಂಡಳಿ ಉಂಡು. ಕುಡು ಸೇರ್ಪಡೆ. ಒಂಜಿ ಶೆಟ್ರೇನ ಒಂಜಿ ಶೆಟ್ರಿಗಾರರೇನ ಒಂಜಿ ಆಳ್ವೇರ್ನ ಒಂಜಿ ಆಳ್ವೇರ್ನ ಬೊಕ್ಕೊಂಜಿ ಭಟ್ರೇನ ಒರಿಯನ್ ಪಂಡ ಒರಿಯಾಗ ಆಪುಜಿ ಐಕೆ ಕಲ್ನ ಭಟ್ರೆ ಐಕೇರೆಗ್ಲ ಬೇಜಾರು ದಾಂತಿಲಕ ಮಲ್ಪಿ ಪೂರ್ಪ ದೆಪ್ಪು ಗಂಡೇರ್ ಅದಕ್ಕೆ ಎಂಕಲ್ನ ಭಟ್ರನ ಕೈ ಆ ಉನ್ ತೋಜಿನ ಆ ಉನ್ ತೋಜಿನಾಗ ಎಂಕೆಲ್ಲ ಭಟ್ರೆ ಪೋಟಿ ಕೆಟ್ಟವನು ಅಂದ ಮಾರ ನಿನ್ನ ಪೂಜೆ ನಿಘಂಟಾಯನೇ ಆ ಭಟ್ರಿ ಇಜ್ಜೆಡ್ಡ ಬೇತ ಕಡೆ ಟೂಯಿಸೊಂದಡ್ಡ ದಾದ ಮಲ್ಪ వండేరు ಒಂಜಿ ದಿನಲ ಆರು ಇಲ್ಲಡಿಜ್ಜಾರು ದಾದ ಮಲ್ಪ ಬಗೆಂಡೇರು ಕೇರಿ ಇಜ್ಜೆಡ್ಡಲೆ ಶನಿದೇವರು ಉಳ್ಳರತೆ ಶನಿದೇವರಿಗೆ ಕೈ ಮುಗ್ಗಿ ಇರ್ನನೇ ಸೇವೆ ಮಲ್ಪುನ್ ದೇವರ ಎನ್ನ ಒಂಜಿ ಪೂಜೆ ನಿಘಂಟಾಯನಾನಿ ಆ ಭಟ್ರಿಗೆ ದಾಲ ತಿಕ್ಕಂದೆ ಪಾಡು. ಅರೆಗೆ ದಿನ ಪುಣ್ಯಾತ್ಮ. ಹೆಂಗ್ ಕೆಟ್ಟ ಎಡ್ಡೆ ಅವಡು. ಅಂದ್ ಭಟ್ರೆ ಮಣದಾಣಿ ದಿಕ್ಕು ಮಣದಾಣಿ ಎನ್ನ ಪೂಜೆ ಆಪುಂಡೆ ಅಂಚ ಪಟ್ಟಿ ತೊಂದ್ರೆ ಪೋಲ ಪಟ್ಟಿ ಆರೆ ಕೊರ್ಪೇರು ಶನಿ ಪೂಜೆದ ಪಟ್ಟಿ ಕಾಂಡೆ ಪೋನಗ ಭಟ್ರನ ಇಲ್ಲಡೆ ಪೋನಾಗ ಭಟ್ರು ತುಳಸಿ ಕಟ್ಟೆ ಸುತ್ತು ಬರುವಂತೆ. ನಿತ್ಯದ ನಿತ್ಯದ ಮೂಜಿ ಹೆಂಗ್ ಗೊತ್ತುಜ್ಜ? ಬೊಕ ಮೇರು 20 ಮೂಜಿ ಸುತ್ತು ಬೈದೇರು. ಒಳ್ಳೆ ದುಂಬುದ ಬಾಕಿ ಇತ್ತನ. ದುಂಬುದ ಬಾಕಿ ಎತ್ತಿ. ಬೊಕ ಅವು ಪರ ಊರು ಡಾಕಲೆ ತುಳಸಿ ಕಟ್ಟೆ ಅಜ್ಜಿಗೆ. ಹೌದು, ಆಗ ಅರೆ ದೊಡ್ಡ ಗಡ ಪುಡ್ದೇರು ಅಕಲ್ನ ಪರವಾದ ಮೇರು ಬಲಿ ಬರ್ಬಿ. ಪುಣ್ಯ ಅತ್ತಿ. ಓ ಪುಣ್ಯತ ಪುಣ್ಯ ರೇ. ಕೇಳಿ ಪುಣ್ಯ ಪೂರ ಸುತ್ತು ಬತ್ತದ ಪನ್ಪಿನಾರು ಮಮ ಸ್ವಾಹ ಅಂದೆ. ಪಂಡ? ಯಾನೇ ಎಡ್ಡೆ ಕಡಪುಡ್ನೆ ಇಂಚನೆ ಕಡಪುಡೊಂದೇ ಪಾಡು ಇರ್ಲ ಒಂಜಿ. ಇರೆ ಜಕ್ಕೆದೇಗಿ ಬೋತಿನಾರಿ. ಬೊಕ ಈರು ಕೇಣ್ಣು ದೇಗಿ ಈರ್ಲಪ್ಪ ಇತ್ತಿನೇನು ಬಣ್ಣಾಗ ಬಟ್ರೆ ಕರು ಅರ್ಪಿಂದು ಯಾನ್ ಇತ್ತಿನೇನೆ ಪನ್ಪಿ ನಂಕಿದೆಲ್ಲ ಇಟ್ಟು ಬೇಜಾರ್ಲ ಅಜ್ಜಿ. ಅಂದಪ್ಪ. ದಾನಿ ಬತ್ತ ರಾಮ ಕೇಂಡೆ ದಾಲಜ್ಜಿ ಭಟ್ರೆ ಎಂಕೊಂಚ ಶನಿ ಪೂಜೆ ಆವಡು ಕಮ್ಮಿಡ್ ಮಲ್ತು ಕೊರ್ಲೆ. ಮಲ್ಲ ಮಲ್ಲ ಕಲಾವಿದೆರ್ ನಕುಲು ಬೊರ್ಚಿ. ಮಲ್ಲ ಮಲ್ಲ ಕಲಾವಿದೆರ್ ರಡ್ಡ ಅರ್ಥ ಪನ್ಪೇರು ಒಲ್ಪ ನೂರೊಂ ಪೋಪಿರಂದೆ ಪಂಡ್ರೆ ಮೊಕಾಗಲಿ ನಾಡೋಡು ಪಜ್ಜಿ ಮಾಡಲ್ದ ತೂಟೆ ಕಟ್ಟದು. ಒಂದು ಸುರೂ ಬತ್ತಿನೇ ಕಡೆ ಮುಟ್ಟ ಉಂತು ನಾಯನ ಅರ್ಥದಾರಿನಿ ಪಂಡ್ಲೆ. ಒಂತ ಕಮ್ಮಿ ಇಡ್ಲ ಆಪುಂಡು ಈ ಒಂಜಿ ಒಂಜಿ ನಾಲ್ ನಾಲ್ ಜನ ಅರ್ಥೊಂದು ಪಂಡ್ರೆಲ ಆಪುಂಡು ಮಂಡೆ. ಅವು ಪೂರ ನಿಕ್ಕು ಜಾಕೆ ಬರ್ಚಿ ಆನ್ ಕಮ್ಮಿಡ್ ಮಲ್ಪ ವಂಡೆ. ಆ ಒಂದು ಪಟ್ಟಿ ಕಂತು ಕೊರಿಯರ್. ಈತೇ ಉದ್ದದ ಪಟ್ಟಿ ಕೊಟ್ಟು ಕೀಲ್ ದೀವಲ್ಲಿ. ನೆಟ್ ದಾಲ ಇಜ್ಜೋಡು ಒಂದು ಬಂದು ಕಿಸೆಡ್ ಜೀವ ಬಣ್ಣಾಗ. ನೆಟ್ ಉಪ್ಪಂದಿನ ಸಾಮಾನು ಎಂಡ ಮಲ್ಪರ ಆಜಿಡ ಬಟ್ರೆನೆ ಕಂಡ್ರೆ ವಣಕ. ಒಂದು ಬಣ್ಣಾಗ ಕೂಡ ಪೋದು ಲೆತ್ತೆ ಬಟ್ರೆ. ನೆಟ್ ಉಪ್ಪಂದಿನ ಸಾಮಾನು ಇರೇ ಪತೊಂಬಲೆ ಬಟ್ರೆ. ಅಂಚಂಡ ಪಟ್ಟಿ ಕಿಸೆಡ್ದು ದೆಪ್ಪು ಉಂಡೇರಿ. ಪಟ್ಟಿ ಕಿಸೆಡ್ದು ದೇಯ್ದ ಪಟ್ಟಿ ಜಾಲಿರ್ದು ಪಿದೆ ಅಂದೆ ತುದ್ದ. ಐಟ್ ಮೂಜಿ ಬ್ರಹ್ಮ ಕಲಸ ಮಲ್ಪೊಡು. ಎಂಚಿನ ಮಲ್ತು ಕೊಡ್ತೀನಿ ಅವು? ಏ ಚುರುಟು ಚುರುಟು ಕೊರ್ಚಿನಿ ಯಾನ್ ನೆಟ್ ದಾಲ ಅಜ್ಜೋಡು ಒಂದು. ಅತ್ತಿ ಪಟ್ಟಿ ಬಗರ್ದುಂಡ? ಪಟ್ಟಿ ಅವೇ. ಓದಿಯಾರ? ಎಂಚಿನ ಬರೀತೇನೆ? ಒಂದು ಸಿಮೆಕೋಲು, ಒಂದು ಉರಿ ಹಗ್ಗ, ಒಂದು ಮಣ್ಣಿನ ಮಡಕೆ. ಒಂದು ಅಕ್ಕೇರಿ ಹಿರಿಯನ್ ಕಂಡೋಡ್ ದಿನ ಕೊರ್ಪಿನ ಪಟ್ಟಿ ಆತಾಯಿ. ಸಿಮೆಕೋಲು ಈಕೆ ಎಂಕ್ ಸಿಮೆಕೋಲು ತೂತು ಪೋಡಿಗೆ ಅಣ್ಣ. ಬಟ್ರೆ ಒಂದು ಬಟ್ರಿನ ಪಟ್ಟಿ ಪಗರ್ದು ನಗೆ ಅಂಡೆ ಪಟ್ಟಿ ಅವ್ಯ ಮಾರೆ ಸಿಮೆಕೋಲು ದಾಲ ನಿನ್ನ ಅಡ್ಡ ಜೋಪುಡಾರತ್. ಶನಿದೇವರನ ಮಂಟಪ ಮಲ್ಪಾರೆ, ಉರಿ ಹಗ್ಗ ಮಂಟಪ ಬಿಗಿಪಾರೆ, ಮಣ್ಣದ ಕಳಸ ಶನಿದೇವರನ ಕಳಸ ದೀಯ. ಬೊಳ್ಳಿದ ದೊಡ್ಡುಂಡು ಒಂದು ಬೊಳ್ಳಿದ ಬಂಗಾರದ ಕಳಸ ಶನಿದೇವರೇ ಕಾಪುಜಿ, ಮಣ್ಣುದನೇ ಕಳಶ ಅವಡು. ಬೊಕ್ಕ ಆಯ್ತಿರ್ತು ಐದು ತಿತ್ತು 25 ಸಿಂಹಳ. ಸಿಂಹಳತ್ತು ಸಿಯಾಳ ಬೊಂಡ ಬೊಂಡ ಬೊಂಡ. ದೇವರಿಗೆ ದೇವರಿಗೆ ಎತ್ಕಂಡೆ ದೇವರೇ ಮೂಜಿ 22 ಕಲಾವಿದರ್ನ ಕಲೆ. ಅಯ್ಯೋ ದೇವರೇ ಬಂಗೋಡು ಕೊರ್ಪುಂಡಲ ಕಲ್ನ ಬಂಜಿ ಒಲ್ಲ ನುಗ್ಗಿನ ಕಮ್ಮಿ ಆಪು. ಆಗಲೇ ಎಡ್ಡೆ ಮುಂಚಿದ ಕಸ ಆಪುಂಡ ಜಗೆ ಅಂಡೆ ಅರ ಬಟ್ರೆ ಕರು ಆತ ನೀ ಮೂಜೆ ಬತ್ತಾವಲ್ಲ ಅಂಡೆ. ನಂಕ್ 22 ಒರೀಜ 150ರದ್ದು ದೇವಬಾಲೆ ಕೊನೆ ಒಂದು ದೇವರೇ. ಬಾಕಿ ಬರ್ದ ಹಗ್ಗದ ಬರ್ದ ಆಪು ಜಗೆ ಅಂಡೆ ಅವು ದೇವರೇ ಸೀತಾಪುನ್ಗೆ ಅಂದ ದೇವರೇ ತಕೊಂಡು ತಿನ್ಪಿನ ಆಗಿ ಸೀತಾಪಿನ. ಈ ಬಂಗೋಡು ಶನಿ ಪೂಜೆ ಹೋದೆ ಎಂಚಾಂಡು ಶ್ರದ್ಧೆ ಬೋರ್ಡು ಒಯ್ಕಲ ಶನಿ ಪೂಜೆ ಮಲ್ಪಾನಗಲ ಎಂಗಲ್ನ ಬಟ್ರ್ ಮಂಡೆ ಶ್ರದ್ಧೆ ಬೋರ್ಡು ಮನಸ್ಸು ಇದು ಕೇರಳ ಒಕ್ಕ ಮನಸ್ಸನ್ನು ಒಕ್ಕೊಂಜಿ ಕಡೆಗೆ ಇದು ಶನಿ ಪೂಜೆ ಮಲ್ಪಾಡು ದೇವೇರ್ ದೇತೊಂಡು ವಿಜಯರು ಯಾನಿ ದೇವೇರ್ನ ಎದುರು ಕುಲ್ದಿನಾಯೇ ಮಂಗಳ ನಟ್ಟಲ ಬಂದುಜಿ. ದೇವರಿಗೆ ದೇವರನ ದಿವ್ಯ ದೃಷ್ಟಿ ಎನ್ನ ನೆತ್ತಿಗೆ ಬೂರ್ತುಂಡು. ಆ ದಿವ್ಯ ದೃಷ್ಟಿ ದೃಷ್ಟಿ ಬಂಡ ಆಶೀರ್ವಾದ ಐದು ಬಕ್ಕ ಎಡ್ಡೆ ಐನೇನು ಅಂದ ಓ ದೇವರೇ ಶನಿ ದೇವರು ಎಡ್ಡೆ ಮಲ್ಪರ್ಲ ಗೊತ್ತುಂಡು ಎಡ್ಡೆ ಐನೇನು ಪಿರ ಒಯ್ ದೇತೊಂಡ್ರೆಲ್ಲ ಗೊತ್ತುಂಡು. ಅಂಚಾದ ಶನಿ ದೇವರು ಕಷ್ಟ ಕೊರ್ಪಿನ ಗ್ರಹ ಕೆರ್ಪಿನ ಗ್ರಹ ಎಂಕಲ್ನ ಬಟ್ರೆ ಬನ್ನಿ ಆರ್ ಮಲ್ಲ ಮೇಧಾವಿ ತ್ರಿವೇದಿ ಆರ್ ಈ ವೈದ್ಯರು ವೈದ್ಯರು ಆರ್ ಬರಂದಿನ ಪೋಡ್ ಅಂದಂದು ಆರೇ ಬಂಡೇರ್ ಶನಿದೇವರು ಕಷ್ಟ ಕೊರಿಯಡ್ಡಲ್ಲ ಅವೇನು ಬುಡ್ನಾಗ ಆಯ್ತಾ ಇಮ್ಮಡಿ ಕೊರ್ಪೇರು ಅಂಚಿನ ದೇವರಾರು. ಇಂಜಿನ ಕೊರಿಯರು ಹೆಂಗ್ ಪೂರ ಕೊರಿಯರು ತಿತ್ತೆ ತುಲೆ ಎಂಕಲ್ನ ಗಾಣಿಗೆರ್ನ ಕುಲ್ಲೊಟ್ಟೆ ಅನ್ ಗುರ್ಕಾರೆ ಓಲ್ ಪಂಚಾಯತಿಗೆ ಓಲ್ ಮದಿರೆಂಗಿ ಓಲ್ ಎಂಕಲ್ನ ಮದಿಮೆ ಎಂಕಲ್ನ ಜಾತಿದ ಮಾತ್ರ ಯಾನ್ ಪೋವಂದ ಆಪುಜಿ ಶನಿದೇವರು ಮನಸ್ಸು ಅವು ಮಾತ್ರ ಉಂತಲೆ ಗೊತ್ತುಂಡೆ ಅಂಚಾದು ಪುಣಾಗ ದೇವರದ ಇಟ್ಟು ಇಟ್ಟೆ ಯಾನ್ ಎಂಕಲ್ನ ಕುಟುಂಬೋಡು ಯಾನ್ ಒಂಜಿ ಎಂಕಲ್ನ ಗುರ್ಕಾರೆ ಅಂಚ ಪುದರ್ಲ ಪುದರದಾಗ ದೊಡ್ಡ ದಾಂತಿನದಾಗ ರಾಮೆ ರಾಮಿತ್ ಮಾತಿತ್ತು ಬರೆಪಿನಾಯಗಲ ಸಣ್ಣ ಮೀರು ನಮ್ಮಡ ದುಡ್ಡು ಜತ್ತಿ ಇತ್ತ ದೊಡ್ಡ ಬೊಕ್ಕ ಕಾಕಜಿ ಬರ್ಪಿನ ನಮ್ಮಂತು ಎರಡ ಮರಡೊಂಜಿ ಕಾಗಜಿ ಬತ್ತನ ಬಟ್ರೆ ರಾಮಣ್ಣ ಅಣ್ಣೆ ದೊಡ್ಡುಗು ಮರಣ ಕೋಡತ್ ಮರಣ ಇಲ್ಲೋ ಕೆಲದೊಂಜಿ ಕಾಗಜಿ ಬತ್ತನ ರಾಮಣ್ಣ ಗಾಣಿಗ ರವರು. ತುಳಿ ದೊಡ್ಡಣ್ಣ ಗೊಂಜಿ ಪುದರ್ ಸೇರ್ನುದು. ಆ ಲೆಕ್ಕಡು ಭವಿಷ್ಯ ಎಡ್ಡಂಡಿರಿ. ಎಂಚ ಬೇಡ? ನನ್ನ ಪುದರ್ ಸೇರುಂಟು. ಎಂಚಿನೆ? ಶ್ರೀ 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 ರಾಮಣ್ಣ ಗಾಣಿಗರವರು. ಆ, ಅನುಕೂಲ ಅನಗತಿ. ಈರು ಶ್ರೀ ಶ್ರೀ ಬೊಕ್ಕೊಂಜಿ ಬುಡಿಯಾರು. ಹೋಗಿ. ದಿವಂಗತ ಅತಿ ಇರ್ನಾತು ಮಲ್ಲ ನಂಜೆಯಲ್ಲಿ ಇಜ್ಜಿ ಮಾರ ಇರು ಮಾಮಲ್ಲ ಚಾಂಡಲೆ ಇರು ಸತ್ಯ ಮನ್ಪೆ ಇರ್ನಾತು ಮಲ್ಲ ಕಿಚ್ಚೆಯಲ್ಲಿ ಎಜ್ಜಿ ಪಾಪದಗುಲು ಎಡ್ಡೆ ಆಯ್ತಾತಗೆ ಇರೆಗೆ ನಂಜಿ ಸುರುವಾಂಡು ಎಂಕುಲು ಪಾಪದಗುಲು ಎಡ್ಡಾನಾಗ ಎನ್ನ ಶ್ರೀ ಶ್ರೀ ಯಾನ್ ಎಂಚಿನ ಉಂದು ಬಿದ್ದಾಡ್ಡೆ. ಮಠ. ಎನ್ನ ಬ್ರಹ್ಮಕಲಸದ ಮೂರ್ತಿ ಪಾತ ಹೋಗ್ಬಿಡ. ಕಿಚ್ಚಿ. ಅಂಡ ಹಿರೇನು ತೂವರೆ ಬೊಲ್ದುಲ್ಲಾರು ಹಿರೇನ್ ತಿಗಿತುಂಡ ಕಪ್ಪುದ ನೆತ್ತೇರಿ ನಂಜಿ ಪೂರ ಮಿಜಿರ್ದು ನೀರಿನ ಮಂಡೆ ಏಪಲ ಪಾಪದ ಎಡ್ಡೆನಗೊಂತೆ ಸಂತೋಷ ಪಾಡೋಡ ಶ್ರೀ ಶ್ರೀ ಮಚ್ಕಿರಿ ಮೇಲೆ ಬರಬೇಡ ಹೆಚ್ಚ ಆ ಕಡೆತ ಅಕ್ಷರವನ್ನು ಒರ್ತಂದ್ರೆ ತೂವೋಡು. ಒಂದು ಐಕ್ ಉದಲ್ ಪತ್ತರಂತೆ ತೂವೋಡು. ಅಲ್ಲ. ಅಂಚೆ ಅದು ಪುಣಗ ದೇವರ ದೇಟು ತೊಂದರೆ ಅಜ್ಜಿ. ಮದ್ಮೆ ಅನುಕೂಲ ಒಂದೆ ಮದ್ಮೆ ಆಪಿನೆಟ್ ಎತ್ತಿ ಜನ ಅನುಕೂಲ ಆಯ್ಬಕ್ಕ. ಒಂಜಿ ಮದ್ಮೆ ಆಯ. ಅಂದ. ಎಂಜ ಬುದಾರ್? ಏರ್ನ? ಗುರುಕಾರ್ದಿನ. ಅಪ್ಪಿ. ಅಪ್ಪಿ. ಅಂದ. ಭಾರಿ ಎಡ್ಡೆ ಬುದಾರಿ. ಅಪ್ಪಿ ಹಾಲೊಂತೆ ಕೆಪ್ಪಿ. ಪಂಡ? ಕಣ್ಣಿಗೆ ಬರ್ಪಿನ ಸೀಕಲೆ ಕೆಬಿಕ್ ವೈದಿನಿ. ಎಂಚವು? ಬೋಡ್ತುಂಡ ಪಂಡ ಒಂಜಲಕ್ಕೆ ನೆಜ್ಜಿ ಬೊಡ್ಚಾಯಿನ ಪಂಡ ಮಾಲ ಪಟಾಕಿ ಪುಡ ಲೆಕ್ಕಣಿ. ಅಂದ. ಓ ದೇವರ ಎನ್ನನ್ ತುಯ್ಸಾತುಗೆ ನಾಗಪಾತ್ರೆ ಸಿಂತಿ ಲೆಕ್ಕಣಿ. ಅಂದ. ಮಲ್ಲ ಒಂಜೇ ಸ್ವಿಮ್ ಪಾರ್ಟಿಗೆ ನಮ್ಮ ಇಲ್ಲು ಬಿಡ್ದು ಬಲಿಪುಣೆ. ಹಾ, ಹಾ. ಓಡು ಓಡು ಹೋವು ಆನ ಮುಂದ ಬತ್ತಾರೊಲಿ. ಅಂದ. ದೇವೇರು ಪೂರಾ ಎಂಕು ಕೊರಿಯರ್. ಬತ್ತಿನಲೆ ಸನ್ನಿ ಮೀರ್ದು ಬಟ್ರು. ಅಂಚೆ ಅದು ಪುಣಗೆ ದಾದ ಮಲ್ಪುಣ್ ಪಣಿ. ಅಂಡ ಮೋಕೆಂಡು. ಮೋಕೆ ದೂರ ಕರ್ರ ಪೊಂಡ ಬಾರಿ ಮೋಕೆ. ಎಂಚವು? ನೆರೆ ಕರ್ತ ಪುರ್ಜೋಲ್ಡು ಬೋದು ಪಣ್ಪಿಣಿಗೆ. ಎಂಕಲ್ನಲ್ತ ಬೈತ ಗಾಡಿ ಕಾಂಡ ಬಿದ್ದಾಡ್ದನು. ಓಲ್ ಮರ ಕಟ್ಟುದುನ. ಓಲ್ ಸಂಕ ಮಸಣ ತಿಂದು ಸಾಯ್ದುನ ಉಂದೆ. ಭಾಷೆವಿ. ಬಾಚೆ ಕೆರ್ಪಿನ. ಅಂದಪ್ಪ ಅಂಡ ಒಂಜಿ ವಿಷಯ. ಓ. ಬಂಜಿಗೊಂಜಿ ಸಮ ಮಲ್ತು ಪಾಡುವೆ. ಅವು ಎಂಚ ಪಣ್ಪಿಣಿ? ಅರೆ ತೋರ ಪುಡ್ಕೆರೆ ಪುಡ್ಕೆರೆ ಎಂಚ ಉಲ್ಲಾರ? ಉಂದ ಅಲ್ನ ಸಂಪೋತುಡಿ ಯಾನ್ ತೋರಾತಿನ. ಅತ್ತ. ಯಾನ್ ಮಂಡೆ ಬೆಚ್ಚೋಡು ತೋರಾತಿ. ಅಂದ. ಒಕ್ಕ ಕಡೆ ಕಡೆ ಕಾಣಗ ಒಂತ ತೋರ ತೋರ ಬೋರ್ಡ್ ಬಟ್ರೆ. ಒಯ್ಕವು. ಅವು ಸುತ್ತು ಬತ್ತದ ದಕ್ಕುವೇರ್. ಉಂದಾಂಡ ತೋರ ಅಂಡ ಮೆಲ್ಲೋ ಕಣೋ ದೀಪೆರಂಚಿ. ಅಂದ. ಸಪುರ ಅಂಡ ದೆತ್ತು ದಕ್ಕುವೇರಿ. ಅಂಚ. ತಪ್ಪುರಂಡ ದಕ್ಕುವೇರ್. ಸಪುರ ಅಂಡ ದೆತ್ತು ದಕ್ಕುನು ತೋರ ಅಂಡ ಮೆಲ್ಲ ಕೊಣೋ ದೀಪೆರಂಚಿ. ಅಂಚ. ಅಂಚ ಅಂಚ ಇರ್ನ ಇಲ್ಲಡ್ ಕೈಪು ಎದ್ದಿನ ಕೊರ ಎನ್ನ ದಿನ ಅಲ್ಲ ಬೆಚ್ಚ. ಬೆಚ್ಚ ಬೆಚ್ಚ. ಬೆಚ್ಚ ಬೆಚ್ಚ. ಐಟೊಂಜೀರ್ ಪುಣ್ಯಾತ್ಮೆ ಮಾರೆ. ಹೌದಾನಿ. ಎಂಕಲ್ನಿಲ್ಲಡ್ ಕೈಪು ಏಳ್ ತಿಂತಾರೆ ಬೆಚ್ಚ ಮಲ್ತು ಪುರ್ಗ ಬೈಪಾದಿದ್ದಿಲ್ಲ ಕಣಿ. ಅಂದ. ಮರಣರ ಹೆಚ್ಚಾತಿನ ಕೈಪು ನಾಯಿಗೆ ಮೈದೆ. ನಾಯಿ ಮೂಸುದು ಬಲ್ದಿನ ಇತೊತ್ಲ ಬೈಜಿ. ಇಲ್ಲ. ಅಂಚಂಡ ಕೈಪು ಎತ್ತಿ ಅಡ್ಡೆಪ್ಪು ಲಡಾಯಿ ಮಲ್ಪರ ಆಪುಂಡು. ಒಂಜಿ ಬಿಡಿದತ್ತೆ. ಇದೇದಲ್ಲ ಫಂಡ್ ಜಾರ. ಪಂಡೆ ಅಪ್ಪೆ ನಂಗೆ ಈತ್ ದೇವರ ಅನುಕೂಲ ಕೊರಿಯರು ಬಂಜಿಗೊಂಜಿ ಸಮೋಟು ತಿನ್ಕ ದಾಯಗ ಇಂಚ ಕೂರೆ ಕಟ್ಟದ ಆರೋಗ್ಯಗಳ ಹಾಳಾವು. ಪೊರ್ಲು ಮತ್ತು ದುಣ್ಕ ಬೆಚ್ಚ ಬೆಚ್ಚ. ಇರೆಗ್ಯಾನ ಅಡುಬಲಸರೆ ಬೈದಿನಾಲೆ ಇದೇ ದಾನಿ ಕೈಕರ್ಗ ತೆಡಿಲ ಹಾಕುದನ ಮರ್ಲ ಆನಿ ಉಪ್ಪಾಡಿ ಬೊಕ್ಕ ಉಪ್ಪಡ್ಡೆ ಉಣ್ಣಿ. ಬೊಕ್ಕೊಂಜಿ ಏರ ಪಂಡೇರ ಅಂದ ಮಾರ ದಾಲ ಈ ಪಂಡ್ಲೆಕ್ಕ ಕೇಂಜೊಳ್ಳ. ಹಾಲ್ ಪನ್ಯನ್ ಈ ಪಣ್ಣು వండేరు. ಅದಕ್ಕೆ ಮರಣರ ಪಂಡೆ ಅಪ್ಪೆಯಲ್ಲೇ ದಾಲಾ ಮಲ್ಪೊರ್ಚಿ ಉಪ್ಪಡ್ಡು ಉಣ್ಕ వంಡೆ ಆನಿ ಮೂಜಿ ಬಗೆತ ಕೈಪು. ತತ್ಸಮ ತದ್ಭವ. ತತ್ಸಮ ತದ್ಭವ ಯಾನ್ ಪಂಡ್ಲೆ ಕಾರ್ಯವಲ್ಲಿ ಅಲ್ಲಿನೇ ಅವಡುಂದು. ಅಂಚ. ಆಂಡ ಒಂಜಿ ವಿಷಯ ಉಂಡು. ಓ. ಕಂಡನೆ ಬಿಡಿದು ಇಲ್ಲ ಲಡಾಯಿ ಮಲ್ಪರೆ ಬಲ್ಲಿ ಮಾಟವು. ಅಂದ. ಇಲ್ಲ ಮಾಟವು. ವಾ ಇಲ್ಲಡ್ ಕಣ್ಣನೆ ಬುಡದಿ ಲಡಾಯಿ ಮಲ್ತೊಂದು ಉಪ್ಪುಜರ. ಆ ಇಲ್ಲ ಗಣೋಮದಿಂಡಲ ನಾಟು ಜಾವೆ. ವಾ ಇಲ್ಲಡ್ ಕಣ್ಣನೆ ಬುಡದಿ ಲಡಾಯಿ ಮಲ್ತೊಂದು ಉಪ್ಪುವೆರ. ಆ ಇಲ್ಲು ಸೊಗಸುಡು ಬಾರಿ ನಿರ್ಮಲೋಡು ಅದಾಲತ್. ಒಂಜಿ ಲಡಾಯಿ ಮಲ್ತೊಂದು ಉಪ್ಪೋಡು. ಅಂದಪ್ಪ. ಇರು ಇಲ್ಲು ಕಟ್ಟನಾಗ ವಾಸ್ತು ತೂಪರ. ತೂವೊಡು. ವಾಸ್ತು ತೂವೊಡು ಎಂಚ? ಕಣ್ಣನೆ ಬುಡದಿ ಲಡಾಯಿ ಮಲ್ತೊಂದು ಉಪ್ಪುನಾಗ ವಾಸ್ತು ಪುರುಷೆ ಬತ್ತು ನಿಲ್ಕುವೆಗೆ. ನಿಲ್ಕದ್ದು ಪಿದಾಯ ಬತ್ತು ಪನ್ಪೆಗೆ. ಏನಾರ್ದು ರಡ್ಡು ಮಲ್ಲ ವಾಸ್ತುಲು ಮೂಲುಲ್ಲ ಅಂಜ. ಲಕೊಂಬೋಪಿ. ವಾಸ್ತು ದಯ ತೂವೋಡು ಕಣ್ಣನೆ ಬಿಡಿ ಲಡಾಯಿ ಮಲ್ತೊಂದಿತ್ತೇನೆ ಒಂಜಿ ವಾಸ್ತು. ಬೊಕ ಬರ್ಬುಜಿ ಅಪ್ಪಗ ಲಡಾಯಿ ಮಲ್ಪೋಡು. ಮಲ್ಪೋಡು ಒಂದು ಪನ್ಪಿನಿ ನಾನು. ಯಾನ್ ಪನ್ಪಿನಿ ಮಾಟ. ಓ. ಯಾನ್ ಪನ್ಪಿನಿ ಮಾಟವು. ಹಾ ಹಾ. ಇರ್ ಬಾರಿ ನೀತಿ ಪನ್ಪಾರು ಬಾರಿ ನೀತಿ ಪೋಯಿನವಳು ಬಾರಿ ಇರ್ನ ನೀತಿ ಬಾರಿ ಎರ್ಲಕ್ಕೇನು ಎಡ್ಡಕ್ಕೇನು ಅಡಂದು ಮೇರೆ ಮೊರ ನಿಮ್ಮ ಮನೆಟೆ ಬುರ್ದುನ್ಗೆ ಮೇರೆ ಪೋಯಿನವಳು ಬರ ಮಲ್ಲ ಒಂಜಿ ಸಾಬಿ ಸಂಭ್ಯತ ಸಂಭಾವಿತ ತನವಾತೇರು ತೆಲ್ಪುವಾರು ಕೂಡ ಆ ಬಟ್ರೆನ ಮಂಡೆ ಈತು ದರ್ದು ನಾನು ತೂತೆ ಬಟ್ರೆಡ ಗೇಂಡ ಅಂದೇ ಬಟ್ರೆ ಮಂಡೆ ದಾದ ತಿನ್ಗೆಂಡೆ ಅವು ಮರೆ ಕೈದೆ ಕರೆ ಪೋನಾಗ ಚೆಂಡೆಲ್ ಬೂರ್ಜಿ ನಿಂಡೇರು ಚೆಂಡೆಲ್ ಹತ್ತು ಮೇರೆ ಮೇರೆ ಅರ್ನ ಬುಡೆದಿ ಮನೆಟೆ ಬಾರ್ದಿನಿ ಅಲ್ಲಿ ನಿತ್ತುಲೆ ನೀತಿ ಎಲ್ಲರ ಮನೆ ದೋಸೆ ತೂತೆ ಅದೇ ನೀತಿ ಪಂಡ್ರೆ ಪೋರ್ಚಿ ಅಂಚ ದಾದ ಮಲ್ಪುಂಡು ಮಣಿ ಮದ್ಮೆ ಅದು ಏತು ವರ್ಷ ಅಂಡಲ ಎಂಕಲೆ ಜೋಕುಲ ಆಯ್ಜಿ ದಾದೆ ಮದ್ಮೆ ಅದು ಏತು ವರ್ಷ ಅಂಡಲ ಎಂಕಲೆ ಜೋಕುಲ ಆಯ್ಜಿ ಭಟ್ರದಾಲ ಪ್ರಯತ್ನ ಮಾಡಿದ್ದೀರಾ ಹಿರೇ ಮರಣ ಆಯ್ಚುತ್ತಿದೆ ಅಂದಿ ದಾದೆ ಬೊಕ್ಕಿಂಜಿನ ಮನ್ಪಿನಿ ಜಾತಕ ಬಟ್ಟೆಡ ತೋಜಿಪಾಯರ ಫಲ ಉಂಡ ಇಜ್ಜ ಸಂತಾನ ಫಲ ಒಟ್ಟಾರೆ ಪಾತ್ರೆ ಬಲ್ಲೆ ಅಂಚೆ ಪಂಡ್ಲೆ ಅಂಚೆ ಜಾತಕೊಂಡು ಬತ್ತೊಂದು ಬಟ್ರೆಡ ಧ್ವಜಪಾಯನ್ ಬಟ್ರೆ ಬಂಡೆ ನಿಕಲೆ ಕನ್ನಡ ಬುಡೇದಿ ಜೋಕುಲಾಪಿನ ಲಕ್ಷಣ ಉಂಡು ಅಂಡ ನಿಕುಲು ಮೂಜಿ ತಿಂಗಳು ಅಶ್ವತ್ಥ ಕಟ್ಟೆ ಸುತ್ತು ಬರೋಡು వండేరు ಯಾನ್ಲ ಗುರ್ಕಾರ್ದಿಲ್ಲ ಮೂಜಿ ತಿಂಗಳು ಅಶ್ವತ್ಥ ಕಟ್ಟೆ ಸುತ್ತು ಬತ್ತ ಫಲ ಫಲ ಅಶ್ವತ್ಥ ಕಟ್ಟೆನೆ ಮಗು ಮೋಲು ಬೆದ್ದು ಜೋಲು ಅಪಗ ಫಲ ಇಜ್ಜ ಅಂಡ ಸುತ್ತು ಬೈದಿನ ಫಲೊಟ್ಟು ಏತೋ ವರ್ಷೊಡ್ದು ಬೊಕ್ಕ ಒಂಜಿ ಆನು ಬಾಲೆನ್ ದೊರ್ತೋಲು ದೊರ್ಪತಿ ಪೆದ್ದುನು ಪೆದ್ದುನು ಪ್ರಾಯಕಾರಿ ದೊರ್ಪುಣೆ ಬೊಕೆಂಚ ಅಂಚ ದೊರ್ತೋಲಿ ಆನು ಬಾಲೆ ಗಾನದ ಕೊಟ್ಟದ ಕೈತಲ್ ಬರ್ರೆ ಬುರ್ಜಿ ಪೊರ್ಲು ಮಲ್ತು ತಾಂಕಿಯ ಕಲ್ಪಾಯ ಇತ್ತದ ಕಾಲೋಡು ಕಲ್ಪುಣ ಪೊರ್ಲತ್ತೆ ಬೊಕ್ಕ ಯಾನ್ ಎನ್ನ ಮಗಕ್ ಎನ್ನ ಬಾಲೆದ ಜಾತಕಲ ತೊಜ ಪಜ್ಜಿ ಉಳ್ಳಚ್ಚಿ ಇತ್ತದ ಕಾಲೋಡು ಕೇಣ್ಣು ಮದ್ಮೆ ಮದ್ಮ ಮದ್ಮೇನ ಕೇಣ್ಣು ಮದ್ಮೇನ ಜಾತಕ ಗೋರಿ ಮದ್ಮಲ್ನ ಜಾತಕ ಗೋರಿ ಪೊಣ್ಣನ ಜಾತಕ ಗೋರಿ ದಯಕ್ಕೆ ನೋಡಿ ದುಂಬುಪುರ ಎಂಕು ನಿಕುಲ್ಪುರ ಮದ್ಮೆ ಆತಿಜಾರ ಜಾತಕ ತೂತಾರ ಅಪ್ಪೆಮ್ಮೆ ತೂತಿನ ಪೊಣ್ಣನೆ ಆತಿನತ್ತ ಅಂದ ಜಾತಕ ತೂವಡೆ ಜಾತಕ ದಯ ತೂಪಿನ ಜಾತಕ ಪೊಣ್ಣನ ಆನನ ದೆತೊಂಡ್ರೆ ಬೆಳ್ಳಿ ಪೊಣ್ಣನ ಅಪ್ಪೆನಲ್ಲ ಆನನ ಅಪ್ಪೆನಲ್ಲ ಸುರು ದೆತೊಂಡು ಅವು ಗಡ್ತುಂಡ ಮದ್ಮೆ ನಿಗಂಟುಂದು ಆ ಪೊಣ್ಣನ ಆನನ ಜಾತಕ ದಯ ದೆತೊಂಡು ಅಂಚೆ ಅದು ಜಾತಕದ ಉಜ್ಜಯಿಂದ ಪೊಣ್ಣು ಸುಶೀಲ ಅಂದ್ ಪುದರ್ ಮರಣಿ ಮರಣಿ ಅನ್ನ ಮಗಕ್ಕೆ ಮದ್ಮೆ ಲಾಂಡ್ ಅಂಚೆ ಅದು ಇದು ಹೊಸ ಮದ್ಮೆ ಲೆತ ಮರ್ಪಿನ ಕ್ರಮ ದಂಡಿಗೆ ದಕಲೇನು ಬಂತೆ ನಾಲ್ ಜನ ಬೋಯ್ ದಕಲೇನು ಬಂತೆ ಯಾನ್ ಪಿದಾಡ್ನಿ ಅತಿ ಆರು ಒಲ್ಲಿ ಏರಿ ಆರು ಶ್ರೀಮತಿ ಅಪ್ಪಿಯಮ್ಮ ಶ್ರೀಮತಿ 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 ಅಪ್ಪಿಯಮ್ಮ ಎನ್ನ ಬುಡೇದಿ ಅಂದು ಆಲಿರೇಗ ಅಮ್ಮ ಪಾಯಿನಿ ಗೌರವ. ಈರ ಅನುಕೂಲ ಅಂಡ ಈರ್ ಏರೇನ್ಲ ಅಮ್ಮ ಅನ್ಪಾರ್ ಅಂಚಂಡ ಯಾನ್ ದಾದ ಹೊಡಿರೆ ಹಿರಾಮಣ್ಣೆ ಈ ರಾಮ ಪೆತ್ತು ಅತ್ತಿ ಈರ ಅಲ್ಲಿನ ಅಪ್ಪೆ ಬನ್ನಿ ಅವ್ವೇ ಪೊರ್ಲು ಆವಿ. ಅಲ್ಲಿನ ಆಯುಷ್ಯ ಕಮ್ಮಿ ಆಪಿನ ಬಡ್ಚಿ ಅಲ್ಲೇನು ದೂರ ಕರ ಪೂರ ಅಲ್ಲಿ ತಮ್ಮ ಪೋಪು ಜಾನ್ ಹೌದಾನಿ ಅಲ್ಲಿಗೆ ಐತದ ಮರ್ಲಿ ಅವು ಎಂಜಿನ ಪುಂಜೋಲಿಗೆ ಇತ್ತಿರತಿ ಪದ್ದೆ ಬಂಗಾರ ಸೀರೆ ಕಾಜಿ ರಾಕಿ ಪದ್ದೆ ಬಂಗಾರ ಸೀರೆ ರಾಕಿದ ಮರ್ಲಿ ಜವೊಂಜನ್ನ ಪುಣ್ಯ ಬೊಕ ಅಲ್ಲಿಗೆ ಅಂಬಡ್ ಸೂಡುದ ಮರ್ಲಿ ಪಂಡ ಇಡೀ ಸಭೆಟ್ ಎನ್ನನೇ ಅಂಬಡ್ ಸೂಡಿ ತೋಜೋಡುಂದು ಅತ್ತಿ ಓ ಆತಿ ಎಲ್ಲಿಯ ಮಂಡಿಗೆ ಉದುರಿ ಎತ್ತು ಬುಡಿ ಉದಿರಿ ಮಿತ್ತು ಮಾತ್ರ ಬೊಕ ಉಲಾಯ್ ನೀರು ಪರ್ಪಿನ ಚೊಮ್ಮುನ್ ತಲ್ಲವನ್ ಕಟ್ಟುಡು ಆ ಅವೇನು ಪಿರವು ದೆತ್ತೆಡ್ಡ ಲೈಕ್ ಬೋದಜ್ಜಿ ಅಂದ ಅಂಚಿನ ಅವಸ್ಥೆದಲ್ಲ ಐತ ಆ ಕರುವಡಿ ಯಾನ್ ಬೊರ್ಚಿ ಬಂಡೆ ಇನ್ನು ಬತ್ತಿನ ಕಾರು ಗಡ್ಡ ಬುರಿಯೋಳು ಯಾನ್ ಎನ್ನ ಮರ್ಮಲ್ನ ಇಲ್ಲು ತೂವೋಡು ಯಾನ್ ನೀರು ಬರ್ಪೆ ಅಂದ್ ಬಂದು ಪಿದಾಡ್ನಿ ಪಿದಾಂಡಿ ದೂರ ತಾಜತ್ತೆ ಉಜ್ಜಯಿನಿ ಪೋನಾಗ ಮಧ್ಯಾಹ್ನ ಮಧ್ಯಾಹ್ನ ಡೇ ಎಂಕಲೇನು ತಮ್ಮಲ್ಲೇನ್ಲ ಮಾಮಿನ್ಲ ಉಲ ಎತ್ತೋಳು ಬೈಯಾಡಿಜ್ಜಿ ಬೈಯಾಡ್ ಸೈದಿನ ಕಲೆ ಪುಂಟು ಜುವಡಿತ್ತಿನ ಕಲೆನಿ ಉಲ ಎತ್ತದ ಬಾರಿ ತಮ್ಮನ ಬಮ್ಮನ ಬಾರಿ ಗೌಜಿದ ಒಣಸು ಜನ ಮಿಜಿ ಮಿಜಿ ಅಂಡ ಮರ್ಮಲ್ದ ಬಂಡೆ ಒಣಸಾಯಿ ಲೆಕ್ಕನೆ ಮರ್ಮಲ್ದ ಬಂಡೆ ಪಿದಾಡ್ಕ ಮಗ ದೂರ ತಾಜತ್ತ ಐಕ್ ಮರ್ಮಲ್ ಬಂಡೋಲು ಎಂಕ್ ದನಿಕುಲ್ನ ಸಿಂಹಾಸನಗ ಅಡ್ಡ ಬುರ್ದು ಬರ್ರೆಂಡು ನೆರಕರ್ತಕಲ್ಡ ಪಂಡ್ರೆಂಡು ಮಾಮಿಲ ಇರ್ಲ ತುಂಬೋಲೆ ಭಟ್ರೆ ಯಾನ್ ಬತ್ತು ಈತ್ ಬರ್ತಾಂಡ್ ಅಂದಪ್ಪ ಮರ್ಮಲ್ ನನಲ ತೋಜ್ಜೋಲು ತಾಜಿಗೆ ನಿಲ್ಕು ತೂಪೆ ಮರ್ಮಲ್ ನಡತೊಂಬರುಂದುಲ್ಲೋಲು ದಂಡಿಗೇಟ್ ಜನ ಬೇತೇಂಡು ದಂಡಿ ಬೊಕ್ಕಲ ನಿಲ್ಕುವೆ ದಂಡಿಗೇಟ್ ಜನ ಏರು ಮರನ್ ಕೈಕಾರ್ ಕಾಡ್ ಪದ್ನ ನರಮಣ್ಣಿನು ಗೊತ್ತಾ ಅಂತೆಲ್ಲ ತೊಂಬೈದೋಲು ಓ ದೇವರೇ ಎಂಕಲ್ನ ದನಿಕುಲು ಬಂತೇರು ನುಪ್ಪು ನೀರು ಕೊರಳು ಕೊರಳು ಸುವೈ ಬಂತೇರು ಸುವೈ ಇಲ್ಲಡೆಲೆ ತುಂಬ ತಾಂಗ್ಲೇನ್ ಬಂದಿಜೇರು ಈ ವಿಷಯನ ದನಿಕುಲೆ ಮೀನಿ ಗೊತ್ತಾಂಡ ಏನೇನು ಒಕ್ಕಿಯಲ್ಲಿ ಬಿದಾಯ ಬಾರ್ದು ಏನೇನು ಕರ ಬಿಸಲ ಬಿದಾಯ ದಕ್ಕದು ಏನೇನು ತೊರ್ತದು ಬಿದಾಯ ಪಾಡುವೇರು ನಮ್ಮ ದನಿಕುಲೆ ಗೊತ್ತಾವಡ್ದುಂಬೆ ನಮ್ಮ ಊರು ಬಿಟ್ಪಿನ ಎಡ್ಡೆ. ಓ ಅಪ್ಪಿ ರಡ್ಸೇರತ್ತ ನೀರ್ತೆಲ್ಲ ಕಡೆವು ಅಡಿಗೆ ಚುಯಿಂಕ ಮೈಪು ಒಂಜಿ ಪಜೆ ಒಂಜಿ ಲಾಂಟನು ಒಂಜಿ ಮೈಸೂಟಿ ಪತ್ತೊಂದು ಅದು ನೀರು ದೋಸದ ಗಂಟನು ಮಂಡೇಡ್ದಿಲ್ಲ ಇತ್ತನೆಲ್ಲ ಹಾಕೊಂಡು ಬಲಿಪು ಗಂಜಿ ಅತಿ ಇದೇ ಹೋಗಿನ ನೀರು ದೋಸೆ ದೇಗಿ ಯಾನ್ ಪೊದ್ದೆರಡೆ ತೊಟ್ಲಲೆ ಹೋಗಿನ ಅಂಚ ಊರು ಬುಡ್ನಗ ಬಡ ಇನ್ನೆಗೆ ಬೀಜಿಕ್ ರಜೆ ಮೈಪು ಮೈಪು ಆಡ್ಪಾರೆ ಪಜೆ ಪಜೆ ಜೊಪ್ಪರೆ ಅವು ಲಾಂಟನ್ ದೇಗಿ ಲಾಂಟನ್ ಬೋರ್ಡ್ ಬಟ್ರೆ ಒಯ್ಕವು ಅವು ಪೊರ್ತುಕಂತನಾಗ ಪೊತ್ತ ಅದು ತಿಗಲದ ಮಿದ್ದಿ ಇಜ್ಜೆ ತೊಂಡು ಇಜ್ಜಿಂಡ ಏರ್ಲ ದೂಂಕು ಪೋಯ್ ಅವಾಗ ಬೋಲೆ ಯಾನ್ ಪೋಪಿನೆ ಎಂಕ್ ನನ್ನ ಮರ್ಮಲ್ ಬೊರ್ಚಿ ಮಗೆ ಬೊರ್ಚಿ ಏರ್ಲ ಬೊರ್ಚಿ ಬುಡದಿಲ್ಲ ಬುರ್ಚಿ ಓ ಬುಡದಿಲ್ಲ ಬುರ್ಚಿ ಬುಡದಿ ಇರ್ನ ಬುಡ್ ಪಡ್ಡ ಬುಡ್ಲೆ ಎಂಕ್ ಬುಡದಿ ಬೋಡು ಎಂಕ್ ನನ್ನ ಏರ್ಲ ಬೊರ್ಚಿ ಪೋಲೆ ಮಾಮ ಅತ್ತಿ ಒಂದು ಎತ್ತನೆ ಪಟ್ಟಿಡು ಪಟ್ಟಿ ಬಿಳಿ ಐದು ಬಿಳಿ ಆಯ್ತಾ ಅಂಚೆ ನಮ್ಮ ಅದ್ದಲೆಗೆ ಒರ್ಬ ಕುಟ್ಟಿ ಕೊರಡು ಅತ್ತಿಯ ಈ ದಾಣಿ ಬತ್ತೀನಿ ಈ ಭತ್ತ ಏನಂದೆತ್ತ ಆ ಕಲ್ವನ್ ಲೆತೋ ಮತ್ತದ ಎನ್ನ ಉಡು ಇಲ್ಲಣ್ಣ ಸುಡುದು ಕಾರಿ ಮಲ್ತು ಉಡಿಯ ಇಲ್ಲಡೆ ಧನಲಕ್ಷ್ಮಿ ಆದ ಬೊಗ್ಗು ಅಂದೆನ್ನಿಯ ದರಿದ್ರ ಲಕ್ಷ್ಮಿ ಆದ ಬೊಗ್ಗಿಯ ಈ ಎಡ್ಡೆ ಎಡ್ಡೆ ಕಲ್ದಿನಾಲ್ ಎಡ್ಡೆ ತೆರಿದಿನಾಲ್ ಬಂದು ಎನ್ನ ಮಗು ಮಗಕ್ಕೆ ಮದ್ವೆ ಮಲ್ತಿನೇಕ್ ಎಂಕ್ ಸಕಲ ವಾರಿ ಮಲ್ಲ ಒಂದು ಒಂದು ಕೊರಿಯ ಇನಾಮ ಕೊರಿಯ ಮಗ ಆ ಕಲ್ವನ್ ಲೆತೋ ಮತ್ತದು ಆ ದಂಡಿಗಡಿತಿನ ಕಲ್ವೆ ಮೊರನ್ ಕೈಕಾರ್ ಕಾಡು ಬಾತ್ನ ಕಲ್ವೆ ಅವು ಕಲ್ವೆ ಮಾಮ ಆ ಕಲ್ವೆ ಅತ್ತು ಮಾಮ ಇವರೇ ಉಜ್ಜನಪುರದ ಅರಸು ಇವರೇ ವಿಕ್ರಮನೆಂಬವರು ಮಾವ ಗ್ರಹ ಪೀಡೆಯಿಂದಲೇ ಇವರಿಗೆ ಇಷ್ಟು ಗಡ್ಡವು ಬಂದು ಮಾವ ಧರ್ಮ ನೀತಿ ರಾಜ್ಯವಾಳುವ ನಿರ್ಮಲದ ರಾಜ ತೇಜರು ಇವರು ಮಾವ ಮಾವ ಮಾಮ ಕಲ್ವೆ ಪನ್ಪಿನ ಚೊರನು ಎನ್ನ ಕೇನಂಡ ಎನ್ನ ಕೆಬಿಗೆ ಸೀಸದ ನೀರು ಬೈತಲೆ ಕಾಪುನು ಮಾಮ ಆ ಕಲ್ವೆ ಅತ್ತು ಮಾಮ ಆರು ಎಂಕಲ್ಲ ಊರ್ದ ಅರಸರು ವಿಕ್ರಮಾದಿತ್ಯರೇ ವಿಕ್ರಮಾದಿತ್ಯರೇನು ಯಾನ್ ತೂತುಜಿಲ್ಲ ಪನ್ಪಿನ ಕೇಂದೆ ಮಗ ವಿಕ್ರಮಾದಿತ್ಯರ ಪಂಡೇರು ಧರ್ಮಾತ್ಮೆ ಎಡ್ಡೆಂತಿನಾರು ಪಾಪದ ಕಲೆ ಇಲ್ಲು ದಾಂತಿನ ಕಲೆ ಇಲ್ಲು ಮದ್ವೆ ದಾಂತಿನ ಕಲೆ ಮದ್ವೆ ಊದ ಬಂಜಿ ಬಂಜಿ ತೂದು ನುಪ್ಪು ಮೇಯ್ ತೂದು ಕುಂಟು ತರತೂದು ಎಣ್ಣೆ ಕೊಡ್ತಿನಾರು ಧೀಮಂತ ಶ್ರೀಮಂತ ವ್ಯಕ್ತಿ ಜೂವಪ್ಪ ಸ್ವರ್ಗಲೋಕ ಹೋಗ್ಬೋದು ದೇವೇಂದ್ರ ಎಂಜಿನ ಚರ್ಚೆ ಮಲ್ತದು 32 ಬೊಂಬೆಲೆ ಬೊಂಬೆಲಿತ್ತಿನ ಸಿಂಹಾಸನ ಭೂಮಿ ಕಂಜಿನ ಅಂಚಿನ ವ್ಯಕ್ತಿ ಯಾರು ಅಂಚಿನ ಧರ್ಮಾತ್ಮೆ ಈ ಚುಂಗುಡಿ ಬೇಲ ಮಲ್ಪುನ ಜನತ್ತು ನಿಕ್ ಜನ ಪಕರ್ತನು ಇಚ್ಚಿ ಮಾಮ ಎನ್ನ ಪಾತಿರ ನಂಬಲೆ ಆರು ಎಂಕಲ್ಲ ಊರ್ದ ಅರಸರು ವಿಕ್ರಮಾದಿತ್ಯರು ಮಾಮ ಯಾನ್ ಒಂಜಿ ತಪ್ಪು ಮಲ್ತೆ ಈಡ ಕೇನಂದ ಅರಣ್ಯ ಎತ್ತೊಂದು ಬತ್ತೆ ಅರಣ್ಯ ತಾಂಕಗ ಮಾಮ ತಾಂಕರ ಆಪಿಜಿ ಮಗ ನಿನ್ನ ಊರುಡು ಆರು ದನಿಕುಲು ಎನ್ನ ಊರುಡು ದನಿಕುಲು ಬೇತೆಂಡು ಎ ತಾಮಲಿಂದಾಪುರದ ಅರಸುಲು ಚಂದ್ರಸೇನ ದನಿಕುಲು ಅಡ್ಡ ಈ ವಿಷಯಕ್ಕೆ ಎಂಡ ಆ ರಾವು ಬಂಡೆಟ್ಟ ತಾಂಕಗ ದಂಟೆಗೋರು ದಾನಿಗೆ ಅತ್ತಿ ಯಾನ್ ಪೋನಾಗ ಎಂಕಲ್ನ ದನಿಕುಲು ಮಸನೋಡ್ಕುಲು ಅಂತ್ಯದಿ ಮಸನೋ ದೇಬೋದಿನಾರು ಅತ್ತಿ ಎಪ್ಪರದ ಜಿಡ್ಡೆ ಸಿಂಹಾಸನ ಐಟೆ ಕುಲ್ದೇರ್ ದಾನಿ ಬತ್ತ ರಾಮ ಕೇಂಡರ್ ದಾಲಜಿ ದನಿಕುಲ ಇರು ಕೈಕಾರ್ ಕಾಡ್ ಬಂದ ನರಮಾಣಿ ಇಲ್ಲಡೆ ಕೊಂಡು ತಾಂಗುವೆ ಬಂಡೆ ಐಕ್ ಆರು ಬಂಡ್ಬಿಣಿ ನರಮಾಣಿ ಹತ್ತು ಬಂಡೆ ರಕ್ಕಸಿ ರಕ್ಕಸಿ ಈರ್ ಇದು ಎಡ್ಡಂಚಿನ ಒಂಜಿ ಶಬ್ದಲ ಗೊತ್ತುಜ್ಜಿ ಮಾರ್ಯಾರೆ ಅಂಚಾದು ಪುಣಗ ಹಳೆ ಬೇರು ಕೊಜಪು ಕೊರ್ದು ಪೊರ್ಲುಡು ಸಾಂಕಲ ನಿಕ್ ಎಂಜಿನ ಬೋರ್ಡು ಕಮ್ಮಿ ಅಂಡ ಬೂಡುರ್ದು ಬತ್ಕೊಂಡು ಒಂದು ಬಂಡೇರು ಅಂಚಾದು ಪುಣಗ ದನಿಕುಳ್ಳ ಕೇಣಿ ಲೆಕ್ಕನೆ ದನಿಕುಳ ಆ ಒಂದು ಬಂಡೇರು ಅಂಚಾದು ಈ ವಿಷಯ ಮರ್ಮಲ್ಡ ಮಾಡೋಡು ಅಂದ ಮಗ ಮಾಮ ತಾಂಕಗ ಅಂದ ಬಂಡೇರಿ ತಾಂಕಗನೆ ಅವು ಮಾಮ ಓ ಈರಾಯ ಕಲ್ವೆ ಅಂಚೆ ಇಂಚೆ ಅಂದ್ ಮಾತ ನೆರಿಯಾರು ಈರ್ ಮಸ್ತ್ ತಪ್ಪು ಮಲ್ತಾರ ಮಾಮ ಈರಾಯಡ ಆಡ ತಪ್ಪುನ ಅಂಟೋಡು ಈರು ತಪ್ಪು ಯಾಂದಾದ ಮಾರಾದೆ ಯಾನ್ ತಪ್ಪು ಅಂದಿನಿ ಯಾನೇ ಬೇನೋಡು ಯಾನೇ ಕರ್ಮ ಅರ್ಧೋಡು ಒಂಜಿ ಪಂಪಿನತ್ತ ಈ ಒಂಜಿ ಕೆಲಸ ಮಲ್ಪು ಕೊಡಕೆಂದ ಚಟ್ನಿ ಮಲ್ಪು ಉರ್ಪೆಲ್ದ ಉರ್ಪೆಲತ್ತ ಗಂಜಿ ಮಲ್ಪು ಬೆಂದರು ತೂಪಾಡು ಬೆಂದ್ರಿಗೂ ತೂವ ದಿಕ್ಕೆಲ್ಗು ತೂ ಯಾನ್ ಇತ್ತೆಲ್ಲ ತಾರ್ಪೆ ಸ್ವಾಮಿ ಇದನಿ ಕುಲ ಎನ್ನ ಮರ್ಮಲ್ನ ಭಾಗ್ಯೋಡು ಇಲ್ಲಡೆ ಬತ್ತಾರೆ ಬತ್ತಿನ ತೂದೀರನ ಕಲ್ವೆ ಕಲ್ವೆ ಎಂದು ಬಂದು ನೇರಿ ಆಂಡ ಕೇಂದ್ಲ ಕೆಣಂದಿಲಕ ಮಲ್ದಿನ ಶಕ್ತಿ ಇರು ಎಂಕುಲ್ ಪಾಪದ ಸಂಸಾರ ಒಂಜಿ ತೆರಿಂದ ವರ್ಮ ತೆರಿಂದ ಪೋ ಇನಕುಲ್ಲ ಮಾಯಕಾರೆ ಜೂವಪ್ಪ ಸ್ವರ್ಗೋ ಪೋತಿನಾರು ಎಂಗಲೆ ಒಂಜಿ ಎಂಕಲ್ನ ಪಾಪದ ಸಂಸಾರದೊಂದು ಕುಟುಂಬದ ಸದಸ್ಯ ಅದು ದಾಲ ದಾಕ್ಷಿನವರಂತ ಎಂಕಲೆ ಕೊರಿ ತಿನ್ಪಿನಟ್ಟಿ ಇರು ಕೈಪಾಡ್ದು ತಿಂದು ಎಂಕಲ್ನ ಇಲ್ಲ ನೀರು ಬೆಳಗಾವಡು ಬೆಳಗಾವಡು ಬೆಳಗಾವಡು. ಓಯ್. ಪದ್ಮನಾಭ ಶೆಟ್ಟಿಗಾರ ಎಂಜಿನ ಪುಡಪ್ಪುವರವೇನು ಮೂಲ ಭೂತ ದರ್ಶನ ಇರೇಗ ಕರ್ನಾ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಬೊಕ್ಕ ಈರೊಂಜಿ ಉರಿಮೆಣ್ಣದ ಲೆಕ್ಕನೆ ಮಲ್ಪುವಾರ್ ಬೊಟ್ಟುನದ ಬೊಟ್ಟು ಜರ್ ಬೊಟ್ಟನದ ಬೊಟ್ಟುವಾರ್ ಒಂದು ಮೂಲ ಭೂತ ದರ್ಶನ ಆತು. ಅತಿ ಓ ಈ ಎಂಜಿನ ಕ್ಷಮೆ ಕೇನ್ಯ ಧೂಮಾವತಿಗೆ ಮಧು ಬನ್ಯ ಮಧು ಪಂಡಲವಾನ್ ಬುದ್ಧಿ ತಿಂದ ದನಿಕುಲ ಈ ಕ್ಷಮೆ ಕೊರೋಡು. ಅಯ್ಯ ಏಳಯ್ಯ ಸ್ನೇಹಿತನೆಯಳ ಕೊಡದಿರು ಜನಗೆ ಕಳೆಗುಂದಿ ವಿಕ್ರಮನು ಇಲ್ಲಿಯನು ಎಂದು ಮರ್ಮ ಇರಲಿಬೇಕು ಕರ್ಮವರಿಯುವವರೆಗೆ ನಮಗಿನ್ನೂ ಆಪ್ತರು ನೀವು. ಏಳಯ್ಯ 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 ಸ್ನೇಹಿತನೆಯಳ ಕೊಡದಿರು ಜನಗೆ ಜನಗೆ. ಅಯ್ಯ ರಾಮಣ್ಣ ಗಾಣಿಗ ದನಿಕುಲ ಈ ಎನ್ನ ಆಪ್ತೆ ಹ್ಮ್ ನಿನ್ನ ಇಲ್ಲಡುಕುಲ್ಲರೆ ಅವಕಾಶ ಕೊರಿಯ ಹ್ಮ್ ಮರ್ಮಲ್ನ ಭಾಗ್ಯೋಡು ಆಂಡಲ ನಿನ್ನ ಮನಸ್ಸು ಮಲ್ಲಾಂದು ತೇರಿಂಡು ಹಾ ಅರಸುಳ್ನ ಆಜ್ಞೆಗೆ ಬೋಡಿದ್ದು ಕೊಲ್ಲಾಯಿಜನೆ ಹೊರತು ಅರಸುಳ್ಳ ಕೇಂದು ಬತ್ತಿಬಕ ಏನನ್ನು ಸ್ನೇಹಿತಲೆ ಕಾಂದು ಕೊಲ್ಲಾಯ ಹ್ಮ್ ಎನ್ನ ಸ್ನೇಹಿತನೇ ಈ ಹ್ಮ್ ಕಷ್ಟ ಕಾಲೋಡು ಇತ್ತಿನ ಎಂಕ್ ಈ ಆಶ್ರಯ ಕೊರ್ಪ ಅಂದಾಂಡ ಹ್ಮ್. ಅಡಿದ ಮಿತ್ತದ ಭಾಗ್ಯದ ಅದೊಂಡು ಪನಿಗೆ ಹ್ಮ್. ಆಂಡ ಈ ಕಷ್ಟ ಕಾಲಗು ಕೊರ್ನ ಈ ಒಂಜಿ ಆಶ್ರಯ ಹ್ಮ್. ಅವು ಈ ವಿಕ್ರಮಾದಿತ್ಯ ಎಪ್ಪಲ ನೆನಪುದಿವೆ ಪನ್ಪುಣಂಚಿನ ಒಂಜಿ ಸತ್ಯನು ತೆರಿಯುವ ನೋಡು ಹ್ಮ್ ಅಂಚಾದು ಹ್ಮ್. ಇನಿ ನಿನ್ನ ಇಲ್ಲಡೆ ಬೈದೆ ಹ್ಮ್. ನಿನ್ನ ಉಳ್ ಇಲ್ಲಡು ಕುಲ್ಲೆರ ಆಶ್ರಯ ಕೊರಿಯ ಹ್ಮ್. ಪೂರ ಸರಿಯೇ ಹ್ಮ್. ಅಂಡ ಒಂಜಿ ಪಾತೆರ ಯಾನಕೇನುವೆ ದಾದೆ ಯಾನು ವಿಕ್ರಮಾದಿತ್ಯ ಪನ್ಪುನ ಸತ್ಯ ಹ್ಮ್ ಅವು ನಿನ್ನನ್ನು ನಿನ್ನ ಇಲ್ಲದಕ್ಲೇನು ಬುಂಡ ಬೇತೆ ಒರಿಯಾಗಿ ವಾ ಕಾರಣಗಳ ವಾ ಕಾಲುಗಳ ತೆರಿಯರೆ ಬಲ್ಲಿ ಹ್ಮ್ ಆ ಒಂಜಿ ಪಾತೆರನ್ನು ಒತ್ತೊಂದು ಹೊರತೊಂದು ಕೊರ್ಪುಂಡಾಂಡ ಹಾ. ಯಾನು ಮೂಲು ಕುಲ್ವೆ ಹಾ. ಎಂಕ್ ಬೈದಿನ ಕಷ್ಟ ಅವು ಎನ್ನರ್ದೇ ನಿವಾರಣೆ ಆವಡು ಎಂಕ್ ಏರು ಕಷ್ಟ ಕೊಡ್ತೀರ ಆರೇ ನಿವಾರಣೆ ಮನ್ಪೊಡು ಪನ್ಪುನಂಚಿನ ಸಂಕಲ್ಪೊಡು ಯಾನಿಂದೇನು ಅನುಭವಿಸಾವೊಂದುಲ್ಲೆ ನಿನ್ನ ಇಲ್ಲಡು ಕುಲ್ಲುದು ಯಾನು ಪೊಕ್ಕಡೆ ಕುಲ್ಲುನ ಎತ್ತು ಹ್ಮ್ ಯಾನು ವಿಕ್ರಮಾದಿತ್ಯ ಅದು ಊರುನು ಆಳಿನಾಯೆ ಹ್ಮ್. ಒರಿಯಾನ ಇಲ್ಲಡು ಕುಲ್ಲುಂಡು ದಾಣ ಋಣಭಾರ ದಾದಾ ಪನ್ಪಿನವು ಎಂಕ್ಲಾ ತೆರಿದುಂಡು ಹ್ಮ್. ಅಂಚಾದು ಎಂಕೊಂಜಿ ಬೇಲೆ ಕೊರಡು ವಾ ಬೇಲೆ ಪಂಡುನಲ ಯಾನು ಮನ್ಪುವೆ ಕೈಕಾರಿ ಜಿಡ್ಲ ಎಂಕ್ ಬೇಲೆ ಕೊರು ಎಂಕ್ ಬೇಲೆ ಕೊರಡು ಉಡಿನೆಕ್ ಉಪ್ಪುದಾ ತಾಂಡಲ ಋಣ ಸಂದ ಒಂದು ಋಣ ಸಂದ. ಋಣೊಟ್ಟು ಬೂರಂದೆ ಆನ್ ಪೊರ್ಲುಡು ಉಪ್ಪು ಅಂದು ಪನ್ಪುಲ್ಲ ಆಂಡ ಒಂಜಿ ಕೆಲಸ ಮಲ್ಪುಗ ಹಾ ಈರೊಂತೆ ನನ್ನ ಅರಮಾನ್ಲೇಟ ಪಾತೇರ್ನ ಕಮ್ಮಿ ಮಲ್ಪೋಡು ಬೊಕ ಈರ್ ನನ್ನ ಬೋರ್ಲೇಟ ಪಾತೇರು ಪಡ್ಲ ಗಾನದ ಕೊಟ್ಟೆಡು ಪುಣು ಬೋರ್ಲುದ ಹಾ. ಇದೊರ್ದು ಯಾನ್ ಗಾನದ ಒಂದಿತ್ತ ಪಿದಾಯದ ತುರ್ತು ಬೇಲೆ ತಿಂಡ ಗಾನದ ಜಿಡ್ಡದ ಮಿತ್ತು ಪೊಯ್ಯದ ಗೋಣಿದ ಇದು ಆಯ ಪೊಯ್ಯದ ಗೋಣಿದ ದುಣ್ಣೋಗ ಬೋರಿಲ್ ಬಲಿ ಬರೊಂದಿತ್ತ ಹಾ. ಇತ್ತೊಂಜಿ ಕೆಲಸ ಮಲ್ಪದ ಅನಿಕುಲ ಹಾ. ಪೊಯ್ಯದ ಗೋಣಿನ ತೀರ್ಥ ಜಾರದೆ ಹಾ. ದೆರ್ತದೆ. ಕಾಲ ಕಳೆಯುತ್ತ ಲೋಲ ವಿಕ್ರಮ ಹೇಳಿ ಮನೆಯೊಳು ಬಾಣ ಹೊಡೆಯುತ್ತ ವರುಷ ಏಳು ಕಳೆದಾದ ಲೀಲೆಯ ಕಾಲ ಕಳೆದ ಲೋಲ ವಿಕ್ರಮ ದೇಲಿ ಮನೆಯೊಳು ಗಾಣ ಹೊಡೆಯುತ್ತ ವರುಷ ಏಳು ಕಳೆದ ಲೀಲೆಯಿಂದ ಒಂದು ದಿವಸ ಮನಗೆ ಅರುಜ ಬಂದಿದೆಯ ತಾಜಗೆ ಅಂದು ಗಣದ ಮೇಲೆ ಕುಳಿತು ಲೀಲೆಯಿಂದ ಮಾಡುಗೈಯೊಳು ಎತ್ತುಗಳ ಕಾಣ ಒಡೆಯುತ್ತ ಗಣ ಒಡೆಯುತ್ತ ಕೈ ಇಚ್ಚಿಡಲ ಮುಂಡು ಕೈನು ತೆರ್ತದು ಎಲ್ಲೇನು ತೇರೊಂದು ಹೊಯ್ ಹೊಯ್ ಪಂಡೊಂದು ಗಾಣ ತಿರ್ಗಾ ಒಂದುಲ್ಲೆ ಗಾಣ ತಿರ್ಗಾ ಒಂದು ತಿರ್ಗಾ ಒಂದಿತ್ತಲೆ ರಾಮಣ್ಣ ಗಾಣಿಗೆಡು ಎಲ್ಲುಳ ಪಾತೆರಡು ಒಳ್ಳೇರು ಆ ಪಾತೆರಲ್ಲ ಪಾತೆರೊಂದಿತ್ತೆ ಇಂದ್ರಾದಿ ದೇವತೆಲ್ಲ ಅನುಗ್ರಹಡು ಪ್ರಾಣಿ ಪಕ್ಷಿಲೆನ ಭಾಷೆಲ್ಲ ತೆರಿಯೊನ್ನ ಯಾನ್ ಪ್ರಾಣಿ ಪಕ್ಷಿಲೆಡಲ ಪಾತೆರ್ರೆ ಅವು ಅಕಲ್ನ ಭಾಷೆ ಅಕಲ್ ಪಾತೆರ್ನ ಎಂಕ್ ಅರ್ಥ ಆಪುಡು ಯಾನ್ ಪಾತೆರ್ನ ಅಕ್ಲೆಗ್ ಅರ್ಥ ಆಪುಡು ಪನ್ಪುನ ರೀತಿಡ್ ಇರ್ಲೆನು ದೇರೊಂದು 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 ಎಂಚ ಗಾಣದ ಕೊಟ್ಯಾಡು ಗಾಣ ತಿರುಗೊಂದಿತ್ತು ಅಂಚನೆ ಕಾಲಚಕ್ರಲ ತಿರುಗೊಂದೇ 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 ಬತ್ತದತ. ವರುಷ 7 ಕಳೆಂಡು 7.5 ವರ್ಷ ದಿಂಜೊಂದು ಬಂದೊಂದುಂಡು. ಶನಿದೇವರು ಪಂತಿನ ಪಾತರ ಇತ್ತೆ ನೆನಪಾವೊಂದುಂಡು. ವಿಕ್ರಮಾದಿತ್ಯ 7.5 ವರ್ಷ ನಿನ್ನ ಬದುಕಡಿ ಯಾನು ಕಾಟ ಕೊರ್ಪೆ ಸಹಿಸೋಲ್ಲ. ಅಪ್ಪಗಂಡ 7.5 ವರ್ಷದ ಅವಧಿ ದಿಂಜೊಂದು ಬರೊಂದುಂಡು ದಿಂಜೊಂದು ಬರೊಂದುಂಡು. ಶನಿದೇವರು ಕಾಟ ಕೊರಿಯಡಲ ಆಯ್ತ ನಡುಟೆ ನಾನು ಅನುಗ್ರಹ ಮಂತೆರು ಪನ್ಪುನ ಸತ್ಯನೂ ಯಾನು ತೆರಿಯೊಂದೆ. 7.5 ವರ್ಷ ಮುಟ್ಟ ಏನನ್ನು ಬದುಕಾದಿನ ಶಕ್ತಿ ಇತ್ತನು ನಾಡ ಅವು ಶನಿದೇವರು. ಇನಿ ಗಾಣ್ಯದ ಕೊಟ್ಯಾಡು ಕುಲ್ಲೊಂದು ಗಾಣದೊಟ್ಟಿಗೆ ಎಲ್ಲುಲೆ ಒಟ್ಟಿಗೆ ತಿರ್ಗೊಂದಿತ್ತಿನ ಎಂಕ್ ದಾದನ ಮನಸ್ಸು ಉರ್ಕರ್ದು ಬರೊಂದುಂಡು, ಉಡಲ್ ನಿಕ್ಕೆ ದಿಂಜಿದು ಬರೊಂದುಂಡು. ಎನ್ನ ಬದುಕುಡು ದಾದನ ಹೊಸತನ ಬರ್ಪುಣು ಪನ್ಪುನಂಚಿನ ಆ ಒಂಜಿ ಸೂಚನೆಲು ಮನಸ್ಸುಡು ದಿಂಜೊಂದುಂಡು. ಅಪಗಾಂಡ ಭವಿಷ್ಯ ಎನ್ನ ಎಡ್ಡಾಪುಣು ಪನ್ಪುಣ ಮನಸ್ಸುಡು ಬನ್ನಗ ಶನಿದೇವರು ಇಡೆ ಮುಟ್ಟ ಏನನ್ನು ಒರ್ತಾದು ಕಾತೆರುಂದಾಂಡ ಕೊರ್ನ ಕಾಟೊರ್ದಲ ಹೆಚ್ಚ ಏನನ್ನು ಪ್ರೀತಿಡು ಸಾಂಖ್ಯರುಂದಾಂಡ ಶನಿದೇವರು ಎನ್ನ ಪಾಲಿಗೆ ಎಪ್ಪಲ ಎನ್ನೊಟ್ಟಿಗೆ ಉಳ್ಳೆರು ಪನ್ಪುಣವು ಸತ್ಯ ಅಂದಾಂಡು. ಅದು ಈ ಬಯ್ಯದ ಪೊರ್ತುಡು ಮನಸ್ಸು ಉರ್ಕರ್ದು ಬಣ್ಣಗ ದಿನಾಲ ಇರ್ಲನೊಟ್ಟಿಗೆ ಪದ್ಯ ಪನೊಂದು ಇತ್ತಿನೇ ಯಾನು ಇನಿ ದೀಪಕ ರಾಗುಡು ಪದ್ಯ ಪನ್ಪುಣ ಪನ್ಕ ಒಂದು ಮನಸ್ಸ ಒಂದುಂಡು. ಪದ್ಯ ಪನ್ಪಗೆ ಪದ್ಯ ಪನ್ಪಗೆ ದೀಪಮೂಲೆ ತಿಥೋ ಬ್ರಹ್ಮ ದೀಪಮಧ್ಯೆ ಜನಾರ್ದನ ದೀಪಾಗ್ರೇ ಶಂಕರ ಪ್ರೋಕ್ತ ಇತ್ಯೇತ ದೀಪದೇವತಾ ಇತ್ಯೇತ ದೀಪ ದೇವತಾ ಜ್ಯೋತಿ ಶುಕ್ಲಸ್ಯ ತೇಜಸ್ಯ ದೇವಾನಾಂ ಸತತ ಪ್ರಿಯಾ ಪ್ರಭಾಕರೋ ಮಹಾತೇಜೋ ದೀಪೋಯಂ ಪ್ರತಿಗಯತಾಂ ದೀಪೋಯಂ ಪ್ರತಿಗಯತಾಂ ಪ್ರತಿಗಯತಾಂ. ತನ ತಂದನೋ ತಾನಿ ತನ್ನಾನೋ ತಾನು ತಾನಿ ತಂದಾನೋ ತಾನಿ ತನ್ನನಾನೋ ತಾನಿ ತಂದಾನೋ ತಾನಿ ತನ್ನನಾನೋ ತಾನಿ ತಂದನಾನೋ ತಂದನಾನೋ ತಾನಿ ತಂದನಾನೋ. ಎನ್ನ ರಾಜ್ಯವು ಎನಗೆ ಎಂದಿಗೆ ದೊರಕಿತು, ಎನ್ನ ರಾಜ್ಯವು ಎನಗೆ ಎಂದಿಗೆ ದೊರಕಿತು, ಕಲಿರಾಜನ ಕೃಪೆ ಎಂದಿಗಾಗುವುದು, ಶನಿರಾಜನ ಕೃಪೆ ಕಲಿರಾಜನ ಕೃಪೆ ಶನಿದೇವನ ಕೃಪೆ ಎಂದಿಗಾಗುವುದು ಎನ್ನುತ್ತ ವಿಕ್ರಮ ಮನದಲ್ಲಿ ಚಿಂತಿದೆ, ಗಣಗಟ್ಟ ಗರಿಯುವ ಕಾಲ ಬಂದಿದೆ ಎನ್ನುತ್ತ ವಿಕ್ರಮ ಮನದಲ್ಲಿ ಚಿಂತಿದೆ, ಗಣಗಟ್ಟ ಕರೆಯುವ ಕಾಲ ಬಂದಿದೆ. ಇತ್ತ ಪದ್ಮಾವತಿ ನಿದ್ರೆಗೆ ಕೇಳು, ತಾನು ವಿಕ್ರಮ ನಿಂದೆಯೊಳುದಾನು. ಗಾಣದ ಕೊಟ್ಟೆಡುಕುಲೊಂದು ದೀಪಕ ರಾಗ ಮಾಲೋಡು ಪದ್ಯ ಬಂಡಿ ಲೆಕ್ಕನಿ ಇಡೀ ತಾಮಲಿಂಗಾಪುರನೇ ಬೊಲ್ಪಾಂಡು. ಇಂದು ಅಗ್ನಿದೇವರ ಹಾನಿ ಕೊಡ್ತಿನ ಎಂಕು ವರ ಶಿವಪ್ಪ ಇಂದ್ರಲೋಕకు ಬೋದಾಕ್ಲೇನು ಮೆಚ್ಚಿಸಾದ ಬಣ್ಣಗ ಬೋಡು ಬೋಡಿತ್ತಿನ ವರಲನ್ನು ಎಂಕು ಕೊಡ್ದಿತ್ತೀರು. ಐಟು ಒಂಜಿ ಇಂದುಲ ವಾ ಕಾಲೋಡು ಈ ದೀಪಕ ರಾಗ ಮಾಲೋಡು ಪದ್ಯ ಪನ್ಪನ ಆ ಕಾಲೋಡು ತನ್ನಿಂದ ತಾನೇ ಎಣ್ಣೆ ಇಜ್ಜಂದೆ ಬತ್ತಿ ಇಜ್ಜಂದೆ ಬೊಲ್ಪು ಬೆಳಗಡು ಎಂದು. ಈ ಬೆಳಗಿ ರಂಚಿನ ದೀಪನು ತೂದಾನಗ ರಾತ್ರಿಲ್ಲ ತಾಮಲಿಂಗಾಪುರ ದಾಯಬೊಲ್ ಪಾಪುನು ಒಂದು ರಾಜಕುಮಾರಿ ಪದ್ಮಾವತಿ ಏನನ್ನು ಲೆಪ್ಪಡಾಯರ ಜನ ಕಡಪುಡಿಯಲು ಈ ರಾಗೋಡು ಪದ್ಯ ಪನ್ಪುನಾರು ಏರು ಅಂತ. ಅಲ್ಲ ಬದುಕಿಡ್ಲ ಆಲೊಂಜಿ ನಿಘಂಟು ಮಂತದಿತ್ತಲ್ಗೆ ಅಲ್ಲ ಕೆಕ್ಕುಳ್ಳೊಂಜಿ ಮಚ್ಚೆ ಇತ್ತನಿಗೆ ಆ ಮಚ್ಚೆ ಏರಾಯಿನ ಈ ದೀಪಕ ಮಾಲು ರಾಗೋಡು ಪನ್ಪೆನ ಪದ್ಯ ಆ ಕಾಲುಗು ಆ ಮಚ್ಚೆ ಪೋಪುನು ಒಂದು. ಆ ಮಚ್ಚೆ ಪೋದಾನಗ ಅವು ಪದ್ಯ ಬಂಡಿನ ಯಾನೆ ಎಂದು ಅಲ್ಲ ಸಕಿನ ಮೂಲಕ ತೆರಿಯೊಂದು ಏನನ್ನು ಲೆಪ್ಪಡಾಯರ ಜನ ಕಡಪುಡಿಯಲು ಕೈಕಾರಿ ಇಜ್ಜಿಯಿಂದ ಪಂಡದು ತೆರಿದಾನಗ ಎಂಕ್ ದಂಡಿಗೆ ಕಡಪುಡ್ದು ಲೆಪ್ಪಡಾಯಲು ಲೆಪ್ಪಡಾದು ಅಂತಪುರೋಡು ಕುಲ್ಲಾದು ಪದ್ಯಪನೋಡು ದೀಪಕ ಮಾಲ ರಾಗೋಡು ಪದ್ಯಪನೋಡು ಪಂಡಲು ಆಲ್ ಪಂಡಿಲೆಕನೆ ದೀಪಕ ಮಾಲ ರಾಗುಗು ಶ್ರೀರಾಗುನು ಸೇರಾದು ಪದ್ಯ ಪಂಡುದಾನಗ ಪೆರಪ್ಪ ಇಡೀ ತಾಮ್ರಂಗ ಪುಲನೆ ಬೊಲ್ಪಾಂಡು ಅರಮನೆಟುಕುಲೊಂದು ಪದ್ಯ ಪನ್ಪುಣಾಯ ಏರೆಂದು ರಾಜಾಚಂದ್ರ ಸೇನೆ ಕೈಟು ಕತ್ತಿ ಪತ್ತೊಂದು ಬತ್ತಿ ಕಲ್ವೆ ವಿಭಾಕರೆ ಪದ್ಯ ಪನ್ಪುಣಿ ಎಂದು ಪಂಡದು ತೆರಿದಾನಗ ಎನ್ನನ್ನು ಕಡ್ಪೆರೆ ಬತ್ತಿ ಮಾಯಗು ಸಂದದು ನಿದ್ರಡ ಮಗರಿ ಇಂಚಿಡಿ ಎನ್ನನ್ನು ಪದ್ಯ ಪನ್ಯರ ಲೆಬ್ಡಾಯಿನ ರಾಜಕುಮಾರಿ ಪದ್ಮಾವತಿಲ ನಿದ್ರಡ ಬೋರಿಯಲು ಇಡೀ ಊರುಗು ಊರೇ ನಿದ್ರಡು ಸೇರ್ದುಂಡು. ಅಪಗಾಂಡ ಇಂದೇನು ಮಣ್ಪಾಯಿನಾರು ಪೂರ ಶನಿದೇವರು ಪಂಡದು ಹೆಂಗ್ ಅರ್ತಾಂಡು. ಅಪಗಾಂಡ ಶನಿದೇವರು ಎನ್ನ ಮನಸ್ಸೆಡುಕೊಳ್ಳುವುದು ಎನ್ನ ಉಡಲ್ದ ಗಿಂಡೊಡುಕೊಳ್ಳುವುದು ಈತೊಂಜಿ ಮನ್ಪಾವೇರಿಂದಾಂಡ ಆರೊಂಜಿ ಪಂಡಿನ ಪಾತೆರ ವಿಕ್ರಮಾದಿತ್ಯ ಈ ನಿನನು ತೆರಿಯೋನು ಸುರುಕು ಐದು ಬಕ್ಕ ಏನನು ತೆರಿಯೋನು ದಾಯ ಈ ರಡ್ಡನು ತೆರಿಯೋನೋಡು ಎಂಕಿನಿ ಅರ್ಥಾಂಡು. ಆನಿ ಅಹಂಕಾರಡೋ ದಾದನಾಕಾರಡೋ ಯಾನು ಶನಿ ನಿಂದೆ ಮಂತೆ ಶನಿ ನಿಂದೆ ಮಂತದು ತಾಟಿ ಬೊಟ್ಟಿಯ ದಡಿ ಬೊಟ್ಟಿಯ ಬೊಟ್ಟಿನ ಕೈಲ ಇಜ್ಜಿ ದಡಿತಿನ ಕಾರ್ಲ ಇಜ್ಜಿಂದ ಅನಗ ನಾಲೈನು ವರಿಪಾದಿನ ಬಲಟ್ಟು ನಾಲೈನು ಶನಿದೇವರನ್ನು ಸುಗಿತಂದು ಸುಗಿತಂದು 7.5 ವರ್ಷ ಸಂದಳು ಇನಿ ಕಾನಗ ಈ ನಮ್ನ ಪೂರ ಎನ್ನ ಬದುಕಡು ಆಪುಣು ದಾನಗ ನೆಕ್ ಪೂರ ಕಾರಣ ಪೂರ ಕರ್ತೃ ಪೂರ ಶನಿದೇವರು ಉರಿಪುನಲ್ಲ ಈರೆ ಕರಿಪುನಲ್ಲ ಈರೆ ಪಂಡದು ಶನಿದೇವರನ್ನು ಸುಗಿಪುವೆಗೆ ಸುಗಿಪುವೆ ಶನಿದೇವರೇ ಶನಿದೇವರೇ. ನೀಲಾಂಜನ ಸಮಾಭಾಸಂ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜೋ ಛಾಯಾಮಾರ್ತಾಂಡ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ ತಂ ನಮಾಮಿ ಶನೈಶ್ಚರಂ. ಸೂರ್ಯಪುತ್ರೋ ದೀರ್ಘದೇಹಿ ವಿಶಾಲಾಗ್ಯ ಪ್ರಿಯ ಮಂದಚಾರ ಪ್ರಸನ್ನಾತ್ಮ ಪೀಡಾಂ ಹರತು ಮೇ ಶನಿಃ ಪೀಡಾಂ ಹರತು ಮೇ ಶನಿಃ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷಾ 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 ಶನೈಶ್ಚರ ರಕ್ಷ ರಕ್ಷಾ ಶನೈಶ್ಚರ. ತಂದೆಯು ನೀನಲ್ಲವೇ ದೇವಾ, ಕಂದನ ಕಾಯುವ ಭಾರವು ನಿನಗಲ್ಲವೇ ದೇವ ನಿನಗಲ್ಲವೇ. ತಂದೆಯು ನೀನಲ್ಲವೇ ದೇವಾ, ಕಂದನ ಕಾಯುವ ಭಾರವು ನಿನಗಲ್ಲವೇ ದೇವ ನಿನಗಲ್ಲವೇ. ಹೃದಯ ಕಮಲವೆಂಬ ಪೀಠದೊಳ್ಳಿನ ನಿರಿಸಿ, ಹೃದಯ ಕಮಲವೆಂಬ ಪೀಠದೊಳ್ಳಿನ ನಿರಿಸಿ ಭಕ್ತಿಯ ಪೂಜೆಯ ಮಾಡಿದೆ ದೇವ, ಭಕ್ತಿಯ ಪೂಜೆಯ ಮಾಡಿದೆ ದೇವ, ಮಾಡಿದೆ ದೇವ. ನಾನು ಎಂಬ ಭಾವ ಮರೆತು ಹೋಯಿತು ದೇವ, ನೀನು ಎಂಬುದೇ ಎಲ್ಲ ತಿಳಿದು ಹೋಯಿತು ದೇವ. ನಾನು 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 ಎಂಬ ಭಾವ ಮರೆತು ಹೋಯಿತು ದೇವ, ನೀನು ಎಂಬುದೇ ಎಲ್ಲ ತಿಳಿದು ಹೋಯಿತು ದೇವ. ಕಂದನ ತಪ್ಪ ನನ್ನಿಸಬಾರದೆ, ಕಂದನ ತಪ್ಪ ಮನ್ನಿಸಬಾರದೆ, ಕಂದನೊಡೆಯ ಇನ್ನು ಬರಲಾರದೆ, ಬರಬಾರದೆ ದೇವ ಬರಲಾರದೆ, ದೇವ ಬರಬಾರದೆ, ದೇವ ಬರಲಾರದೆ. ಆರಾಧನ ಅಭಿವಂದನ ನಿವೇದನ ನೀರಾಜನ ದೇವ ನೀರಾಜನ ಶನೈಶ್ಚರ ದೇವಾ. ಅಲ್ಲಿಗೆ 9 ತಿಂಗಳ ಕೇಳು ಕಲಿರಾಜನ ತುದಿಯ ಮಾಡಿ ವಿಕ್ರಮನು ಆಗ ಶನಿದೇವ ಪ್ರತ್ಯಕ್ಷನಾದನು. ವಿಕ್ರಮ ಶನೀಶ್ವರ ದೇವರೇ, 7.5 ವರ್ಷ ದುಂಬು, ಸ್ವಲ್ಪ ತಿಂಗಳು ದುಂಬು ಎಂಚೈತನ ವಿಕ್ರಮಿ ಅಧಿಕಾರದ ಮಿತ್ತ ಮೊಟ್ಟು ಬೋಡಾಯಿನಾಥ ಸಂಪತ್ತು ಗೆಲ್ಮೆನಾಡು ಎಂದು ಜಯಘೋಷ ಪಾಂಡಂಚಿನ ಜನಮಂದೆ ಶಾಸನ ಮಲ್ಪನಂಚಿನ ನಾಲೈದ ಬಲ ಇತ್ತೆ ಓಲ್ಲಯ್ಯ ಒಂಟಿ ಕಂಬ ಪವನಡು ದಾಲ ಇಜ್ಜಂದೆ ಬಿಕಾರಿ ಲೆಕ್ಕ ಕುಲೊಂದು ನಂಚಿನ ವಿಕ್ರಮೆ ಓಲು ಎಂಚಯ ನಿನ್ನ ಒಟ್ಟಿಗಿತ್ತನಂಚಿನ ಅಧಿಕಾರ ಸಂಪತ್ತು ಮೇಟಿತ್ತಿನ ಕೈಕಾರ ಮಾತ್ರ ಪೋಯಿನ ಅತ್ತೂಲ ಇತ್ತಿನ ಗರ್ವಲ ಪೋಂಡ ಎಂಚ ಗುರ್ತ ತಿಕ್ಕಡ ಇಂಚ ದಾಲ ಇಜ್ಜಂದಿನ ಸ್ಥಿತಿಗೆ ಈರೆ ನಾನು ಕಂತೆತ್ತ ಇರಂದಾನಗ ಈ ಕಾಲೊಡ್ಲಾ ಗುರ್ತ ತಿಕ್ಕಣ ಅಂದ್ ಕೇಣುವರತ ದೇವರೇ. ಒಂಜಿ ಬಾಲೆನೆ ಕಾಪುನಿಯೇರೆಂದು ಪಂಡ ಅಪ್ಪೆ ಅಮ್ಮೆಗೆ ಆ ಸ್ಥಾನೊಡುಪುನ ಈರು ಸರ್ವಸ್ವಲ ಈರೇಂದು ತೆರಿಯೊಂಡೆ ಆ ನೀರು ಪಂಡಿನ ಪಾತ್ರ ಇನಿ ಎಂಗ್ ಸ್ಪಷ್ಟಾದ ಅರ್ಥ ಆತನು ದೇವರೇ. ನಿನ್ನನು ಈ ತೆರಿಯೋನು ವಿಕ್ರಮಾದಿತ್ಯ ತೆರಿಯೊಂಡ ದೇವರೇ ತೆರಿಯೊಂಡೆ. ಯಾನು ದಾದ ಯಾನು ಎಂಚಿನ ಯಾನು ಏರು ಯಾನು ಓಳು ಪನ್ಪಿನವು ಪೂರ ಗೊತ್ತಾಂಡು ದೇವರೇ. ಐತೊಟ್ಟಿಗೆ ಈರು ದಾದ ಈರು ಓಲು ಈರೆಂಚ ಈರಿನ ಶಕ್ತಿ ಎಂಚ ಅವುಲ ಗೊತ್ತಾಂಡು ದೇವರೇ. ಕೈಕಾರು ಇಜ್ಜಿಂದು ಪಂಡರು ಕಡಪಾಯಿನಾರು ಈರೇತೆ ದೆತೊನ್ನಾರು ಈರೇತೆ ದೇವರೇ ಆಂಡಲ ನಾಳೈನೊಂಜಿ ಒರ್ಪಾದು ಕೊರಿಯರು ಆ ನಾಳೈದ ಬಲಟು ಆ ನಾಳೈಡು ಈರೇನು ನಿಂದೆ ಮಂತನ ದೇವರೇ ಅವೇ ನಾಳೈಡು ಈರೇನು ಸುಗಿತೊಂಡೆ ಸುಗಿತೊಂಡೆ ಈರೇನು ಪ್ರತ್ಯಕ್ಷ ತೂಯಿಬಕಂದೆ ಮಂಚದ ಮಿತ್ತು ಕುಲ್ಲುದುಳ್ಳೆ ಯಾನು ಈರನ ಕಾರುಗು ಅಡ್ಡಬೂರ್ಗ ಅಂದು ಪಂಡ ಎಂಕ್ ಲಕ್ಕೆರ ಪುಜಿ ಕೈ ಇಜ್ಜಿ ಕಾರ್ ಇಜ್ಜಿ ಅಂಚಾದು ಇಂದೆ ಕುಳ್ಳುದಿನ ಮಂಚೊಡ್ದು ದಡಿಕ್ಕನೆ ಪೊರಲುದೆ ಪೊರಲು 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 ತೀರ್ನ ಕಾರ ಮುದಲಿಗೆ ತರಣು ತಗ್ಗ ಒಂದೆ ತರಣು ಬೋರೊಂದೆ ಶರಣು ದೇವರೇ ಶರಣು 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 ಕಾಪುಲೆ ಶರಣು ದೇವರೇ ಕಾಪುಲೆ ಕಾಪುಲೆ ತುಂಡಾಯಿನ ರಟ್ಟದ ನಿನ್ನ ಕೈ ಚಂದ್ರಂಚಿನ ರಟ್ಟೆ ಅಯ್ನ ತಾಂಗದೆ ಆನಿದ ಲೆಕ್ಕ ಏತ್ ಗರ್ವ ಉಂಡು ಒಂದು ಕೇರ್ನತ್ತು ಧನ್ಯಯಾಯಿ ಧನ್ಯಾನು ನೀನಯ್ಯ ವಿಕ್ರಮರಾಜ ಆ ನೀರನ್ನು ದಂಟದ ಜಲದಿತ್ತನಾಯೇ ಇನಿ ರಟ್ಟೆಡು ತಾಂಗದು ಮಂಚೊಡು ಕುಲ್ಲಾದೆ ದೇವರೇ ದಾದನಿಕ್ಕ ಗರ್ವ ಒಂದು ಕೇನ್ಯಾಯೇ ಇನಿ ಈ ಧನ್ಯೆ ಎಂದು ಪನಂದುಲ್ಲೆ ದಾಯೆ ಎಂದು ಕೇಂಡ ಮಲ್ತನ ಬೇಲೆ ಒಂಜಿ ಆನಿಲ ನಮಸ್ಕಾರ ಮಲ್ತನ ಇನಿಲ ನಮಸ್ಕಾರ ಮಲ್ತನ ಮಲ್ತನ ಬೇಲೆ ಎಂಚಿನ ಅಂದು ಮುಖ್ಯ ಅತ್ತು ಮಲ್ತನ ಏನ ಭಾವ ಎಂಚಿನ ಅಂದು ಮುಖ್ಯ ಅಂದಿಗೆ ದೇವರೇ ಭಾವುಡು ಸಮರ್ಪಣಾ ಭಾವ ಇಜ್ಜಂದೆ ಸಾವಿರ ತೆನ್ಮ ನಮಸ್ಕಾರ ಮಲ್ತಂಡ್ಲ ಒಂಜಿ ಸಮರ್ಪಣಾ ಭಾವುಡು ಅಂತರಂಗಡು ಒಂಜಿ ನಮಸ್ಕಾರ ಮಲ್ತಂಡ್ಲ ಒಂಜಿ ದಾಯೆ ಎಂದು ಕೇಂಡ ಸಾರ ಸಾರ ವರ್ಷ ತಪಸ್ಸು ಮಲ್ತನಂಚಿನ ಋಷಿ ಮುನಿಕ್ಲಿಗೆ ದೇವೇರು ಬರ್ಪುಜೀರು ತಿಕ್ಕುಜರಿಗೆ ಆಜೇ ಆಜಿ ತಿಂಗಳು ತಪಸ್ಸು ಮಲ್ತೆಗೆ ಧ್ರುವೇ ಎಂದು ಆಯನ ಬುಧರ್ ಕೇಂದ್ರ ಕಥೆನ ನಾರಾಯಣ ದೇವರಿಗೆ ವೈಕುಂಠುಡು ಕುಲ್ಲರಾಯಜಿಗೆ ಬಿಚ್ಚ ಏರಂಡಿಗೆ ಆದಿ ತಿಂಗಳು ಅಂಚನ ಋಷಿ ಮುನಿಕ್ಲಿನ ಸಾವಿರ ತಪಸ್ಸ ಕಾಲ ತುಂಡ ಹೆಚ್ಚ ತಪಸ್ಸತ್ತು ಆಂಡ ಇಟ್ಟು ಮುಗ್ಧತೆ ಇತ್ತನು ಏರಡ ಮುಗ್ಧತೆ ಉಂಡ ಏರಡ ಸಮರ್ಪಣಾ ಭಾವ ಉಂಡ ಆ ಭಕ್ತಿಡುಪ್ಪುನಂಚಿನ ಎರಿ ಆ ಭಕ್ತಿಡುಪ್ಪುನಂಚಿನ ಪ್ರಭಾವ ಸಾವಿರ ವರ್ಷ ಮಲ್ತಂಡಲ್ಲ ಆಡಂಬರಡುಪ್ಪುಜಿ ಇನಿ ಅಧಿಕಾರ ಇಜ್ಜಂದೆ ದಾಲ ಇಜ್ಜಂದೆ ಮಾತೆಲ್ಲ ಕಲೆ ಒಂದಂಚಿನ ಈ ಧನ್ಯೆ ಎಂದು ಪನಿಯರ ಕಾರಣ ಯಾನು ಕೊರಿನ ದಂಡನೆನ್ನ ಸಂಸ್ಕಾರ ಅಂದಿನ್ಯ ಯಾನೇ ಅಪ್ಪೆ ಅಮ್ಮೆ ಎಂದು ಎನ್ಯ ಅಂದಾಂಡ ಈತ ದಂಡನೆ ಕೊರಿ ಬೊಕ್ಕಲ ಎನಡ ಪಗೆದೀತ ಜ ಅಂದಾಂಡ ಎಂಕ ಸಮರ್ಪಣಾ ಬಾವುಡು ಪೂರಿಯ ಅಂದಾಂಡ ನಿಜವಾಯಿನ ಒಂಜಿ ಸಂಸ್ಕಾರ ತಿಕ್ಕಿನ ಬಾಲೆ ಆದ ಉಲ್ಲ ಅಂದ ಲೆಕ್ಕ ಸತ್ಯ ದೇವರೇ ಅಪ್ಪೆ ಅಮ್ಮೆ ಪೆಟ್ಟು ಕೊರ್ಪುನು ಎಂಕಲಿಗೆ ಪಗೆಟ್ಟತ್ತು ಏ ವಾಮಗಕ್ಕೆ ಗೊತ್ತಾಂಡ ಅಯ್ ಬುಳೆಪ್ಪೆ ಎಂದ ಲೆಕ್ಕ ವಿಕ್ರಮ ದೇವರೇ ನೀನನ್ನು ಮರತ್ತಜ್ಜಿಯಾನು ಒಂಜಿ ವೇಳೆ ಮರತ್ತು ನಂದಾಂಡ ಈ ಇತ್ತೆಲ್ಲ ಬೋರು ಗುಡ್ಡೆಡು ಬೂರ್ದೋಡು ಅಂದತೆ ದೇವರೇ ಒಂಜಿ ತಿಂಗೊಳ್ದ ಕಾಲ ನುಪ್ಪು ನೀರು ಇಜ್ಜಂದೆ ಉಪ್ಪು ನಂಚಿನ ನೀನಾನು ಬೊಕ್ಕರ ನುಪ್ಪು ನೀರು ಕೊರ್ಪುಲೆಕ್ಕೆ ಆನು ತಿದ್ದುಪಡಿ ಮಲ್ತನ ಡಂಗುರ ಸಾರ್ಲೆಕ್ಕ ಆ ಅರಸುನ ಕನಟ್ಟು ಬೋದು ಯಾನೇ ಮಲ್ತದನು ಅನುಗ್ರಹ ಮಂತಾರು ದಾಯ ಬಂಡೆ ನೀನನ್ನು ಪಾತೊಂದೆ ವಿಕ್ರಮ ಆನಿದ ವಕ್ರ ದೃಷ್ಟಿని ಪಿರದೆತ್ತದೆ ಶಾಂತ ದೃಷ್ಟಿನ ರೀತೆ ಒಂಜಿ ಪ್ರಶ್ನೆ ಉಂಡು ಒಂಜಿ ಕೊಡುಗೆ ಉಂಡು ಪ್ರಶ್ನೆ ಎಂಚಿನ ಅಂದಕ್ಕೆ ಇಂಡ ಹೆಚ್ಚಿನ ದೇವರೇ ಬ್ರಾಣೆರ್ ಪನ್ನಗ ನಿಕ್ ಅರ್ಥ ಆಯಿಜಿ ಏಳರೆ ವರ್ಷದ ಅನುಭವದ ಮೂಲಕ ಯಾನು ಬಂಡೆತ್ತ ಆನಿ ವಾಗ್ದಂಡ ನಿಕ್ ನೆರಿಯೆ ಇವತ್ತದ ಕಾರುಗ ಬುರಿಯ ದಿಕ್ಕಾರ ಬಂಡೆ ದಿಗ್ದಂಡ ಐದು ಒಕ್ಕ ನಿನ್ನಡ ಇತ್ತು ಸಂಪತ್ತನ್ನು ಪೂರ ದೆತ್ತೆ ಅರ್ಥದಂಡ ಐದು ಒಕ್ಕ ನಿನ್ನ ಕೈಕಾರ ಕಡಪಾಯ ದೇಹದಂಡ ನಾಲು ವಿಧತ್ತ ಶಾಸನ ಲಾ ಮಲ್ತದೆ ಇತ್ತೆ ಗೊತ್ತಾಂಡ ನವಗ್ರಹಕ್ಕಲ್ನೆಟ್ಟು ಬಲವಂತೆ ಏರು ಈ ಪ್ರಶ್ನೆಗೆ ಉತ್ತರ ತಿಕ್ಕಣ ಒಂಜಿ ಬೊಕ್ಕಂಜಿ ಇನಿ ಏಪ ಯಾನು ದಾಲ ದಾಲ ಇರೇ ಮಲ್ಲ ಅಂದು ಈ ಕಾರ್ಗೆ ಬೂರಿಯನ ಎನ್ನ ದುಂಬುದ ಕಾಕ್ರ ದೃಷ್ಟಿನ ಪಿರದೆತ್ತೆ ಶಾಂತ ದೃಷ್ಟಿನ ದೀತೆ ನಿಕ್ಕ ದಾದ ಬೋಡು ಅನುಗ್ರಹ ಬೋಡು ಕೇಳುವೆ ಕೇಳ ಸಕಲ ಲೋಕಗೂ ನಾಯಕನ ದೇವರೇ ಸಕಲ ಲೋಕ ಜನರ ರಗಿಬ ಸಕಲ ವರಗಳ ಕೊಡುವ ದೇವನೇ ಸಕಲ ಗ್ರಹಕ್ಕೆ ನೀನೆ ಲೋಕನಾಥನು ನೀನೇ. ಸಕಲ ಲೋಕಗೂ ಈರೇ ಶ್ರೇಷ್ಠ ದೇವರೇ. ಆನಿಕೇನ ಪ್ರಶ್ನೆಗೆ ಇನಿಯಾನು ಉಡಲ್ದಿಂಜಿದ ಉತ್ತರ ಕೊರ್ಪೆ ದೇವರೇ. ನವ ಗ್ರಹಲೆಡು ಬಲಿಷ್ಠ ಗ್ರಹ ಏರು ಪಂಡ, ಶ್ರೇಷ್ಠ ಏರು ಪಂಡ, ಅವು ಈರೇ ಶನಿ ದೇವರೇ, ಅವು ಈರೇ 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 ದೇವರೇ ಈರೇ. ಅಂಚಾದ ಈರು ಪಂಡಿಲಕನೆ ಏನನ್ನು ಅರ್ಥ ಮಂತಂದಾನಗ ಎನ್ನವು ದಾಲತ್ತು ಪಾತ ಈರ್ನಾಂದು ಎನ್ನಿದೆ. ಆನಿ ಪಂಡದಿತ್ತೆ ಸುತ್ತದ ಪೆಟ್ಟು ಕಲ್ಲಾಪನ ಕುಪ್ಪಿಯಾಪನ ಕಲ್ಲಿಗೆ ಬೂರಿನ ಪೆಟ್ಟುಡು ಆಕಾರ ಬತ್ತದ ನಿತ್ತೆ ಇನ್ನು ಮೂರ್ತಿ ಆತೆ ಅಂಚಾದ ಯಾನು ಎನ್ನವು ಪನ್ಪಿನ ಮಾತ ಸುಳ್ಳು ದೇವರೇ, ಅವು ಶೂನ್ಯ. ಈರು ಇರ್ನವು ಪನ್ಪಿನ ಸತ್ಯನು ಯಾನು ತೆರಿವಂಡೆ. ಎಂಕ್ ದಾದ ವರಾಂದು ಕೇಂಡರತೆ ದೇವರೇ, ಒಂಜಿ ವರನು ಕೇನುವೇನು ಕೊರ್ಪರತೆ ಕೊರ್ಪೆ ಕೊರ್ಪೆ ಕೇಳನ ಯಾನು ಎಂಕಾದು ಉಳ್ಳ ಕೇನುಜಿ ದೇವರೇ. ಇರ್ನ ಶನಿ ಪ್ರಭಾವ ಈತೊಂಜಿ ಕಷ್ಟ ಕೊರ್ಪುಣು ಪನ್ಪಿನೇನು ಯಾನು ಅರ್ಥ ಮಂತೊಂಡೆ. ಅಪಗಾಂಡ ಬಲಿಷ್ಠ ರಾಜ ವಿಕ್ರಮಾದಿತ್ಯಗೆ ಇರ್ನ ಕಾಟನು ತಡೆಯರೆ ತೀರಿಜಿಂದಾಂಡ ಎಂಕಾನು ಯಾನ ಏನು ಪಾಠಾಂದು ಎಣ್ಣೆದಾಂಡಲ್ಲ. ಎನ್ನ ಪ್ರಜೆಕ್ಲಿಗೆ ಈರು ಈತೊಂಜಿ ಕಷ್ಟ ಕೊರಿಯಲ್ಲ ಕುಲಿ ಎಂಚ ಸಹಿಸನು ದೇವರೇ. ಅಂಚಾತಿ ಏರೆಗಳ ದಾಲ ಕಷ್ಟ ಕೊರೊಡ್ಚಿ ದೇವರೇ, ಎನ್ನ ಪ್ರಜೆಕ್ಲಿಗೆ ಒಂಜಿ ಈತೊಂಜಿ ಭಂಗ ಕೊರೊಡ್ಚಿ ದೇವರೇ. ಇಂದು ಈಕೆ ವರನ ವರ ಈರ್ ಕೇಂಡಿನತೆ ಕೊರಪ ಅಂದು ಅವೇ ಕೊರಡಾಯ್ನ ಎನ್ನ ಪ್ರಜೆಕ್ಲಿಗೆ ಈತೊಂಜಿ ಭಂಗ ಕೊರೊಡ್ಚಿ ನಿಕ್ಕ ಕೈಕಾಲು ಬರ್ಚಯ ದೇವರೇ. ಕೈಕಾಲು ರಾಜ್ಯವು ಕೇಳದೆ ನೀನು ಲೋಕ ಉಪಕಾರವಾದ ವರವ ಬೇಡಿದೆಯ ಎನ್ನೋಳು ಬಿಡದಂತೆ ನಿನ್ನ ಚರಿತೆಯ ಭಜಿಸುವರಿಗೆ ಬಾಧೆ ಪಡಿಸುವುದಿಲ್ಲ, ಬಂಧನವ ಕೊಡುವುದಿಲ್ಲ. ಈ ಮಾತು ಸತ್ಯ ಕೇಳಯ್ಯ ವಿಕ್ರಮನೆ ನೀನು. ದ್ವಾದಶದೊಳು ನಾ ಇರಲು ಬಿಡುವೆನು ಎಂದ ವಿಕ್ರಮ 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 ದೇವರೇ. ಕೈ ಇಜ್ಜಿ ಕಾರಿಜ್ಜಿ ತೊನ್ನಾರು ಈರೇತೆ ದೇವರೇ, ಅಧಿಕಾರ ಇಜ್ಜಿ ಸಂಪತ್ತಿಜ್ಜಿ ಬುಡದಿನ ಮೋನೆ ತೂವಂದ ಕೆಲವು ಸಮಯ ಅಂಡು ಬಾಳೆನ ತೂವಂದ ಕೆಲವು ವರ್ಷ ಕಡೆಂಡು ಕಂಡದನೆ ಕಲ್ವೇ ಬಂದ್ಬಿಡ ಅಪವಾದ ಬರ್ತದಂಡು ಐನು ಕೊರ್ಲಿ ఎందుకండి ಜಾತ ಈರು ಪ್ರತ್ಯಕ್ಷ ಇವ ಬೇತೆ ದಾಯಿ ಹೊರಬೋಡು ದೇವರೇ. ದೆತ್ತೊಂಜಂಚಿನ ಎರಡನೇ ಪಿರ ಕೊರ್ಲೆ ಎಂದು ಈ ಕೇಂಡಿಜ ಈರು ದುಡುಲರತೆ ಅಂದ್ ಯಾನುಲ್ಲೆ ಯಾನು ಏತು ಬರ್ತುಗಳ ಪೂಜೆತ್ತ ನನದ ಬದುಕಿಗೆ ಬೋಡಾದು ದಾದಾಂಡ್ಲ ಕೇನುಡು ಒಂದು ಆಂಡಲ ಐತ ಬಗ್ಗೆ ಕೇಳಂದೆ ಲೋಕಗೂ ಉಪಕಾರ ಆಪುನಂಚಿನ ವರನು ಕೇಂಡ ವಿಕ್ರಮ ದೇವರೇ. ಆಯಗ ಬೋಡಾಯನ ಬದುಕು ಆಯಗ ಬೋಡಾದ ಬದುಕುನೈ ಬದುಕುನು, ಕುಟುಂಬಗೂ ಬೋಡಾದ ಬದುಕುನೈ ಜೀವನ ಮಲ್ಪುನು, ಲೋಕಗೂ ಬೋಡಾದ ಬದುಕುನೈ ಚರಿತ್ರೆ ಆಪುನು. ಲೋಕಗೂ ಭೂತದ ಎಟ್ಟು ನೀತಿ ಏರು ಬದುಕೇನ ಅಯ್ಯ ಚರಿತ್ರೆ. ಹೂವ ಒಂಜಿ ಸೂಕು ಉಚ್ಚು ಸೂಕು ಬೂರ್ನಗ ಮಾತೆಲ್ಲ ಕಲೆ ಉಂಡಲ ಬೊಡೆದಿನ ಸೆರಂಗಿಡು ಮಾನ ಮುಚ್ಚಿಂಡಲ ಚಕ್ರವರ್ತಿ ಆಯ್ನ ನಳೆ ಕಾರ್ಕೋಟಕ್ಕೆ ಪಂಪನ ಉಚ್ಚುನು ಸೂರ್ದು ರಕ್ಷಣೆ ಮಲ್ತೆಗೆ ಭೂತದಯೆ ಅಂಚಿನ ನಳ ಚಕ್ರವರ್ತಿನವು ಚರಿತ್ರೆ ಅವು ಕೃತಯಗೊಟ್ಟು ನಡತದ ಬೋನು ಪಗೆ ಮಾಡಿ ಬಡಜಿನ ಕೊಡತ್ತೆ ರಾವಣೆ. ఆయన ಮೆಗ್ಗೆ ವಿಭೀಷಣೆ ರಾಮಸೇನದ ಎದುರು ಬತ್ತದ ಶರಣಾಯಗೆ ಒಟ್ಟಿಗಿತನ ಮಂಗೇರ್ಲು ಪುರ ವಂಡಗೆ ఆయన ಜೊತೆ ನುಡ್ಚಿ ಆಯ್ ಪಗೆಮಾನ್ಯನ ಮೆಗ್ಗಿ ಅಪಗೊಂಜಿ ಭಾರತ ಸಂಸ್ಕೃತಿದ ಬೇರದ ಲೆಕ್ಕಂತನ ಒಂಜಿ ವಾಕ್ಯ ಬಂಡಿಗೆ ರಾಮಿ ಅಭಯಂ ಸರ್ವಭೂತೇಭ್ಯೋ ದದಾಮ್ಯ ದತ್ ವ್ರತಂ ಮಮ ಸರ್ವಭೂತಲೆಗಳ ಅಭಯ ಕೊರ್ಪುನ ಎನ್ನ ವ್ರತ. ರಾವಣನ ಮೆಗ್ಗೆ ವಿಭೀಷಣೆಂಚಿನ ಎಲ್ಲದ ದಿನ ರಾವಣನೇ ಎನ್ನ ತಪ್ಪಾನು ಎಂದು ಬತ್ತುಂಡಲ ಆಯಡೆಂಕ್ ಪಗೆ ಇಜ್ಜಿ ఆయన ತರ್ಕದ ಬತ್ತನು ವಂಡಿಗೆ ಅಂಚಿನ ಶ್ರೀರಾಮಚಂದ್ರನವು ಚರಿತ್ರೆ. ಪಾಂಡವರು ಮಹಾಪ್ರಸ್ಥಾನವು ಸ್ವರ್ಗಾರೋಹಣకు పోదు ಸ್ವರ್ಗದ ಬಾಕಿಲು ಮುಟ್ಟಬೋದು ನೂರಿ ಧರ್ಮರಾಯ್ ಊರಿನ ನಾಲ್ಕು ಜನ ಮೆಗ್ಗಿಯರ್ಲೆಲ್ಲ ಬೊಡಿದ್ದಿಲ್ಲ ಸಾದಿಡೆ ಬುರಿಯರು. ನಾಯಿ ಒಂಜಿ ಪಿರ ಬತ್ತನಿಗೆ ನಾಯಿ ಉಲಾಯಿ ಬತ್ತನ್ನ ನಿನ್ನನ್ನು ಉಲಾಯಿ ಬುಡ್ಪುಜಿ ಸ್ವರ್ಗಗು ಈ ಬಲ ನಾಯಿ ನಲ್ಪನೆ ಬುಡ್ಲ ಅಂದ ದೇವದೂತೆಯರು ಪಂಡೇರಿ. ಅಪಗ ಧರ್ಮರಾಯ ಪಂಡೆಗೆ ಎನ್ನೊಟ್ಟಿಗೆ ಬತ್ತಿನ ಬತ್ತಿನ ನಾಯಿಗೆ ಪ್ರವೇಶ ಇಜ್ಜನ್ನ ಸ್ವರ್ಗಲ ಎಂಕ್ ಬೊಡ್ಚಿ ಅವಕ್ಕೆ ಯಮೆ ಎಂದು ಗೊತ್ತಾಣಿಗೆ ಅವಿಷಯ ಬೇತೆ ಒಂಜಿ ನಾಯಿಗೆ ಬೋಡ ಅದು ಸ್ವರ್ಗಲಾ ಬೊಡ್ಚಿ ಪನ್ಪುನಂಚಿನ ಮಾನವೀಯತೆ ಇತ್ತನ. ಧರ್ಮರಾಯನವು ದ್ವಾಪರಾಯಿಗೊಟ್ಟು ಚರಿತ್ರೆ, ರಾಮನವು ತ್ರೇತಿಟ ಚರಿತ್ರೆ, ನಳನವು ಕೃತಯುಗೊಟ್ಟು ಚರಿತ್ರೆ. ಲೋಕದ ಜನಕ್ಕುಲಗೆ ಬೋಡಾದು ಈತ ಸಂಕಷ್ಟದ ಸ್ಥಿತಿ ಇಟ್ಟಿತ್ತನಲ್ಲ ವರಕೇನ್ನಂಚಿನ ವಿಕ್ರಮಾದಿತ್ಯನವು ಚರಿತ್ರೆ. ಕಲ್ಜಿಗುಡು ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಿಮೆ. ನೀನು ಏರು ಆರಾಧನಾ ರೂಪುಡು ತೂಪೇರ ಏರು ಶ್ರದ್ಧೆಡು ಓದುವೇರ ಅಕ್ಕಲಿಗೆ ದ್ವಾದಶಡು ಇತ್ತುಂಡಲ್ಲ ಯಾರು ಬುಡ್ದು ಬಾಪೆ ಬುಡ್ದು ಬಾಪೆ ಬುಡ್ದು. ಅನುಗ್ರಹ ಮಂತರು ದೇವರೇ. ಇಂತೆಂದು ಶನಿದೇವರು ವಿಕ್ರಮನ ಮೇಲೆ ಕೃಪಾವಂತನಾಗಿ ಪೂರ್ವದಲ್ಲಿದ್ದ ಸೌಂದರ್ಯಕ್ಕಿಂತಲತಿಜಯವಾದ ಸೌಂದರ್ಯವನ್ನು ಮತ್ತು ಕೈ ಕಾಲುಗಳ ಕರುಣಿಸಲು ವಿಕ್ರಮನು ಸಂತೋಷಪಟ್ಟು ಶನಿದೇವರ ಪಾದಾರವಿಂದಗಳಿಗೆ ಸಾಷ್ಟಾಂಗ ನಮಸ್ಕಾರವ ಮಾಡಿ ಏನೆಂದು ಕೇಳಿಕೊಳ್ಳುತ್ತಿದ್ದಾರದಿಂತೇನೆ. ವಿಕ್ರಮ ದೇವರೇ. ಸ್ವಲ್ಪ ಬುದ್ಧಿದ ಜನಕ್ಕುಲ ಪೂರ ದೇವೇರ್ನೆದುರು ಎಂಕ್ ಕುಟುಂಬಕ್ಕೆ ಎಡ್ಡೆ ಮಲ್ಪುಲೆ, ಎಂಕ್ ಇಲ್ಲು ಕೊರ್ಲೆ, ಎಂಕ್ ಬದುಕು ಕೊರ್ಲೆ, ಎಂಕ್ ಭಾಗ್ಯ ಕೊರ್ಲೆ, ಎಂಕ್ ಅಧಿಕಾರ ಕೊರ್ಲೆ. ಸಹಜ ಗುಣ ಮನುಷ್ಯನ ಪ್ರಕೃತಿ ಸಹಜ ಗುಣ. ಕಲ್ಜಿಗೊಡು ಪ್ರಯೋಜನ ಇಜ್ಜಂದೆ ಒಯ್ಯಿಲ್ಲ ಮಲ್ಪುಜೇರು. ಆಂಡ ಒಂಜಿ ವಿಷಯ ಉಂಡು, ದೇವೆರಡ ನಮ ಎಂಚಿನಲ ಕೇನುಡು ನಿಜ್ಜಿ ನಮಕ್ಕೆಂಚಿನ ಬೋಡು ನಮ್ಮರ್ದ ಹೆಚ್ಚ ದೇವರೇ ಗೊತ್ತುಂಟು. ಅಂಚಾದೇ ದೇವರೇ ಈ ಎಂಚಿನ ಅಂಜಲ ಕೇನ್ ದೊಡ್ಡ ಆತೆ ತಿಕ್ಕುದು ಆದ ಅನ್ನ ಈ ಎಂಚಿನ ಜಾಗಡು ಉಂತೋಡು ಒಂದು ಬನಪುರೇನೆ ಇನ್ನ ಪಾತೆರ ತೊಜಿಪಾಂಡು ಲೋಕನು ಪೂರ ಜೋಕುಲ್ ಲೆಕ್ಕ ತೂಪುನಂಚಿನ ಅಪ್ಪೆನ ಜಾಗಡಿತನ ಚಕ್ರವರ್ತಿ ಆಯ್ನ ಈ ಕೈಕಾರಿಜ್ಜಿನ ಪೀಠೋಡು ಕುಲ್ಲಾರ ಅರ್ಹತೆ ಅವರು ಯೋಜನಿಕ್ ಏರು ಪೂರ್ಣಾಂಗೆ ಉಲ್ಲೇನ ಆಯ ಮಾತ್ರ ಚಕ್ರವರ್ತಿ ಆದ ಕುಲ್ಲುನು ಚಕ್ರವರ್ತಿ ಆದ ಕುಲ್ಲುನಂಚಿನ ಅರ್ಹತೆ ನಿಕ್ಕುಂಡು ಆನಿ ಜಪ್ಪು ಲೆಕ್ಕ ಮಲ್ತನ್ನೇ ಯಾನು ಇತ್ತೆ ದೇವರೇ ಬರ್ತು ಲೆಕ್ಕ ಮಲ್ಪೋಡ ಇಲ್ಲ ಯಾನೆ ದಾಯಗ್ ಒಂಜಿ ಮಣ್ಣುಡು ನಮ್ಮ ನಡ್ನಂಚಿನ ದೈನ್ ಅವಳು ಸರಿ ಫಲ ಕೊಡ್ಜಿಂಡ ಅಲ್ತಿರ್ದು ದೆತ್ತದ ಬೇತ ಮಣ್ಣಗೆ ನಡಪ ದಾಯಗ್ ಅಲ್ಪ ಸಮೃದ್ಧಿದ ಫಲ ಕೊರಡು ಆ ಮಣ್ಣು ಪತ್ತು ಜೀ ಮಣ್ಣು ಪತ್ತುಂಡು ಮುಲ್ಪಾಂಡಲ ಬದುಕಡು ಅಲ್ಪರ್ದು ದೆತ್ತದು ಸಮೃದ್ಧಿದ ಬುಳಾದ ದೆತ್ತದು ನೀನನ್ನು ಪಿರ ಕುಲ್ಲಾವ ನೆಟ್ಟುಲ್ಲೆ ಕುಲ್ಲಾವಡುಂದಾಂಡ ಕುಲ್ಲುಡಾಂಡ ಪೂರ್ಣಾರ್ಧತೆ ಬರೋಡ್ಚ ಅನುಗ್ರಹ ದೃಷ್ಟಿಯಿಂದ ಮೇನ್ ಪೂಜಿತ ದೇವರೇ ದೇವರೇ ಧನ್ಯಾಯ ದೇವರೇ. ಹೋಯಿನ ಕೈಕಾರು ಬತ್ತದನ್ನು ಹೋಯಿನ ಕೈಕಾರು ಬತ್ತದನ್ನು ಮಾತ್ರ ಅತ್ತು ದುಮ್ಮುಡ್ದು 100 ಪಟ್ಟು ಹೆಚ್ಚಿನ ವರ್ಚಸ್ಸು ಒರು ಒಡ್ಡಾರ ಒಜಯ ಈಗ ಸಾಷ್ಟಾಂಗ ನಮಸ್ಕಾರ ಅಂತದೆ ಕಡೆ ಕೈ ಇಜ್ಜಾಂಡು ಕಾರ್ ಇಜ್ಜಾಂಡು ಉರ್ಲುದು ಬೂರಿಯೆ ಇತ್ತೆ ಕೈ ಕಾರನ್ನು ಒಟ್ಟಾದ ನಿಡಪ್ಪ ಬೂಡ್ದೆ ದೇವರೇ ಅನುಗ್ರಹ ಮನ್ಪೊಡು. ವಿಕ್ರಮ ದೇವರೇ ಇತ್ತೆಲ್ಲ ನಿನ್ನ ಮನಸ್ಸಿಡು. ನಿಕ್ಕು ಬೋಡು ಅದು ಹೊರಗೆ ನೋಡೊಂದು ಇಜ್ಜಿ ಇಜ್ಜಿ ದೇವರೇ. ಲೋಕದ ಜನಕ್ಲೆಗ್ ಇಂಚಿನ ಕಷ್ಟ ಕೊರೊಡ್ಚಿ. ದೇವರೇ, ಏಪಕಾಲುಗಳ ಎಂಕು ಕೊರನ ಕಷ್ಟ ಬಾಕಿ ದಕ್ಲೆ ಕೊರೊಡ್ಚಿ. ಹೌದಾನೆ, ನಿಕ್ಕು ಕೊರ್ನಿ ಅಂದ್ ಇವತ್ತದು ಅನ್ಪನು. ಎಂಕು ಕೊರನ ಅಂದ್ ಪಂಡ ಅನುಭವಿಸಿನ ಯಾನತೆ ದೇವರೇ. ಬಾರಿ ಬಂಗಾನ್ ತೋಜಿನ ನಿಕ್ಕು. ನುಪ್ಪಿಜ್ಜಿ, ನೀರಿಜ್ಜಿ, ಕೈ ಇಜ್ಜಿ, ಕಾರಿಜ್ಜಿ, ಎಂಚಿನ ಸ್ಥಿತಿನ ಕಂತು ಪಾಡಿಯಾರ ದೇವರೇ. ನಿಕ್ಕು ನುಪ್ಪು ನೀರಿಜ್ಜಿ. ಎಂಕ್ ಒವ್ವರ ಇತ್ತಿನದು ಮುಖ್ಯ ಆತು, ಒವ್ವರ ಇಜ್ಜಿ ನನಗೆ ಎಂಕ್ ಒವ್ವರ ಅರ್ಥಾನದು ಮುಖ್ಯ ಆತು ದೇವರೇ. ಒಂಜಿ ವಿಷಯ ಉಂಡು ದೇವರೇ. ನಿನ್ನ ಅಧಿಕಾರ ಪೋತುಂಡು, ನಿನ್ನ ಸಂಪತ್ತು ಪೋತುಂಡು, ನಿನ್ನ ಕೈಕಾರು ಪೋತುಂಡು, ನಿನ್ನ ಬುಡಿದಿ ಬಾಲಿಗೆ ದಾದಾಂಡ್ಲ ಆತಂಡ. ಐನು ಹಿರೇ ಕೊಡ್ತಾರಂದು ಇತ್ತೆ ಎಂಕು ಗೊತ್ತಾಂಡು. ನಿನ್ನ ರಾಜ್ಯದ ಜನಕ್ಕುಲಿಗೆ ಪ್ರಭಾವ ಆತಂಡು. ಎಂಚಾತಂಡು ಕಾರವಾನೆಯಾದಿಯಾನು ಬನ್ನಾಗ ಏಪ ಭಂಡಾರದು ಬಟ್ಟಿ ಕೊರಿಯೇನ ಆಪಗ ಭಂಡಾರದು ಬಟ್ಟಿ ಪಣವನ್ನು ಮಾತ್ರ ಕೊಡ್ತಾನತ್ತು. ಇಡೀ ಉಜ್ಜನಾಪುರತ್ತ ವೈಭವನೇ ಕೊರ್ಲಿಕ್ಕೆ ಹಾಕ್ಲಿಕ್ಕೆ ದಾರಿದ್ರೆ ಬತ್ತದುಂಡು. ಅಣ್ಣ ಸತ್ಯ ವಿಷಯ ನಿನ್ನಡ ಸುಶೀಲೆ ಪಂತುಜುಲು ದಯ ನಿಕ್ಕು ಬೇಜಾರಾರ ಅಲ್ಲಿ ಪನ್ಪುನ ಕಾರಣಕ್ಕೂ ದುಂಬೇ ಈ ಬೇಜಾರ್ಡುಲ್ಲ ನನ್ನ ಅವಳ ಬೇಜಾರಾರ ಬಲ್ಲಿ ಆಂಡ ಬುಡಿದ್ದಿ ಜೋಕ್ಲಿನು ಮಾಡ್ದು ದಾಲ ಇಜ್ಜಂದೆ ಮಾತೆಲ್ಲ ಕಳೆ ಒಂದಂಚಿನ ಒಂಜೊಂಜಿ ಕತೆನು ಕೇಂಡ ಎಂಚೆಂಚಿನ ಉಂಡು ಗೊತ್ತುಂಡ. ಆದ ದೇವರೇ. ಸುಗುಣ ನಿಧಿ ನಿನ್ನ ಬಳಲಿಸಿದೆನೆಂದು ಬಗೆಯದಿರು ಮನದಿ, ನಾ ನಿನಗೆ ಇತ್ತ ಕಷ್ಟವದು ತುಸು ಬಲಿ ಕಡಿಮೆ ಅಗಜೆಯರಸಗಿ ಲೋಕದ ದೇವರಾಂಡಲ ಈಶ್ವರ ದೇವರು ಬೆದರ ಪುಂಡಳ್ಳಿ ಪಿಜಿನಾದ ಕುಲ್ಲು ಲೆಕ್ಕ ಮಲ್ತದೆ. ಕುಣಿವ ಸಿದ್ಧಗೆ ಬ್ರಹ್ಮಜ್ಞಾನಿ ಆಂಡಲ ಪುತ್ರ ಶೋಕೊಡು ಆತ್ಮಹತ್ಯೆಗೆ ಪೋಪು ಲೆಕ್ಕ ಮಲ್ತದೆ. ದೇವಗುರು ಜನಗಿ ದೇವಗುರು ಆಂಡಲ ಮರಣದಂಡನದ ಕೈ ತಡೆ ಪೋಪು ಲೆಕ್ಕ ಮಲ್ತದೆ. ಇಂದ್ರಗೆ ಅಹಲ್ಯ ಪ್ರಕರಣಡು ಗೌತಮ ಶಾಪ ಬರ್ಪು ಲೆಕ್ಕ ಮಲ್ತದೆ. ಚಂದ್ರಗೆ ಆಯಗಾಂಡಲ ಕ್ಷಯರೋಗ ಬರ್ಪು ಲೆಕ್ಕ ಮಲ್ತದೆ. ಕೌರವರಿಗೆ ಪಾಂಡವರಿಗೆ ಮಾತಾ ಇತ್ತುಂಡಲ ಕೌರವಗ ನೆಮ್ಮದಿದ ನಿದ್ರೆ ಇಜ್ಜಂದ ಲೆಕ್ಕ ಮಲ್ತದೆ. ಪಾಂಡವರಿಗೆ ವನವಾಸ ಬರ್ಪು ಲೆಕ್ಕ ಮಲ್ತದೆ. ಸೀತಾಮಾದಿಗೆ ದ್ರೌಪದಿಗೆ ಸೀತಾದೇವಿಗೆ ಪತ್ತೊಂಜಿ ತಿಂಗಳು ರಕ್ಕಸನ ಅಧೀನಡುಪ್ಪು ಲೆಕ್ಕ ಮಲ್ತದೆ. ದ್ರೌಪದಿಗೆ ದಿಂಜಿದಿನ ಸಬೆಟ್ಟು ಮಾನಭಂಗದ ಸ್ಥಿತಿ ಆಪು ಲೆಕ್ಕ ಮಲ್ತದೆ. ವಿಗಡ ಕಂಡಗಳಲ್ಲಿದ್ದೇನೆಂದು ಸುರಿದವು ನಿನಗೆ ಶುಭ ಮತ್ತು ಎಂದ ಸುಗುಣ ನಿಧಿ ರಾಜ ವಿಕ್ರಮ ಎದ್ದು ತಕ್ಷಣ ರಾಜ ಶನಿಯ ಚರಣ ಬೀರು ಪೂಜಕಗೆ ಬಲವಂತ ದೇವನೇ ಕಾಯ್ದೆಯನ್ನ. ವಿಕ್ರಮ ದೇವರೇ. ಬುಡದಿನ ಮಾರ್ನ್ಯಾಯ್ ಮಸಣ ಕಾತನಾಯ್ ಆರ್ದ ತೀರ್ಥನಾಯನ ತೀರ್ಥದಾನ ಇಲ್ಲ ಚಾಕರಿ ಮಲ್ತನಾಯ್ ಮಾತೆಲ್ಲ ಕಳೆ ಒಂದು ಕಲ್ಲು ಮರ ದೈಟ್ಟು ಪೂರ ಎನ್ನ ಬುಡದಿ ಓಲಲು ಓಲಲು ಒಂದು ಕೇಂದಂಚಿನ ರಾಮನಂಚಿನಾಯ್ ಈ ಪ್ರಪಂಚಡು ದಾಯ ಚರಿತ್ರೆ ಅದು ಊರಿಯರು ಕೇಂಡ ಎನ್ನ ಪ್ರಭಾವದ ಬೊಕ್ಕ ಮೆನ್ಕದ ಬತ್ತನಕುಲು ರಾಜ ವಿಕ್ರಮೆ ಆಯನಂಚಿನೈ ಲಕ್ಕದ ಆ ಕಥೆನ ಊರ ಕೇಂದ ಅಕ್ಕಲ್ನ ಬಂಗದ ಎದುರು ನಿಕ್ಕು ಕೊರ್ನೆವು ದಾಲ ಅತ್ತು ಎನ್ನ ಕಾರಗ ಬುಡ್ದ ಇತ್ತಲಕ್ಕೆ ಎನ್ನವನೇ ಅತಯಿ. ರಾಜ ವಿಕ್ರಮಾದಿತ್ಯನ ಚರಿತ್ರೆ ಎಂದು ಪಂಡರು ದೇವರೇ. ಅಪಕಾಂಡ ಈ ಚರಿತ್ರೆ ಎಂಚ ಆಪುಂಡು ಎಂಚ ಪನುಲಿ ಪನಿಯರೆ ತೀರ್ನ ಪ್ರತಿದಿನ ಓದಲಿ. ಪ್ರತಿದಿನ ಓದುವಗೆ ಸಂತುಷ್ಟಿ ಪಡಿಸುವೆ ಮತ್ತೆ ನಿರ್ಮಲದಿ ಕೇಳುವ ಜನರಿಗೆ ಸಾಕಾರವಾಗುವೆ ಸೌಖ್ಯ ಸಂಪತ್ತು ಕೊಡುವೆ. ಪುತ್ರರ ಕೊಡುವೆನು ಭಾಗ್ಯವ ಕೊಡುವೆನು ಹೀನರುಣವಾದಿನೋ ಬಿಡಿಸಿ ಕಾಯುವೆನು. ಶನಿವಾರದ ದಿವಸ ಓದುವಂತ ಪೂಜೆ ಮಾಡುವಂತ ನರರಿಗೆ ಎಂದಿಗೂ ನಾನು ಪೀಡಿಸುವವನಲ್ಲೇ. ಯಾರೊಬ್ಬ ಈ ಗ್ರಂಥ ದೂಷಣೆಯ ಮಾಡಲು ಬಿಡದಂತೆ ಕಾಡುವೆನು ನಾನು, ಬಿಡದಂತೆ ಕಾಡುವೆನು ನಾನು. ಸುಗುಣಿ ಕೇಳೋ. ವಿಕ್ರಮ ದೇವರೇ ಲೋಕದ ಜನಕ್ಕಲಿಗೆ ಭಂಗ ಕೊರೊಡ್ಚಿ. ಲೋಕದ ಜನಕ್ಕಲಿಗೆ ಒಂಜಿ ಪಾತ್ರತ್ವ ಇತ್ತಿನ ಮಾತ್ರ ಭಂಗ ಕೊರಂದೆ ಉಪ್ಪರೆ ಸಾಧ್ಯ. ದಾಯಿಗೆ ಬರ್ಸ ಬರೋಡಾಣ್ಲ ದೇವರನ ಅನುಗ್ರಹ ಬೋಡು, ಬುಳೆ ಸರಿ ಫಸಲು ಬರೋಡಾಣ್ಲ ದೇವರನ ಅನುಗ್ರಹ ಬೋಡು, ಬೋಡೇ ಬೋಡು ದೇವರನ ಅನುಗ್ರಹ ಬೋಡು. ಒಂದು ಕೈಕಾಟದ ಗುಲ್ನಾಗ ಬಟ್ಟಲ್ಗೆ ನುಪ್ಪು ಬುರ್ಜತ್ತ ಖಂಡಿತ ಬೋರುಜಿ. ಅಯ್ಯ ಬೇನೋಡು ಐದು ಬೊಕ್ಕತಿ ನೋಡು. ಹುಟ್ಟಿಸಿದ ದೇವರು ಹುಲ್ಲಮೇವದ ಬಿಡುವನೇನುಂಡು. ಅವು ವಿಧಿ, ನಮ್ಮ ಪ್ರಯತ್ನ, ಉದ್ಯಮ, ಸಾಹಸ, ಬುದ್ಧಿ, ಶಕ್ತಿ, ಧೈರ್ಯ, ಪರಾಕ್ರಮ. ಇದಕ್ಕೆ ಏಳನೇದ ದೈವಾನುಗ್ರಹ. ಈ ದೈವಾನುಗ್ರಹ ಏಪ ತಿಕ್ಕುಣು ಒಂದು ಕೇಂಡ ನಮ್ಮ ಪ್ರಯತ್ನ ಮಲ್ತಂಡ ತಿಕ್ಕುಣು. ಪ್ರಯತ್ನ ಎಂಚ ಮಲ್ಪುಲಿ ಶನಿ ಪ್ರಭಾವ. ಲೋಕರ ಜನಗಳಿಗೆ ಇಂಚ ಕಷ್ಟ ಕೊರೊರ್ಚಿ ಶನಿ ಪ್ರಭಾವ ಹೊಡ್ದು ಬುಡುಗಡೆ ಮಲ್ಪೊಡು ಉಂದಾಂಡ ದಾದ ಮಲ್ಪೊಡು ದಾದ ಮನ್ಪೊಡು ದೇವ ಮಲ್ಪೊಡು ಆಯ್ನ ಈತೆ ಯಾನ್ ಪನ್ಯ ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಿಮೆ. ನೀನು ಪ್ರತಿದಿನಲ ಶ್ರದ್ಧೆಡು ಆರಾಧನೆಡು ಓದುದು ಏರು ಪೂಜೆ ಮಲ್ಪೇರ. ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶೊಡಿ ಇತ್ತಂಡಲ ಅಕಲಿಗೆ ಬುಡ್ದು ಬೋದು. ಅಕಲಿಗೆ ಪುತ್ರ ಸೌಭಾಗ್ಯ ಸಂತಾನ ಸಮೃದ್ಧಿ ಆಯುಷ್ಯ ಆರೋಗ್ಯ ಹೀನ ಋಣ ಬಾಧಿರ್ದು ಬಿಡುಗಡೆಯನ್ನು ಕೊಡ್ದು ಅಕಲಿನ ಏಪಲಾಗಾತೊಂದು ಬರ್ಪೆ. ಒಂಜಿ ವೇಳೆ ದಿನಾಲ ಹೋದರೆ ಸಾಧ್ಯ ಇಂಜಿನಾಡ ದೇವರೇ. ವಾರಡೊಂಜಿ ದಿನ ಶನಿವಾರ ಯಾವ ಶನಿವಾರ ಮಾತ್ರ ವಾರಡೊಂಜಿ ದಿನ ಅವುಲ ಸಾಧ್ಯ ಅವಂದಿನಕ್ಲಿಗೆ. ತಿಂಗೊಳ್ಳೋರ ಯಾವ ತಿಂಗೊಳ್ಳೋರಲ ಬಂಗ ಆಂಡು ಪಂಡೆರಡ ವರ್ಷೋಡೋರ ಯಾವ ಅವುಲ ಇಜ್ಜಿಂದಾಂಡ ಜೀವಮಾನೋಡೋರ ಯಾವ. ಕೆಲವರಿಗೆ ಮನ್ಪೊಡು ಪಂಡದ ಆಸೆ ಉಪ್ಪುಡು ಮನ್ಪೊಡು ಪಂಡದ ಸಂಕಲ್ಪಲ ಅದು ಪುಡು ಆಂಡ ಜೀವಮಾನ ಇಡೀ ಮನ್ಪರ ಪೂಜೆ ದೇವರೇ ಅಪಗಲ ಪರಿಹಾರ ಇಜ್ಜಿ. ಯೋಗ ಪೂಜೆ ಕೆಲವರಿಗೆ ಏತು ಯೋಗ್ಯತೆ ಇತ್ತಿಲ್ಲ ಯೋಗ ಉಪ್ಪುಡು ಒಂದಿಚ್ಚಿ ಅಕುಲೆ ಮಲ್ಪೊಡು ಒಂದಿಚ್ಚಿ ಕಲ್ಜಿಗೊಡು ಸ್ಮರಣೆಲ ಶ್ರವಣಲ ಭಾರಿ ವಲ್ಲ ಭಕ್ತಿ ಕರುಣೆ ಎಗೊಟ್ಟು ಅಭಿಮನ್ಯುವಿನ ಮಗೆ ಪರೀಕ್ಷಿತೆ ಕಾಡಿಗೆ ಬೋಂಟೆಗೆ ಪೋಯಿನ ಬಾಜೆಲು ಬಡವನಗ ಶಮೀಕೆ ಬನ್ಪನಂಚಿನ ಋಷಿನ ಆಶ್ರಮಕ್ಕೆ ಹೋದು ನೀರು ಕೇಂಡೆಗೆ ತಪಸ್ಸಿಡಿತ್ತೆ ಧ್ಯಾನೊಡಿತ್ತೆ ಋಷಿ ಕಣ್ಣದೆತ್ತುಜಿ ಏಪ ರಾಜ ಪೀಠ ಧ್ಯಾನ ಸ್ಥಿತಿನ ಗುರುತಿಸಾಯ್ದ ಅಪಗ ಎಂಚಿನ ಬಿಡುವನ ಪರೀಕ್ಷಿತೇನೆ ಉದಾಹರಣೆ ದಾದವಲ್ತೆ ಸೈತಿನ ಹುಚ್ಚುಂದಿತ್ತು ನಾಲಿಗೆ ವಾಡಿಯ ಕೋಪೋಡು ನಿಮ್ಮಲ್ಲ ಪರಮೇಶ್ವರನ ಇದನ್ನ ಕಣ್ಣು ಉಡುಪು ಜನ ಸೈತನ ಹುಚ್ಚುನ್ ನಾಲಿಗೆ ವಾಡಿ ಮಗೆ ಆಯ್ನ ಶೃಂಗಿ ತೂಯೇ ಶಾಪ ಕೊರಿಯೆ ಏರ ಆಯ್ನ ಇಂಚಿನ ಬೊಡ್ಚನ್ನ ಮಲ್ತೇನ ಆಯ್ ಒಂಜಿ ವಾರದಲ್ಲಿ ತಕ್ಷಕ್ಕೆ ಬನ್ಪುನ ಸರ್ಪರಾಜ ತುಚ್ಚಿದ್ದು ಸೈತೇ ಬೋವಾಡು. ಅಮ್ಮೇರನ ಕೆಕ್ಕಲು ಹುಚ್ಚು ಪಾಡ್ನಾಗ ಹುಚ್ಚೇ ತುಚ್ಚಾಡು ಒಂದು ಪರೀಕ್ಷಿತ ಗೊತ್ತಾದು ಪೊಡಿಗಾಂಡಿಗೆ ಸೈಪೆ ಅಂದ್ ಪೊಡಿಗಾಯಿನತ್ತು ನನ್ನ ಒಂಜಿ ವಾರಡು ಸೈಪುನ ಯಾನ್ ಇಂಚಿನ ಎಡ್ಡೆ ಬೇಲೆ ಮಲ್ಪಾಡು ಸೈಪುನ ದುಂಬೊಂಜಿ ಎಡ್ಡೆ ಬೇಲೆ ಮಲ್ಪಡತ್ತ ಬೇಜಾರು ಉಪ್ಪುನಗ ವ್ಯಾಸರ್ ನಮಗೆ ಶುಕ ಮಹರ್ಷಿಲು ಬತ್ತಿರಿಗೆ ಒಂಜಿ ವಾರ ಉಂಡ ಬೇಜಾರು ಮಲ್ಪೊಡ್ಚಿ ಭಾಗವತ ಸಪ್ತಾಹ ಶ್ರವಣ ಮಲ್ಪುಲ ಈ ಪೋಡಾಯನಂಚಿನ ಮೋಕ್ಷಗೂ ಪೋಪ ಬಂಡೇರಿಗೆ ಶ್ರವಣ ಮಲ್ತನಂಚಿನ ಪರೀಕ್ಷಿತ ಎತ್ತೊಡಾಯನಂಚಿನ ಗತಿಗೆ ಎತ್ತಿ ಶ್ರವಣ ಭಕ್ತಿಗೆ ಭಾರೀ ಮಲ್ಲ ಒಂಜಿ ಪ್ರಭಾವ ಉಂಡು ಈ ಕಲ್ಜಿಗೋಡು ಶಕ್ತಿ ಮಲ್ಲ ಉಂಡು ನಿರ್ಮಲದಿ ಕೇಳುವ ಆ ಜನರಿಗೆ ಸಾರ್ವಜನಿಕವಾದ ಆಪನಂಚಿನ ಶನಿ ಪೂಜೆ ಶನಿ ಗ್ರಂಥ ಪಾರಾಯಣ ಆರಾಧನೆ ಏರು ಭಾಗಿಯಾಪೆರ ಅಕ್ಲೆಗಲ ಈ ಪುಣ್ಯ ಕಾರ್ಯದ ಒಂಜಿ ಪಾಲು ತಿಕ್ಕೊಂಡು ಅಂಚ ಅದು ಅಕಲೆ ಮಲ್ಪೊಡೊಂದಿಜ್ಜಿ ಮತ್ತದು ಕೇಂಡಲ ಯಾವ ಮನ್ಪಾಯಿನ ಅಕ್ಲೆಗಳ ತಿಕ್ಕೊಡು ಕೇನ್ ಅಕ್ಲೆಗಳ ತಿಕ್ಕೊಡು ದೇವರೇ ಆವಡು ದೇವರೇ ಇರನ ಅನುಗ್ರಹ ಆಂಡ ಈ ಪ್ರಪಂಚಡು ಐನು ಬಿರಿಲ ಒಂಜಿ ಲೆಕ್ಕ ಇಜ್ಜಿ ಏರು ಮಾತ ಆರಾಧನೆ ಮಲ್ಪೇರು ಅಕಲೇರ್ದು ಹೆಚ್ಚ ಜನ ದೂಷಣೆ ಮಲ್ಪನಕುಲು ಈ ಗ್ರಂಥನೇ ರಂಡ್ಲ ದೂಷಣೆ ಮಲ್ತಂಡ ಅಕ್ಲೆಗೆ ಪ್ರಭಾವದ ಏರಿನ ಹೆಚ್ಚ ಮಲ್ತದ ಅಕ್ಲೇನ ಕಂಚಾದು ಅಕ್ಲೇನ ಪೊತ್ತಾದು ಏಪಲ ಬಡತನಡು ಬರೆಲ್ದು ಏಪಲ ಕಡ ನೀರು ಜಪಡಾವು ಲೆಕ್ಕ ಯಾನ್ ಮಲ್ಪೆ ಶನಿದೇವರೇ ಅನುಗ್ರಹ ಮಂತರ ಇತೊಟ್ಟಿಗೆ ನಮ್ಮಂದಿನ ಅಕ್ಲಿಗೆ ದಾದಾಂದಲ ಪಂಡಾರು ವಿಕ್ರಮನ ಬದುಕಿನ ಅನುಗ್ರಹ ಮಂತರ ಚರಿತ್ರೆ ಆಪುಲೇಕ ಮಂತರು ದೇವರೇ ನನದುಂಬುಗು ಈ ಪ್ರಪಂಚಡು ವಿಕ್ರಮಾದಿತ್ಯ ಎಂಚ ಒರಿಯೋಡು ಒಂದು ಕೇಂಡ ಒಂಜಿ ನರಮಾನೆ ಆದ 2000 ವರ್ಷ ಈ ಒರಿವ ಅವನಿಗೆ ವರ ಅಂಡ ಚರಿತ್ರೆ ಆದ ಒರಿವ ದಾಯಕ ಕೇಂಡ ದೇವರೇ ಯಾನ ನಾಡೊಂದು ಬರಂದಿತ್ತೆ ಕೃತಯುಗತ್ತ ನಾರಾಯಣ ದೇವರನ ಪ್ರಭಾವ ನಾರದೇವರನ ಕೀರ್ತನೆ. ತ್ರೇತಾಯುಗತ್ತ ರಾಮದೇವರನ ಪ್ರಭಾವ ಹನುಮಂತನ ದಾಸ್ಯುಡು. ದ್ವಾಪರಾಯುಗೊಟ್ಟ ಕೃಷ್ಣದೇವರನ ಪ್ರಭಾವ ಅರ್ಜುನನ ಸಖ್ಯುಡು. ಇನ್ನು ಮೂಜಿಲ ಭಕ್ತಿ, ನವವಿಧ ಭಕ್ತಿ, ಮೂಜಿ ಭಕ್ತಿ. ಈ ಶನೀಶ್ವರ ಮಹಿಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಕೀರ್ತನೆಗಳ ಆಪುಂಡು. ವಿಕ್ರಮನಲ ಶನೀಶ್ವರನಲ್ಲ ಒಟ್ಟಿಗಿತ್ತಿನ ಸಖ್ಯಗುಲ ಆಪುಂಡು. ಯಾನ ರಾಜಾಂಡಲ ದೇವರ ಈರ್ನ ದಾಸೇಂದ್ರ ಪನ್ಯಂಚಿನ ವಿಕ್ರಮನ ದಾಸ್ಯ ಭಕ್ತಿಗಳ ಆಪುಂಡು. ಮೂಜಿಲ ಒಟ್ಟಾಯಿನಂಚಿನ ಈ ಶನೀಶ್ವರ ಮಹಿಮೆ ಲೋಕಡೊಮ್ಮೆ ಪದರಡು ಯಾನ್ ನಾಡೊಂದು ಬನ್ನಗ ಈ ತಿಕ್ಯ ಆನಿದ ದಿನ ಯಾನು ಮಲ್ತನ ಸಂಕಲ್ಪದ ಲೆಕ್ಕನೆ 7.5 ವರ್ಷ ನಿಕ್ಕ ಕೊರ್ನಿಯ ಕಾಟ ನಿಕ್ಕ ಮಾತ್ರ ಪಾಠ ಲೋಕದ ಜನಕಲಿಗೆ ಪೂರ ಪಾಠ. ಈ ಮಲ್ಪೊಡ ಎಂಚಿನ ಅಂದಕೇಂಡ ಎಂಚಿನ ದೇವರೇ ಉಲಿದು ಬತ್ತನಂಚಿನ ರಡ್ಡು ಪೊಣ್ಣುಲು ರಾಜ ಆಯನ ಎತ್ಲ ಮದಿಮೆ ಅವಲಿ ಬನ್ಪುನವು ಇತ್ತೆದ ಶಾಸ್ತ್ರ. ಭರತದ ಬತ್ತನ ನೀರು ಒಲಿದು ಬತ್ತನ ಪೊಣ್ಣು ನಿನ್ನ ಬುಡಡ ಆಲೋಲಿಕೆ ಪದ್ಮಾವತಿ ಅಕಲಿನ ಪರಿಗ್ರಹ ಮಲ್ಪುಲ ಐತೊಟ್ಟಿಗೆ ಕಷ್ಟ ಕಾಲೋಡು ನಿಕ್ ಬೆರಿತಾಂಗ ಕೊರ್ನ್ಯಾಯಿ ಆಶ್ರಯ ಕೊರ್ನ್ಯಾಯಿ ರಾಮಣ್ಣ ಗಾಣಿಗೀರು. ಬಹುಶಃ ಈ ಶನಿಬತ್ತಿ ಬೊಕ್ಕ ಈ ವಿಕ್ರಮೆಯಿಂದ ಬೇತೆರಡಲ ವಂತಜ ಅಕಲ್ಡ ಮಾತ್ರ ವಂತ ರಾಮಗಾಣಿಗನ ಇಲ್ಲಲ್ದ ಅಕಲ್ಡ ನಮ್ಮ ಬಾರಿ ಮಲ್ಲ ರಹಸ್ಯನು ಎರಡ ಪನ್ಪುನು ಆತ್ಮೀಯರಡ ಮಾತ್ರ ಪನ್ಪುನು ನಂಗೆ ಬೋಡಿತಿನ ಕಳ್ಳ ಮಾತ್ರ ಸಾಮಂತಾಯನ ಚಂದ್ರಶಯನಡ ಸಮೇತ ಬಂತು ಜೈ ಅವನು ಪಂತ ಅಂದ್ ವಣ್ಣ ಉರಿ ಆತ್ಮೀಯ ಏಪ ಗೊತ್ತಾಪನು ನಿಜವಾದ ಆತ್ಮೀಯರೆಂದು ಗೊತ್ತಾವಡ ಹಾಗೆ ಶನಿ ಬತ್ತುಡು ಹಾಗೆ ಶನಿ ಬರಡು ಶನಿ ಬತ್ತು ಶನಿ ಬತ್ತುಡು ಶನಿ ಬತ್ತನಗಲ ಏರು ಒಟ್ಟಿಗೆ ಉಲ್ಲೇನಾ ಆಯ್ ನಿಜವಾದ ಆತ್ಮೀಯ ಆತ್ಮೀಯ ಆಯ್ನಂಚಿನ ರಾಮಗಾಣಿಗನು ಮರಪಡ ಐತೊಟ್ಟಿಗೆ ಕಂಡಂದನೆ ಕಲ್ವೆ ಪನ್ಪುಣಂಚಿನ ಅಪವಾದ ಓಲು ಬತ್ತುನ ಅವಲೇ ಪೋಪುಂಡು. ಅವೊಂಜಿ ಚಿಂತೆ ಉಂಡತೆ ಮನಸ್ಸುಡು ಅವು ಪೋಪುಂಡು ಓಲು ಬತ್ತುನ ಅವಲೇ ಈ ಕಲ್ವೆ ಹತ್ತು ಪನ್ಪುಣಂಚಿನ ನಿಘಂಟಾಪುಂಡು. ಐತೊಟ್ಟಿಗೆ ಏನನ್ನು ಏಪಲ ತೂವರ ಆಪುಜಿ ಪನ್ಪುಣ ಕಾರಣಕ್ಕಿತ್ತಲ್ಲ ಅಕಲ್ ರಡ್ ಜನ ಮಾಯಕದ ನಿದ್ರೆಗೆ ಸಂದದನು ಪದ್ಮಾವತಿ ಇಲ್ಲ ಅಲ್ಲ ಅಮ್ಮೆ ಚಂದ್ರಶಯನೆಲ್ಲ ನನದ ಕಾಲಗು ಅಪಗ ಅಪಗ ವಿಕ್ರಮಾದಿತ್ಯ ತುಯಿಲೆಕ್ಕ ಶನಿನ ಬೊಕ್ಕೋರಿ ತೂವರ ಆಪುಜಿ ಹತ್ತೊಸದ ಮರತ ಕಟ್ಟೆಡು ಎನ್ನ ಸಾನ್ನಿಧ್ಯ ಉಂಟು. ದಯಮಂಡ ಅವು ಎಂಚ ಪುಟ್ಟನು ಎನ್ನ ವಾಹನ ಏನಂಚಿನ ಕಕ್ಕೆ ವಿಸರ್ಜನೆ ಮಲ್ತರಂಚಿನ ವಸ್ತುಡು ಪುಟ್ಟನು ಏರೈಕ್ ಪ್ರದಕ್ಷಿಣೆ ಶನಿವಾರದ ದಿನ ತಾನೆ ಬೊಲ್ಪುಗು ಬತ್ತದು ಪುಣ್ಯವಾಡುವೇರ ಅಕಲು ಶನಿದೇವನ ಪಾದకు ಪುಣ್ಯವಾಡಿನಂಚಿನ ಸೌಭಾಗ್ಯ ಪುಣ್ಯನು ಪಡೆಪೇರು. ಐತೊಟ್ಟಿಗೆ ವಿಕ್ರಮಾದಿತ್ಯ ಚರಿತ್ರೆ ಶನೀಶ್ವರ ಮಹಿಮೆನು ಲೋಕಡೊಮ್ಮೆ ಪದುರ್ ಲೆಕ್ಕ ಮಲ್ಪುಲ ವಿದ್ವಾಂಸ ಆಯ್ನಂಚಿನ ಈ ಪರತ ಕಂಡದ ಮೂಡಿಯ ಮೂಡಿಯಡ್ಲ ವಿಕ್ರಮಾದಿತ್ಯ ಚರಿತ್ರೆ ಒರಿಯಾಡು ದಾಯ ಒರಿಯಾಡು ಎಂದು ಕೇಂಡ ಶನಿ ಪ್ರಭಾವ ಕಲಿಯುಗ ವರದೆ ಆಯ್ನಂಚಿನ ಶನೀಶ್ವರನ ಮಹಿಮೆ ಈ ಪ್ರಭಾವರ್ತು ಜನಕ್ಕುಲು ಎಂಚ ಒರಿಯೊಲಿ ಪನ್ಪುನಂಚಿನ ಧರ್ಮ ಪಾಠ ಮಲ್ಪುನಂಚಿನ ಗ್ರಂಥ ಆಯ್ನ ಲೋಕಡೊಮ್ಮೆ ಪದರ್ತದು ವಿಕ್ರಮಾದಿತ್ಯ ಚರಿತ್ರೆ ಸೂರ್ಯ ಚಂದ್ರ ರೂಪುನಟ್ಟ ಸ್ಥಾಯಿಯಾದ ಒರಿಯಾಡು ಸ್ಥಾಯಿಯಾದ ಒರಿಯಾಡು ಸ್ಥಾಯಿಯಾದ ಒರಿಯಾಡು ಮಾಯಕೊಡು ಸಂದುವೆ ಮಾಯಕೊಡು ಸಂದುವೆ. ರಾತ್ರಿ ಕಳೆದು ಉದಯವಾಗಲು ಅಲ್ಲಿಂದ ಜನರು ಎಲ್ಲರೆದ್ದರು ಬೆಳಗುವಾಗಲು ಆಶ್ಚರ್ಯ ಕಂಡು. ರಾತ್ರಿ ಕರೆದು ಬೊಲ್ಪಾಂಡು ಮಾಯಕದ ನಿದ್ದಡಿತ್ತಿನಂಚಿನ ರಾಜಕುಮಾರಿ ಪದ್ಮಾವತಿ ಚಂದ್ರಶಯನ ರಾಜಗೆ ಎಚ್ಚರಿಕೆ ಅಂಡು ಎದುರು ವಿಭಾಕರನ ಬದಲಿಗೆ ಪೊರ್ಲುದ ಮೂರ್ತಿಯಾಯಿನಂಚಿನ ವಿಕ್ರಮಾದಿತ್ಯನು ತೂರಿಯರು ಕಾರುಗಡ್ಡ ಪೂರಿಯರು ದಾಯಗಿಂಚಾಂಡು ಕೆನ್ನಗ ನಡತಿಘಟನೆಯನ್ನು ವಿಕ್ರಮ ಚಂದ್ರಸೇನಡಲ ಪದ್ಮಾವತಿಡಲ ಪನ್ಪೆ ಆ ರಾಣಿ ರಾಜಕುಮಾರಿ ಪದ್ಮಾವತಿಲ್ಲ ಚಂದ್ರಶಯನಲ್ಲ ಲೆತೊಂದು ನಂದಿಶ್ರೇಷ್ಠನ ಇಲ್ಲಡೆ ಬತ್ತದು ಆಲೋಲಿಕನ ಒಟ್ಟಿಗೆ ಉಂಟುದು ಆ ಹಂಸ ಪಕ್ಷಿದ ಎದುರು ಶನಿದೇವರನ್ನು ಸುಗಿತದು ಪ್ರಾರ್ಥನೆ ಮನ್ಪುನಗ ಆ ಹಂಸ ಪಕ್ಷಿ ಪರಪ್ಪ ಜೀವವಾದ ಬತ್ತದು ತಾನು ನುಂಗುದಿನಂಚಿನ ಆ ಒಂಜಿ ಮುತ್ತದ ಹಾರನು ಪಿರ ಕಕ್ಕುಂಡು ಪಿರ ಕೊರ್ಪುಂಡು ಅಡೆಗು ಚಂದ್ರಶಯನ ರಾಜಗಳ ಅರ್ಥಾಪುಣು ನಂದಿಶ್ರೇಷ್ಠಿ ರಾಜಗಳ ಅರ್ಥಾಪುಣು ತಪ್ಪುನು ಒತ್ತೊಡುವೇರು ರಾಜ ವಿಕ್ರಮಾದಿತ್ಯ ಸತ್ಯವಂತೆ ಪನ್ಪುನ ಒತ್ತೊಡುವೇರು ವಿಕ್ರಮಾದಿತ್ಯ ವಿಕ್ರಮಾದಿತ್ಯ ವಿಭಾಕರಾದಿತ್ಯನ ಪೊರ್ತುಗು ಆಗ ಶನಿದೇವರನ ಒಂಜಿ ಕಾಟರ್ದಾತ್ರ ಈತ ಮಾತ ಆಳೊಂದು ಗೊತ್ತಾದು ಮಾತೆರ್ಲ ಶನಿದೇವರನ್ನು ಸುಗಿಪುವೇರು ರಾಜ ಬಹುಪತ್ನಿ ವಲ್ಲಭ ಪನ್ಪುನ ಆ ಕಾಲದ ನಿಯಮದ ಪ್ರಕಾರ ರಾಜ ವಿಕ್ರಮಾದಿತ್ಯ ನಂದಿಶ್ರೇಷ್ಠಿನ ಮಗಳ ಆಲೋಲಿಕೆಲ್ಲ ರಾಜಕುಮಾರಿ ಪದ್ಮಾವತಿನ ಮದ್ಮೆ ಒಂದು ತನ್ನ ರಾಜ್ಯದ ಸೇನೆಯನ್ನು ಚತುರಂಗ ಸೇನೆಯನ್ನು ಲೆಪಡ ಒಂದು ತಾಮಲಿಂಗ ಮಹಾಲಿಂಗಾಪುರಗು ಲೆಪಡಾವೊಂದು ಸಕಲ ಸೇನೆ ಸಮೇತ ದುಂಬುರ್ದಲ ಹೆಚ್ಚ ತೇಜಸ್ಸನ್ನು ಪಡೆದು ತನ್ನ ಊರಾಯಿನಂಚಿನ ಉಜ್ಜಯಿನಿಪುರಕ್ಕೂ ಸೇರ್ದು ಬೊಡೆದಿ ಪ್ರಭಾವತಿ ಮಗೆ ನೀಲಕಂಠೆ ಮೆಕ್ಕಿ ಮೆಕ್ಕಿ ಮಂತ್ರಿಯಾದ ಪುನಃ ಬಟ್ಟಿ ಬಟ್ಟಿನೊಟ್ಟಿಗೆ ಸೇರೊಂದು ರಾಜ್ಯನ ಆಳುವೆ ಐದು ತುಂಬ ಹಾಕಲು ಆ ರೀತಿ ಪುರೋಹಿತರು ಪಂಡಿತರು ಪಂಡಿತರ ಅಂಚಿನ ಶನಿಕತೆಲ್ಲ ಓದಾವೆ. ಕೇವಲ ಶನಿಕತೆಯನ್ನು ಓದಾವನತ್ತು ತನ್ನ 54 ಸಾಮಂತ ದೇಶದ ರಾಜರನಕ್ಲೇನು ಲೆಪ್ಟಾದು ಪ್ರಜಾಜನಕ್ಲೇನು ಒಟ್ಟುಪಾರ್ದು ಶನಿಕತೆದ ಮಹಾತ್ಮೆನು ಓದಾಯಿ ನಡೆಗು ಶನಿದೇವರನ ಮಹಾತ್ಮೆ ಮಾತೆರೆಗಳ ತೆರೆದು ಬತ್ತನು ಮಾತೆರಲ ಶನಿದೇವರನ್ನು ಸುಗಿಪೇರು ಪನ್ಪನಂಚಿನ ಈ ಕಥೆನು ಮರಾಠಿ ಭಾಷೆ ಇತ್ತಿನ ಮೂಲ ಕತೆ ಕನ್ನಡಗು ಎಂಚ ಬತ್ತನು ಅಂತ ನಮಗೇನು. ಮಹಾರಾಷ್ಟ್ರ ಭಾಷೆಯೊಳ್ ಶನಿಗಾಥೆ ಇರುತ್ತೀರಿ ಹಲಿಂಗ ಗುರುವರ್ಣ ಕರುಣಾದಿಂದ ಚಿನ್ಮಯ ದೋಷನು ಯಕ್ಷಗಾನದಲ್ಲಿ ಬಲಿ ಜನತೆ ನೀಗದೆಯ ಯತಿಗಣ ವ್ರಾಸಗಳೇನು ತಪ್ಪಿರಲು ಕರ್ತನು ಇದಕ್ಕೆಲ್ಲ ಶನಿರಾಜ ಎನ್ನಲು ಶನಿರಾಜ ಎನ್ನಲು ತಪ್ಪುಗಳನ್ನಿಟ್ಟಿ ಓದುವ ಜನರಿಗೆ 20 ಸಾವಿರ ಶರಣಾರ್ಥಿ ಎಂದೇ ಶರಣಾರ್ಥಿ ಎಂದೇ ಮಹಾರಾಷ್ಟ್ರ ಭಾಷೆಯು ಶನಿಗಾಥೆ ಇರುತ್ತೀರೆ ಮಾಲಿಂಗ ಗುರುವರ್ಣ ಕರುಣಾದಿಂದ ಮಾಲಿಂಗ ಗುರುವರ್ಣ ಕರುಣಾದಿಂದ. ಮರಾಠಿ ಮಹಾರಾಷ್ಟ್ರದ ಮರಾಠಿ ಭಾಷೆ ಇತ್ತಿನ ಈ ಕತೆ ಕನ್ನಡಗು ಎಂಚ ಬತ್ತಿನ ಪನ್ಪುನಿಕಲ ಒಂಜಿ ಕತೆ ಉಂಡು. ಕರ್ನಾಟಕ ರಾಜ್ಯಡು ಮಹಾಲಿಂಗ ಗುರು ಪನ್ಪಿನಾರಿತ್ತೇರು ಅರ್ನ ಶಿಷ್ಯ ಅದು ಚಿನ್ಮಯ ದಾಸರಿತ್ತೇರು ಆರು ಒಂಜಿ ಕವಿಯಾದ ಅಲ್ಪ ಮಟ್ಟಿಗೆ ಅರ್ನಾತಿಗೆ ಆರು ಕವಿಯಾದ ಅರ್ಣನೆ ಆಯ್ನಂಚಿನ ರಚನೆನು ಮಂತೊಂದು ಪುನಗ ಅರೆಗೊಂಜಿ ತೆರಿಯಂದಿನಂಚಿನ ಸೀಕು ಬಣ್ಣಗ ಅರ್ಣ ಸೀಕು ಗುಣ ಓಡುಂದಾಣ ಗುರು ಮಹಾಲಿಂಗರು ಅರೆಗೊಂಜಿ ಅನುಗ್ರಹ ಕೊರಿಯರು. ಆ ಶನಿಕತೆಯನ್ನು ಮರಾಠಿ ಭಾಷೆಡ್ದು ಈ ಕನ್ನಡಗು ಅನುವಾದ ಮಂತದ್ದು ಬರೆಯಂದಾಂಡ ನಿನ್ನ ಸೀಕು ಸಂಕಟಲು ದೂರಾಪುಡು ಶನಿದೇವರನ ಒಲಿಮೆ ನಿಕ್ಕು ತಿಕ್ಕುಣುವುದು ಅಂಚ ಚಿನ್ಮಯ ದಾಸರು ಬಾರಿ ಭಕ್ತಿಡು ಮರಾಠಿ ಭಾಷೆಡಿತ್ತಿನ ಈ ಶನಿ ಮಹಾತ್ಮ ಕಥೆನು ಕನ್ನಡಗು ಅನುವಾದ ಮಂತದ್ದು ಬರೆಯರು. ಆರು ಬರೆನಗ ಒಂಜಿ ಪಾತೆರ ಪಂಡೆರು ಯತಿ ಗಣ ಪ್ರಾಸ ವ್ಯಾಕರಣ ಛಂದಸ್ಸು ತೆರಿನಂಚಿನ ಕವಿಯಾನತ್ತು ಯಾನು ಬರೆಯಿಟ್ಟು ಅನೇಕ ಬರೆಯಿನ ನೆಟ್ಟು ಅನೇಕ ರೀತಿದ ತಪ್ಪುಳುಪ್ಪು ಒಪ್ಪುಳುಪ್ಪು ಇನ್ನೇನು ಮೂರ ಸರಿಮಂತದ್ದು ಏರು ಓದುವೆರ ಏರು ಕೇನ್ವೆರ ಹಾಕ್ಲಿಕ್ಕೆ ಪೂರ ಎನ್ನ 20,000 ನಮಸ್ಕಾರ ಅಂದು ಬರೆಯಿನಂಚಿನ ಚಿನ್ಮಯ ದಾಸರು ಪಂಡೇರು ಎಂಕುಲು ಪನ್ಪಿನ ಪಾತೆರಲ ಈತೆ ಆರು ಚಿನ್ಮಯ ದಾಸರೆಂದೇನು ಏರ್ ಪೂರ ಓದವೆರ ಕೇನ್ವೆರ ಪನ್ಪಿನಕ್ಲಿಗೆ 20,000 ನಮಸ್ಕಾರ ಅಂದು ಪಂಡೇರು ಎಂಕುಲು ಅಕೇರಿಗೆ ಈ ಪಾತೆರ ಪನ್ಪ ಏರು ಪೂರ ಅಂದೇನು ಕೇನ್ವೇರ ಕೇನಾವೇರ ಕೇನ್ನಂಚಿನ ಅನುಗ್ರಹನ ಮಂತು ಕೊರ್ಪೇರ ಅಂಚಿನ ಕವಿ ಚಿನ್ಮಯ ದಾಸರನ 20,000 ನಮಸ್ಕಾರದೊಟ್ಟಿಗೆ ಎಂಕಲ್ನ 20,000 ಈ ಏರುಪೂರ ಯಕ್ಷಗಾನದ ಮಂಡಳಿದ ಸದಸ್ಯರಾದೀನಿ ಪಾಲ್ಪಡೆಯರ ಅಕಲ್ನಲ 20,000 ನಮಸ್ಕಾರನು ಸಂದಾವೊಂದುಲ್ಲೆ ಅಂಚನೆ ಇನಿತ ದಿನೊಟು ಕೋಡದ ದಿನೊಟು ಮತ್ ಕೋಡದ ದಿನೊಟು ಮದಿಮೆದ ಶುಭ ಕಾರ್ಯ ನಡತಿನಂಚಿನ ಇಲ್ಲಿ ಇಂದು ಶ್ರೀಯುತ ಸುರೇಶ್ ಬಕ ವಿಶಾಲ ದಂಪತಿನ ಮಗಲು ಪೂಜನ ಪೂಜೆ ಮದಿಮೆ ದೀಕ್ಷಿತ್ ಪನ್ಪುನಂಚಿನ ಆಣನೊಟ್ಟಿಗೆ ನಡತಿನಂಚಿನ ಮದುವೆದ ಮಂಗಳ ಕಾರ್ಯದ ರಡ್ಡನೇ ದಿನಂದು ಈ ಪೊರ್ತುಡು ಅರ್ಣನೆ ಮೆಗ್ಗಿಯಾಯಿನಂಚಿನ ಹರೀಶ್ ಪೂಜಾರಿ ಬಕ ಬೊಡೆದಿ ಜ್ಯೋತಿ ಬಕ ಇಲ್ಲದ ಕುಲು ದುಮ್ಮುದೊಂಜಿ ಕಾಲುಡು ಈ ಶನಿ ಕಥೆನು ಓಲ ಒಂಜಿ ಕಡೆಟು ತೂಯಿನಕುಲು ಎಂಕಲ್ನ ಇಲ್ಲಡ್ಲ ಶುಭ ಕಾರ್ಯ ನಡಪುನಂಚಿನ ಅವಧಿಡು ಪಂಡ ಮಾತ ಬಂಧು ಬಳಗದಕುಲು ಒಟ್ಟಾಯಿನ ಸಂದರ್ಭಡು ಈ ಶನಿ ಕಥೆನು ಎಂಕಲ್ನ ಇಲ್ಲಡ್ಲ ಓದಾವಡು ಪನ್ಪುನಂಚಿನ ಒಂಜಿ ಸಂಕಲ್ಪನು ಮಂತಿತ್ತೇರು ಅಂಕಲ್ನ ಸಂಕಲ್ಪದ ಪ್ರಕಾರ ಅಕಲ್ನ ನೇತೃತ್ವಡು ಇನಿ ಇಲ್ಲದಕ್ಲೇನು ಮಾತ ಸೇರ ಒಂದು ಶನಿ ಪೂಜೆ ಶನಿ ವ್ರತಾಚರಣೆ ಕತೆ ನಡತನು ಯಕ್ಷಗಾನ ತಾಳಮದ್ದಲ ನಡತನು ಈ ಕಥೆನು ಎಂಕುಲು ಪಂಡ ಎಂಕುಳ ಪನ್ಪಾಯರು ಪನ್ಪಾಯಿನಕ್ಲೆಗ್ ಕೇಣಿನಕ್ಲೆಗ್ ಕೇಣಿನಕ್ಲೆಗ್ ಬೊಕ ಇಂದಕ್ಕೆ ಅವಕಾಶಕ್ಕೆ ಮಂತು ಕೊರನಕ್ಲೆಗ್ ಮಾತೆರ್ಲ ಶನಿದೇವರು ದೀರ್ಘ ಅನು ಸಕಲ ಸನ್ಮಂಗಲನ ಕೊರಡು ದೀರ್ಘ ಸುಖ ಶಾಂತಿ ನೆಮ್ಮದಿನ ಕೊರಡು ಪಣ್ಣೊಂದು ಕೇನೊಂದು ಕತೆ ಅಕೇರಿದ ಭಾಗಕ್ಕೂ ಬರೊಂದುಲ್ಲ ಕತೆಕ್ ಮಂಗಳಾಚರಣೆದ ಒಟ್ಟೊಟ್ಟಿಗೆ ಮಂಗಳಾರತಿ ನಡಪೆರಂಡು ಮಾತೆರ್ಲ ಲಕ್ಕುದುಂತುದು ಮಂಗಳಾರತಿಡು ಮಂಗಳಾಚರಣೆ ಪಾಲು ಪಡೆಯೋಡು ಪಂಡದು ಇಲ್ಲದಕ್ಕೆಲ್ಲ ಅನು ಇಲ್ಲದಕ್ಕೆಲ್ಲ ಅನುವುದೆ ತಂದು ಸಭ್ಯ ಸಭಿಸ್ಕೇಡ ಮಾತಾಡಲ ವಿನಂತಿ ಮಂತೊಂದು. सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके गौरी नारायणि नमोऽस्तुते। नीलाञ्जसमाभासं रघुत्रम्यमागतं छायामार्तण्डसम्भूतं तं नमामि शनैश्चरं। मङ्गलं मङ्गलं शनिराजगे मङ्गलबेळगुवे शनिवाराजगे। ಬಡತನ ಬಿಡಿಸಿ ಕಾಯುವಗೆ ಹಿಂಗಾದಿ ಭಾಗ್ಯ ಕೊಡುವುದು ನೀವಾಗಿ ಗಂಗಾಸುಖಗೆ ಆನಂದ ಕುಳಿತುವಾಗೆ ವಿನಕಾರ ಪುತ್ರಗೆ ಧನಧಾನ್ಯ ಕೊಡುವಾಗೆ ಘನಸುಗಳಿಸಿ ಕಾಯುವಾಗೆ. ಏನೊಂದು ಎಡರನು ಬರಗೊಡದೆ ತಾನಿಯಲ್ಲ ತಾನಂಬಿದ ಮನುಜಾನಿಗೆ. ಮಂಗಾಡು ಮಂಗಾಡು ಶರೀರಾಜಗೆ ಮಂಗಾಳ ಬೆಳಗುವೆ ಶನಿವಾರ ರಾಜಗೆ. ಆನಂದಗೊಳಿಸುತ್ತ ಆನಂದದ್ಯೂತಾನು ಏನು ಬೇಡವು ಕೊಡುವ ದೇವಾನಿಗೆ. ಅವನು ಸೂರನು ಚಿನ್ಮಯ ಸದನ ಪರಿಹರೆ ಅರುಣಿನ ಕಾಯುವ ಶನಿಮಂಗರಾಜಗೆ. ಮರಿಯದೆ ಅನುದಿನ ಕಾಯುವ ಶನಿಮಹಾರಾಜಗೆ. ಮಂಗಾಳು ಮಂಗಾಳು ಶನಿರಾಜಗೆ. ಆರತಿ ಮಾಣಿಯಗೆ ಮಂಗಳಾರತಿ ಶನಿರಾಜಗೆ. ಆರತಿ ಮಾಣಿಯಗೆ ಮಂಗಳಾರತಿ ಶನಿರಾಜಗೆ. ಶಾರದಾಬ್ಧ ಕುಮಾರ ಸದ್ಗುಣಾರಗೆ ಶರೀರಗೆ. ಅಂಬಿಕಾಯ ವಕುಂದಗೆ ಆನಂದ ಜೋಗ ಜಾತಗೆ. ಅಂಬಿಕಾಯ ವಕುಂದಗೆ ಆನಂದ ಜೋಗ ಜಾತಗೆ. ಗುರುವ ಶೂಲಕ್ಕೆ ಏರಿಸಿ ಕಾಯಿದಾಗೆ. ಚೋರನಾಗಿಯ ಗುರುವ ಶೂಲಕ್ಕೆ ಏರಿಸಿ ಕಾಯಿದಾಗೆ. ಮಂಗಾಚಾರಿ ಮಂಗಾಗೆ ರಘುಮಾಗ ಚಿನ್ಮಯ ದೇವಗೆ. ಜಗಮಲಾಗೆ ಆರತಿ ಎತ್ತಿರೆ, ಆರತಿ ಬೆಳಗಿರೆ, ಆರತಿ ಎತ್ತಿರೆ. ಗಜಮುಖನವಗೆ ಗಣಪಗೆ. ಆತ್ಮೀಯ ಬಂಧುಗಳೇ, ಮಾತೆಯರ ಪೂಜಾ ಪ್ರಸಾದನ ಪಡೆಯೊಂದು, ಅನ್ನ ಪ್ರಸಾದನ ಪಡೆಯೊಂದು, ಶನಿದೇವರನ ಅನುಗ್ರಹದ ಪಾತ್ರವನ್ನು ಪಡೆದು ಇಲ್ಲ ಪರವಾದಕ್ಕೆ ಏನಂದರೆ ಅಂಚನೆ ಇನ್ನಿತ ಶನಿ ಪೂಜಾ ಯಕ್ಷಗಾನ ತಾಳಮದ್ದಲೆಡು ಶ್ರೀಯುತ ರವಿ ಭಟ್ ಬೊಕ್ಕ ಬಲಗದ ಕುಲದ ನಡಪಾದ ಕೊರಿಯರು ಭಾಗವತರಾದ ಸರ್ವಶ್ರೀ ರವಿ ಭಟ್ ಪಡುಬಿದ್ರೆ, ಸತೀಶ್ ಶೆಟ್ಟಿ ಬೋಂದೆಲ್, ಡಾಕ್ಟರ್ ಪ್ರಖ್ಯಾತ್ ಶೆಟ್ಟಿ ಅಳಕೆ, ಅಂಚನೆ ಚೆಂಡೆ ಮದ್ದಲೆಡು ಸರ್ವಶ್ರೀ ಪದ್ಮನಾಭ ಶೆಟ್ಟಿಗರ ಪಕ್ಷಿಗೆರೆ, ಅಶೋಕ್ ಆಚಾರ್ಯ ಉಳಿಪೋಡಿ, ಚಕ್ರತಾಳರು ಚಂದ್ರ ಆಚಾರ್ಯ ಮಕ್ಕಳು ಸಹಕಾರ ಕೊರಿಯರು. ಅರ್ಥಧಾರಿಲಾದು ಜಿಲ್ಲೆದ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುಗರ್ತದ ಅರ್ಥಧಾರಿ ಸದಾಶಿವ ಆಳ್ವ ತಲಪಾಡಿ, ಅಂಚನೆ ಶನೀಶ್ವರಾದ ಪುಗರ್ತದ ಯಕ್ಷಗಾನ ಕಲಾವಿದೆ ಅರ್ಥಧಾರಿ ಗಣೇಶ್ ಶೆಟ್ಟಿ ಕನ್ನಡಿಕಟ್ಟೆ ಸಹಕಾರ ಕೊರಿಯರು. ಪಂಡಿತರು ಬೊಕ್ಕ ಕಾರವಾನ ಪಂಡಿತರಾದ ರವಿ ಭಟ್ ಪಡುಬಿದ್ರೆ, ನಂದಿಶೇಷ್ಟಿ ಬೊಕ್ಕ ಗಾಣದ ರಾಮಣ್ಯದ ವಿಜಯಕುಮಾರ್ ಮೊಯ್ಲೊಟ್ಟು, ಅಲೋಲಿಕೆ ಬೊಕ್ಕ ಸುಶೀಲಾದ ಪ್ರಸನ್ನ ಶೆಟ್ಟಿ ಅತ್ತೂರು, ಪುರೋಹಿತರು ಬೊಕ್ಕ ಚಂದ್ರಶಯನ ರಾಜ್. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಿಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತೇ ನಮಃ. ಕಲ್ಯಾಣಂ ಅದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನಿ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ. ಅಗಜಾನನ ಪದ್ಮಾರ್ಕಂ ಗಜಾನಮಹರ್ನಿಶಂ ಅನೇಕದಂ ಸಂಭಕ್ತಾನಾಮೇಕದಂತಂ ಉಪಾಸ್ಮಹೆ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇಹೇ. ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ವಿಮಾಗ್ರಜಂ ಛಾಯಾಂ ಮಾರ್ತಂಡ ಸಂಭೂತಂ ತೋ ಶನೀಶ್ವರಂ. ಯಾ ದೇವಿ ಸರ್ವಭೂತೇಷು ಷಡ್ರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆವಡ ಪ್ರಸನ್ನ ಕರುಡು ದೇವರ ಪ್ರಸನ್ನ ಚಿತ್ತರಾದ ಉಪ್ಪೇರಿಗೆ ಇಂಚಿನ ಪ್ರಸನ್ನ ಅನುಗ್ರಹ ಮಲ್ಪೇರು ಪಂಪಿನ ಶಾಸ್ತ್ರವಾಕ್ಯ. ಈಗಿಲ್ಲದ ಯಜಮಾನರು ಅಂಚನೆ ಅವರ ಕುಟುಂಬಿಕರಿನಗಳು ಬಂಧು ಬಳಗದಗಳು ಪೂರ ಒಟ್ಟು ಸೇರಿದು ಈ ಜಾಗರೊಂದು ದೇವಸ್ಥಾನ ಸರಿಸಮಾನವಾದ ಮಲ್ತದೆ. ಸ್ವಸ್ತಿಕ ಮುಖಾಂತರವಾದ ಗಣಪತಿ ದೇವರಿಂದ ಕಲಶ ಮುಖಾಂತರವಾದ ಶನೀಶ್ವರ ದೇವರನ್ನ ಪ್ರತಿಷ್ಠೆ ಮಾಡ್ತದೆ. ಆರಂಭ ಕಾರುಡು ಪ್ರಾರ್ಥನೆ ಮಲ್ತ ನಿರ್ವಿಘ್ನವಾದಿ ಕಾರ್ಯಾವಡು ಪ್ರಸನ್ನ ಕಾರುಡು ದೇವರ ಪ್ರಸನ್ನ ಚಿತ್ತರಾದ ಪ್ರಸನ್ನ ಅನುಗ್ರಹ ಮಲ್ಪೋಡು ಕುಂಡಕ ಪ್ರಾರ್ಥನೆ ಮಲ್ತದೆ. ಪೂಜೆಯನ್ನು ಪ್ರಾರಂಭ ಮಲ್ತ ದೀರ್ಘ 5 ಗಂಟೆದ ಕೊಟ್ಟರು ನಮ್ಮ ಕಥೆನ ಶ್ರವಣ ಮಲ್ತ ಕಲಿಯುಗೊಟ್ಟು ಶ್ರವಣ ಭಕ್ತಿ ವಿಶೇಷವಾದ ಭಕ್ತಿ. ತಪಸ್ಸು ಹೋಮ ಯಾಗ ಯಜ್ಞ ಇತ್ಯಾದಿಗಳನ್ನು ಮಲ್ತಿರಂದಾಂಡ ಹಲವಾರು ಲೋಪಲ ಅವರ ಸಾಧ್ಯತೆ ಉಂಟು. ನಮ್ಮ ಕೆಲವೊಂದು ಕಥೆಯನ್ನು ಕೇಳುವಂತೆ ಒವೇ ಒಂಜಿ ನಂಕ ಪಾಪ ಅವಳು ತಪ್ಪು ಅವರ ಆದ ಸಾಧ್ಯತೆ ಅಂತ ಅದು ಶ್ರವಣ ಭಕ್ತಿಗೆ ಒಂದು ವಿಶೇಷವಾದ ಶಕ್ತಿನ ಕಲಿಬಿಟ್ಟು ಕೊಡ್ತೇವೆ. ತನ್ನ ಯಜಮಾನರು ಕಷ್ಟಕಾಲದ ಪುರ್ತುಡು ಕಷ್ಟನು ಪೂರ ಪರಿಹಾರ ಮತ್ತು ಕೊಂಡಂದಾಂಡ ಒವೇ ಒಂಜಿ ಗ್ರಹಚಾರದ ಬಂದ ಇತ್ತಿನಂದಾಂಡ ದೂರ ಸಾರಿ ಅಂಡ ಶನೀಶ್ವರ ದೇವರನ್ನ ಪೂಜೆ ಮಲ್ಪುವ ಪಂಪಿನ ಒಂಜಿ ಸತ್ಸಂಕಲ್ಪವನ್ನು ಮಲ್ತೇರಿ ಅಂಡ ಆ ಕಷ್ಟವನ್ನು ಪರಿಹಾರ ನೀಡಿದ ಬೊಕ್ಕ ಈ ಪೊರ್ತುಡು ಇಲ್ಲಡು ಒಂಜಿ ಶುಭ ಕಾರ್ಯ ನಿಮಿತ್ತವಾದ ವೈವಾಹಿಕ ಜೀವನಕ್ಕೂ ಕಾರದೀಪಿನ ಒಂಜಿ ಪೊರ್ತುಡು ಕಾಲ ಕೂರ್ದು ಬತ್ತಂಡು ಬಂದು ಬಳಗಲೂ ಪೂರ ಒಟ್ಟಾದ ಉಪ್ಪೇರಿ ಅಂಚಿತ್ತಿನ ಪೊರ್ತುಡು ಸಾರ್ವಜನಿಕವಾದ ಒಂಜಿ ಪೂಜೆಯನ್ನು ಮಲ್ಪೊಡುವ ಉದ್ದೇಶದಲ್ಲಿ ಒಂದು ಇನ್ನಿತ ದಿನವೂ ಐಕೆ ಸಂಕಲ್ಪ ಮಲ್ತೇರಿ ಮಲ್ತಿನ ಅಂಚಿನ ಪೂಜೆಯನ್ನು ದೇವರ ಸಂತೋಷವಾದ ಸನ್ನಿಧಾನವನ್ನು ಸ್ವೀಕಾರ ಮಲ್ತನೋಡು. ಯಜಮಾನ ವರ್ಗ ಮಲ್ಪುನಂತಿನ ಉದ್ಯೋಗರು ದಿನ ತೋಜ್ಪಾದ ಕೊಡದು ಧನ ಸಂಪತ್ತು ಧಾನ್ಯ ಸಂಪತ್ತು ಕ್ಷೇಮ ಸ್ಥೈರ್ಯ ವೀರ್ಯ ವಿಜಯ ಅಷ್ಟ ಸೌಭಾಗ್ಯವನ್ನು ಕೊಲ್ಪಿನ ಮುಖಾಂತರವಾಗಿ ಉತ್ತಮವಾದ ಆರೋಗ್ಯಪೂರ್ಣವಾದ ಆಯುಷ್ಯ ಅಂಚನೆ ಧನ ಸಂಪತ್ತನ್ನು ದೇವರು ಕೊರಡು. ಆ ಮದ್ಮ ವೈವಾಹಿಕ ಜೀವನ ಕಾರ್ಯದಿಂಚಿನ ದಂಪತಿಗಳಿಗೆ ಎಡ್ಡ ರೀತಿಯ ಸಾಂಸಾರಿಕವಾದ ಸುಖ ಸಂತೋಷನ ಕೊಲ್ಪಿನ ಮುಖಾಂತರವಾಗಿ ಸತ್ಸಂತಾನ ಪ್ರಾಪ್ತಿಯಾಗಿ ಸಮಾಜದ ಸ್ಥಾನ ಮಾನ ಗೌರವವನ್ನು ಪಡೆದುಕೊಂಡು ನಾನಾದಿಂಚಿನ ಧರ್ಮ ಕಾರ್ಯವನ್ನು ಮಲ್ಪೊನಂಚಿನ ಯೋಗನ್ಲ ಭಾಗ್ಯವನ್ಲ ಆ ಶನಿದೇವಿರಿ ಊರ್ದ ಗ್ರಾಮದೇವಿರಿ ಅಂಚನೆ ಗ್ರಾಮಾಧಿದೇವರನಕರು ನಮ್ಮ ನಮ್ಮೊಂದು ಬೋಧನೆಂಚಿನ ಸತ್ಯರು ಅಂಚನೆ ನಮ್ಮ ಗುರು ಹಿರಿಯರು ಪರಿಪೂರ್ಣವಾದ ಅನುಗ್ರಹ ಮಲ್ಪೊಡು. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿನಂಚಿನ ಹಲವಾರು ಭಕ್ತರನ್ನ ಕುಲ್ಲವುಳ್ಳೇರಿ ಅಂಚನೆ ಆನ ನಿಕಟ ನಿಕಟವರ್ತಿಲ್ಲಾಗಲು ಒಪ್ಪರ ಸಾಧ್ಯತೆ ಉಂಡು. ಅಕಲೆಗೆಲ ಗ್ರಂಥದ ಆಧಾರದ ಪ್ರಕಾರ ಏರಾಯಿನ ಕತೆ ಕೇನುವೆನ ಅಕಲೆಗೆಲ ಕಷ್ಟ ಕುರ್ಪುಜಿ ಪಂತರ ವಾಗ್ದಾನವನ್ನು ಶನೀಶ್ವರ ದೇವರು ಕೊಡ್ತೇವೆ. ಅಕಲೆಗೆಲ ನವಗ್ರಹದ ಮುಖಾಂತರವಾದ ಬರ್ಪಿನಂಚಿನ ಒಂಜೇ ಕಷ್ಟ ಇತ್ತಿನ ದೂರ ಸಾರಿ ಮಲ್ತದೆ. ದೇವರನ್ನ ಪೂಜಿನ ಓದಿನಂದಿಗೆ ದೇವರು ಬೇರೆ ಸಾವಿರ್ತದೆ ಪೊಯ್ನೇಟ ಬರ್ತಿನ ಕಾತಿನಂದಿಗೆ ಪಂಪಿನ ಪುಣ್ಯ ಕೀರ್ತಿನಿ ಇಲ್ಲಾಡು ಬರ್ಪಿನಂಚಿನ ಅತಿಥಿ ಒಂಜಿ ಕೆಂಡೆ ಪೇರುಗಾವಡು ಒಂಜಿ ಪುಣ್ಯ ನುಪ್ಪುಗಾವಡು ಕೊರತದಂತೆ ಸೂರ್ಯ ಚಂದ್ರಾರ್ಕವಾದ ಇಲ್ಲದ ಕೀರ್ತಿ ಧಾರ್ಮಿಕ ಕಾರ್ಯ ಅನ್ನದಾನಾದಿ ಸತ್ಕರ್ಮ ಮಲ್ಪನಕ ಮೆರವಣಿಗೆ ಬಂದು ಪ್ರಸನ್ನ ಕಾವಡು ಶನಿದೇವರನ್ನ ಸನ್ನಿಧಾನಗಳು ಮಾತಾ ಭಕ್ತರನ್ನ ಸೇರು ಮಲ್ಪನ ಪ್ರಾರ್ಥನೆ ಸ್ವಾಮಿ ದೇವರು. ಶನೀಶ್ವರ ದೇವರ ಪಾದಾರಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಮಾಲಿಂಗೇಶ್ವರ ಮಾನವ ದೇವರ ಪಾದಾರಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಶ್ರೀ ಖಡ್ಗೇಶ್ವರ ದೇವರ ಪಾದಾರಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಒಂದು ಸುತ್ತು ನಮಸ್ಕಾರ ಮಾಡಲಿ. ಯಾನಿ ತಾನಿ ಚ ಪಾಪಾನಿ ಜನ್ಮ ಜನ್ಮಕೃತಾನಿ ಜಾತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣೆ ಪದೇ ಪದೇ ಪಾಪಾಹುಂ ಪಾಪಕರ್ಮಾಹುಂ ಪಾಪಾತ್ಮ ಪಾಪ ಸಂಭವ. ದೇವೇ ಕೃಪಯಾ ಭಗವತಿ ಶರಣೋ ಭಕ್ತವತ್ಸಲ ಶನಿಶ್ಚರವಾಯ ನಮಃ.